ಪಾಲಿದು ಗಜವದನ ಸುಗುಣ ವಿಶಾಲದ ಯಾಸದನ ಗಜವದನ ಪಾಲಿದು ಗಜವದನ ಸುಗುಣ ವಿಶಾಲ ದಯಾಸದನ ಸುಗುಣ ವಿಶಾಲದ ಯಾಸದನ ದಯಾಸದನ ಬಾಲೆ ಗಿರಿಜೆಯಳ ಬಾಲನೆ ನಿಧಿರಿ ಪುಜಾಲವ ಸವರಿದ ಶೀಲನೆ ಬಾಲೆ ಗಿರಿಜೆಯಳ ಬಾಲನೆ ರಿಪೂಜಾಲವದವರಿದ ಶೀಲನೆ ಜಲ್ಲ ಬಾಲೆ ಗಿರಿಜಯಳ ಬಾಲನೆ ರಿಪುಜಾಲವದವರಿದ ಶೀಲನೆಯನ್ನ ಶ್ರೀ ದುರ್ಗಾಂಬಿಕೆಯ ಫಲಗೊಂಡು ಭಕ್ತಿಯೊಳಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜೆಗೆ ಕೈ ಮುಗಿದು ಅಂಬುಜಾದನ ವಾಣಿಯರ ಪಾದಾಂಬುಜಗೆ ಪಣಮಡುದ ಭರಣಿಬೆನಿ ಕಥಾಮೃತವ ಧರಣಿಯಲಾಲಿಸಿ ಕೇಳು ಬೇಣೂರೊಳು ಆ ಆ ಆ ಧರಣಿ ಜಲಾಲಿಸಿ ಕೇಳು ವೇಣೂರೊಳು ಅರಗಂದದಾಸನಾಗಿ ವೇಣೂರೊಳು ಅರಗಂದದಾಸನಾಗಿ ವೀರನಾಗಿಯ ತಿಮ್ಮಣ್ಣಾಜಿನ ವೀರನಾಗಿಯ ತಿಮ್ಮಣ್ಣಾಜಿನ ಒಂದಿನದ ಸರದಾರಿ ಸಭೆಯ ನೆರಗಿ ತಿಮ್ಮಣ್ಣ ಅಜಿಲರು ನಾನು ಉದಯನ ತುಂಬಿನಾಗ ಮಾತ್ರ ಪುದೆತ್ತದುನ್ನ ತೆರಿವು ದೂರಡ್ದು ತೂಪನಾಗ ಅರ್ಥ ಒಂದು ಅರಸೊತ್ತಿಗೆ ಅಂದಂಡ ಬಾರಿ ಸುಖತ್ತ ಕಾಲ ಬಾರಿ ಸಂತೋಷದ ಸೌಭಾಗ್ಯದ ದಿನ ಅಂದು ತೆರಿವು ನಕಲು ಪ್ರಪಂಚಡು ಮಸ್ತ್ ಜನ ಉಪ್ಪೇರು ಆಂಡ ಪಟ್ಟದ ಮಣೆತ ಮಿತ್ತು ಕುಲ್ಲುದು ಊರ್ದ ರಾಜಕೀಯ ಸೂತ್ರನು ಕೈಟು ಪತದು ಊರ್ದ ಒಕ್ಕೆಲ್ ಸಕ್ಕೆಲ್ ದಕ್ಲೆನು ಪೊರ್ಲುಡು ಕಾತಂದು ವರ್ಪುನ ಪುದೇತಮಲ್ಲ ಅಂದ ಅನುಭವಿಸಾಯನಾಗ ಮಾತ್ರ ಗೊತ್ತು. ನಮ್ಮ ಈ ತುಳುನಾಡು ಏತೇತು ಅರಸುಲ್ ನಕುಲು ಮಾತ ಉಲ್ಲೇರು ಎಲ್ಲೆಲ್ಲೆ ಊರುಗಳ ಅವರಿ ಅರಸು ಒಂದು ಪಂಡದ ಮಂಡದ ಮಿತ್ತೊಂಜಿ ಮುತ್ತುದ ಮುಂಡಾಸದೀದು ಸಿಂಹಾಸನದ ಮಿತ್ತು ಕುಲುದು ಯಾನ್ ಏರು ತೆರಿವ ಅಂದು ಬಾಕಿದ ಎನ್ನೊಕ್ಕಲೆ ಉಪ್ಪು ಅಂದ ಆ ಏರಿಂದ ಆಯ್ಗೆ ಗೊತ್ತುಜಿ ಬಾಕಿ ದಕ್ಕಲ್ದನೇಕೇನು ನಮ ಅಂಚತ್ತು. ನಮ್ಮ ಈ ವೇಣೂರುದ ಅರಸೊತ್ತಿಗೆ ಅಜಿಲ ಮನೆತನಗೂ ಭಾರಿ ದುಂಬುಡ್ದೆ ಬತ್ತನವು ವೀರ ತಿಮ್ಮಣ್ಣಾಜಿಲ ಎಂಕಿಂಚ ಪೂದರುಂಡು ವೀರ ತಿಮ್ಮಣ್ಣಾಜಿಲ ಅಂದ ಅಭಿಮಾನೋಡೆ ಪಂತ ಸತ್ಯಗಂಡ ನಮ್ಮ ಬಲ್ಲ ಲಡಾಯಿ ಮಲ್ತದ ಗೆಲ್ತನ ಕಥೆನೇ ಇಜ್ಜಿ ಆಂಡಲ ಸಿಂಹಾಸನದ ಮಿತ್ತು ಕುಲ್ಲುದು ಊರ್ದ ಒಕ್ಕೆಲ್ ಸಕ್ಕೆಲ್ ದಕ್ಲೇನು ಪೊರ್ಲುಡು ರಕ್ಷಣೆ ಮಲ್ಪೇರು ಪನ್ಪನ ಒಂಜಿ ಕಾರಣುಡು ನಮ್ಮ ಮಿತ್ತದ ಅಭಿಮಾನಡು ಮಾತಿರಲ್ಲ ನಮ್ಮ ನಿಂಚ ಪಂಡೊಂದುಲ್ಲೆರು ಅರಸು ಆಯ್ನಾಯೆ ತನ್ನ ಜೀವನದ ಅವಧಿಡು ಒವ್ವಾಂಡಲ ಒಂಜಿ ಎಡ್ಡೆ ಕೆಲಸ ಮಲ್ತದು ಸೈತ್ಯಡಲ ಆಯ ಸೈತ್ಯ ಬಕ್ಕಲಾಯನ ಪುದರ್ ಒರಿಯುಡ ಬಡ್ಚ ಈ ಪ್ರಪಂಚಗೂ ಪೃಥ್ವಿಯಿಂದ ಒಂಜಿ ಪುದರ್ ಬತ್ತು ನೆಂಚ ಒರಿ ಪೃಥು ಚಕ್ರವರ್ತಿ ಪನ್ಪುನಾಯೆ ಈ ಭೂಮಿದ ಮಿತ್ತಿನ ಸಸ್ಯ ಸಂಪತ್ತನ್ನು ಪೂರವರ ನಿಂಗಿ ನೆನುವೈತದ ಮಿತ್ತಿದೆತ್ತೆಗೆ ಈ ನಿಕ್ಕಲ ಆಯನ ಪುದರ್ ಒರಿ ಇದನ್ನ ಅಜ್ಜ ಪ್ರಾಚೀನ ಬರ್ಹಿಂದೊರಿ ಆಯನ ಪುಲ್ಲಿ ಒರಿ ಅದು ಪೋಯ್ ಆಯ ಆಳ್ನ ಊರಿಗೆ ಪ್ರಾಚೀನ ಬರ್ಹಿಂದು ಪುದರ್ ಬತ್ತನು ಇತ ನಮ್ಮ ಮಾತ ಆತಿ ಎತ್ತರುಗೆ ಏರ್ರೆ ನಮ್ಮಡ್ದ ಆಪುಜಿ ಅವು ನಂಗೆ ದುಂಬೆ ಗೊತ್ತುಂಡು ಆಂಡ ನಮ್ಮ ಸಾಧನೆಡು ನಮದಾನೆ ಅಂಡಲ ಮಲ್ಪಡು ಕೇವಲ ಈ ವೇಣೂರದ ಅರಸ್ವಾದು ತಿಮ್ಮಣ್ಣಾಜಿಲೇರು ನಾಲ್ಕಾಲ ಬದುಕದು ಸೈತದು ಪೋಯರಿಗೆ ಅರೇನು ಪೊತ್ತಾದು ಒಂಜಿ ಬುಂಡಿ ಬೊಣ್ಣೆ ಮಲ್ತದು ಫಲ್ಗುಣಿಸುವುದಕ್ಕೆ ದಕ್ಕೇರಿಗೆ ಪನ್ಪುನಡೆಗೆ ನಮ್ಮ ಇತಿಹಾಸ ಮುಗ್ಯರೆ ಬಲ್ಲಿ ಐಕ್ಯ ಬಡದು ಒಂಜಿ ಹೊಸತ್ತು ಯೋಜನೆ ಮಲ್ತದ ನಮ್ಮ ಕಾರ್ಕಳದರದ ಭೈರವನತಿ ದುರ್ಮದ ಗೋಮಟನ ಬಿಜೆಗದಿ ಕಾರ್ಕಳದರದ ಭೈರವನತಿ ದುರ್ಮದ ಗೋಮಟನ ಅಭಿಷೇಕದಿ ಮರ್ಕಟರೆಂದೆಮ್ಮ ಬಗೆದಿರ್ಪ ಕಾರಣ ಎಮ್ಮನು ಉಂಡ ಮರ್ಕಟರೆಂದೆಮ್ಮ ಬಗೆದಿರ್ಪ ಕಾರಣ ಉಗ್ರಗೊಂಡಿತು ಮನವು ಕಾರ್ಕಳದರದ ಭೈರವನು ಬಡವುಡಿತನ ಪಿಲಿ ಪೆತ್ತನ ಬತ್ತು ತಿನ್ಕೊಂಡು ತನ್ನ ಬಂಜಿದ ಬಡವು ಮುಗ್ಗಿ ನಡೆದು ಬಕ್ಕ ಜತ್ತುದಿತ್ತನ ಪೆತ್ತದ ಪಿಲಿತ ಎದುರುಡೆ ಪೆತ್ತ ಪೊಂಡಲ ಪಿಲಿ ಮಣಿಪಂದು ದಾಯಂದಂಡ ಇಕ್ ಜನ್ಮ ಸಿದ್ಧವಾಯಿನ ದ್ವೇಷದ ಅಜ್ಜಿ ಬಂಜಿದ ಗತಿಗೆಟ್ಟಿಗೆ ಮಾತ್ರ ಮಲ್ಪುಂಡು ನರಮಣಿ ಅಂಚತ್ತು ಬೇತೆ ಮುರ್ಗೋಲ್ ಮಾತ ಬಡವುಗು ಬಕ್ಕೊಂಜಿ ಮುರುಗದ ಮಿತ್ತು ದಾಳಿ ಮಲ್ಪ ನರಮಣಿ ಬಂಜಿ ದಿಂಜಿ ನಡು ಬೊಕ್ಕ ಬೊಕ್ಕರಣ ಮಿತ್ತು ದಾಳಿ ಮಲ್ಪ ಆಯ್ ಭೈರವಿ ಕಾರ್ಲದೈ ಹಾಗೆ ಏನಡ ಒಂಚೂರು ಸಮಾಜಿ ದುಂಬೆಂದಂಡ ಏನಂತ ಉಂಡ ಆಗ ಅಪುಜಿ ಪಿರವಡ್ದು ಬನ್ಪುಣ್ಗೆ ಏನ ಮಂಗಿ ಅತ್ತ ಉಂಡ ವೇಣೂರ್ದ ತಿಮ್ಮನ್ನಾಜಿಲನು ಆಯ್ ಮಂಗೆ ಪನಲ್ ಇತ ಅಂದ ಅತ್ತ ಪನ್ಪುಣ ಪ್ರಶ್ನೆ ಬೇತೆ ಏನ್ ಮಂಗೇನ ಅದು ಪನ್ಪೆ ಅಂದ ಏನಡ ಒಂಜಿ ದುರಾಗ್ರಹ ಉಂಡು ಆಗ ಅರ್ಥ ಇತ ಎನ್ನ ಜಾತಿದ ಮಗಿ ಆಲೊಂಜಿ ಊರ್ದ ಅರಸು ಇತ ಯಾನ ಆಗದಾನೆಲ್ಲ ಅನ್ಯಾಯ ಮಲ್ತೇನ ದಾಲ ಮಲ್ದುಜಿ ಅಂಚಾಂಡ ಏನನ ಅಂಚ ದಾಯ ಪನ್ಪೆ ಆಗ ಒಂಜಿ ಮದ್ದ ಅಹಂಕಾರ ಇಂಚಿಪ್ಪ ಒಂಜಿ ಗೋಮಟೇಶ್ವರ ವಿಗ್ರಹ ಸ್ಥಾಪನೆ ಮಲ್ತೆ ಈ ಗೋಮಟೇಶ್ವರ ವಿಗ್ರಹ ಸ್ಥಾಪನೆ ಮಲ್ತ ನಡೆದು ಬಕ್ಕ ತುಳುನಾಡು ಎನಡ್ದು ಮಿತ್ತದ ಕುಳ್ಳು ಏರ್ಲಜ್ಜಿಂದ ಆಗ ಒಂದು ತರೆಕ್ ಹೋತು ಈ ತರೆಕ್ ಲೆಕ್ಕೊಡ್ದಿಚ್ಚ ತರೆಕ್ ಬಂಡ ಅಪನ ಅಪಾಯನೇ ಅವು ನರಮಣಿ ಏಪಲ್ ಒಂಜಿ ಮಿತಿ ಇಟ್ಟುಬೋಡು ಮಿತಿ ತತ್ತದಾನ ತರೆಕ್ ಏರ್ಂಡ ಆಯ ಆಯ್ನಾತು ಬೇಗ ತೀರ್ತು ಬೂರು ಎಂದೇ ಲೆಕ್ಕ ಆಯ ಬೂರ್ಜನ್ ಅಂಡ ಆಯನ ತೀರ್ತು ಪಾಡ್ರೆ ಏರನ್ಲ ತಯಾರಾಪೇರು ಎಂದ ಅರ್ಥ ಅಲ್ಲ ಅಪ್ಪ ತುಳುನಾಡು ತಾನೆ ಕಾರ್ಲದ ಭೈರವಿನ ಒಂಜಿ ಮಲ್ಲ ಜನ ಹಾಗೆ ವರಿಯಗೆ ತೀರುನ ಗೋಮಟೇಶ್ವರ ವಿಗ್ರಹ ಪ್ರತಿಷ್ಠಾಪನೆ ಮಲ್ಪರೆ ನಂಕಲ ತೀರು ಅಂದೇ ವ್ಯವಸ್ಥೆ ಮಲ್ದನ್ನಮ ಕಾರ್ಲಗ ಸುದ್ದಿ ಮುಟ್ಟಾದ ಬೇತೆ ಊರುಗು ಮಾತ ಸುದ್ದಿ ಬೋತುನು ಕಾರ್ಲದ ಮಟ್ಟಿಗೆ ಸುದ್ದಿಯಾಗಿ ಮುಟ್ಟಂದೆ ಉಪ್ಪಂದು ದಯಪಂಡ ಆಯೆ ಬಾಕಿ ದಕ್ಕಲಿಗೆ ಆಯ ನೆರ್ಪುಣ ಎತ್ತ ಪಿರವಡ್ದು ಅಂಚಾದ ಆಗ ಒಂಜಿ ಅನುಮಾನ ಎಂಕೇರ್ಲ ನೆರ್ಪೇರದ ಅಣ್ಣ ಅಂಚ ಐಕಂದೆ ಜನ ಬಿಡ್ಪುನು ಉಂಡ ಎನ್ನ ಸುದ್ದಿದಾನೆ ಒಣಪೇರಿಗೆ ಎಂದು ಕೇಣರೆ ಅಂಚ ಆಗ ಗೊತ್ತಾಂಡ ಗೊತ್ತಾವಡು ನಮ ನಮ ಮಲ್ದನ ವ್ಯವಸ್ಥೆ ಎಂಚ ಮುಲ್ಪನೆ ಕೈತಲದ ಕಲ್ಯಾಣಿ ಗುಡ್ಡೆ ಅಥವಾ ಕಲ್ಲಣ ಗುಡ್ಡೆ ಎಂದಡೆಗೆ ಪುದರುಂಡು ಅಲ್ಪ ಇತ್ತನ ಮಲ್ಲ ಪಾದೆಡ್ದು ಒಂಜೇ ಪಾದೆಡ್ದು ಗೋಮಟೇಶ್ವರ ವಿಗ್ರಹನು ಶಿಲ್ಪಿಲಡದೆ ಪಾದು ಐನ್ ಕನತ್ತದು ಫಲ್ಗುಣಿ ಸುದತ್ತ ಬರಿಟ್ಟು ಪೊಯ್ಯ ಪೊಯ್ಯ ಹಿಡ್ದೀತ ಇತ ಎಲ್ಲಂಜಿ ಪ್ರತಿಷ್ಠಾಪನೆಗೆ ದಿನ ದೀತನು ಇಂದ್ರಕ್ಕೆ ಎಡ್ಡ ದಿನ ಬಂತೇರಿ ಆ ದಿನಕ್ಕೂ ಸರಿಯಾದ ಊರ್ದ ಒಕ್ಕೆಲ್ ಸಕ್ಕೆಲ್ದಕ್ಕೂ ಜನಮಾನಿ ಮಾತ ಒಟ್ಟು ಸೇರಿದು ಆ ಗೋಮಟೇಶ್ವರ ವಿಗ್ರಹನು ವೇಣೂರುಡು ಪ್ರತಿಷ್ಠಾಪನೆ ಮಲ್ಪನ ಒಂದು ಆಲೋಚನೆ ಮಲ್ತದ ಕಾರ್ಲ ಗೊಂಜಿ ಬಿಡ್ದು ಬಾಕಿ ತಿಕ್ಕ ಪೂರ ಕೆಲವುದಕ್ಕೆ ಪಂತನು ಕೆಲವುದಕ್ಲಿಗೆ ನನ್ನ ಪೋಡಾತೆ ಈರ್ ನಾನು ಕಾರ್ಲದ ಕೈ ಸುದ್ದಿ ಮುಟ್ಟ ಬಾಕಿ ದಕ್ಲೆ ಪೂರ ಸುದ್ದಿ ಆವಡು ಗೌಜಿಡು ಕಾರ್ಯಕ್ರಮ. ಕಾರಕಳಪುರದ ಭೈರವನು ಪಾತ್ರ ಪಂಡರಿಯ ಎಂತ ಬುದ್ಧಿ ಇರಿಯಬಲ್ಲಡೆ ಅರಸನಾಗು ತಿಳಿಯಬಲ್ಲಡೆ ಮಂತ್ರಿಯಾಗು. ಶಬ್ಬಾಸ್. ಎಂಕ್ ಅರಸಾಪುರ ಯೋಗ್ಯತೆ ಬಕ್ಕ ನಿಕ್ ಮಂತ್ರಿಯಾಪುರ ಯೋಗ್ಯತೆ ಬಕ್ಕ ಇತ್ತಿನವರನ್ನೇ ಕಾರ್ಕಲಡೆ ನಮ್ಮ ಪೊರ್ಲುಡುಳ್ಳ ಬಕ್ಕ ನರಮಾರಿಯವರೇ ಪುಟ್ಟದು ಸೈತೆ ಪನ್ಪುರವಲ್ಲ ಪ್ರಶ್ನೆ ತಾವು ಪ್ರಾಣಿಗುಳ್ಳ ಪುಟ್ಟದು ಸೈಪ ಸೈಪ ಆನ ಮನುಷ್ಯ ಜೀವನದ ವಿಶೇಷತೆ ದಾದ ಎಂತ ಬದುಕರಾತು ಸಮಯ ಸಮಯ ಆಯ ದಾದ ಮಲ್ತೆ ಆಯ್ತ ಮಲ್ತಿ ಆ ಬಗ್ಗೆ ಆಲೋಚನೆ ಮಾಡ್ತಾರೆ ನಾಂಡ. ಕಾರ್ಕಳದ ರಸು ಭೈರವೇ ಭೈರವಿ ಬಿರ್ದದ ಬೀರೆ ಬಿರ್ದಿ ಬರ್ಪುರ ಮಾತೆರೆಗಳ ಬರ್ಪುರಯ ಅವು ಭೈರವನು ನಾಡೊಂದು ಬೈದಿನಿ ಪನ್ಪುರಕ್ಕೆ ನಮ್ಮ ತೋಜ ಬೀರ್ ಸತ್ತಿಗೆರೆ ಸಾಕ್ಷಿ. ನಾವು ನಮ್ಮ ಕಲೆ ಒಂಜಾರು ಅಡ್ಡ ಕಲೆ ಬುಡಿ ಎನ್ನ ಕಲೆ ಅವು ಎನ್ನೊಟ್ಟಿಗೆ ಈತ್ತಿನ ನಿನ್ನ ಕಲೆ ಎಲ್ಲ ಹೆಚ್ಚುಂಡು ಅಂದಯ್ಯ ಬೆದ್ರಾಡು ಸಾವಿರ ಕಂಬದ ಬಸದಿ ಬಸದಿ ಏರ್ ಮಲ್ಪಾಯಿನಿ ಏರ್ ಮಲ್ಪಾಯಿನಿ ನಮಃ ಐದು ಬಕ್ಕ ಕಾರ್ಕಲಡು ರಾಮಸಮುದ್ರ ಕಟ್ಟಾಯಿನಿ ಕಟ್ಟಾಯಿನಿ ಅವು ಏರಿಯಾ ಏರಪ್ಪ ಅರಸಿಕೆರೆ ಮಲ್ಪಾಯಿನಿ ಅವು ಏರಿಯಾ ಏರು ಅವು ಯಾನು ಬಕ್ಕ ಮಾತ್ರ ಶಿಲ್ಪ ಕಲೆಟ್ಟು ನಮ್ಮ ಎಂಚಿನ ಬಕ್ಕ ಕಾರ್ಕಲಡು ಗೊಮಟೇಶ್ವರನ ವಿಗ್ರಹ ವಿಗ್ರಹ ಮಾಂತಾ ಕ್ಷೇತ್ರಡ್ಲ ಮಾಂತಾ ಜನಕುಲ್ಲೆಡ್ಲ ಮಾನ್ಯತೆಯನ್ನು ಪಡೆಪುರ ಏರು ವರ್ತಮಾನೋಡು ಇತ್ತರಂದಾಂಡ ಕಾರ್ಕಳದ ಭೈರವರಸು ಇಂದು ಬಾಕಿದಕ್ಕಲೇ ಗೊತ್ತುಂಡ ಕೆಲವರು ಪನ್ಪುರ ಕ್ರಮ ಉಂಡು ಅಕ್ಕಲೆಗೆ ಅಕ್ಕಲ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಬಾಕಿದಕ್ಕಲ ಅಕ್ಕಲ ಕೇಳ್ಬೇರು ಕೇಳ್ಬೇರು ಅಕ್ಕಲೆಗೆ ಅಕ್ಕಲ ಯಾಪಲ ಗೊತ್ತುಂಡ ಬಾಕಿದಕ್ಕಲಿಗೆ ಗೊತ್ತುಂಡ ನಮಕ್ ಗೊತ್ತು ಹೆಚ್ಚ ಉಂಡು ಮತ್ತೆ ಊರಿಗೆ ಜನ ಕಡಪುಡ್ದೆ ಸುದ್ದಿನ ಕೊಂದುವರೆಯ ಓಡೋದೇ ಜನ ಉಂಡು ಬೇಡ ಜನ ಬಿಡ್ತುಂಡು ತಾನೇ ಆ ಬೈಜೆ ನಂಜಿನ ಬುರುಡಗಳಾದ ತಿಮ್ಮಣ್ಣ ನಂಜಿನ ಬುರುಡಗಳಾದ ತಿಮ್ಮಣ್ಣರು ಅಂಜಿಕೆಯನ್ನು ತೊರೆದು ಇಂದಿದ ಭುಜಬಲಿ ಮೂರ್ತಿಯ ಸ್ಥಾಪಿಸಿ ಎಂದಿಯ ನವದೂರಿನಾಥು ಒಡೆಯ ಪರಾಗು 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 ಕಿನ್ನಭವ. ಬುರಂಡೆ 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 ಯಾಲ್ಲ ಉಲ್ಲೆ ಮಾರಾಯ ಮೂಲು ಬಕ್ಕ ಬುರಂಡೆ ಅಂದ ಈಡೆ ಬತ್ತಿನ ಆಡೆ ಎತ್ತಲೆಕ್ಕನೆ ಎಡೆ ಎತ್ತಿನಕನೆ ಈರೆಗೆ ಸರ್ತಿ ಯಾನು ಬೂರ್ನೆಲ್ಲ ಕಡಿಮೆನೆ ಈ ಏರು ಈರೇರು ಯಾನ್ ಏರು ಈರ ಅರಸುಲು ಯಾನೊಂದು ಸಾಮಾನ್ಯ ಪ್ರಜೆ ಆಂಡಲ ಎನ್ನ ಪ್ರಜೆ ನಂದ ಅಡ್ಡ ಬುರಂಡೆ ದರಿಕುಲೆ ಲಕ್ಕುರಪ್ಪ ಈರೆ ಬಂಡರತ್ತ ಊರೂರು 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 ತಿರ್ಪುರ ತಿರುಗುನವೇರಿನ ಕೆಲಸ ತಿರುಗೋಡು ತಿರ್ಗುಂಡಯ್ಯವ ಸಂಗತಿ ಎಂಚಿನ ನಮ್ಮ ಬಗ್ಗೆ ಏರು ಎಂಚಿನ ಪನ್ಪೇರು ಈರಿನ ಬಗ್ಗೆ ಏರು ದಾದ ಪಾತೆರುವೇರು ಪಂಡ ತೆರಿಯೋ ನೋಡ ಬರ್ಚ ಕೊಡು ಅಂಚ ಈರು ಪಂಡಲ್ಕನೆ ಯಾನು ಪುಲ್ಯಕಾಂಡ ಪಿದಣ್ಣೆ ಸೀದಾ ಪೋಯಿನಿ ಗೋಳಿ ಬಜೆ ಬಜಗೋಳಿ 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 ದುಂಪಿರಂಡ ವಿಷಯ ಉಂಡು ಅಂಡ ದುಂಪಿರಂಡ ಅರ್ಥವೇ ಬೇತಾಪುಂಡಿಯ ಬಜಗೋಳಿ ಪಾಯ ಬಜಗೋಳಿ ಪೋಣಾಗ ಈರನ್ನು ಪೂರ ಪುಗಾರು ಅಂದ ಈರು ಬಾರಿ ಒಂಜಿ ಜನಗೆ ಬಾರಿ ಒಂಜಿ ಅಡ್ಡ ಜನಗೆ ಈರಿನಂಚಿನ ಜನನೇ ತಿಕ್ಕಂದಿಗೆ ಅಂತ ಪೂತ ಕೇಳಿ ಸೀದಾ ಬತ್ತ ನಾರೇಲು ಬತ್ತ ದೂರ ನಾರೇಲು ನಾರಾವಿ ನಾರಾವಿ ಬತ್ತ ಅವಲ್ಲ ಈರಿನ ಬತ್ತೆ ಬಾರಿ ಪುಗಾರು ನಾರಾವಿಡ ಮೇರೆ ಸುಮಾರು ಜನ ಪುಗಾರ್ ನಕಲು ಅಲ್ಪ ಒಂಚೂರು ಹೆಚ್ಚು ಅಲ್ತ ಸೀದಾ ಬೆದರಿಗೆ ಬಾ ಬೆದ್ರಾಗಿ ಬೆದ್ರ ಬಾ ಬೆದ್ರಲ್ಲ ಪೂರ ಈರನೆ ಪುಗಾರ್ ಅಂದುಳ್ಳೆ ನಾನು ಒಂಚಿ ಬೋಪಿನಿ ಒಂಚಿ ಬೋಪಿನಿ ಒಂಚಿ ಪೋಂಡ ಅಲ್ಪನೆ ಉಂಡ ಅಂದಾಜಿ ಮಲ್ತ ಉಂಟು ನಾನು ಅಂದಾಜಿ ಮಲ್ತೆ ಯಾನಾದ್ರು ಪಂಪಿನ ಬುರ್ಚಿ ಒಂಚಿ ಬೋಪಿನ ಬಂಡದು ನನ್ನ ಕೋಲ್ಡ್ ಕೇನು ಅಂದು ಐಕೆ ಜೀವ ಉಂಡಯ ಇಜ್ಜಿ ಅವು ಬಾಯಿ ಬಿಟ್ಪುಂಡಯ ಪನ್ಪುಂಡು ಬುಕ್ಕಿಜ್ಜ ಬಂದ್ಬಿಡು ಕೋಲು ನಿಂಚ ಉಂಟ ಉಂತಾಯ ಕೈ ಬಿಡಿಯ ಕೈ ಬಿಡಿನ ಸೀದಾ ಪಡ್ಡಾಯ ಉಂಡು ಪೋಯನ ಸೀದಾ ಪಡ್ಡಾಯ ಬಾಯ್ ಅವಳು ಸೀದಾ ಪೋಯಿನ ಒಡೆಗೆ ಕಟ್ಪಾಡಿ ಬಾಯ್ ಕಟ್ಪಾಡಿಗೆ ಕಟ್ಪಾಡಿ ಬಾಯ್ ಸೋಮವಾರ ಮುಟ್ಟ ಗುರುವಾರ ಮುಟ್ಟ ಅವಲೆತ್ತೆ ಸೋಮವಾರ ಗುರುವಾರ ಮುಟ್ಟ ಕಟ್ಪಾಡಿ ಹಿಡ್ದು ಅವಲೆತ್ತೆ ನಾಲ್ಕು ದಿನ ಬಾರಿ ಪುಗಾರ್ ಬೇರಿ ಬಾರಿ ಪುಗಾರ್ ಬೇರಿ ಬಾರಿ ಪುಗಾರ್ ಅಲ್ತ ಸೀದಾ ಶುಕ್ರವಾರ ದಾನಿ ಪಳ್ಳಿಗೆ ಬಾಯನು ಶುಕ್ರವಾರ ಪಲ್ಲಿಗೆ ಬಾಯನ ಅಂದ್ ಗುರುವಾರ ಅವಲುತ್ತೆ ಶುಕ್ರವಾರ ಪಳ್ಳಿ ಬಾಯ ಬಾಡು ಈರಾಯ್ ಬಾಯ್ನಿ ನೆಕ್ಕತ್ತು ಮೊಕ್ಕ ವಾ ಪಲ್ಲಿ ಮಾರ ವಾ ಪಳ್ಳಿ ಈರೇ ಗೊತ್ತು ಈರು ಪೋತು ಜರ ಪಳ್ಳಿಗೆ ಅಯ್ಯೋ ಬೈಳೂರು ಪಲ್ಲಿಗೆ ಬೈಳೂರು ಪಳ್ಳಿಗೆ ಅವಳು ಅಡೆ ಬಾಯ್ ಅವಳು ಪೋಣಾಗಲ್ಲ ಈರೇನು ಪುಗಾರು ಪುಗಾರು ಈರೊಂದು ಮನುಷ್ಯನೇ ಹತ್ತಿಗೆ ಒಂದು ಮಾತ್ರ ನಿಗಂತಿ ಈರು ನರಮನೆ ಯಾರು ಮೃಗಾಂಧ ಈರು ಓಲ್ ಉಳ್ಳಾರ ಬಂಡದ ಈರೇಗೆ ಗೊತ್ತು ಜಿಗೆ ಮಲ್ಲಾತಿಗೆ ಮಲ್ಲಾತಿಗೆ ನೆಲ ಬಿಡ್ತಾ ಆತನಿಗೆ ಎನಡ ಇತ್ತರವು ಎಂಕೆ ಗೊತ್ತು ಜಿ ಈರು ನೆಲ ಬಿಡ್ತಾರತ್ತೆ ನಾನೇ ಮಿತ್ತು ಪತ್ತೊಂದೇ ಮಿತ್ತು ಪೋತು ಜಾರು ಮಧ್ಯ ನನ್ನ ಮಿತ್ತು ಬರ ಬಾವಲಿ ಸಂತ ದೇವರಿಗೆ ಸಮಾನ ಮಿತ್ತು ಬಂಡ ದೇವರಿಗೆ ಅಂಚ ಅಂಜಿ ತಿರ್ತಿಜ್ಜಿ ಮಿತ್ತು ತಿಕ್ಕೆರ ಒಂತಪ್ಪನೇ ತಿರ್ತಿಜ್ಜಿ ಈರೆಗೆ ಮಿತ್ತಿಜ್ಜಿ ನಡುಟು ನೇತಾಡೊಂದುಲ್ಲಾರು ಮಲ್ಲತ್ತಿಗೆ ಈ ಮಲ್ಲ ಮಲ್ಲ ನರಮನೆಯನ ಪೂರ ವಿಷಯಗಳ ನೆಲಕ್ಕೆ ತಾಗರಿಜ್ಜ ಅಂಚು ಸೀದಾ ನಾನು ಒಂಚಿ ಪೋಪಿನ ಅಂದಾಜಿ ಮಲ್ತೆ ಮಲ್ತೆ ಏನು ಊರಿಗೂ ಬಾ ನಿನ್ನ ಐಕ್ಕ ಮಾರೇ ಕಡಪುರ್ದನ ನಿನ್ನ ಈ ಊರು ಬೋಪನೇನ ಬೆಂದ್ರೆ ಬತ್ತದನೇನ ನಿನ್ನ ಕಡಪುರ್ದನ ದಾಯ್ತೆಕ್ ಊರು ಊರು ಬೋಲ ಬಂಡ ಬೊಕ ಈ ನಿನ್ನ ಊರು ದಯವು ಏನು ಊರುಗು ಬಾಯ ಅವು ಅಂಚತ್ತು ಮಂತ್ರಿ ಏನು ವೇಣೂರು ಪೋಯಿನ ಸಂಗತಿ ಬಂದ್ಬಿಡೆ ನಾನೊಂಜಿ ನಾಲೈಡು ಆ ಸರಸ್ವತಿ ದೇವಿ ಬೂರ್ದು ñಕ್ಕೆ ಒಂದು ವೇಣೂರು ಪೋಯನ ಸಂಗತಿ ತೂ ಯಾಕೆ ಪೋಣ ಭಾರಿ ವಿಶೇಷ ಭಾರಿ ವಿಶೇಷ ಅಲ್ಪ ಎಂಚಿನೆಯ ಆ ಅಜಿಲನ ವಿಶೇಷ ಭಾರಿ ವಿಶೇಷ ವಾಜನ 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 ಒಂಜಿ ಜನ ದನಿಕುಲೆ ಒಂಜಿ ಜನ ದನಿಕುಲೆ ಒಂಜಿ ಜನ ಬಂಡ ಅವು ಜನ ಒಟ್ಟು ಸೇರಿದ ಲೆಕ್ಕನ ಅನ್ನಂದು ಒಂಜಿ ಜನ ಒಂಜಿ ಜನ ಹತ್ತು ಬಕ ಒಂಜಿ ನೂದತ್ತು ಸಾವಿರ ಹತ್ತು ಕೋಟಿ ಹತ್ತು ಐದು ಹೆಚ್ಚಿಗೆ ಅವು ದಾನೆ ಅಜಿಲೆ ಪೋಯೇನ ಇಜ್ಜಿ ಜೀವಡುಲ್ಲೇರು ಬಕ ಅವಳು ಪೂರ ಜನ ಸೇರ್ದುಂಡು ದಾಯ ಸೇರ್ದು ಪಂಡದು ನಾನು ஒரு ಎಡಿಕೆಂಡು ಕೇಂಡು ತೂಪೇನೆ ಎಂಚಿನ ಈತ್ ಮಲ್ಲ ಜೊಪ್ ಉದ್ದಗು ಜೊಪಡಾದೇರು ಈ ಕೇಣ್ಣ ವಿಷಯ ಅಜಿಲೆ ಪೋಯಿನವು ನೀ ಕೇರಳ ಫಂತಿಗೇರಾತಿ ಅರಸುಲೆ ಜೆಪಡಾದೇರ ಉದ್ದಗು ಯಾನೊಂಜಿ ಪಾತೆರ ವನ್ಪೆ ಆಯ್ ನಮಕ್ಕ ಪಗೆ ಮಾಣಿ ಆದಿಪ್ಪು ಅನ್ಲ ಸೈತಿ ಬೊಕ್ಕ ಪಗೆಂದಿ ಒಂಡ್ರೆ ಬಲ್ಲಿ ಒಂಜಿ ನಿಮಿಷ ನಮ್ಮ ಮೌನ ಪ್ರಾರ್ಥನೆ ಮುಂತಿಲೆ ಪೂರ ಅನ್ನ ಮುಗಿದಿಜಿ ಈರ್ನ ಮೌನ ಆಯ್ದಕ ಹಾಡು ಸೈತ್ಯರ ಜೊಬ್ಬಡಾದೇನ ಆರೇನತ್ತು ಬುಕ್ಕ ಒಂಜಿ ಕಲ್ಲುಗಾನು ಜೊಬ್ಬಡಾದೇರು ಕಲ್ಲು ನಿಜೆ ಅವನ ಮುಖ ನರಮಣಿ ಕೌಂಪುಣ್ಣ ಮಾರೆ ಕಲ್ಲು ಜೊಬ್ಬಡಾದಿನ ಅಂಚತ್ತು ಬುಕ್ಕ ಕಲ್ಲನ್ನು ಕೆತ್ತದು ಅವೇ ನಂಜಿ ಮೂರ್ತಿ ಮಲ್ತದು ಅವೇ ಗೋಮಟನ್ ಬುದಾಡಿದ್ದು ಜೊಬ್ಬಡಾದೇರು ಪ್ರತಿಷ್ಠೆ ಗಿಡಿಗಿಡಿಯಾಗಿ ಭೈರವ Thank you. ಉಗುರ್ದ ಕೊಡಿರ್ದು ಉಗುರ್ದ ಕೊಡಿರ್ದು ತರೆತ್ತ ಮಿತ್ತ ಮುಟ್ಟ ಮಿತ್ತ ಮುಟ್ಟ ಎಂಕ್ ಬುಲಿಪ್ಪರ ಬರು ಕಾರ್ಕಳಡು ಗೋಮಟೇಶ್ವರನ ಕೆತ್ತಾಯಿನಂಚರ ಒಂಜಿ ನರಮಾಣಿ ಒಂಜಿ ನರಮಾಣಿ ಮೂಲು ಜೀವಂತ ಉಪ್ಪುಡಗ ಮೇರೆ ಸೈತದೆ ಐಕ್ ಸ್ಪರ್ಧೆ ಕೊರಡು ಬಂದಿದ್ದು ಬೊಕ್ಕ ಬೊಕ್ಕೊಂಜಿ ಗೋಮಟೇಶ್ವರನ ನನೋರಿ ಕೆತ್ತವೆ ಅಂಡ ಕೆತ್ತವೆ ಎನ್ನ ವ್ಯಕ್ತಿತ್ವನು ಈರ್ನ ಸೌಜನ್ಯ ನಮ್ಮ ಗೋಮಟೇಶ್ವರ ಉದ್ದಗೆ ಅಂದ ಅಂದ ಆಗ ನಾನು ಹೊಲ್ಪುಡು ದಾನೆ ಹೊಲ್ಪುಡು ವೇಣೂರ್ದ ಅಗಿಲ ಬಜಿಲ ತಿರೋಡಿ ಸರ್ತಿ ದಾನೆ ಹೊಲ್ಪುಡಿಯ ಯಾರು ಗೊಮ್ಮಟನು ಜೆಪುಡಾದೇನ ಉಂತಾವೆಯಾನು ಈ ಉಂತಾರೆ ಬೋಡ್ ಚಾಕುಲು ಜನ ಉಂತಾರೆ ಜೆಪುಡಾಯಿನ ಉಂತಾವ ಅಂದ ಅಲ್ಪ ಪ್ರತಿಷ್ಠಾಪನೆ ಮಲ್ಪರಾಯಿ ಛೇ ಎಂಕಿ ಅಮಸರು ಇಂಜಿನ ಪನ್ಪುರಂದೆ ಗೊತ್ತಾಪುಜಿ ಅಂಚತ್ತೆ ಪ್ರತಿಷ್ಠಾಪನೆ ಮಲ್ಪುಡೇನು ಉಂತಾವೆ ಆ ಗೋಮಟನ ಬರಿಟ್ಟು ಅಜಿಲನ್ನ ಪುಣ ಜೆಪ್ಪುಡು ಕೊರ್ಲೆ ಕೆತ್ತಿ ಕೆತ್ತಿದ ಕೊರಡ ಕೆತ್ತಿ ಕೊರ್ಲೆ ಕೆತ್ತಿದ ಗಂಡ ಕೆತ್ತಿದ ಕೊರ್ಪಿನ ಕತ್ತಿ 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 ಕೊರ್ಲೆ ಪೋದು ಒಂಜೇ ಪೆಟ್ಟಿ ಬಸ್ ಪಿದಾಯಿ ಒಯ್ಪುನಗ ಕರ್ಲ ಕಪ್ಪಟ್ಟೆ ಪೂರ ಬಿದಾಯಿ ಬರು ಆ ಪೊರ್ಲು ಎಂಕಲ ತೋಡು ಅಂದ ಅಪ್ಪಣ ನಿಕ್ಕ ಮಾತ್ರ ಅತ್ತೆ ಎಲ್ಲ ಬಿದಾಡುವೆ ಇಲ್ಲವಲ್ಲ ಒಳ್ಳೆಯ ಪುರಿ ಸಾದಿ ಒಳ್ಳೆಯ ತರ ಉಪಚಾರ ತೋಳು ಪೊರೆಯುತನು ತರ ತರ ಉಪಚಾರಗಳೊಳು ಪೊರೆಯುತ ಮೀರದೆ ಸಾಯದ ಗುತ್ತಿನೊಳ್ ಒರೆದನು ತರ ತರ ಉಪಚಾರಗಳೊಳು ಪೊರೆಯುತ ಮೀರದೆ ಸಾಯದ ಗುತ್ತಿನೊಳ್ ಮೆರೆದನು ಧರಣಿ ಕೇಳಿದ್ದ ಕಾಂತಣನು ಜನಗಳನ್ನು ಸಹಿತ ಓ ಜುಮಾದಿ ಬಂಟೆ ಇರುವತ್ತೂರು ಸಾಯದ ವರೆಕೆದ ಗುರ್ಕಾರೆ ಕಾಂತಣ್ಣ ಅತಿಕಾರಿ ಎಲ್ಲೆಪ್ಪುಡೆ ಅಪ್ಪೆ ಅಮ್ಮನ್ ಕಳೆಯೊಂದಿನ ಈ ಬಾಲೆ ತಮ್ಮನ ಸಂಕಿನ ಬಾಲೆಯಾದಿ ಇನಿ ಮೆರೆಯೊಂದುಲ್ಲಿ ಇರುವತ್ತೂರು ಸಾಯದ ಬರಿಕೆದ ಗುರ್ಕಾರೆ ಆಣ್ಮೆದ ಮೀಸದೆ ಇದೆ ಆಣ್ಮೆಡ ಮೆರೆಯಿನಂಚಿನ ಒಂಜಿ ಎಡ್ಡೆ ಅಮ್ಮಗ ಪುಟ್ಟಿನಾಯಿ ಲಡೈದ ಕಲಟ್ಟು ತನ್ನ ಜೀವನ ಕಳೆ ಹೊಂಡಿನ ಒಂಜಿ ಬಂಟೆ ವೀರರ ಮಗೆ ಕಾಂತಣ್ಣ ಅಧಿಕಾರಿ ಅಂದೆ ಪ್ರಾಯಗ ಬನ್ನಗನೆ ತರೆಟ್ಟು ಮಲ್ಲ ಪುದೆ ಅಂಕಿತ್ತಡಿ ಎನ್ನ ತಂಗಡಿನಿ Perur ಪೆರಿಂಜದ ಮಣ್ಣನ ಪುಂಜರೆಗೆ ಮದುವೆ ಮಲ್ತು ಕೊರ್ತೆ ಒಕ್ಕೆಲ ಸಕ್ಕೆಲ್ದ ಕೆಲ್ನು ಎಡ್ಡ ರೀತಿಡೆ ಮಾಣ ಒಂದುಲ್ಲೆ ಇಂಚಿತ್ತಿನ ಪೊರ್ತುಡು ಎನ್ನ ಜವಳಾದಿಗಡೆಯಾನ ಕಲ್ತಿನಂಚಿನ ಸಾಧಕ ವಿದ್ಯೆಗೆ ವಾ ಪೊರ್ತುಡು ಐತ ಪರೀಕ್ಷೆಗೆ ಕಾಲ ಎಕ್ಕ ಪುಣ ಪಂಪಿನ ನಿರೀಕ್ಷೆಡು ಪುನಗ ಬತ್ತಣತ್ತ ಒಂಜಿ ಓಲೆ ಅವನ ಅನುಜ್ಞೆಯನ್ ಪ್ರೇಮದಿ ಪಡೆದು ಅಜಿಲನ ಸೈನ್ಯವೂ ಸೈದ ಧೂಮವಗೈದ ಬೆರಿಪುಗಳ ಈ ಮಹಾಧುರದೊಳಗೆ ಎನ್ನುತ್ತಲಿ ಬರಲು ಜುಮಾದಿ ಬಂಟೆರನು ಸುದಿಪ್ಪಿನಂಚಿನ ಪೊರ್ತು ಮೇಸರ ದೇವರು ಉದಿಪ್ಪುನಂಚಿನ ಪೊರ್ತುಗು ಬತ್ತನತ್ತ ಮಾಣಿ ವೇಣೂರದ ಅಜಿಲರಸುಲು ಕೊರನಂಚಿನ ಓಲೆ ಒಕ್ಕನೆ ತುನಗ ಇಸ್ಮಯ ಆಂಡು ಕಾರ್ಲದ ಭೈರವರಸುನ ಅದಪ್ಪನ ಉಂತಾಯರೆ ತುತಿಕುಂಟುಡು ಪಿದರ್ದು ಬರಡು ಬಂಪಿನಂಚಿನ ಓಲೆದ ಒಕ್ಕನೆ ತೆರೆದು ಬತ್ತದು ಉಂತಿನ ಜಾಗೆ ಅಂದಿ ಯಾನು ನಮ್ಮೊಂದು ವೈದ್ಯರಂತಿನ ಜುಮಾದಿ ಬಂಟೇರಿ ಜುಮಾದಿ ಬಂಟೇರನು ಭಕ್ತಿಡು ನೆನವರಿಕೆ ಮಲ್ತೊಂದು ಪತ್ತು ಬಿರನು ಒಪ್ಪ ಮಲ್ತೊಂದು ಭಕ್ತಿಡು ಅರಿಕೆ ಮಲ್ತೆ ನಡಪುನ ಲಡಾಯಿದ ಕಲೊಟ್ಟು ಎಂಕ್ ಗೆಲ್ಮನ ದೆಪ್ಪಾದು ಕೊರಲೆ ಪಡ್ಡಿದೆ ಅರಿಕೆ ಮಲ್ತೊಂದು ಪುನಗನೆ ಅಲ ಪುರ್ಪ ಬೂರುಡು ಪುರ್ಪ ಬೂರುಡು ನನದಾಯ ಕಡೆ ಸಾವುನಿ ಅತ್ಯಾರನ್ನು ಪತ್ತೊಂದು ತಂಕದ ಬಂಟೆ ಯಾನೆಯ ಜವನಿ ಪೊರ್ಲುಲ್ಲ ಜೋ ಮಲ್ಲೆಂಡು ತಾಂಟ್ರ ಬರೋಚಮ್ಮ ಯಾನು ಬೆಚ್ಚಾಂಡ ನರಮಣಿ ಅತ್ತಿಯಾನು ನೀನಾನ ಗುರುಡು ಇರುಕದು ಕೆರುವೆ ಜಾಗೃತೆ ಹುಚ್ಚ ಹುಚ್ಚ ಮುಚ್ಚು ಬಾಯಲು ಹುಚ್ಚ ಕೂಲಿ ಇಲ್ಲಾರ್ದಮಲ್ಲ ಮುಟ್ಟಿಗಲ್ಲ ಆಯರವಲ್ಲಿ ಲಡಾಯಿದ ಕಲೊಟ್ಟು ಉಂತುದು ದಾನಯ ಕರ್ಸರ ಬತ್ತೊಂದು ಉಂತೊಂದ ದಾನೆ ಮಾರಿಗೆ ಬಲಿಯಾರ ವರ್ಪಿನಂಚಿನ ಕೋರಿದ ಲೆಕ್ಕ ಉಂತೊಂದ ತಿಗವೆ ಮರತೊಂದುಂತಿನ ದೇಕಿತು ನಗ ಈ ಒಂಜಿ ಮಲ್ಲ ಬೋರಿ the ಮಂಡೆ ಗಟ್ಟಿ ಉಂಡು ಬಂಡಿದೆ ಬಂಡೆಗೆ ಪಾದೆಗೆ ಮಂಡೆ ಆಕರೆ ಪೋವಡ ಅಂಚ ಬರ್ಪಿನ ಕೆಲೆಗೆ ಮರಲೆ ಎಂದು ಪನ್ಪಿನಿ ನಿನ್ನ ಮರಳುಡು ಒಂಜಿ ಪೊರ್ಲು ಬೋಡು ಉಂದಾಂಡ the ಎನ್ನ ಕೈತ್ತ ಸುರಿಯೋಗು ತರೆ ಕೊರ್ಪನ Thank you. ಅಧಿಕಾರಿ ದಾನೆ ಅಜಿಲನ ದಂಡನ ಬತ್ತೊಂದು ಬರ್ತದೆ ಪಂಪುರ ಬಿರ್ಸಾತಿಗರೆಯ ಅಂದು ಇಂದು ಜೈನರ್ನ ಲಡೈ ನಿನ್ನಂಚಿನ ಬಂಟಗಿತ್ತರಂಚಿನ ವಿಷಯ ಅತ್ತು ಬಂಟನ ಬರ ಚೇವು ಗೊಬ್ಬರ ಅಂದವು ತರಗೊಬ್ಬರಯ ಬಂಟನ ಅಬ್ಬರ ಚೇವು ಗೊಬ್ಬರ ಅಂದ ಬಂಡತ್ತ ಐತ ಅರ್ಥ ತೆರಿದುಂಡ ಯಾನಿಕ್ ಚೇವುದ ಕಂಡ ತೂತನ ಗೊಬ್ಬರ ಪಾಡಂದೆ ಬಲೆ ಪುನಃ ಅಂದ ಅಂಚಿನ ತೇವುಗು ಈಟಿ ನೀರು ಕೊರುಂಡ ಎಂಚಾವು ಬಲಕೆ ತೋಜಾವು ಅಂಚನೆ ಒಂಟೆ ಬೀರೆ ಆಯ್ನ ಎಂಕಿ ಅರಸುಲು ಬೆರಿತಾಂಗ ಕೊಡ್ತೇರಿ ರಕ್ಷಣೆ ಕೊಡ್ತೇರಿ ಅನು ಕೊಡ್ತೇರಿ ಗೊಮ್ಮಟನ ವಿಷಯ ಬುಡು ಬಳಿಪು ಲಡಾಯಿದ ಕರೊಟ್ಟು ಕಾರ್ಲದ ಭೈರವರಸ್ಸುನು ಯಾನಿ ಗೆಂದಿಯೇ ಲೋಕ ಇಸ್ಮಾಯಡು ತೂಂಡು ಕಾರ್ಲದ ಭೈರವರಸುನು ಲಡಾಯಿದ ಕಲಟು ಗೆಂದಿನಂಚಿನ ಈ ಮಾಮಲ್ಲ ಬೀರೆ ಬಂಟ ಬೀರೆ ಕಾಂತಣ್ಣ ಅಧಿಕಾರಿ ಏನೆಡ್ದು ಬೊಕ್ಕ ಅಜಿಲ ಸೀಮೆದ ದಂಡದ ದಳವಾಯಿ ಪಂಪಿನಂಚಿನ ಪುಗರ್ತೆದ ಪಾತ್ರನ್ನು ಪಂಡಿದು ಅದಿರಸುಲು ಎಂಕ್ ದಳವಾಯಿ ಪಟ್ಟನು ಕೊರಿಯೇರಿ ಪೊರ್ಲುಡು ಏಣೂರ್ದ ಗೊಮ್ಮಟಗಿ ಮಸ್ತಕಾಭಿಷೇಕದ ಪೊರ್ಲು ಪೊಲಿಕೆದ ಆ ದೃಶ್ಯನು ತೂಯಿಬೊಕ್ಕ ಈ ಕಾಂತಣ್ಣಾತಿಕಾಯಿನ ಜೀವನಡೆ ಮಲ್ಲ ಸಾಧನ ಮಲ್ತಿನಂಚಿನ ಒಂಜಿ ಅಭಿಮಾನ ಪೆರ್ಮೆ ಪೋಪೆ ಗುತ್ತುದ ಇಲ್ಲಗ ಪೋಪೆ ಎನ್ನ ಈ ಬೀರ ಪರಂಪರೆ ಎನರ್ದು ಬೊಕ್ಕ ಎಂಚ ದುಂಬು ಪೋಪುಣ ಅಂದಿ ಕಾತೊಂದುಪ್ಪುವೆ ಕಾತೊಂದುಪ್ಪುವೆ. ಬಂಗರುಳು ಕದಾಡಿ ಪೊಂದಲು ವೀರ ಸ್ವರ್ಗವ ಅಂದವಿಲ್ಲದ ಬಾಳ್ವೆಯಾದುದು ಮಂದಭಾಗ್ಯಳು ತಾನು ಮಂದಭಾಗ್ಯಳೆನುತ ಶಂಕರಿ ನೊಂದುಕೊಳ್ಳುತ್ತ ಶಂಕರಿ ನೊಂದುಕೊಳ್ಳುತ್ತಿರುವಂದ ಕಾಣುತ್ತ ಅಂದವಿಲ್ಲದ ಬಾಳ್ವೆಯಾಯಿತು. ಆ ಆ ಆ ಎನ್ನ ಕಂಡನೆ ಮಂಜಣ ಪುಂಜರು ಈ ಪೆರಿಂಜ ಗುತ್ತುಡು ಆರಂಜಿ ಜನಾದಿತ್ತೇರು ಆಂಡ ಮುರಣಿಂಚಿಪ್ಪದ ಲಡಾಯಿಡು ಹಾರಿ ಲೋಕನೇ ಬುಡುದು ಪೋಯೇರು ಎನ್ನ ಜೀವನಗೆ ಕತ್ತಲು ದಿಂಜಿದು ಪೊಂಡು ಆಂಡ ಒಂಜಿ ಜೀವನಡೊಂಜಿ ಬೊಲ್ಪು ಒಂದು ಇಪ್ಪುನಿತ್ತಂಡ ಎನ್ನ ಮಗೆ ದೇವು ಆಯೇ ಈ ಇಲ್ಲದ ಮರ್ಯಾದಿನ ಒರಿಪಾವೆ ಎಂದು ಯಾನು ಎನ್ನೊಂದಿತ್ತೆ ಆಂಡ ಎನ್ನಿನ ಪೂರ ಕನತ್ತ ಗಂಟಾದ ಪೋಪುಣ ನಿಂಕೊಂಜಿ ತೋಜುಂಡಿತ್ತೆ ದಯೆ ಪಂಡ ಅಲ್ಪಡ್ದು ಮುಲ್ಪಡ್ದು ಬತ್ತು ಮಾಂತ ಪನ್ಪುನ ಇಂಚನೆ ಈರೆ ಮಗೆ ದೇವು ಇಂಚ ಮಲ್ತೆ ಈರೆ ಮಗೆ ದೇವು ಇಂಚಿನ ಹಾಲು ಮಲ್ತ ಬೇಲೆ ಮಲ್ತೊಂದುಲ್ಲೆ ನಿನ್ನ ಕೇಳಿದಾನಕ ಈ ಅಪ್ಪಗೆ ಇಂಚಾವು ಪನ್ಲೆಗೆ ಅಂಚ ಅಂದದು ఆయన ಏತು ಪೊರ್ತುಗು ಲೆತ್ತದ ಪನ್ಪುನೆ ನಿಂಗೆ ಗೊತ್ತಾಪುಜಿ ಅವೆ ಕೀನೊಂಜಿ ಸಾಧಿ ನಾಡದೆ ಇಲ್ಲದ ದೀಪನು ಪೂರ ತೆಕ್ಕಾಬೆ ಕತ್ತ ಕತ್ತಲಡು ಮೂಡೆಡು ಮನಿ ಪಂದಿಕ್ಕುಲು ಆಯನೆ ಬತ್ತು ಕೇನೋಡೆ ಆಶೀರ್ವಾದ ನಟ್ಟೊಂದಿಲ್ಲಮ್ಮ ಅಮ್ಮ ದಾದಮ್ಮ ಒಂದು ಏಪಲ ಇರ್ನ ಕೈತಡಿಗೆ ಬಣ್ಣಗ ಬತ್ತನ ಬಾಲೆ ಅಂದು ತರ್ಕದ ಪತ್ತದು ಪ್ರೀತಿಡು ಪಾತ್ರೊಂದಿತ್ತಾರೆ ದಾಯಮ್ಮ ಇರಗ ಬೇಜಾರಿ ದಾದ ತಪ್ಪಾಂಡಮ್ಮ ಇರ್ ದಾಯ ಕಣ ನೀರು ದೆತ್ತೊಂದುಲ್ಲಾರಿ ಪಣ್ಲಮ್ಮ ಏನಡ ದೇವು ಅಮ್ಮ ಏನೆಂಬೆನೆಲೆ ಮಗನೇ ಕಂದ ಏನೆಂಬೆನೆಲೆ ಮಗನೇ ನಿನ್ನಯದಾದ ಮೊನ್ನೆಯರದಾನೆ ನಿನ್ನಯದಾದ ಮೊನ್ನೆಯರದಾನೆ ಆನೆ ಕಾಸಾದವ ಒಕ್ಕಂತೆರಿವುಗಳ ಆನೆ ಕಾದಾರವ ಒಕ್ಕಂತೆರಿವುಗಳ ಬೇನೆಗೊಳಿಸಿದಂಥ ವೀರಾದಿ ವೀರನು ಏನೆಂಬೆನೆಲೆ ಮಗನಿ ನಿನ್ನಯ ತಾತ ತಾತ ಮನೆಯ ತಾತಾನೆ ಕಂದ ಮಗನೇ ಏನೆಂಬೆನೆಲೆ ಮಗನೇ ಅಂದ ಮಗ ದಾದೆಮ್ಮ ಈ ಜೀವನದ ದುರ್ಬುದ್ಧಿರೇ ತುಂಬ ಎಂದ ಅಂಡ ಎನ್ನ ಮನಸ್ಸಿಗೆ ಎಂಚ ಸಮಾಧಾನವು ಪನ ಮಗ ಯಾನು ಸಾಧಿ ತತ್ತೇನಮ್ಮ ಅತ್ತ ಪನ್ಲಗೆ ಓಲು ಪನ್ಲೆಗೆ ಬತ್ತನಕ್ಲು ಮಾತೆಲ್ಲ ಪನಪು ನಿನ್ನ ಬಗ್ಗೆನೆ ಮಗ ಇನ್ನೇನು ಕೇಳ್ದಾನಾಗ ಎನ್ನ ಮನಸ್ಸಿಗೆ ಏತೆ ಬೇನೆ ಒಂದು ಪನ್ಲ ನಿನ್ನ ಅಮ್ಮೆರು ದಾನೆ ಸಾಧಾರಣದಾರ ಆರು ಪಡೆಯನ ಪುದರ್ ಎಂಚಿನವು ಆರು ಪಡೆಯನ ಕೀರ್ತಿ ಎಂಚಿನವು ಅಂಚಿನ ಕೀರ್ತಿನಿ ಈ ಒರಿಪಾವಡ್ದಂಡ ಆರ್ನ ಸಾಧಿನೆ ಈ ಪತ್ತೊಡತ್ತಂದೆ ಈ ಇಂಚ ಮಾತ ದುರ್ಬುದ್ಧಿ ಮಲ್ಪರ ಬಲ್ಲಿ ಮಗ ಜೋಕ್ಲೊಟ್ಟು ಗೊಬ್ಬೊಂದು ದಿನವನ್ನು ಕಳೆಯೊಂದಿತ್ತ ಅಂದಂಡ ಈ ಒರಿ ವಿದ್ಯಾವಂತೆ ಬುದ್ಧಿವಂತೆ ಆದ ಪುದರ ಪಡೆಪುನಿ ಏಪ ಪನ್ಲಗೆ ಅಮ್ಮ ಅಂಚಾದ ಅವೇ ಮನಸ್ಸು ಬೇಜಾರಿತ್ತು ಒಂಜಿ ಆನೆ ಒಂಜಿ ಕೆದುನು ಪೋದ ಕಲೆಂಕಾಂಡ ಎಂಚಾವು ಅಂಚ ಕಲೆಂಕಾವು ಇತ್ತರಿ ಏರನು ಗೊತ್ತುಂಡ ವಿರೋಧಿ ಪನ್ಪಂಚಿನ ಮಾತ ಕೆರ್ನಾರ ಆರು ಏಳು ದಂಡ ಸಾಧಿತನಾರ ಆರು ಅಂಚಿನ ವೀರೆ ಮಗ ನಿನ್ನ ಅಮ್ಮೇರು ಅಂಚಾದ ಅಂಚಿನವೇ ಪುದರ ಈ ಪಡೆಯುಡು ನಿನ್ ಕಾಸೆ ಇಪ್ಪುನು ಈ ಆತ ಬೇಲೆ ಮಲ್ಪನಪ್ಪ ಮರೆಯಾನೆ ಅರಿಯಾದೆ ಮರೆಯಾನೆ ಅರಿಯಾದೆ ಬಿರಿದುಣ್ಣು ಮಗಳಿಗೆ ಅಮ್ಮ ಅಮ್ಮ ಪಾತ್ರ ದಾದಂದ ಎಂಕಿತ್ತ ಅರ್ಥನಮ್ಮ ಈರ್ನ ಮನಸ್ಸಿಗೆ ದಯ ಇತ್ತು ಪೊರ್ತು ಬೇನೆತ್ತಿನಂದ್ರೆ ಎಂಕ ಗೊತ್ತಾಂಡಿ ಈರ್ನ ಮನಸ್ಸಿಗೆ ಸಮಾಧಾನ ಅವಡ್ನಂಡ ಎನ್ನ ಅಮ್ಮೇರ್ಲೇಕಂಡೆ ಯಾನು ಬಿರ್ಸದ ವೀರೆ ಅದು ಬರುಡು ಅಂಚಂದಂಡ ಈರೇಗ ಸಮಾಧಾನ ಅಮ್ಮ ಎಂಕ್ಲೇಕಲ ಎಂಕಲ ಕಲ್ಪೋಡ್ದು ಮಸ್ತ್ ಆಸೆ ಇತ್ತಂಡಿ ಅಂಡ ದಾದ ಮಲ್ಪುನು ಪೆಟ್ಟಡು ಬಿರ್ಸೆ ಅವಡ್ದು ಎಂಕಲ ಆಸೆ ಇತ್ತಿನ ಅಂಡ ದಾದ ಅವ್ರ ನೈಕ್ ಸರಿಯಾಗಿ ನಕಲಿ ಏರ್ಲ ತಿಕ್ಕು ಜರತ್ತಿ ಅಪಗಂಡ ಕಲ್ಪಡು ಆಸೆ ಉಂಡ ಮಗ ಖಂಡಿತ ಉಂಡಮ್ಮ ಅಪಗಂಡ ಸಾದಿ ಯಾಂತೋಜ್ಪದ ಕುರುಪು ಜನ ಬಾಲೆ ಎಂಕ ಸರಿಯಾಯಿನ ಗುರುಕುಲು ಏರೇರಡ ಪೋದು ಕಲ್ತಂಡ ಆವಂದಪ್ಪ ಇರುವತ್ತೂರು ಸಾಯದ ಗುತ್ತಡು ನಿನ್ನ ಸಮ್ಮಲೆ ಒರಿ ಉಳ್ಳೇರು ನಣ್ಣೆ ಅಂದೆ ಹಾ ಕಾಂತಣಾತಿಕಾರಿಯಿಂದ ಆರ್ನ ಪುದರ್ ಆರ್ನ ಕೈತಡೆ ಪೋಲ ಆಂಡ ಎಂಕಲ ಅಡೆಗ್ಲ ಪೋಪನ ವರಪುನ ಐತೆ ಇಜ್ಜಿ ಆಂಡ ಈ ಪೋಂಡ ಬೊಡ್ಚಿಂದ ಖಂಡಿತ ಆರು ಪಣಯರ್ ಖಂಡಿತ ನಿನ್ನ ವಿಷಯ ಈ ಪೋದು ಪನಡು ಯಾನು ಶಂಕರಿ ಪೂಂಜೆ ನಮಗೆ ಈತ ಪಣ್ಣಂಡ ಯಾವು ಖಂಡಿತ ನಿನ್ನ ಕೈದೆರ್ತದ ಉದ್ಧಾರ ಮಲ್ಪೇರು ಆಶೀರ್ವಾದ ಮಲ್ತು ಓಡೈನಾಥ ಕಲ್ಪದ ಕುರುವೇರು ಮಗ ಈ ಪೋದು ವರ್ಪನ ಖಂಡಿತ ಆಶೀರ್ವಾದ ಎನ್ನ ತರ ನಂಕೆ ಮಂಗಣ್ಣ ಪುಂಜೆ ಎಂತ ದುಡ್ಕಲ್ಲ ಕೊಂದು ಬತ್ತೇ ಬಂದಿದೆ ಅವೇ ದೇಕಿ ಬಾಲೆ ಬತ್ತನ ಬಾಲೆ ದೇವೋ ಇಂಚು ಬಲ ಮಗ ಇಂಚು ಬಲ ಇಂಚು ಬಲ ಕುಲ್ಲು ಕುಲ್ಲು ಮಗ ಕುಲ್ಲು ಎಂಚೊಲ್ಲ ಮಗ ಎನ್ನ ತಂಗಡಿ ತಂಕರ ಎಂಚೊಲ್ಲಲಿ ತಾನೇ ಪನ್ಪಿನಿ ಮಗ ಆನಿ ನಿನ್ನ ಅಮ್ಮೆ ಮಂಜಣ್ಣ ಪುಂಜೆ ಲಡಾಯಿದ ಕಾಲೊಟ್ಟು ಮಣ್ಣಾದು ಪೋಯೇ ಅಂದು ಮಡೆ ಬೊಜ್ಜದಾನಿ ರಾತ್ರಿ ನಿನ್ನ ಅಪ್ಪೆಗೆ ಬಾಯಿ ನೀರು ಮಾಯ್ತದ ಪಂಡೆ ಬರ್ಸ ಉಂತಿ ಬೊಕ್ಕ ಮರತ ಅಡಿಟ್ಟು ಉಂತಾರೆ ಬಲ್ಲಿ ಖಂಡನಿ ಸೈತಿ ಬೊಕ್ಕ ಖಂಡನಿ ಲಡುಪ್ಪರೆ ಬಲ್ಲಿ ಪಿದಾಡು ಮಗ ಅಂದ್ ಪಂಡೆ ಕಷ್ಟನ ಸುಖನ ಲಾಭನ ನಷ್ಟನ ಯಾನು ಮೂಲೆ ಉಪ್ಪೆ ಪಂಡದ ಪೆರಿ ಇಂಜಡು ಉಂತಿಯಲ್ಲ ಮಗ ಆ ನೀ ಯಾನು ಪೆರಿ ಇಂಜಗೆ ಬೆರಿ ಬಾರ್ದು ಬೈದಿನಾಯೇ ಬಲೆ ದೇವೋ ದಯವತ್ತ ಮಗ ಬದುಳಿಗರು ನಾವೆಲ್ಲ ಗಗದಳು ಮುದುಕರಾದ ನಿಮ್ಮೊಡನೆ ನಿಮ್ಮೊಡನಿದ್ದು ವಿದ್ಯೆಯ ಕಲಿಯೇ ಪಾದಕ್ಕೆ ಬಿದ್ದೇವಯ್ಯ ಆಶೀರ್ವಾದ ನಟ್ಟೊಂದುಲ್ಲೆ ಲಕ್ ಮಗ ಯಾನು ಬನ್ನಗನೇ ತೆರಿಯೊಂಡರು ಯಾನು ಏರು ಬಂದು ಎನ್ನ ಪರಿಚಯ ಈರೆಗ್ ಗೊತ್ತಾಯಿ ನೆಡ್ದು ಬುಕ್ಕ ಇಡೀಗ ದಾಯ ಬರ್ತದೆ ಅಂದು ಮಾತ್ರ ಯಾನ್ ತೆರಿಪಾವಡು ಎನ್ನ ಅಪ್ಪನ ಆಶೆ ಲಂಚನೆ ಇಡೀಗ ಪೋಲಂದೆ ಪಂಡದ ಕಡಪುಡ್ದೇರಿ ಅಂಚೆ ಬತ್ತೆ ಮಾಮಣ್ಣ ಬಲೆ ನಮ್ಮ ಕಿದೆಟ್ ಮಸ್ತ್ ಕೈ ಕಂಜಿ ಉಂಡು ನಮ್ಮ ಕಿದೆಟಿತ್ತಿನ ಕಬೋತಿ ಬೆತ್ತನ್ನು ಬಿನ್ನರಾಗಿ ಕೊರಿಯ ಎಂದು ಎನ್ನು ಆ ಪೆತ್ತದ ಕಂಜಿ ಈ ಮೇಕ್ ಬತ್ತುಂಡ ಈ ಪರಬಗ್ ಅಜಿಪ ಕರೀನ ಪರಬಗ್ ದೂರದ ಒಟ್ಟುಡು ಮೇಪಿನ ಆ ಕಂಜಿ ನಮ್ಮ ಕಿದೆತ ಬೆತ್ತದ ಕಂಜಿಂದು ತೆರೆಯು ಗೊತ್ತಾ ಎನ್ನ ಮೆಗ್ದಿನ ಬಂಜಿಡು ಪುಟ್ಟಿನ ಮಗ ನಿನ್ನ ಪೊಲ ಬೆಂಕಾವಂದೆ ಪೋಂಬೆ ಮಾಮಣ್ಣ ಯಾನ್ ಇಡೀಗ ಬರಡು ನನ್ನ ಕಾರಣ ಬೇತೆದಾಲತ್ತಿ ವಿದ್ಯೆ ಕಲ್ಪೋಡು ಪಂಡದೆ ನನ್ನ ಗುರುಮಠಕ್ಕೆ ನಮ್ಮ ಕಡಪುಡಿಯರಿ ದಾದನ ದಾನ ಐಟು ಸೋಮಾರಿ ಆಯಾನು ಅಂಚಂದ ಈಗ ಆಸಕ್ತಿ ಇತ್ತನ ಒಯ್ಕು ಗೊತ್ತುಂಡಿ ಪೆಟ್ಟು ಮಲ್ಪೋಡು ಲಡಾಯಿ ಮಲ್ಪೋಡು ಯಾನೋರಿ ಬಿರ್ಸೆ ಆದ ತೋಜೋಡು ಪಂಡದ ಎನ್ನ ಉದ್ದೇಶ ಇತ್ತುಂಡಿ ಐನ ಇಲ್ಲಲ್ ಬಣ್ಣಾಗ ಅಮ್ಮಗ್ಲ ಬೇಜಾರಂಡಿ ವಿಷಯನ್ ಪಂಡಿ ನಡೆದು ಬುಕ್ಕ ಅಂಚಿನ ಕಲ್ಪವನ ಗುರುಕುಲು ಏರಮ್ಮ ಅಂದ ಕೇನ್ನಾಗ ಈರ್ನಾಡೆಗೆ ಪೋರ ಪಂಡೇರಮ್ಮ ಇತ ತಂಕರು ನಿನ್ನನೆ ಎನ್ನಡೆ ಕಡಪುಡ್ನಿ ಈರ್ನಡೆಗೆ ಪೋಡು ಪಣದು ಪಂಡದ ಕಡಪುಡಿಯರು ಅಂಚೆ ಈರ್ನ ಕಾರ ಮುದೇಲ್ಗೆ ಬದ್ದು ಎಂಕ್ ವಿದ್ಯೆನ್ ಕಲ್ಪಾದ ಈರ್ಕೋರುಡು ದಾದ ಕಲ್ಪೋಡ್ನಿಕ್ ಸತ್ತಿ ವರ್ಷ ಸಾಧಕ ವಿದ್ಯೆನ ಕಲ್ಪೋಡ ಮಗ ಚಂದವಾಯಿತು ಮಗನೇ ನಮ್ಮಯ್ಯ ಅಂದವಾಗಿಗ ಬವನಗೆ ಮುಂದೆ ನೀನಧಿಕಾರ ಕಲಿಯುವ ಹಿಂದೆ ಸುದಿನ ಹಿಂದೆ ಸುದಿನ ಮಗನೇ ಚಂದವಾಯ್ತು ಸಿಂಗರ ಬಂಜಿಡು ಸಿಂಗರ ಕಿನ್ನಿಯೇ ಪುಟ್ಟುನ ತಂದೆ ಬೇತೆ ಹೂವಾಂಡಲ ಕುದು ಕನ ಕುರ್ಲೆ ಪುಟ್ಟುವಮೆ ಸಾಧ್ಯ ಜಿ ಮಾಮಣ್ಣ ಈ ಮನ್ನಣ ಪೂಜಾರ ನಮಗೆ ಏನಾರು ಅದೇ ಕಡಕಾರಲ್ಲ ಕೋಡಿ ಕಂಬಳದ 20 ಸಾಯದ ಬರಕೆದ ಕಾಂತಣ್ಣ ಅತಿಕಾರಿಲ್ಲ ನಾರು ಅದೇ ಅಂದ ಮಗ ನನ್ನ ಇರ್ಲೇಕನೆ ಅವಡೊಂದು ಆಸೆ ಒಂಜತ್ತು ಅಡ್ಡತ್ತು ಅಜಿಪ್ಪ ದಂಡು ಸಾದಿನ ಬೀರ್ತದ ಬೀರೆ ನಿನ್ನ ತಮ್ಮಲೆ ಗೊತ್ತಾಂಡತ್ತ ಅಮ್ಮ ಪಂಡೊಂದಿತ್ತೇರಿ ಅಂದ ಅಪಕಾಂಡ ಎಡ್ಡೆ ಕಾರ್ಯೋಗು ಎಳ್ಳೆಗಳಿಗೆ ತುಯರೆಜ್ಜಿ ಮಗ ಬತ್ತತ್ತ ಬಾರಿ ದೂರದ್ದು ಬತ್ತತ್ತ ನಿಕ್ಕ ಬೋಡಿತ್ತಿನ ಸಾಧಕ ವಿದ್ಯೆ ಬಿರು ಪಗರಿದ ಗುಟ್ಟು ಕತ್ತಿ ಬೀಜಾವುನ ಮಟ್ಟು ಬೊಕ್ಕ ವಾ ನಮ್ನೆಡು ಲಡೈದ ಕಲೊಟ್ಟು ಪೊರ್ಮಲಿ ಬಂಪಿನಂಚಿನ ದಟ್ಟಿ ಕಾಲಾಗದ ಗುಟ್ಟುನು ನಿಕ್ಕ ಪಂದು ಕೊರ್ಪೆ ಮಗ ಬತ್ತೆದಾರಿ ಪಾವು ಪೋ ಪಂಜರ ಉಂಡುದು ಕೈ ಕಾಲ ಕೈ ಓ ಕಾಂತೆ ಜುಮಾದಿಯೇ ರಾತ್ರಿ ಪಗಲು ಎನ್ನೊಂದಿತ್ತಿನ ಹೂವೆ ಎಲ್ಲರ್ದು ಬಕ್ಕ ಯಾನು ಕಲ್ತಿನಂಚಿನ ಸಾಧಕ ವಿದ್ಯೇನು ಲೋಕಗ್ ತೋಜಾವುನಂಚಿನ ಬಿರ್ದದ ಬೀರಿಯರು ಏರುಲ್ಲೇರು ಉಂಡತ್ತ ಎನ್ನ ತಂಗಡಿ ಮಗೇನೆ ತಯಾರಾತೆ ಎಂದು ಬನ್ನಾಗ ಆ ಏರಾವು ಏರಾವು ಏರಾ ಬತ್ತೇರ ಓಲೆ ಕೊಣ ಬತ್ತೇರ ಅಂದು ಓಲೆ ಕೊರಿಯೇರು ಓಲೆದ ಒಕ್ಕಣೆ ಎಂಚೆತ್ತಿಡು ಅಜಿಲರ ಸುಲು ಕೊರ್ನಂಚಿನ ಓಲೆ ಓದಿಯೇ ಅಜಿಲ ಸೀಮೆಗೆ ಬಂಗಾಡಿದ ಬಂಗರಸುಲು ದುಗಣ ಕೊಂಡೆನ ಒಟ್ಟಿಗೆ ದಂಡು ಕೊರ್ದು ಕಡಪುಡ್ದೇರಿ ಚಂಡೆತ್ತಿ ಮಾರಡು ನಡಪರೆತ್ತಿನಂಚಿನ ಲಡೈದ ಕಲೊಟ್ಟು ದಳಪಾಡದ ಉಂತರೆ ಅಜಿಲ ಸೀಮೆರ್ದು ದಂಡದ ದಳವಾಯಿ ಬರೋಡು ಆ ಓಲೆದ ಒಕ್ಕಣೆ ತೂನಗ ಈ ಜಕ್ ಪರಬೆ ಈ ಜಬ್ಬೆ ಲಡೈದ ಕಲಕು ಪೋವಡ ಎಂತ ಪೋವಡಪ್ಪ ದೇವು ಪೂಜಾನು ಮಗ ಅಜಿಲರ ಕಡಪುಂಡಂಚಿನ ಓಲದ ಒಕ್ಕಡಿರುವುದು ಕಡಗಂಡಿನ ಕೊಡಿ ನೀರು ಜಪಡ ಒಂದಿಲ್ಲರೆ ಒಂದು ಮಗ ಚಿಂತೆನ ಬಿಡ್ಲೆ ಅಜಿಲರ ಕಡಪುಂಡಂಚಿನ ಓಲೆಗೆ ಮರ್ಯಾದೆ ಕೊಡ್ತು ಲಡೈಗೆ ಬೋಡಾಯಿನ ಕರ್ತವ್ಯ ಈರು ಪೋಡಾಯಿನ ಅಗತ್ಯ ಇಜ್ಜಿ ಪುಗ್ಗೆಲ್ದ ಎತ್ತರಗು ಬೆಳೆದಂತರಂಚಿನ ಈರು ಅರವತ್ತೇಳೇ ಯಾನು ಬಾಪೆ ಲಡೈ ಲಡೈ ಮಗನೇ ಬೇಡ ಮಗನೇ ಶತ್ರು ಪಡೆಯುಳ್ ನಾಡಬಂಟ ಜನಗಳಿಗಾರು ನಾಡಬಂಟ ಜನಗಳಿಗಾರು ನೋಡಲಧಿಕ ಬಲನು ಕೊಂಡೆ ನೋಡಲಧಿಕ ಬಲನು ಕೊಂಡೆ ಮೃಡನ ಗಣಿಸಾನು ಮಗನೇ ಬೇಡ ಬಲೆ ದೇವೋ ಮಾಮಾಜಿ ಅದಿಲರಸುನ ಓಲೆನು ತೂದು ಓದುದು ಮೊದಲ ಕಡೆ ದಿನ ಬಾರದ ಲೆಕ್ಕ ಉರ್ದು ಬುಡ್ದಿನ ಅಂದೆ ಎನ್ನ ಕನನೀರು ಗಟ್ಟಿಯರೆ ಬತ್ತನ ಮಗ ಅಂದ ಮಾಮಣ್ಣ ಪ್ರಾಯದಂಗಿನ ಈ ಪರಬೆ ಜವನಾದಿಗೆಡು ಸೊಂದಿದಿನ ಅಂದು ಬೆಂದಿದಿನ ಅಂದು ಅಜಿಲ ಸೀಮೆದ ದಳವಾಯಾದ ಮೆರೆತಿಲ್ಲ ಅಂದು ಮಗ ಅಂಡ ಇನಿತ್ತ ದಿನ ಎಂಕು ಬೋಯರೆ ತೀರಂದಿಂದ ಯಾನ್ ಎತ್ತದ ಉಸುಳು ಬಿಡು ಪುನಾಗ ಈ ದಿರ್ಕ ಲಕ್ಕದ ಬತ್ತತ್ತ ಯಾನು ಉಲ್ಲತ್ತೆ ಮಾಮಣ್ಣ ದಾನೆ ಒಣಸುವಣ್ಣದೆನ್ನದ ನಂಬೆಲ್ಲ ಅಡೈವಂಡ ದಾಯೆ ಪೊಡಿ ಜವಣರ್ನೊಟ್ಟಿಗೆ ಪುಂಡು ಬೋಕರ್ನೊಟ್ಟಿಗೆ ಗೊಬ್ಬುದ ಕಲೊಟ್ಟು ನಿನ್ನ ಬಿರ್ಸಾದಿಗೆ ನೀ ತೋಜಾದು ಪರಯಾವು ಲಡೈದ ಕಳಕು ಬರ್ಪಿನಾಯ ಏರು ಒತ್ತುಂಡನಿಕ್ ಏರು ಮಣಿಮಡಲ ಗುರ್ಕಾರೆ ಏರಾಯೆ ದುಗಣ ಕೊಂಡೆ ದುಗಣ ಕೊಂಡೆ ಬಂಗಾರಸುನ ದಳವಾಯಿ ನಡೆದು ತುಂಬು ಅವೇತೋ ದಂಡದ ಸಾಧಿತ ನಾಯಿ ಏಳು ದಂಡು ಗೆಲ್ತಿನಾಯಿ ಲಡೈದ ಕಲಟು ಬಿರ್ಸಾತಿಗಡೆ ಮೆರೆಯಿ ನಾಯಿ ಅಲ್ಪನ ಉದ್ದೇಶಕ್ಕಾದ್ರ ಕಡಪುಡ್ದು ಕೊರಿಯರ ಪಿರಜಾರೊಂದುಲ್ಲರೇ ದಾಯನರ್ಗೊಂದುಲ್ಲ ಗೊತ್ತುಂಡ ಮಗ ತಾಯಿಗೆ ದಂಡದ ಕಲೊಟ್ಟು ಆಯೆ ಜಾತಿದ ಮಗೆ ಎಂದು ತೂವಯೇ ನಿನ್ನ ಪಿರಾಯ ತೂವಯೇ ಈ ಏರ್ನ ಅರುವದೇ ಬಣ್ಣದಾಯೆ ತೂವಯ ಮಗ ಆಯಾಗ ಕನ್ನಡ ನೆತ್ತೆರಿಜ್ಜಿ ಮಗ ಆಯಲ ಯಾನ್ಲ ಒಂಜೇ ಗರೋಡಿ ತಯಾರಾತಿನ ಕುಳು ಮಗ ಮಲ್ಲ ಕೆಂಗುಡೆ ಆಯೆ ಆಯೆ ಮಾತ್ರ ಅತ್ತಿ ಆಯನ ಒಟ್ಟಿಗೆ 17 ಜನ ಒಟ್ಟು 18 ಜನ ಬಿರ್ದದ ಬೀರ್ಯರುಲ್ಲೇರು ನಾವೂರ ನಕ್ಕುರೆ ಕುಜುಂಬ ಕಾಂಜವೆ ಕಳಿಂಜ ಪಾಡು ಪೂಜಾರಿ ಮಾತ ಒರಿಯರಿಗೆ ಒಂದೊಂಜಿ ನಮ್ನೆದ ಅತ್ಯಾರು ಪತ್ತೊಂದು ದಂಡದ ಕಲಟು ಉಂತೆರಡ ಮಗ ಈ ತೆಡಿಲ ಕಿನ್ನಿದ ಲೆಕ್ಕ ಈ ಮಲೆ ತಂದು ಬೋಂಡ ನಿನ್ನ ಅಕುಲು ಆನೆ ವಾರಿ ಸೊಂಡಿಲ್ದು ಪತ್ತದೆ ಎಲ್ಲೆಲ್ಲ ಮುರುಗಲೇನು ಪತ್ತು ಪತ್ತು ದಕ್ಕುಂಡ ಅಂತ ನಿನ್ನ ಪೊಡಿ ಮಲ್ಪೇರು ಈ ರಕ್ಕಲ ಬಗ್ಗೆ ಹೆಚ್ಚು ತೆರೆದುಪ್ಪರು ಆಂಡ ಈರು ಕಲ್ಪನೆಂಚಿನ ವಿದ್ಯೆ ಅವು ಎಂಕ ಕರಗತ ಆತುಂಡು ಆ ವಿದ್ಯೆ ದಾತ್ರ ಬರ್ಪುನಂಚಿನ 18 ಜನತ ತರಣ ಆತ್ಮವಿಶ್ವಾಸ ಇಂಕೊಂಡು ಕಡಪುರ್ದು ಇಂದ್ರನಧಿಕಾರಿ ಸಂತತದಿಂದಲೇ ಮುದವೇರಿ ಮಿಚ್ಚುವ ಮೇಲಿನ ಮಾಳಿಗೆಗೇರುದ ವಂಚಿಸದವ ತನ್ನಾಯುಧವಿತ್ತನು ಸಂತತದಿಂದಲೇ ಮುದವೇರಿ ಎಡ್ಡೆ ಪಾತ್ರನೇ ಪಂಡ ಮಗ ಕಟ್ಟದ ಕೋರಿಗೆ ಕಲೊಟ್ಟೆ ಮರಣ ಎಂಪುಂಡತ್ತನಿಕ್ಕೆ ಅಂದೆ ಎಲ್ಲಿಯ ಪ್ರಾಯದ ಲತ್ತು ಜವಣೆ ಅಂಡ ಲಡಾಯಿದ ಕಲಕು ಫೋನಾಗ ಬಿರ ಜಾರಿಯರೆ ಬಲ್ಲಿ ಬಲ್ಪಿನ ಸತ್ಯನು ತೆರಿಯೊಂಡತ್ತ ಮಗ ಎನ್ನ ಅರ್ವದೆ ಎನ್ನ ತಂಗಡಿ ತಂಕರುಣ ಬಂಜಿಡು ನಿನ್ನಂಚಿನ ಸಿಂಗದ ಕುರ್ಲೆ ತಂದೆ ಬೊಕಯಂಚಿನ ಬುಟ್ಟುಂಬೆ ಇತ್ತೆ ಗರ್ವೋಡು ಅಹಂಕಾರೋಡು ಮೀಶದ ಮಿತ್ತು ಕೈವಾಡುವೆ ಬಲೆ ಲಡೈದ ಕಲಕಿ ಪೋವಡು ಮಗ ಎನ್ನ ಅಂಗಲಾವುವೆ ಅಂದ ಬಾರಿ ಜಾಗೃತೆಡು ಪೋವಡು ಲಡೈದ ಕಲಕು ಪೋಪು ನಡೆದು ದುಂಬು ನಮ್ಮ ಅಟ್ಟದ ಮಿತ್ತಿ ಯಾನು ಲಡೈದ ಕಲಕು ಫೋನಾಗ ಗಲಸೊಂದಿತ್ತಿನಂಚಿನ ಬಾನೂರ ಬಗಪೋಯಿ ಕರ್ತಲೆ ಉಂಡು ಅವೇನು ಸಿಂಕ್ರೋಜಿ ಪಣೋರಾಚಾರಿ ಲಿಂಗಪಾಚಾರಿದ ಕೊರ್ದು ಅಲವು ಮಿಲವುದ ಕೋಟೆ ನಾಡಲ ದರ್ಪುರಂಚಿನ ಆ ಕರ್ತಲೇನೆ ಪತ್ತೆ ಮಂತ ನೋಡು ಮಗ ಬಲ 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 ಗುದ್ದಡು ಯಾನುಲ ಕರ್ಪ ಬಾಯಿಡು ಮಾತ್ರ ಗುದ್ದಡು ಯಾನುಲ ಕರ್ಪ ಗುದ್ದಡು ಯಾನುಲ ಕರ್ಪ ಗುದ್ದಡು ಯಾನುಲ ಕರ್ಪ ಬಾಯಿಡು ಮಾತ್ರ ಗುದ್ದೋಡು ಯಾನುಲ ಕರ್ಪ ಗುದ್ದೋಲಿ ಕೊಟ್ಟುಲು ಯುದ್ಧದ ಕತ್ತಿಲು ಗುದ್ದೋಲಿ ಕೊಟ್ಟಲು ಯುದ್ಧದ ಕತ್ತಿಲು ಶುದ್ಧದ ಸಾಮನು ಸುಡುಗಡಗಿಲ ಮಾತ ಗುದ್ದೋಲಿ ಕೊಟ್ಟಲು ಯುದ್ಧದ ಕತ್ತಿಲು ಯುದ್ಧದ ಸಾಮನು ಸುಡುಗಡಗಿಲ ಮಾತ ಗುದ್ದೋಡು ಯಾನುಲ ಗರ್ಭ ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಎನ್ನ ಗುರ್ತಾಂಡೆ ಇಜ್ಜತ್ತ ಲಿಂಗಪ್ಪಾಚಾರ್ಯ ಬಂಡೆಯಾನೆ. ಆಚಾರ ಓ ಆಚಾರ ಆಚಾರನ ಮನೆದ ಆತಾನೆ ಎಲ್ಲಿ ಮಲ್ಪನು ಆಚಾರ ಈ ಪ್ರಪಂಚಡು ಆಚಾರಲ ತೋ ಮಲ್ಲ ಜನಕುಲು ಬೇತೆ ಏರ್ಲಜ್ಜಿರು ಅವತ್ತೊಂದು ಓ ಮೊಕ್ಕಲು ಪೂರ ಇದ್ದೀರ ಮೊಕ್ಕಲಿಗೆ ಜನಿವಾರ ಪಾಡ್ನಿರ್ದು ಒಕ್ಕ ಬ್ರಾಹ್ಮಣರು ಎಂಕುಲಂತ ಪುಟ್ಟನಗನೇ ಬ್ರಾಹ್ಮಣರು ವಿಶ್ವಕರ್ಮೇರ್ನ ವಂಶೋಡು ಏರು ಪುಟ್ಟೇನೋ ಆ ಅಪ್ಪೆ ಮಂಜಿಡೆ ಬ್ರಾಹ್ಮಣರು ಮನ್ಪಿನ ಸಿದ್ಧಾಂತ ಉಂಡ ಹೋಗುತ್ತುಂಡ ಮಗ ಈ ಪ್ರಪಂಚದ ಆಚಾರಲಿಜ್ಜಿಂಡ ಓವುಲ ಬೇರೆ ನಡಪೆರೆ ಸಾಧ್ಯಜಿ ಅವತ್ತು ಜೇರೆಗು ಆಚಾರಲೆಡೆ 5 ವರ್ಗ ಉಂಡು. ಕರ್ಪದ ಬೇಲೆ ಮಲ್ಪನಕುಲು ಬೇತೆ, ಕಂಚಿನ ಬೇಲೆ ಮಲ್ಪನಕುಲು ಬೇತೆ, ಮರತ್ತ ಬೇಲೆ ಮಲ್ಪನಕುಲು ಬೇತೆ, ಐರು ಬೊಕ್ಕ ಬಂಗಾರದ ಬೇಲೆ ಮಲ್ಪನಕುಲು ಬೇತೆ, ಶಿಲ್ಪಿಲು ಬೇತೆ. ಈ ಪ್ರಪಂಚದಿಂದ 5 ಸೇರ್ನ ಮಾತ್ರ ಮಾತ್ರೆಗಳ ಬದುಕಿರೋ ಒಂದು ಅವಕಾಶ ಅವಗೊತ್ತುಂಡು ಇರೇಗು ಬೊಕ್ಕ ಓ ನಮ್ಮ ಕರ್ಪದ ಬೇಲೆ ಮಲ್ಪನಕುಲೆ ಕರ್ಪದ ಬೇಲೆ ಮಲ್ತಂದಾನೆ ದಾಲ ಒಂಜಿ ಪುಂಡಿ ಬಂಜಿ ತಿಕ್ಕು ಎಂಕಲೆಗ್ ಬೊಕ್ಕ ಗೊತ್ತುಂಡೆ ಇಂದ ಈರು ಅಂಚು ಹೋತಾರ ಬೇಳೂರು ಹಳೆಬೀಡು ಅಂಚು ಹೋತಾರ ಅವಳು ಮಲ ಮಲ್ಲ ಶಿಲ್ಪಿಲು ಹಾ ವಾ ಶಿಲ್ಪಿಲು ವಾ ಶಿಲ್ಪಿಲು ಕಲ್ಲಿಗೆತ್ತಿನ ಶಿಲ್ಪಿಲು 5 ಕೂಡ ಅವುಲ ಒಂಜಿ ಸೇರ್ಂಡು ಬೊಕ್ಕ ಈರೆಗ್ ಒಂಜಿ ಕತೆ ಗೊತ್ತುಂಡ ಈರು ಕುಲ್ಲು ನಾ ಮಲ್ಲ ಮಂಚೊಂಡತೆ ಅವೇನು ಮಲ್ಪುನೇರು ಅವಳ ಆಚಾರ್ಯ ಸ್ವಾಮಿ ಆಚಾರ್ಯ ಚಿಂದ ಬೊಕ್ಕ ಈರೆಂಜಿನ ಮಲ್ಪಾರು ಬೊಕ್ಕ ಇತ್ತ ಕೆಲವು ಬ್ರಾಣರು ಇದ್ದೀರ ಈ ಬ್ರಾಣರು ಪೂಜೆ ಮಲ್ಪುಜಾರ ಅತ್ತ ಕೆಲವು ಬ್ರಾಣರು ಪೂಜೆ ಮಲ್ಪುರೇನು ಬುಡ್ದು ಮತ್ತೊಲಿ ಗುದ್ದಾರೆ ಚೆಂಡ ಗುದ್ದಾರೆ ವೈದ್ಯರು ಬನಕ ತಾವು ಪ್ರಶ್ನೆ ಬೇತೆ ಇತ್ತಾಕಲು ಪೂಜೆ ಮಲ್ಪೋಡ ಅಂಡ ಒಂಜಿ ಮೂರ್ತಿನ ಕೆತ್ತೊಚ್ಚ ಆ ಮೂರ್ತಿನಿ ಏನಂತ ಶಿಲ್ಪುಲಿ ಕೆತ್ತಿನಿರ್ದ ಪಕ್ಕನೆ ಅವೇನು ಕೊಂಡು ದೇವರನ್ನ ಪ್ರತಿಷ್ಠಾಪನೆ ಮಲ್ಪೇರು ಐದು ಪಕ್ಕ ಬ್ರಾಣರಿಗೆ ಬೇಲೆ ತಿಕ್ಕು ನಾವು ಗೊತ್ತುಂಡೆ ಓ ಅವಲೊಂದು ಮನ್ಲೆಕ್ಕ ಅವು ಸಮಸ್ಯೆ ಉಂಡತ್ತ ನಮ್ಮ ಕೆತ್ತಿನ ಮೂರ್ತಿನ ಅಕಲು ಪೂಜೆ ಮಲ್ತಿದ್ದೀರ ನಮ್ಮ ಮೂರ್ತಿನ ಕೊಂಡು ಅಟ್ಟೋಡು ಮಾಡೋಡು ಬೊರ್ಚಿತ್ತೆ ಈರ್ನ ಕೈಟೊಂದು ಜಾಗಟೆ ಉಂಡು ಆ ಜಾಗಟೆನ ಏನಂತ ಆಚಾರ ಮಲ್ತುಕೊರ್ನ ಮಾತ್ರ ನೀರಿಗೆ ಬದವನರ ಅವಕಾಶ ಇಜಿಂದ ಈರು ಎಂಜಿನ ಒಟ್ಟು ವರ ಮನಲೆ ಹಾ ಇಜಿಂದ ರಡ್ಡು ಕೋಲ್ನು ಅದು ಒಟ್ಟೋಡಿರು ಆ ಕೋಲ್ ಮಲ್ಪೆರಲ ಆಚಾರಲೇ ಹಾ ಬೊಕ ಅಂಚ ನಮ್ಮ ವಾ ಪ್ರಪಂಚಡು ವಾ ವಿಭಾಗೋಡ್ಲ ಉಲ್ಲ ಎಂಕುಲು ಇರಿಗೆ ಸೂರ್ಯನ ಕತೆ ಗೊತ್ತುಂಡ ಸೂರ್ಯ ಎಲ್ಲ ಎಂಕಲಿಗೆಲ್ಲ ಬಾರಿ ಮುಟ್ಟ ಸಂಬಂಧತಿ ಇದೆ ವಿಶ್ವಕರ್ಮರ್ನ ಮಗಲು ಸೌಜ್ಞಾದೇವಿ ಇದ್ಯಲ್ಲ ಸೌಜ್ಞಾದೇವಿನ ಸೂರ್ಯದೇವರಿಗೆ ಮದ್ವೆ ಮಲ್ತುಕೊರ್ನಿ ಮೂಲ ಮದ್ವೆ ಆದ ಕಂಡನೆಲ್ಲ ಪೋಯಿನದ ಬೊಕ್ಕ ಸೂರ್ಯದೇವರು ಭಯಂಕರ ಬೆಚ್ಚ ಸ್ವಾಮಿ ಭಯಂಕರ ಬೆಚ್ಚ ಉಂಡ ಭಯಂಕರ ಬೆಚ್ಚ ಈ ಓ ಇದೇ ಪಾತ್ರನಗನೆ ಗೊತ್ತಾಪುಣಿ ಈಗ ಬೆಚ್ಚ ಉಂಡು ಬಂಡದು ಅಂಚತ್ ದೇವರು ಬಾರಿ ಬೆಚ್ಚ ಈ ಬೆಚ್ಚನು ತಡೆತೊಂಡ್ರೆ ಅವಂದೆ ಮೂಲ ತಮ್ಮೆಡ ಬಂಡೆಲ್ಗೆ ಸೂರ್ಯದೇವರು ಭಯಂಕರ ಬೆಚ್ಚಲ್ಲಿರ ಮೇರೆ ಇಂಕ ತಡೆತೊಂಡ್ರೆ ಸಾಧ್ಯ ಜಿಂದು ವಿಶ್ವಕರ್ಮ ದೇವರಿಗೆ ರಪ್ಪ ಕೋಪ ಆತನು ರಯ್ಯ ಮಿತ್ತು ಪೋಯರು ಮಿತ್ತು ಪೋದು ಸೂರ್ಯನ ಗಮಕ್ಕ ಬತ್ತೀರು ಪತ್ತದ ಸೂರ್ಯನ ಪತ್ತು ಪೊರ್ಲು ಸಾನೆ ಕೊರಿಯರು ಈ ಸಾನೆ ಕೊರಿನಿಡ್ದು ಬೊಕ್ಕತ್ತ ಸೂರ್ಯದೇವರು ಕೆಂಪು ಆತೀನಿ ಐದುಂಬಿ ಎಂಚ ಮನ್ಪಿನ ಪ್ರಶ್ನೆ ಬರ್ಚ ವಿಮರ್ಶೆ ಮಲ್ಪರವಲ್ಲಿ ಐದು ಒಕ್ಕ ಕೆಂಪಾತೀನಿ ಇತ್ತದಲಕ್ಕೆ ಸೂರ್ಯ ಉದಿಪುನಗಲ ಪೊರ್ತುಗಂತನಗಲ ಸೂರ್ಯದೇವರು ಕೆಂಪಾತೀನಿ ಎಂಚ ಅವು ವಿಶ್ವಕರ್ಮಿಯರು ಸಾನೆ ಕೊರ್ನಿಡ್ದು ಬೊಕ್ಕ ಈ ಸಾನೆ ಕೊರ್ನಾಗ ಆಯ್ತಾ ಕೆಲವು ಪೊಡಿಕ್ಕಲು ಪೂರ ಅಡೇಗೆ ತಿರ್ತು ಬೂರ್ನಿಗೆ ಆ ಪೊಡಿಕ್ಲೇನು ಪೂರ ಒಟ್ಟು ಮಲ್ತೇರು ವಿಷ್ಣು ದೇವರಿಗೆ ಒಂದು ಚಕ್ರ ಮಲ್ತು ಗುರ್ನಿ ಅತ್ತೆ ಆ ಚಕ್ರನೇ ಪೂರ ಕೆಲವು ರಕ್ಕಸರಿನ ಪೂರ ಕೇರ್ತೀನಿ ಅಂಚ ಈ ಪ್ರಪಂಚದ ಆಚಾರಲಿಜ್ಜಿಂದ ವಾ ಬೇಲೆಲ್ಲ ಮಲ್ಪೆರೆ ಸಾಧ್ಯ ಜಿಂದ ಯಾನ್ ಮನ್ಪಿನಿ ಪಾತಿರ್ನ ನಮ್ಮ ಏತ್ರ ಈ ವಿಷಯದ ಬಗ್ಗೆ ಪಾತಿರುವ ನಂಗೊಂಜಿ ಉಮೇದು ಬರೋಣ ಆಲ್ಬೋಡು ವಾ ಆಲ್ಬಂಡ ಎನ್ನ ಇಲ್ಲದಲ್ಲಿ ವಾ ಅತ್ತೆ ಯಾನ್ ದೀಪ ಒಂದಿನಿ ಏನು ಪೆದಂ ಪಾತಿರ್ನಿಕ್ಲೊಂಜಿ ಅರ್ಥ ಕೊಡಿ ನರಮಾನಿ ಇಂದಯಾ ಓ ಅನ್ನಂದು ಎಂಕಲೇ ಪೂರ ಇಲ್ಲಾಡ್ಬೋಡು ನಿಕಲೇ ಪೂರ ಪೋಯಿನಲ್ಲ ಪಾತ ಅವಲಂದು ಇಂದಯಾ ವಾ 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 ಬೊಡಗಿನ ಪುದರ್ ಕಂಡನೆ ಫಂಡ್ರಿ ಅಲ್ಲಿ ವಾ ಕಂಡನೆ ಬೊಡಗಿನ ಪುದರ್ ಮನ್ಪೇನ ಆನ ಕೈಟು ಹೊಟ್ಟೆ ಮುಕ್ಕಲ್ಲ ಉಂತುಜಿ ಮನ್ಪಿನ ಶಾಸ್ತ್ರ ಸಿದ್ಧಾಂತ ಉಂಡು ಅತ ನಮ್ಮಡ ದುಂಬೆ ಇಜ್ಜು ಮನ್ಕ ಅಂತದು ನಾ ಓಲ್ಲ ಓಲಾಗಿರುತ್ತೆ ಬಲ ದಾದಿ ಪುಳ್ಳೆ ಕಾಂಡ ಸುರಮಂತೇರು ಓ ಇನ್ನ ರಾಗನೆ ಇಂಚಿನ ಹೊಡಿತೀನಿ ನಿಕಲೆಗ್ ಯಾನ್ ಲೆಪ್ರಾಗ ಓಲಿತ್ತ ಪೂಲುಪುನು ಪರತ ಅಕ್ಕ ಮಕ್ಕ ನಿಲ್ಲಡಿತ್ತಾನೆ ಅಕ್ಕ ಮಕ್ಕ ನಿಲ್ಲಡಿ ಅಂದು ದಯಗೆ ದಯಗೆ ಬಣ್ಣಗಾರು ತುಳುವ ಬೆಲಕಾಯಿ ಗುಚ್ಚ ಒಂದಿತ್ತೇರು ಅಕ್ಕ ಮಕ್ಕ ನಿಲ್ಲಾಡು ತುಳುವ ಬೆಲಕಾಯಿ ಅಂದು ನಿಕ್ಕು ಕಣ್ಣನೆ ಲೆಪ್ಪುನಾಗ ಓಕೆ ಅಂದ್ರೆ ಸನ್ನಿ ಅಕ್ಕ ಮಕ್ಕ ನಿಲ್ಲಾಡು ತುಳುವ ಬೆಲಕಾಯಿ ಪಚ್ಚಿರ್ತೀನಿ ಅರೆ ಓತ ಅಂದೆ ಇತೀರಿ ದಾಯಲೆತ್ತಿನ ಅವಡ ಬಲ ಕುಲ್ಲು ಎಂಚಿನೆ ದಾದಿ ಮಗನೇ ದಾಳು ತುರಾತಿಂದು ಸಂಗೀತ ಅವನಿ ಬೊಡದಿನೊಟ್ಟು ಕುಲ್ದು ಗತ್ತಿಯೇ ಅಂದೆ ಮೂಲ ಇರೇದೇ ಮಂಡೆ ವೆಚ್ಚ ಯಾನ್ ಕುಲ್ದಿ ಎನ್ನ ಬೊಡದಿನೊಟ್ಟು ಈರ್ನ ಬೊಡದಿನೊಟ್ಟು ಗೊತ್ತಾ ನಿಕಲೆಗೆ ದಾಲ ಕೆಲಸ ಹೆಜ್ಜಿ ಅಂತ ಎಂಕ ಪೋಪಿನ ಪೋಪಿನ ಜನಕ್ಕೂ ಫೋನ್ ಉಪ್ಪೇರಿ ಯಾನ್ ಇಲ್ಲದಲ್ಲ ಇದೆ ಮಾರುಗಡತ್ತಿ ದಾದೆ ನೀನು ತೂನಾಗ ನಮ್ಮ ನಮ್ಮೊಂಜಿ ಒಂದು ತಾಳ ಮದ್ದೊಲಿ ಮಲ್ಪುಗಾನ ಒಂದು ಚುಡುಕುಡು ಮಲ್ಲ ಚೆಲ್ಯ ಐಕ್ಯದಾನ ಕಮ್ಮಿ ಇಜ್ಜಿರ ತಾಳ ಮದ್ದಲೆ ದಾನೆ ತಾಳ ಮದ್ದಲಿ ಮಲ್ಪುಗಾನ ಎಂಚಿನವು ಪುರುಷಂಗನ ಪುರುಷಂಗ ಪುರುಷಂಗ ಕೃಷ್ಣ ಸಂಧಾನ ಮಲ್ಪುಗ ಕೃಷ್ಣ ಸಂಧಾನ ಕೃಷ್ಣ ಸಂಧಾನ ಅಂದು ಅಂದೆ ಆಯ್ತು ಪಾತ್ರ ಎಂಚ ಪಾತ್ರ ನಂಗೆ ಭಾಗವತ ಎನ್ನಕುಲು ಏರ್ಲ ಬರ್ಚಿ ಬರ್ಚಿ ನಮ್ಮನೆ ತೆಂಡೆ ಮದ್ದೊಲಿ ಪೂರ ನಮನೆ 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 ಪದ್ಯ ನಮನೆ ಅರ್ಥ ಏರ್ಲ ಬರ್ಚಿ ಪಾತ್ರ ಎಂಚ ಬೋಡತ್ತೆ ಈ ಈ ದ್ರೌಪದಿ ದ್ರೌಪದಿ ಯಾನು ಭೀಮೆ ಇರು ಭೀಮೆ ಅಂದು ಯಾನು ದ್ರೌಪದಿ ಇರು ಭೀಮೆ ಅಂದು ಕೋಮಲಾಂಗಿ ಕೇಳೆ ಶುರು ಮಾಡ್ಬೇಕನ ಕೋಮ ಉಂತುಲೇ ಅಂದೆ ಇರು ಪ್ರಸಂಗ ಬನ್ನಿ ಅವೇ ಕೃಷ್ಣ ತಂದಾನತ್ತ ಅಂದು ಕೋಮಲಾಂಗಿ ಕೇಳೆ ಮುತ್ತಲೇ ಈರೇರು ಯಾನ್ ಭೀಮೆ ಯಾನು ದ್ರೌಪದಿ ಅಂಚನ್ ದ್ರೌಪದಿಗೆ ಐನ್ ಜನತ್ತೆ ಅಂದು ಐಕೆ ನಾಲ್ಕು ಜನ ಓಡ್ಲೇರ ಅಂತ ಅವು ಆಜ್ಞಾ ಅಂಚಣ್ಣ ನಮ್ಮ ಪುರುಷಂಗನೇ ಬರ್ತೀನಿ ನಮ್ಮ ಇಡೀಗೆ ಉಂತಾಯನ ಉಂತಾಯ ರಾಡೆಗೆ ಅವು ಬರ್ಚಂಡ ಬೊಕ್ಕ ಪ್ರಸಂಗ ನಮ್ಮ ರೆಡ್ಡೇ ಜನ ಬರ್ಪಿನ ಗೊಪ್ಪುಗ ಸತ್ಯವಾನರ ಸಾವಿತ್ರಿ ಅಯ್ಯೋ ಎಂಚಿನೆ ಸತ್ಯವಾನರ ಸಾವಿತ್ರಿ ಏನು ಬನ್ನಿರೇಗ ಹೌದು ಸತ್ಯವಾನ್ ಸಾವಿತ್ರಿ ಸತ್ಯವಾನ ಸಾವಿತ್ರಿ ಅಂದು ಕಂಡನ ಪುನನು ಅದು ಪುನ ಅಂತ ಪ್ರಾಣನು ಎಮ್ಮೆ ಕೊಣತೆ ಕಂಡನ ಪುನ ಅಂಚನೆ ಉಂಡು ತುಕ ಈ ಕಂಡನೆ ಸೈತಿ ನಡೆದು ಬೊಕ್ಕ ಈ ಬೊಡದು ಎಂಚ ಪುಲಿಪ ತುಕ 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 ಲಕ್ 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 ಇಂದು ಕಂಡನ ಪುನ ಅಂದು ಪುನ ಅಯ್ಯೋ ದೇವರೇ ನಿಕ್ಕುಲು ಪೋಯರತ್ತ ಎಂಕಿಯೇರುಲ್ಲೇರೆ ಎಂಕಿಯೇರು ಕಂಡನಂದು ಲೆಪ್ಪುಲಿ ನಿನ್ನ ಅಮ್ಮ ಲೆಪ್ಪು ದಾದಿ ಮೂಜಿಗಾಸ್ತಲ್ಲ ಯಾರು ಯಾರು ಜೋಡೆ ಉಲ್ಲ ಈರ್ ಸೈತಾರೆ ನನ್ನ ಕಂಡನಿಂದ ಏರಿಲ್ಲ ಪೊಡದು ಮಂಡ ಅರ್ಥ ಕೊಡು ಮಾತಿರನೇಗೆ ಹೇಳ ಪ್ರಸಂಗನೇ ಬರ್ತೀನಿ ಆಟನೇ ಬರ್ಚಿ ಆಟನೇ ಬರ್ಚಿ ಸಾಲ ಮದ್ದಲೆ ಬರ್ಚಿ ನಾನು ಸಾಲ ಮದ್ದಲೆ ಈರೇ ತುರು ಮಂತ್ರಿ ಈರೇ ಉಂಟಾರು ಅಂದು ಬಕದ ಸಾಲ ನಾನು ಹಾ ದಾದಾ ಹೌದು ಲಿಂಗಪ್ಪ ಹೇಳು ಓ ಲಿಂಗಪ್ಪ ಓ ಲಿಂಗಪ್ಪ ನಿಖರ ಲೆತ್ತೊಂದುಲ್ಲೇರು ಅಯ್ಯಪ್ಪ ಏರ ಬಹುಶಃ ಸಾಲ ಕೊಡ್ತೀನಿ ಹಾಕಲ್ಲ ಅದು ಪೋಡು ಯಾನ್ ಇಜ್ಜಿ ಬಣ್ಣ ಅಂಚ ಬರಡ ವಾಲಿಂಗಪ್ಪ ಆರಿಜ್ಜೆ ಬಂದ್ರೆ ಬಂದೇರು ಕೆರಿಯ ಕೆರಿಯ ಅಲಕ್ಕ ಕೆರಿಯ ಅಲಕ್ಕ ಏರಿಯ ಈ ಸಾವು ಮಾಡ್ತೀನಿ ಮಾರ್ರೆ ಇಲ್ಲಿ ಬೊಕ್ಕ ಉಲಾಯಿ ಪಾತೇರ್ನರು ನಿನ್ನ ಅಮ್ಮೆ ಮಿನಿ ಬೈದೇನಾ ನಿಕಡನೆ ಕೆಣ್ಣುಯೇ ಸಾವು. ನಮಸ್ಕಾರ ನಮಸ್ಕಾರ. ದಾನ ಬರ್ತಾರೆ ಲಿಂಗಪ್ಪ ಏತಲೆ ಪಡಿ ನೀನು ಇಲ್ಲ ಬಾಕಿಲಿಗೆ ಬರ್ತದೆ ಇನ್ ಕೇಂದಿಜಿ ಅಂದ ಕೇಂದಿ ಬೆಟ್ಟಿಗೆ ಬರ್ತೇನೆ. ಹಲೋ ಇಲ್ಲ ಒಂದು ಆಮೇಲೆ ಮೋನಡು ತೂತು ಜನ ತೋರ್ತು ಈ ನಮೂನೆ ತೂಪ ಸ್ವಲ್ಪ ಬೆಳೆದು ಎಂಚಲ್ಲ ಲಿಂಗಪ್ಪ ಐತರ ಕಡೆಗೆ ಉಲ್ಲ ಅಂದ ಅಂತೂ ಉದ್ದಾಪನ ಲಕ್ಷಣ ಇಜ್ಜಿ ಬಾಜೇನು ಬೋಡ ನನೋಡೆ ಉದ್ದಾಪಿ ನನ್ನ ಪ್ರಾಯ ಒಂದು ಲೆಕ್ಕನೆ ಪಾದ ತಾರೆ ಒಂದು ಕುದ್ದೇನೆ ಹಾಪಿನಿ ವಾ ಆ ತಾರೆಗೆ ಬಾಜೇನು ಬೋಡ ಅಂದಕ್ಕೆ ಇಲ್ಲ ಯಜಮಾನ ಇಲ್ಲ ಬಾಜೇನು ಬೋಡ ಅಂದೆ ಬಲೆ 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 ಕುಲ್ಲೆ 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 ಅಲ್ಲತ್ತೀಯ ಲಿಂಗಪ್ಪ ಲಿಂಗಪ್ಪ ಅನ್ಲೆಪ್ಪು ಬೊಕ್ಕ ಲಿಂಗಪ್ಪ ಆಚಾರ್ಯ ಅನ್ಲೆಪ್ಪೆ ಒಂದು ಪ್ರಾಯ ಒಂದು ಮರ್ಯಾದೆ ಇಜ್ಜಾಯ್ಕು ಲಿಂಗಪ್ಪ ಆಚಾರ್ಯ ಅಂದಲೆಪ್ಪಡ ಅಂದು ಯಾನ್ಲ ಅಂಚಲಪ್ಪಡ ಅಂಚ ಯಾನ್ಲ ಅಂಚಲೆಪ್ಪಡ ಒಂದು ಮಲ್ಲ ಸಂಗತಿ ಆತ ಇತ ಊರ್ದಕ್ಲು ಪೂರ ಅಂಚ ಬರಡು ಯಾನ್ ಏರಂತ ಗೊತ್ತಾಂಡ ಅವೇ ಜನ ಏರು ಎನ್ನ ಗೊತ್ತಾಯಿಜ ಹೆಂಗ್ ಗೊತ್ತಾಯಿಜಿ ನನ್ನಲ್ಲ ನೀಕೊಂಜಿ ಕತೆ ಮನ್ಪೆ ಎನ್ನ ಅಪ್ಪೆ ಶಂಕರಿ ಪೂಂಜದಿ ಎನ್ನ ಅಕ್ಕ ದಾರಮ್ಮಗ ಬಲತ್ತ ಮೇರೆ ಪೇರೆ ಕೊರ್ನಾಗ ನಿಕ್ಕ ದತ್ತ ಮೇರೆ ಪೇರೆ ಕೊರ್ಪೆದರಿಗೆ ದಾದಾ ಇದಾದೆ ಮೋನೆ ದುಬ್ಬಿನಿ ದಾದಾ ಇಂಚಿನಿ ಅವು ಬಹುಶಃ ಅರೆಗೆ ಪೇರು ಎರ್ಕದಿತ್ತು ಅಂಚೆ ಹೆಂಗು ಕೊರ್ನ ಅದು ಪೋಡು ಆತೆ ಅತ್ತಿಯ ಎನ್ನ ಅಕ್ಕಗ ಬಂಗಾರದ ಬಟ್ಟಲ್ಡು ನುಪ್ಪು ಕೊರ್ನಾಗ ನಿಕ್ಕ ತಿಪ್ಪಿಡ ನುಪ್ಪು ಕೊರ ನಿತ್ತೆರಿಗೆ ತಿಪ್ಪಿ ಒಂದು ಮನೆ ಇದು ಅವು ಪೂರ ಫರಕತೆ ಬರ್ಚಿ ಇಂದು ನಮ್ಮ ಜನ ಏರಿಂದಾನೆ ಶಂಕರಿ ಇರೇಗ ಹಾಕ್ಯಾರೆ ಮನಸ್ಸಿತ್ತುಂಡ ಪಿಲೆ ಹೋಯ್ತೊಂಬೋದ ಹಾಕ್ಲಿ ಈ ಬೊಡಗಿನ ಎದುರು ಆ ನಮನೆ ಮರ್ಯಾದೆ ಪುನಃ ಬರ್ಚಿ ನಿಕ್ಕ ಗುರ್ತ ಬಂಡಿನಿಯ ಗುರ್ತ ಬರ್ಚಿ ಇದೇ ಮುಗಿಪು ಇಂದು ಶಂಕರಿ ಪೂಂಜೆ ದಿನ ಮಗೆ ದೇವು ಪೂಂಜೆ ಬಂಡ ಯಾನಿಯ ಬಾರಿ ಕುಸಿತ್ತ ಜವನ ಬಾಯಿ ಕುಸಿತ ಜವನೆ ಮೊದಲ ಏಳನ ಕೋಲು ಉಂಟು ಬಾಯಿ ಅಂದು ಬಾಯಿ ಬುಡ್ನಾಗೆ ಚೆವಿ ತಡೆ ಊಟ ಹೊರಪುಂಡು ಇತ್ತ ನಮ್ಮ ಓಲುಪುನು ಯಾನು ಮುಲ್ಪನೆ ಉಲ್ಲೆ ಮುಲ್ಪ ಬಂಡ ಸಾಯ ಸಾಯ ಸಾಯದ ಬರಕೆ ಸಾಯದ ಬರಕೆ ಓಲು ಕಾಂತಣ್ಣಾತಿ ಕಾಯಿರ್ಲು ಮಲ್ಲ ಗಣಿಕೆಲ್ಲ ಅರವತ್ತೇನ ಪೀರ್ ಪೀರ್ ನೀನು ಪುಚ್ಚಲ್ಲೆಪ್ಪುನ ಬೇರೆ ಕೊರ್ಲೆ ಅಂದು ಬೇರೆ ಹೋಲ್ತು ನೀನು ಅಮ್ಮ ಹೋಲ್ತಾ ನೋಡಪ್ಪನ ಒಂಜಿ ಗಡಸ್ ಕಂಜಿ ಮಾಡ್ತು ಬೋಲೊಂಜಿ ಬೇರೆ ಬರ್ಲೆಕ್ಕನೆ ಅಂಡ್ರಿ ನಿನ್ನ ಪಾತ್ರೆ ಕೇಳಿ ಅದು ಪೇರಿಕಿಂದ ನೀರನ್ಲಾವ ಬೊಡ್ಚಪ್ಪ ಬೊಂಡ ಗೊಕ್ಕ ಬೊಂಡ ಹೋಲ್ತು ನೀನು ಅಮ್ಮ ಹೋಲ್ತಾ ಬೊಂಡಲ ಬೊಡ್ಚ ಒಲ್ತು ಬೊಂಡ ಹೋಲ್ತೀಯ ತಾರೆಜ್ಜ ನಿಕ್ಕಲ್ಡ ತಾರೆಜ್ಜಿ ಅವ ತಿರ್ತ ಇಲ್ಲದ ತೋಟ ನವಡಜ್ಜಿ ಪರ್ಲೆಕಾಂಡು ನೀರ್ಲ ಇಜ್ಜಿ ನನ್ನ ಕಣತದ ಅವಡು ಅಂದ ಅಂದ ಕಣೇರ್ಲ ಪೂಜೆ ಕೊಡಪಡಲ ಹೊಟ್ಟೆ ನೀವು ಕೊರ್ಪುನ ಮನಸ್ಸು ಉಂಡತ್ತ ಅದು ದಾಲಜ್ಜಿಂದ ಇಂಚನೆ ಸುಧಾರ್ತೊಂಡ ಬಲ್ಲಜ್ಜಿ ನೀರಿಜ್ಜನೆ ಸುಧಾರ್ತೊಂಡ ಒಪ್ಪಡು ಯಾನು ಬತ್ತಿರಿದ ಎಂದು ಕೇಂಡನ ಈ ಪೋಯ ಅಂಚು ಪೋಯ ಈ ಅಂಚು ಪೋಯ ಅಂಜೋಲ್ ಬಾತಿರ್ಲಕ ಪುಂಜಲಿ ಎಂಜಿನ ಬೆಲ್ಲ ಪೋ ಅಂಚಿ ಅಂಚು ಪೋಯ ಎನ್ನ ಮಿತ್ತೇ ಕಣ್ಣು ಲಿಂಗಪ್ಪ ಬಾರಿ ಲಡಾಯಿ ಅತ್ತೆಯ ಬಾರಿ ಲಡಾಯಿ ಅಂಚ ಇಡಿ ಬತ್ತಿನ ಮೂಲಿಜ್ಜಂಡ ಜಾಗೆ ಎಂಕುಲು ಖಂಡನೆ ಬರ್ತೀವಿ ಎಲ್ಲಿ ಎಲ್ಲಿ ಒಂದು ಕೊಟ್ಟಾಡು ಪೂನು ನನ್ನ ಮೂಲ ದೆಂಗುದು ಗುಲ್ ಅಂದು ಬರ್ತೀನ ಏ ನಿನ್ನೆಲ್ಲ ದೆಂಗುದು ಗುಲ್ ಬಡ್ದು ಬರ್ತೀನಿ ನಾನು ಬೊಕ್ಕ ಅಂಚತ್ತಿಯ ಲಡಾಯಿ ಏರೆಗದು ಕೇಂಡನ ಏರೆಗು ಅಜಿಲ ಸೀಮೆಗ್ಲ ಬಂಗಾಡಿ ಸೀಮೆಗ್ಲ ಅಂದ ಅಂದ ಆಡು ನಂಕದಾನೆ ಲಡಾಯಿ ಆಪುಡು ಅಂಡ ಅವು ಲಡಾಯಿ ಆಪಿನ ಕಿರೀಟ ಬರ್ಪಿನ ನಿನ್ನ ಅಗತ್ಯ ಉಂಟು ಎನರ್ದು ಬಲ್ಲಿ ಅನ್ನ ಪೆಟ್ಟು ಮಲ್ಪರೆ ಎನರ್ದು ಬಲ್ಲಿ ಅನ್ನ ಯಾನ ಕರ್ಬ ಗುದ್ದು ಗುದ್ದುದೆ ಈ ನಮನೆ ಸೊಂದುದು ಈ ನಮನೆ ಆತೆ ಎನರ್ದು ಪೆಟ್ಟು ಮಲ್ಪರೆ ಬಲ್ಲಿ ನಿನ್ನನ್ನು ಲಡಾಯಿಗೆ ಎತ್ತದು ಬೋಪೆ ಅಂತ ಬಂಡಿನ ಅತ್ತಿಯ ಬೊಕ್ಕ ಇದು ನೀನೊಂದು ಈ ಕತ್ತಿಗೆ ನೀರು ಇದು ಕೊರಡು ನೀರ ಕತ್ತಿ ಒಂದು ಇರು ತಮ್ಮಲೆ ಬತ್ತೊಂಚಿನ ಕತ್ತಿ ಅಂದು ಇರ್ನ ತಮ್ಮಲೆಗೆ ಯಾನ್ ಅಜಿಪ್ಪ ಎಂಚಿನವು ಇರು ತಮ್ಮಲೆಗೆ ಯಾನ್ ಅಜಿಪ್ಪ ಸರ್ತಿ ನೀರು ದೀದು ಕೊಡ್ತೇನೆ ಎಕ್ಕಿಯನ್ನು ಅಂದ ಅಂಚಾದೆ ಅಂತಾನೆ ಯಾನ್ ನೀರು ದೀನೆಟ್ಟೆ ಆರ ಅಲ್ಪ ಅಜಿಪ್ಪ ದಂಡದ ಕಲೊಟ್ಟಿಗೆ ಎಂದು ಬೈದಿನಿ ಲಡಾಯಿಡು ಗೆಲ್ತದೆ ಬರ್ತದೆ ಇನಿತ್ತ ಲಡಾಯಿಗೆ ಯಾನು ಬಾಪುನಿಂದ ತೀರ್ಮಾನ ಮಾಡ್ತದೆ ಅಂದ ಅಂದ ಅಪ್ಪ ನಿನ್ನಕ್ಕೆ ನೀರು ದೀದು ಕೊಡ ಅಂದು ಯಾನ್ ನೀರು ದೀದು ಕೊರಿಯಡ ಲಡಾಯಿಡು ಗೆಂದಂದ ಲೆಕ್ಕವು ಅಂದ ಇಷ್ಟ ಬರ್ಪೆ ಇಷ್ಟ ಬರ್ಪೆ ಇಷ್ಟ ಬರ್ಪೆ ಅಂಡ ಓ ಲಿಂಗಪ್ಪ ಪತಿ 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 ಇಂಚ ಪತಿ ನೀರು ಹರಿವು ನೀರು ಹರಿವು ನಂತ ತಿಂಚ ಸರ್ತವ ತಿಂಚ ನೀರು ಹರಿಯರ ಅಲ್ಲಿ ಇಂಚ ಸರ್ತದೆ ನೀರು ಕೂಡ ನೀರು ಹರಿಯುಂಡು ಸರ್ತದೆ ಅಂಚ ಕೂಡ ಅಂಚ ಮತ್ತೆ ನೀರು ಹರಿಯುಂಡು ಇಂಚ ಲಿಂಗಪ್ಪ ಓ ನುದಾನೆ ಕೊಡಿ ಎಟ್ಟಿದ್ದೀನಿ ಅವು ಎನ್ನ ಬಿರ್ಸಾದಿಗೆ ಅವು ಎನ್ನ ಬಿರ್ಸಾದಿಗೆ ಮಾತೆರೆಗೆ ಕತ್ತಿ ನೀರ್ದಿಲ್ಲ ಕತ್ತೊಂಚೂರು ಕೊಡಿ ನಾನು ಎಟ್ಟುಗೆ ಕೊಡ್ತೀನಿ ಹೌದಾ ಅಡೆದ ಕರೊಟ್ಟು ಎದುರುದ ತಿಕ್ಕಿನಾಗ ಆನ ಬಂದಿಗೆ ಪುಷ್ಟ ಪಗ್ಗಾನಾಗ ಹೊರ ಇಂಚ ಪಿಂಟಂಡವು ಕರ್ಲಿ ಕಪ್ಪಟೆ ಈತಾಯ್ತು ಒಟ್ಟಿಗೆ ಬರ್ಬೋದು ಅವು ಎನ್ನ ಬಿರ್ಸಾದಿ ಭಾರಿ ಬುದ್ಧಿವಂತಿಗೆ ಇವಾಗ ಇರ ತಮ್ಮಲೆ ಲಡೆದ ಕಲಟು ಬೋದು ಗೆಂದದ್ದು ಬಂದಾಗ ನಂಗೆ ಭಾರಿ ಬಹುಮಾನವನ್ನು ಪೂರ ಕೊರಂತೀರಿ ಅಂದ ಅನ್ನಂದು ಬೇಜಾರು ಮಲ್ಪಡ್ಚಿಯ ಇನಿತ ಲಡ ಹಿಡಿಯಾನ ಗೆಲ್ತದ ಬತ್ತೆ ಅಂದ ನಿಕ್ಕು ತಿಪ್ಪಿ ಓಡದ ಮಾಳಿಗೆದ ಇಲ್ಲಿ ಕಟ್ಟದ ಗೊರ್ಪಯ್ಯ ತಿಪ್ಪಿ ತಿಪ್ಪಿ ಓಡ್ದೆ ಗೋಲಿಯವು ತಿಪ್ಪಿ ಓಡು ಬಂಡ ಮಾಲಿಗೆದ ಇಲ್ಲ ಅವು ಉಂಚ ತಿಪ್ಪಿ ಓಡು ಅವನಿಗೆ ಗೊತ್ತಾಪುಜಿ ಈ ತಿಪ್ಪಿ ನಿನ್ನ ಅವು ತಿಪ್ಪಿ ನಿನ್ನ ಮಾಲಿಗೆದ ಮಾಲಿಗೆದ ಇಲ್ಲ ಅತ್ತಿ ಅತ್ತಿಯ ಮಾಲಿಗೆದ ಇಲ್ಲ ಮಾಲಿಗೆದ ಮಾಲಿಗೆದ ಇಲ್ಲಿ ಬೊಕ್ಕ ಮಾಲಿಗೆದ ಇಲ್ಲಿ ತಿದಿಯು ಮಾಲಿಗೆ ತಿತ್ತಿ ನಮ್ಮ ತಿದಿದುಕೊಂಡು ಅವಲೇ ದೀಪಿಂದ ಮಾಲಿಗೆಡು ಅಂದು ಕೊಟ್ಟಿ ಅವಲೇ ಮಲ್ಪ ನಾವು ಇಡೀ ದೊರೆಯುವವು ನಿನ್ನ ಬೊಡಿದಿನ ತರೆ ಹಿಡಿದು ಕಾರು ಮುತ್ತ ಮುಟ್ಟ ಬಂಗಾರನ ಮುಚ್ಚವೆ ಬೊಡಿ ಬಂಗಾರ ಎರಡು ಕೊರನ ಯಾವ ಯಾನೆ ಮುಚ್ಚಾವ ಯಾವಂದ ಕಾದನಧಿಕಾರಿ ಬೇಗ ಕತ್ತಿಗೆ ನೀರು ತೆಗೆದು ಕೊಡ್ತೆ ಬತ್ತತ್ತ ಮಗ ಅಂದ ಮಾಮಣ್ಣ ಮಾಳಿಗೆದ ಮಿತ್ತಿನಲ್ಲಿ ತಂದು ಬೈದೆ ಮಗ ಏನ ಒಂದು ದಾದು ನೆಲಕ್ಕೆ ನೆಲ್ಲಿ ಬಸೆರ್ದು ಐತ ಮಿತ್ತು ನೀ ಮುಲಿ ಬಾಡ್ದಾರು ಐತ ಮಿತ್ತು ಕುಂಟುದ ಪಾವಡೆ ಬಾರ್ದೆ ದಾಯಗ ಈ ಕಲೊಟ್ಟು ಯಾನ್ ನಿಕ್ ದಂಡದ ಕಲೊಟ್ಟು ವಾನಂನೇಡು ಬಿರ್ಸಾದಿಗೆಡು ಪೊರ್ಂಬುಡು ಪನ್ಪಿನೇನು ನಿನ್ನೊಂಜಿ ಪರೀಕ್ಷೆ ಮಲ್ಪೊಡುಂದುಲ್ಲೆ ಮಗ ಮುಲ್ಪ ಪರೀಕ್ಷೆ ಆವ್ ಮಾಮಣ್ಣ ದಾಯ ಗೊತ್ತಾಂಡ ಮಗ ದಾಯಿ ನೆಲ್ಲಿಯೇ ಜಾರುನವು ನೆಲ್ಲಿದ ಮಿತ್ತು ಕಾರುಂತುವ ಪನ್ ಇಜ್ಜಿ ಐತ ಮಿತ್ತಿ ನೆಯ್ಮುಲಿ ದೊರ್ತಿದ್ದೀನಿ ದಾಯೆ ದಾಯೆ ಔಲಾ ಜಾರುನವೆ ಐತ ಮಿತ್ತಿ ಕುಂಟುದ ಪಾವಡೆ ಔಲಾ ಜಾರುನವೆ ಹೊರ ಉಂತುನಗ ಲಡಾಯಿದ ಕಲೊಟ್ಟು ಪಗೆಮಾನೀಲು ಆಕೆಲ್ಲ ರುಂಡ ಜಾರಾನಾಗ ನೆತ್ತೆರ್ದ ಕೆದುವ ಪುಣ್ತುಲ ಅಂದೆ ಕರ್ಲು ಕಪ್ಪಟೆ ದೊರಿದುಪ್ಪುಂಡು ಐತ ಮಿತ್ತು ಉಂತುದು ಲಡಾಯಿ ಮಲ್ಪೊಡತ್ತಾ ಅಂಚ ಅವತ್ತ ಎಂತ ಸುರುಕು ಅವ ಮರ್ಯಾದಿದೆ ಪರಪುರ ಹುಟ್ಟಿನವು ಲಡಾಯಿ ಒಬ್ಬೆಗೆ ಲಡಾಯಿ ಒಬ್ಬೆಗೆ ತುಕಣ ಕೊಂಡಲರನೊಟ್ಟಿಗೆ ದಂಡದ ಕೊಲಟು ಪರ್ಬೆಗೆ ಈ ಪರವನ ಒಂಜಿ ಪತ್ತು ಒಂಜೇ ಪತ್ತಡು ಮಣ್ಣು ಮುಖ್ಯ ಮಗೆ ಮಾಮಣ್ಣ ದಾನೆ ಈರು ಪ್ರಾಯದಾರಿ ಈರೆಗೆ ಬೇನೆ ಒಂದು ಯಾನ ಮೆಲ್ಲ ಬತ್ತೇನಿ ದಾನೆ ಮಂಡ ಈರೆಗೆ ಬೇನೆ ಒಂದು ಬಲೆ ಓ ಲಡಾಯಿದ ಕಲೊಟ್ಟು ತಮ್ಮಲೆ ಬಂಡದು ತುಯರೆವಲ್ಲಿ ಜಾತಿನು ತುಯರೆವಲ್ಲಿ ಸಂಬಂಧ ಮುಖ್ಯ ಪ್ರಾಯ ತುಯರೆವಲ್ಲಿ ಮಗ ಅಂದೆ ಬಲ ಅಮ್ಮ ದೇವರೇ ನಾನೇ ಬೇ ಕೆಪ್ಪನ ಬೇ ನಿನ್ನ ತಮ್ಮಲ್ಲಿ ಅಲ್ಲ ಅಲ್ಲ ಮಗ ಭಾರಿ ಸಂತೇಶ ಹಣ್ಣು ಮಗ ಭಾರಿ ಸಂತೇಶ ಹಣ್ಣು ದಾ ನಾನಾಂಡ ನೀನು ಯಾನ್ ದಿಂಜಿ ಬುಡಲಿಡು ಕಡಪುಡ್ದು ಕೊರ್ಪೆ ಕತ್ತಿ ಕಾಣಕ ಅಂಡ ಒಂಜಿ ಪತ್ತು ಕತ್ತಿ ಪತ್ತು ಕತ್ತಿ ಕತ್ತಿ ವಾ ನಮ್ನೆಡಿ ಕತ್ತಿ ಬೀಜಾವ ಪಂಡು ಕೊರ ತೋಡು ಮಗ ಪ್ರಿಯಾರ ಸರಪಣಿಯು ತಾನಿರದೆ ಕಡಿದುದು ವಿರಸಗುಳ್ಳದೆ ಬರದುಳಪ್ಪುತ ಸ್ಮರಿಸಿ ದೈವವನು ಸ್ಮರಿಸಿ ದೈವವನು ಕತ್ತಿ ಬೀಜವನ ಪೊರ್ತುಗು ಆ ಕತ್ತಿ ಆ ಜುಮಾದಿ ಬಂಟರ್ನ ಉಜ್ಜಾಲದ ಸರಪಳಿಗೆ ತಿಕ್ಕದು ಸರಪಳಿ ಕಡ್ಡದೆ ಪೂರ್ಣ ಮಾಮಂಡ ಸಂಕೋಲೆ ಕರ್ತನ ಮಗ ಅಂದೆ ಕುಸ್ಕಡ ಮಗ ಕುಸ್ಕಡ ಹುಡುಗ ಒಂದೊಂದು ಮಾಮಣ್ಣ ಉಡಲ್ ಗಟ್ಟಿ ಮಲ್ತವನು ಮಗ ಲಡೈದ ಕಲಕು ಈ ಪಿದರ್ ದುಂತಿನಾಯ ಮಗ ನಿಕ್ ಮಂದದ ಬಲ ಬೋಡ ದೈವದ ಬಲ ಬೋಡ ಪನ ಮಗ ದೈವದ ಬಲನೇ ಬೋಡ ದೈವದ ಬಲ ಬೋಡತ್ತಾ ಅಪ್ಪಗಂಡ ನಮ ನಮ್ಮಂದು ವೈದಿನ ಹಂಚಿನ ಕಾಲ್ತೆ ಎರ್ಜು ಮಾದಿ ಆ ಅಪ್ಪೆ ವಾ ಕಾಲಗಳ ಕೈ ಕೈ ಬುಡಯಲಿ ಹೊರ ಬತ್ತಿಡು ಒಂಜಿ ಅರಕೆ ಮಾಡ್ತಾನೆ ಮಗ ಕೈ ಮುಗಿಲಾಗೆ ಓಜು ಮಾದಿ ಬಂಟೇರೆ ದೇವು ಪೂಂಜನ ಬೆಂಬಲಕ್ಕೆ ಪೋಗುತ್ತಲಿ ಜಯವಾಗುವಂದದಿ ಸಗಾಯವನು ನೀವು ಕೈದರೇನೆ ಮಾವಿಯವಿನು ತಾನೇ ಆ ಕುವರನ ಕಳುಗಿದನು ಜಯವಾಗುವಂದದಿ ಸಗಾಯವನು ಓ ಜುಮಾದಿ ಬಂಟೇರೆ ನಿಖಲನ ಎದುರುಡು ಎನ್ನ ಅರುವದನ ಉಂತ ಅಂದೆ ಎನ್ನ ಅರುವದೆ ಈ ತುಳುವ ಮಣ್ಣಡು ಮಾಣಿಕ್ಯ ಅದು ಮೆರಪಿನಂಚಿನ ದಿನತ ನಿರೀಕ್ಷೆಡು ಉಲ್ಲೆ ಕಾರ್ಣಿಕದ ದೈವಲು ನಿಕುಲು ಓಲು ಪುಟ್ಟಿಯರು ಓಲು ಬಲತ್ತರು ಎಂತನಿಕೆಲ್ಲ ಕಾರ್ಣಿಕನು ತೋಜಾಯರು ಬಂಡದು ಅಪ್ಪೆ ಬೆದ್ದಿನ ಬಾಲೆ ಆಯ್ನ ಎಂಕ್ ತೆರಿಯಂದು ಈ ರೀತ ದಿನ ಈ ಮನ್ನಡು ಈ ಕಾಂತಣ್ಣತಿಗಾರಿನ ಕುಟುಂಬಗೂ ಭಕ್ತಿದ ಪುರುಷಾದ ಎಡ್ಡೆ ಗೇಲ ಕೊರ್ತಿನಂಚಿನ ಮಾಯಿಕದ ದೈವಲು ನಿಕುಲು ಯಾನು ಲಡೈದ ಕಲಕ್ ಫೋನಗ ಎನ್ನ ಬೆರಿಯೇ ಬೆರಿಯ ಬತ್ತದಂಕ ಬೆರಿ ತಾಂಗ್ ಕೊರೊಂದಿತ್ತಿನ ಮಾಯಿಕದ ದೈವಲು ನಿಕುಲು ಈ ರೀತ ದಿನ ಎನ್ನ ಅರುವದೆ ಲಡೈದ ಕಲಕ್ ಪೋವಂದುಲ್ಲೆ ಕಿನ್ನಿದ ಬೆರಿಯೇ ಪೆರಡೆ ಪೋಯ್ಲೆಕ್ಕ ಕಂಜಿದ ಬೆರಿಯೇ ಪೆತ್ತ ಪೋಯ್ಲೆಕ್ಕ ಎನ್ನ ಅರುವದನ ಸೆರಂಗಡು ಸಾರ ವರನದ ಗಂಟಾದಿ ತಂದು ನಿಕುಲೆ ಕಾಪು ರಕ್ಷಣೆ ಕೊರಡು ಕಾಪು ರಕ್ಷಣೆ ಕೊರಡು ಎನ್ನ ಅರುವದೆ ದೇವು ಪುಂಜೆ ಚೆಂಡೆತ್ತಿ ಮಾರುದ ಲಡೈದ ಕಲಟು ಗೆಲ್ಮೆರದ ಪುಡ್ಕೈ ಪತ್ತದು ಬತ್ತೆಡ ಎನ್ನ ಅರುವದನ ಕೈಟೆ ಓ ಮಾಯಗಾರರೇ ನಿಕಲಗಿ ಧರ್ಮ ನೇಮ ಕೊರ್ಪಾವೆ ಧರ್ಮ ನೇಮ ಕೊರ್ಪಾವೆ ಧರ್ಮ ನೇಮ ಕೊರ್ಪಾವೆ ಮಾಮಣ್ಣ ಏನ ಮಣೆ ಮಂಚ ಹೊಡುಪುನ ಕಾಂತೇರ್ಜು ಮಾದಿನ ಮೊಗತ ಮಿತ್ತಿತ್ತಿನ ಕೇಪುಲದ ಪುರ್ಪ ಅಲ ಅಲ ದತ್ತ ಮರ್ಗಿಳ್ಳಿ ಬೂರ್ನ ತಮ್ಮ ಕಣ ಸಾವಡ ಮಗ ಪೋಲ ಪೋಲ ಜುಮಾದಿ ಬಂತೇರಿ ಅಡ್ಡೆ ಮಲ್ಪಡ ಪೋಲ ಕೌತುಕದಲ್ಲಿ ಬಳಿಕ ಜಿಲ ಸತ್ಕರಿಸಿದಂತದ ತಿಂದು ಬಡಲಿದೆ ಅಜಲತಿಗಲದ ಚಕ್ಕಜವನೆ ಉಂಗಿಲ ಪಾಡದು ಉಂಗಿಲ ದೆಪ್ಪಲೆ ಆಯ್ನ ವ್ಯಕ್ತಿತ್ವ ನಿನ್ನ ಸಭೆನು ಪ್ರವೇಶ ಮಲ್ಪನಗನೆ ಸಬೆಟ್ಟಿತನಕಲು ಮಾತಿರ್ಲ ಅಕಲೆಗು ತೆರಿಯಂದಿಲಕನೆ ಲಕುದುಂತುನಜ್ಞನ ವರ್ಚಸ್ಸು ನಿನ್ನ ಏರಪ್ಪ ಅಜಿರಲಿದೆ ನಿಮ್ಮ ಹದನವನರಿತಾನು ಭಜಿಸಿ ಬಂದೆನು ದೈವವನ್ನು ಅಜಿಲರೇ ಭಜಿಸಿ ಬಂದೆನು ದೈವವನ್ನು ವಧಿಸ ನಿಮ್ಮರಿಗಳ ಭೂಮಿಯ ಕೊಡುವೆ ವಧಿಸೆ ನಿಮ್ಮರಿಗಳ ದಿಟಬಹುದೇ ಆಡಿದ ನುಡಿ ದಿಟಬಹುದೇ ಒದದೆ ನಿಮ್ಮರಿಗಳ ಭೂಮಿಯ ಕೊಡುವೇನು ಆಡಿದ ನುಡಿ ದಿಟಬಹುದೇ ಆಹುದೇ ಅದಿಲರಾಲಿದೆ ನಿಮ್ಮ ಹದನವನರಿದನು ಬದಿಸಿ ಬಲ್ದೆನು ದೈವ ಚಾವಡಿಗೆ ಬತ್ತಿರಂಚಿನ ಇಂಕಿ ಎಡ್ಡ ರೀತಿಯ ಉಪಚಾರ ಮಲ್ತಾರೆ ಮನಸ್ಸುಗ ಸಮಾಧಾನ ಈ ತಿರಟನ್ನ ಮೋನದ ಪರಿಚಯ ಇರಿಗುಪ್ಪದ್ದು ಅಂಚಂದು ಕಾಂತಣ್ಣ ಅಧಿಕಾರಲು ಪನ್ಪುನ ನೀರು ಕೇಳುದುಪ್ಪರು ಎಂಕಲ್ನ ದಂಡದ ದಲ ಐತೆ ಪೆರಿಂಜ ಗುತ್ತದ ಮಂಜಣ ಪೂಂಜರ ನಮಗೆ ಕಾಂತಣ್ಣ ಅಧಿಕಾರನ 60 ದೇವು ಪುಂಜ ಬಂಡ ಯಾನೆ ಅತಿಕಾರಲನ 60 ನೈ ಅಂದು ಪರಂದಿರ ತಾಲ್ನಲ್ಲ ಲತ್ತಿರ ತೆಗುಳ್ಳು ಬನ್ಪುನಕ್ಕೆ ಸಾಕ್ಷಿಯಪ್ಪ ದಾನವತ್ತ ಆಂಡ ಈ ರೊಂಜಿ ಓಲಿನ ಕಡ ಬಿಡ್ತಿತ್ತಾರೆ ಆ ಓಲಿನ ತೂದು ಬೇಜಾರು ಮಲ್ತೊಂದಿತ್ತರಂಚಿನ ಮಾಮಣ್ಣಗ ಧೈರ್ಯದ ಪಾತ್ರನ ಪಂಡದು ಎಂಕಲ ಕುಲದೇವರಾಯನಂಚಿನ ಆ ಜುಮಾದಿ ಬಂಟರನ್ನು ಧ್ಯಾನ ಮಲ್ತೊಂದು ಇನ್ನಿತ ಲಡಾಯಿಗೆ ಯಾರು ಬೋಪ ಅಂತ ಪಂಡದ ಬೈದೆ ಬಾಲೆ ಬಂಡನಿಗೊರೆಯನ ತುಂಟ ತನ್ನವ ತರೆ ಎಂಟೆಣ್ಣಿಸದೆ ಕೊಂಡೆ ಜಿರವಾಗ ಗಂಟಲ ಕಡಿದು ತಂದಿಲ್ಲಿ ತೋರನು ಹೊಟ್ಟೆಯ ನಾನದ ಭೂಯ ಕಾಂತನಾಧಿಕಾರಿನ 60 ಸಮ್ಮಲೆನ ಅಮ್ಮನ ಮರ್ಯಾದಿನ ಒರಿಪ್ಪರೆ ಒರಿ ಮಗೆ ಒರಿ 60 ಯಾವೊಂದು ನಿನ್ನನ್ನು ತೂನಗನೇ ತೋಜುಂಡು ಬಂಟೆರ ಜಾತಿದ ಮರ್ಯಾದೆ ಒರಿಪನ ಮೂಲಕವಾದು ತುಳುನಾಡದ ಮಣ್ಣು ಬಂಟೆ ಅದು ಮೆರೆವಡು ಪುನ ನಿನ್ನ ಆಸೆ ಅವು ಎಡ್ಡೆನೆ ಅಂಚಿನ ಆಸೆಗೆ ಎಂಕಲ್ನಲ ಸಹಕಾರ ಉಂಡು ಪ್ರಾಯದಾರಾದಿತ್ತನ ಕಾಂತನಾಧಿಕಾರಲು ಪ್ರಾಯದ ಕಾಲೊಡ್ಲ ಪದವಿಡ್ದರೆ ನೆಂಕುಲ್ ದೆಪ್ಪಂದೆ ದೂರ ದೀವಂದೆ ಎಂಕಲೆ ಒಟ್ಟಿಗೆ ದೀವಂದನ ಕಾರಣಲಾವೆ ಈ ವೇಣೂರು ಸೀಮೆದ ದಳ ದಳವಾಯಾದು ದಲಾಯಿತರಾದು ಇನಿಮುಟ್ಟ ಮರ್ಯಾದಿನ ಒರಿತನಾರು ಅಂಚಿನಾರನ 65 ಸಮ್ಮಲೆಗೆ ತೀರಂದು ತೆರೆದು ಬೈದನ್ನ ಅಂಡ ಸಂತೋಷ 18 ಜನ ಜವಣರನ್ನು ಕೂಡಂದು ದುಗಣಕೊಂಡೆ ಮಣಿಮಜಲ್ ಗುತ್ತದ ಗುರುಕಾರೆ ಬೈದಗೆ ಚೆಂಡತ್ತಿ ಮಾರುಗು ಈ ವಿಚಾರ ತೆರಿದ್ಯಾನು ಓಲೆನ್ ಕುರಿದು ಕಡಪುಡ್ನಾಯ್ ಈ 18 ಜನನ ಈ ತರಗಡ್ತದ ಈ ದಂಡನ ಜೈತದ ಬರಡು ಒಂದು ಎಂಕಲ್ನ ಆಸೆ ಆಂಡ ಒಂಜಿ ವಿಚಾರ ಆಕ್ಲ ತರಣ ಕಡ್ತದ ಬತ್ತದ ಅಂಡ ಮಣ್ಣದ ಮರ್ಯಾದೆ ಬಿಡ್ತಾರಂಚನ ಎಂಕ್ಲೆಗ್ 7 ಅಡಿ ಭೂಮಿ ಹಿಡಿದು 1 ಅಡಿ ಭೂಮಿ ಕೊರ್ಪೆ ಅಂತ ಬಂತಾರೆ ಅವು ದುಂಬೆ ಪಂಟೆಯಾನ ನಿನ್ನ ಸಮ್ಮಲೆಗೆ ಓಲೆಡೆ ಬರೆದು ಕಡಪಡ್ದೆ ಈ ದಂಡನ ಗೆಲ್ತದ ಕೊರಿಯನ್ನಾಂಡ 7 8 1 7 ಅಡಿಟ್ಟು 1 ಅಡಿ ವೇಣೂರ್ದ ಸೀಮೆಡು ಭೂಮಿ ಬಿಡ್ದು ಕೊರ್ಪೆ ಪಂಡಿನ ಪಾತೆರಗು ರಡ್ಡಿಜ್ಜಿ ದಂಡು ಗೆಲ್ತದ ಬತ್ತನ್ನಾಂಡ 7 ಅಡಿಟ್ಟು 1 ಅಡಿ ಭೂಮಿ ನಿಕ್ಕ ಬಿಡ್ದು 18 ಜನತ ತರಣ ಕಡ್ತದ ಕಾರ ಮೊದಲಿಗೆ ಮಾಡುವೆ ನಾನು ಓದುವಲ್ಲ ದೇವರೇ ನಮ್ಮ ಮಕ್ಕಳದಲ್ಲಿ ಪಿಡಿಯ ಕ್ಷೇತ್ರದಿಂದಲೇ ಸೇರುತ್ತಿರಲು ಮಾಮಾಜಿನ ಆಶೀರ್ವಾದದ ತೊಂಡೆ ದೈವರ ಮನಸ್ಸಲ್ಲಿ ಎನ್ನುಂಡೆ ಮಾತ್ರ ಇನಿತ ಲಡೈ ನಡಪಡುವಲು ಚೆಂಡತ್ತೆ ಮಾರಡು ಬೊಳ್ದು ಕುದುರನ್ನು ಯಾರೊಂದು ಪೋಪದುಕೋ ಚಿತ್ತರಿಸ ತೊಡಗಿದನು ತನ್ನಯ ಚಿತ್ತದಿರವ ದುಗ್ಗಣ. ಜವಣಿಯರ ಕೊಂಬುದ ವೀರೈ ಬಾಡು ಪೂಜಾರಿ ಕಂಬಳಿ ಬೆರ್ಗಡೆ ಅಡ್ಯಾರ ಮಾಯಿಲೆ ನಾವು ನನಕ್ಕುರೆ ಅವಿಯೇತೋ ಜವನಿಯರು ಒಟ್ಟಿಗೆ ತೋಣಂದಾಂಡ 18 ಜನ ಜವನಿಯರು ಅಕ್ಕಲ್ನ ನಡುಟು ಚಂದ್ರ ದೇವರ ಲೆಕ್ಕ ನೆಗೆತ್ತೊಂದಿಪ್ಪುನ ಯಾನು ದುಗ್ಗಣ ಕೊಂಡೆ ಮಾತೆರ್ಲ ಪುಗರ್ಪುದ ಪಾತೆರನ್ನು ಬನೊಂದುಲ್ಲರಿ ಬಂಗಾರ ಸುಲೆನ ದಳಪತದ ಮೇಲೆ ಯಾನು ಮಲ್ತೊಂದುಲ್ಲ ಈ ಮಣಿಮಜಲು ಗುತ್ತದ ಗುರಿಕಾರೆ ಯಾನಾದುಲ್ಲೆ ಆಂಡ ನಮ್ಮ ಮಲ್ತನಂಚಿತ್ರ ಸಾಧನದ ಬಗ್ಗೆ ಪನೇರ ಬೋಂಡ ಒಂಜಿರಡ್ಡತ್ತು 7 ದಂಡನ ಜೈತಿನ ಚಿತ್ರ ಬೀರೆ ಯಾನು ಯಾನು ಅಂಕದ ಕಲಕು ಜತ್ತಂದಾಂಡ ಎಂಚಿನ ಕಲ್ಲು ಮನಸ್ಸದ ಎಲ ಊರ ಬಜಿಲಿ ಇರ್ತಲೆ ಕಾವಾಗ ಅಂಚಿನ ಪರಾಕ್ರಮ ಎನ್ನ ಮಾತೆರ್ಲ ಪನೊಂದುಲ್ಲೇರಿ ನಮನು ನಮ ಪುಗರನ್ನಮಲ್ಲ ವಿಷಯತ್ತು ನಮ ಮಲ್ತನಂಚಿತ್ರನ ಸಾಧನೆ ಈತನೆಟ್ಟ ಕಮ್ಮಿ ನನಲ ಸಾಧನೆ ಮಲ್ಪಡು ಪಂಡದು ತೀರ್ಮಾನ ಮಲ್ತಾನಗನೆ ಬಂಗಾರ ಸುರ ಬಂಡೆರತ್ತ ವೇಣೂರುಗು ದಾಳಿ ಮಲ್ಪಡು ಬಂಡದಿ ದಾಳಿಗೆ ಬೋಡಾದ ಬಿದರ್ದು ಬತ್ತನ ಕುಲು ನಮ ಚೆಂಡೆತ್ತಿ ಮಾರನ ಬತ್ತ ಸೇರ್ದ ಅಂಡ ಇತ್ತ ಒಂಜಿ ವಿಷಯ ಗೊತ್ತಾದು ಅಂಕದ ಕಲಟ್ಟು ವೇಣೂರುಡ್ದು ಕಾಂತಣ್ಣ ಅಧಿಕಾರಿ ಬರುವೆ ಅತ್ತಂದಂಡ ತಿಮ್ಮಣ್ಣ ಜಿಲ್ಲೆ ಬರುವೆ ಅಂದ್ರೆ ನಮ್ಮ ಎಂಜಿದಿತ್ತಂದಾಂಡ ಒರಿ ಪೊಸ ಜವಣಿಯ ಬರೊಂದುಲ್ಲೆಗೆ ಆಡ ಲಡೈ ಮಲ್ಪುಣಂದು ನಿಖಲ ಅಭಿಪ್ರಾಯದಾನೆ. ಇನ್ನು ಏರು ಬಸತ್ತು ಬತ್ತಂಡಲ್ಲ ಈ ಎಂಕ್ಲಿಪ್ಪುನ ಬೋಡಿಪುನ ಅಗತ್ಯ ಹೆಜ್ಜೆ ನಾನು ಕಡ ಬುಡ್ದು ಉಲ್ಲಾಸುಡು ಒರಿ ಜವನೆ ವೈದ್ಯನೋ ಆ ವಿಚಾರ ಮಂಡೆ ವೆಚ್ಚ ಅಗತ್ಯಜಿ ಬಾಡು ಪೂಜಾರನ ಕೈಟು ಬಡು ಓಡೆ ಮುಟ್ಟ ಉಂಡ ನಂಗೆ ಏಪಲ ಸೋಲ ಒಂದು ಧೈರ್ಯ ಸಂತೋಷವನ್ನುಂಡು ಅಂಡ ಪಾತೆರಡೆ ನಮನು ನಮ ಮರೆತಂದಾಂಡ ಮಲ್ಪುಡಾಯಿನ ಚಿತ್ರ ಬೇಲೆ ಸುಮಾರುಂಡು ಪಾತೆರನ್ನು ಮೂಲೆ ಪೊರ್ತು ಕಳೆ ಪುರತ್ತು ಚೆಂಡೆತ್ತಿ ಮಾರುಗ Thank you. ಮುಟ್ಟುನಕಲು ಎಂಕ್ಲು ದಾಲತ್ತು ಲಡಾಯಿಂದ ತೆರಿನ ಸಾತಗ ಪಣ ಕೊರ್ತದ ಆ ಜಾಗೆಗೆ ಮುಟ್ಟುನಕಲು ಎಂಕ್ಲು ಎಂಕ್ಲು ಏರು ದಾನೆ ಅಂದ ತೆರಿಯಂದ ಕತ್ತಿ ಬತ್ತೊಂದು ಈ ರಂಗೋಗು ಬತ್ತದತ್ತ ಬದುಕು ಬಣ ಸೈಪಣ ಕಂಬಳಿ ಬೆರ್ಗಡು ಅಲ್ಪ ಬಂಡಾರನು ಮಾತ ಮುರುಕಾದು ಇತ್ತೆ ಆ ಕೊಂಡಾಲನ ಒಟ್ಟಿಗೆ ಸೇರೊಂದ ನಿನ್ನ ಮೋಸ ವಂಚನೆ ದಾದಾ ಬರ್ಬಿರು ಲೋಕಗೆ ಗೊತ್ತುಂಡಿಯ ಎನ್ನ ಎದುರುಗು ಬೈದನ ಹೊಟ್ಟೆ ಬಂಜಿನ ಬಿಚ್ಚಾವ ಗೊತ್ತುಂಡ ನಿನ್ನ ಕಾರ್ನು ತುಂಡು ಮಲ್ತ ಕೈತುಕೊರುವೆ ನಾನು ಪಿರಬೋಪನ ಅಭ್ಯಾಸನೇ ಇಜ್ಜಿ ದುಂಬುದಿಯರ ಬಲ್ಲಿಂದ್ರ ಅಂಚಿನ ಬಣ್ಣಿಯಾನು ಅಂದ ಅಲ್ಪನೆ ಉಂಟುಂದು ದಾನೆಮ್ಮ ದಾನೆ ದಾನೆ ತಿಗಲ ಮರತೊಂದು ವೈದ ತೀರು ಕೋಡೆದ ತೆಡಿಲಿಗೆ ಇನಿಪುಟಿನ ಲಾಂಬುಯಿ ಪ್ರಪಂಚ ಬಡಿದ್ರೆ ತೆತ್ತಿರ್ದು ನನ್ನಲ ಸರಿ ಬಿದೆ ವೈದ್ಯ ನಿಕ್ಕ ನನ್ನಲ ಅಮೈತು ಈ ತಾಲ್ದುಜಿ ಎನ್ನಂಚಿನಗಳ ಪೆಟ್ಟು ಮಲ್ಪರ ಬತ್ತನ ದಾನೆ ಯಾನು ಗೋಂಟು ತಾರೈನು ಪುಂಟುದು ಎನ್ನದೆ ಪುಣೆ ಆತೇನೆ ಗೋಂಟು ತಾರೈನೇ ಪುಂಟುಡಾತಿ ಅಂಚನೆ ನಿನ್ನ ಪತ್ತದು ಪುಂಟುದು ನೆತ್ತರ ಕಕ್ಕಾರಂಡು ಪೆಟ್ಟದ ಮಾಮಲ್ಲ ಬಿರ್ಸೆ ಬಾಡು ಪೂಜಾರಿ ಓಹೋ ಬಾಡು ಪೂಜಾರಿ ಪೂಜಾರಿಯ ಬಾಡು ಬಾಡು ಬರ್ತಿ ಬಾಡು ಪೂಜಾರಿ ಲೆಪ್ಪು ಕೆಪ್ತ ಕಂಡೆ ಇದ್ದೀಯಡ ಇಪ್ಪದಕ್ಕೆ ಬಿಟ್ಟು ತೂರಟ್ಟು ನಮ್ಮ ಲಡೈ ಮಲ್ತೋನೆ ರೈತನ ಕ್ಲತ್ತ ನಮ್ಮೊಳ ಇತರ ಸಂಬಂಧದಾದ ಸರಿಯಾದ ಆಲೋಚನೆ ಮಲ್ತೋನು ಸಂಬಂಧ ಒಂಜಪ್ಪೆಗೆ ಮೂಜು ಜನ ಜೋಕ್ಲು ಪುಟ್ಟಿಯರಿಗೆ ಐಟು ಒರಿ ಬಾರ ಬಲ ಪಾರಬಹುದು ಬಾರಗೆ ಬರಪುರ ಪುದರ ಬಡೆ ಉಂಡೆ ಬೊಕ್ಕರಿ ಕಡಲು ಜತ್ತದ ಮೀರು ಬತ್ತಿರ ಪೋಯಿ ನಡೆದ ಅವರ ಮರಕ್ಕಲ್ಲಿಂದ ಪುದರ ಬಡೆ ಉಂಡೆ ಬೊಕ್ಕರಿ ತಾರಿ ಮೂರಿಯರ ಪೋಯಿ ನಡೆದ ಅವರ ಬಿರುವೆ ಅಣ್ಣ ನಮ್ಮ ಜಾತಿ ದಕ್ಕಲು ಮೂಲೊಡ ನಮ್ಮ ಒಂಜಪ್ಪೆ ಜೋಕುಲು ನಮ್ಮ ಲಡೈ ಮಲ್ತೋನೆ ಅರ್ಥ ಉಂಡ ಆ ಸುದ್ದಿನ ಮೂಲ ಪಾತೆರಡ ಲಡೆದ ಕಲಕ್ಕೆ ಯಾನು ಬೈದಿನಿ ಜಾತಿ ಸುದ್ದು ಮಾತಾಡ್ತಾನೆ ಬೆದರೇನಿತ್ತ ಬಂದಿಗ ಕಾರ್ಯವೇನು ಗುತ್ತಿಗಧಿಪತಿ ಎಳಿಯ ಬೆದರೇನಿತ್ತ. ಆರೋ ಮುಂದಿರುವಂತ ಯಾರೋ ಅಂಕದ ಕಲೊಟ್ಟು ತಂಕಡು ತಿಗಲೆನು ಕೊರಂದು ದುಂಬು ಬರೊಂದಿ ಪುನಂಚಿತ್ರ ನಿನನು ತೋನಗ ಭಾರಿ ಸಂತೋಷ ಬಂದುಂಡು. ಪುರಾಣೋಡು ಯಾನ್ಲ ಓದುದೆ ಮಹಾಭಾರತೋಡು ಅಭಿಮನ್ಯು ಬಂದ್ ಪುನಂಚಿತ್ನವರಿ ಇತ್ತೆಗೆ ಆಯಲ ನಿನ್ನ ಲೆಕ್ಕನೆ ಇತ್ತೆನಾದ ಅನ್ನ ನಿನನ್ನು ತೂನಗಂಚ ತೋಜೊಂದುಂಡಿಂಕ್ ಬಾಲೆ. ಈ ಬತ್ತನ ಬಾರಿ ಸಂತೋಷ ಅಂಡು ಅಂಡ ಈ ಬತ್ತನ ಕಾರಣದಾನೆ ಪನ್ಪುನೆತ್ತ ಬಗ್ಗೆ ಸರಿಯಾದಿ ಅನು ತೆರೀಜಿ. ಒಂಜಿ ಪಾತೆರ ಪನ್ಪೆ ತೂವರ ಇಲ್ಲೇ ಪ್ರಾಯದೆ ಜೀವ ತೂನಗ ಒವ್ವ ಒಂಜಿ ಮಲ್ಲ ಇಲ್ಲದ ಲೆಕ್ಕವಲ್ಲ ಅಜಿಲೆ ಬರುವೆ ಎಂದು ಕಾತೊಂದಿತ್ತೆ ಬತ್ತೀಜಿ ಅತ್ತಾಯನ ದಂಡದಕ್ಕಲು ಬರ್ಪೇರೆಂದು ಕಾತೊಂದಿತ್ತೆ ಅಕುಲಿ ಏರ್ಲತ್ತು ಈ ಬತ್ತು ಎನ್ನ ಬಂಟೇರ 18 ಜನ ಕುತ್ತದು ಕೆರಿಯ ಇತ್ತೆ ನಿನ್ನಡಕ್ಕೇನೊಂದಿಲ್ಲ. ಭಾರಿ ಸಂತೋಷ ಒಳಿತಾಯ್ತು ನೀ ಕೇಳಿರುವುದು ಒಳಿತಾಯಿತು ತೀರಾ ಒಳಿತಾಯಿತು ನೀ ಕೇಳಿರುವುದು ನಾನು ಅಳಿಯ ಕಾಂತತಿ ಕಾರಿಗವುದು ನಾ ಅಳಿಯ ನಾ ಅಳಿಯ ಕಾಂತತಿಕಾರಿಗೆ ಅಹುದು ಒಳಿತಾಯ್ತು ನೀ ಕೇಳಿರುವುದು ನಾನು ಅಳಿಯ ಕಾಂತತಿಕಾರಿಗೌದು ತಿಳಿಯೇನು ನೀ ದೇವು ಪೂಜಾ ಎನ್ನಯ ನಾಮ ತಿಳಿಯಲೋ ನೀ ದೇವು ಪೂಂಜ ಎನ್ನಯ ನಾಮ ದೇವು ಪೂಂಜ ಎನ್ನಯ ನಾಮ ಹೆಣ್ಣು ಕೇಳಲು ಬಂದುದಿಲ್ಲ ಹೆಣ್ಣು ಕೇಳಲು ಬಂದುದಿಲ್ಲ ಹೆಣ್ಣು ಕೇಳಲು ಬಂದುದಿಲ್ಲ ಓ ಹಣ್ಣು ಮುದುಕ ಮುದುಕ ಹಣ್ಣು ಮುದುಕ ಮುದುಕ ನೀನ್ಯಾರು ತಿಳಿಯಲು ಹೆಣ್ಣು ಕೇಳಲು ಬಂದುದಿಲ್ಲ ಹಣ್ಣು ಮುದುಕ ತಿಳಿಯಲು ಒಳಿತಾಯಿತು ಪ್ರಾಯದಾರೆ ಅಂದ್ಯ ಏರುದಾನೆಂದು ವಿಚಾರ ಮಲ್ತಂದುಲ್ಲರಿ ಲಡೈದ ಕಲಟು ಈ ರೀತಿ ಕೇನುನವು ಇತ್ತಿರವೆ ದಯಪಂಡ ಪರಸ್ಪರ ಪರಿಚಯ ಮಲ್ತನು ಅಪರಾಧದಾರಾತ್ ನಾನೇ ಪೊಣ್ಣು ದ್ವಾರ ಹಂಚಂದು ಈರ ಪಾತ್ರನು ಕೇನ್ನಗ ಪೊಣ್ಣು ಕೇನರ ಬತ್ತೇನೋ ಇಂಚಿತನ ಸಂಶಯ ಈರಿನ ಮನಸ್ಸಿಗೆ ಆಪನು ಸ್ವಾಭಾವಿಕ ಈರ ಗೊರ್ತಿ ಪ್ರಾಯದ ಪೊಣ್ಣುಲ್ಲಲು ಮದುವೆ ಮಲ್ಪೊಡನ ಆಸೆ ಉಂಡು ಜವನೇರು ತಿಕ್ಕುದುಂಡು ಆತು ಇಂಚಿತನ ಕಲ್ಪನೆ ಇವರೇ ಗುಪ್ಪು ಅಂದವೋ ಪರಬ್ಬ ಯಾನು ಪೊಣ್ಣು ಕೇರರ ಬತ್ತಿನತ್ತು ಯಾನು ಏರೇ ಪನ್ಪಿನ ಸರಿಯಾದ ತೆರಿಪ ಒಂದುಲ್ಲೆ ಆ ದುಗ್ಗಣ್ಣ ಕೊಂಡೆ ಆರನ್ನು ತೂವಡ ಪನ್ಪಂಚಿನ ಉದ್ದೇಶಡು ಯಾನು ಬತ್ತಿನಾಯಿ 7 ದಂಡನು ಸಾಧಿತನಂಚಿನ ಆ ಕಾಂತಣ್ಣ ಅಧಿಕಾರಿಲು ಕಾರಣ 60 ಪೆರಿಂಜ ಗುತ್ತು ಮಂಜಣ ಪುಂಜರ ಮಗೆ ದೇವು ಪುಂಜ ಬಂಡ ಯಾನು ಹಿರಿಯರನ್ನು ಗೊತ್ತಾಯ್ತು. ಕೆಲವು ಪೂಂಜದ ವಿಷಯಕ್ಕೆ ಎಂದೆ ಕಟ್ಟದ ಪೂಂಜೆ, ರೊಟ್ಟಿದ ಪೂಂಜೆ, ಪೆಟ್ಟದ ಪೂಂಜೆ, ಹತ್ತು ಪೆರಡೆ ದೊಟ್ಟಗೂ ಬೆರಿಯ ಓಪುನ ಪೂಂಜೆ ಐಟಿ ಈ ಓಂಬೆ ಈರಿಯರೆಂದು ಗೊತ್ತಾಯಿಜಿ. ಎನ್ನ ಪರಿಚಯಕ್ಕೆ ಏನೊಂದುಲ್ಲನೋ ಮಣಿಮಜನ ಗುತ್ತದ ಗುರಿಕೋರೆ ಪೆಟ್ಟದ ಬಿರ್ಸೆ ಸರಿಯಾದ ನನ್ನೋರ ಕೆಬಿನ ಸರಿ ಮಲ್ತಕ್ಕೇನು ದುಗ್ಗಣ ಕೊಂಡೆ ಈರು ಮಾತ್ರ ಈರೇ ಬೋಡಿತನ ಎಂಕ್ ಕೊಂಡೆ ಕೊಂಡೆ ಅಂತ ಅಹಂಕಾರಡು ಪಾತ್ರ ಒಂದು ಯಾನು ಕೆಲವು ಕೊಂಡರಿಕೆ ಅಂದೆ ಬಲ್ಲಗ ಬರ್ತ್ಯಾಪನ ಕೊಂಡೆ ಸೇರುಗ ಬರ್ತ್ಯಾಪನ ಕೊಂಡೆ ಐಟಿ ಈರು ವಾ ಕೊಂಡೆ ಎಂದು ಗೊತ್ತಾಯ್ಜಿ. ಒಂದು ಪೆಟ್ಟದ ಕೊಂಡೆ ಅಂದ ಪೆಟ್ಟದ ಕೊಂಡೆನ ಶಕ್ತಿ ಏತ ಬಂದ್ಬಿಡು ಎಂಕು ತುವಾಡಾತಿನ ಅಂಕದ ಕೈಟ ತುರಿಯೋನು ಬರ್ತದೆ ಆಯೆ ತುರಿಯೋನು ಬೇಗ ತಿರ್ಗಾ ಎಂದ ಆಯನೆ ಬಿರ್ಸೆಂದ ಆಪುಜಿ ಬಕ್ಕ ಬಂಟರ್ನ ಬಿರ್ಸಟ್ಟಿಗೆ ಹೋಯ್ತು ಮೇಯ್ ಪೊಡಿ ಮಲ್ಪೊಡುಂಬೆ ಮೇಯ್ ಪೊಡಿ ಮಲ್ತದೆ ಎನ್ನಟ್ಟಗು ಪೊರ್ಂಬರ ತೀರುವ ಮಗ ನಿಕ್ ಏತು ಮೇಯ್ ಪೊಡಿ ಬಂತದೆ ಮಲ್ಪಡೇನು ಕಲಟ್ಟು ತೋಜಾಬೆ ಗೊತ್ತ ತೋಜಾಬನ ಬಿಡುಗೊಂಡೆ ಬಿಡುಗೊಂಡೆ ನಾ ಭಯಗೊಂಡೆ. ಬಂದನೆಂದೇ ಕೊಡು ಕೊಡು ನನಗೆ ದುರ ಮಾಡಲಿಂದೆ ಬೇಡುವೆ ನೋಡು ಮಾತುಳನಿಂದೆ ಬಿಡುಕೊಂಡೆ ಬಿಡುಕೊಂಡೆ ಉರುಟುಗ ಪಡ್ಡದು ಕಲಕ್ಕು ಜತ್ತುನಂಚಿನ ಈರು ಮೋಸದ ಪತ್ತುಡಿ ಎನ್ನ ಪತ್ತುಡಿಯರೇ ಕೊಂಡಾಲೆ ಒರ ಬುಡ್ಲೆ ಈರು ಒರ ಬುಡಿ ಅರ್ನಾಂಡ ಈರಿನ 10 ಸರ್ತಿ ಬುಡುಪಯಾನು 10 ಸರ್ತಿ ಬುಡುಪುನ ಬಂಗನೆ ಬರ್ಚಿ ಒರಲ ಬುಡುಪುಜಿ ಯಾನ್ ಎಲ್ಲಿಯ ಪ್ರಾಯದ ಈರಿನ ಪುಳ್ಳಿಂದ ಎನ್ನಿಲ್ಲ ಅಜ್ಜರಂದ ಎನ್ನುವೆ ಈರೇನು ಯಾನ್ ನೀ ಎನ್ನ ಪುಳ್ಳಿ ಸೈತೆ ಎನ್ನ ಸಮ್ಮಲ ಎನ್ನುವೆ ಸಮ್ಮಲೆ ಸಮ್ಮಲೆ ಸೈತೆ ಒರ ಬುಡ್ಲೆ ಕೊಂಡಾಲೆ ಎಂಚಿನನೆ ಅಂಡಲ ನೀ ನನ್ನ ಬುಡುಪುಜಿಂಬ ಬುಡುಪುಜರೆ ಬುಡುಪುಜಿ ಬುಡುಪುಜರೆ ಬುಡುಪುಜಿಂಬ ಬುಡುಪುಜರೆ ಬುಡುಪುಜಿ ಧರಣಿ ಬದಿಗೆ ತರಳನ ದುರದೊಳ ಬಟಗೊಂಡೆ ಬಿಡಿಯನು ಒರಲಿದನು ಹಾ ದೈವ ಜುಮಾದಿ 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 ಮರತೆಯ ಎಂದ ಕೊರತೆಯಲ್ಲವೇ ನಿನಗೆ ಕೊರತೆಯಲ್ಲವೇ ನಿನಗೆದೇನು ತೊರಲೆಡಿಸಿದನು ಮಿಂಚಿನ ದೈವ ಜುಮಾದಿ ಮರತೆಯ ಮಾಮಣ್ಣಿ ಪಾತ್ರ ಬಂತೀರಿ ವಾ ಬಲ ಇತ್ತಲ್ಲ ಯಾವೊಂದು ದೈವದ ಬಲ ಪ್ರಾಮುಖ್ಯವಾದ ಬೋಡಾಪುಣ ಒಂದು ಅಂಚಾಯಿ ನಡೆದವರ್ನೇ ಜುಮಾದಿ ಬಂಟರ್ನ ಉಜ್ಜಾಲದ ಎದುರುಡು ಉಂತದು ಪ್ರಾರ್ಥನೆ ಮಲ್ತದು ಲಡೆದ ಕಲಕ್ಕೆ ಬಿದರ್ದು ಬತ್ತನೆ ಯಾನು ಕಿನ್ನಿದ ಬೆರಿಯ ಪೆರಡೆ ಪೊಯ್ಲೆಕ್ಕ ಕಂಜಿದ ಬೆರಿಯ ಪೆತ್ತ ಪೊಯ್ಲೆಕ್ಕ ಈ ದೇವಪುಂಜನ ಬೆರಿಯ ಪೋದು ಆಯನ್ ರಕ್ಷಣೆ ಮಲ್ಪಡು ಇಂಚ ಪ್ರಾರ್ಥನೆ ಮಲ್ತಿನಾರಿ ಎನ್ನ ಮಾಮಣ್ಣೆ ಈ ಗಳಿಗೆಡು ಕೊಂಡಾಲು ಎನ್ನ ಎಲುಮುಲ್ಲು ಪುಡಿಯಾಪಿಲಕ್ಕೆ ನನ್ನ ಪತ್ತದೇರು ಜುಮಾದಿ ಈ ಪೊರ್ತುಡು ನಿನ್ನ ಸಹಾಯಲಾಯಕ ದಾಂತ ಬಣ್ಣ ಸ್ವಾಮಿ ಜುಮಾದಿ ಬಿಡುದೇವು ಬಿಡುದೇವು ಪೂಂಜಾ ಹುಡುಗಿದನ್ನಯ ತತ್ವತವ ಶೌರ್ಯದಿಂದ ಬಿಡು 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 ಕೊಡುವೆನು ತನ್ನಾಯುಧ ದಯದಿಂದ ಹುಡುಗ ಎನ್ನಳಿಯನೋ ಜೀವ ಮಾಡ್ಪೆನಿಲ್ದ ಎಲ್ಲ ಚಿಜ್ಜ ಮಾಡ್ಪೆನಿಲ್ದ ಬಿಡುದೇವೋ ಬಿಡು ಓ ಅಯ್ಯೋ ಬಾಲೆ ದೇವು ಮಗ ಎನ್ನ ಎಲು ಮುಲ್ಲೆ ಪೊಡಿಯಾಣ ಎನ್ ಕಾವನ್ನುಂಡು ಆ ಬುಜಿ ಮಗ ಬಾಲೆ ದೇವು ಎನ್ನೋರ ಬುಡ್ರಮ್ಮ ಬುಡಾಯ ಬುಡು ಮಗ ನಿನ್ನ ಸಮ್ಮಲೆ ಅಂದೆನ್ನಿ ಎನ್ನ ಸಮ್ಮಲೆ ಉಳ್ಳೇರ ಉಳ್ಳು ಈರ್ನ ಚಿರ ಸಮ್ಮಲೆ ಆಪನ ಅಗತ್ಯ ಇಜ್ಜಿ ಮುರ್ಚಿ ಮಗ ನಿನ್ನ ಅಜ್ಜರ ನೆನ್ನಿ ಎನ್ನ ಅಜ್ಜರ ಪೋತೇರು ಬಾಲೆ ಆ ಬುಜಿ ಮಗ ಯಾಕಡೆ ಕಣ್ಣೀರು ಚಪ್ರದ ಪಂಡೆ ಹೊರ ಬುಡ್ಲೆ ಎಂದು ಬುಡಿಯಾರೆ ಆಂಡ ಇತ್ತೆ ಗೊತ್ತಾಣ ಮಗ ಬೊಕ್ಕರಿಯನ ಬೇನೆ ದಾನೆ ಬನ್ಪು ನಾವು ಎಂಕಲ ಅರ್ಥಾಂಡು ಬಾಲೆ ದಾನೆ ದೊಂಡೆದ ಪಶ ಆಜೊಂದು ಮಗ ಆದಡೆಲವು ಕುಮಾರ ತನ್ನೆದೆ ಆರುತ್ತಿದೆ ನೀರೆರೆಯೋ ಬಾಯಿಗೆ ಆದಡೆಲವು ಕುಮಾರ ತನ್ನೆದೆ ಆರುತ್ತಿದೆ ನೀರೆರೆಯೋ ಬಾಯಿಗೆ ಮುದದೊಳಿವೇನು ತನ್ನ ಕತ್ತಿಯೊಳ್ ಮೋದದ್ಯೋ ತರಿಯೋ ತರಿಯೋ ಕುಮಾರ ಎದೆಯಾರುತ್ತಿದೆ ಮಗನೇ. ದೇವೋ ಆಪುಜಿ ಮಗ ತಿಗಲೆದ ಪಸೆ ಆಜೊಂದುಂಡು ಪಾತೆರ್ರೆ ಎನ್ನ ನಾಲಾಯಿ ಮಗುರ್ಜಿ ಕಣ್ಣು ಕತ್ತಲೆ ಬೂರೊಂದುಂಡು ಯಾನು ಸೈಪೇನೋ ಪನ್ಪುನಂಚಿತ್ನ ಪೋಡಿಗೆ ಎಂಕ್ ಇನಿ ಆವೊಂದುಂಡು ಮಗ ಬಾಲೆ ಓ ಎನ್ನ ಬಾಯಿಗ್ ಎನ್ನ ಬಾಯಿಗ್ ಒಂಜಿ ಬೊಟ್ಟು ನೀರು ಬಿಡ್ರು ಮಗ ಒಂಜಿ ಬೊಟ್ಟು ನೀರು ಕೊಡ್ರು ಮಗ ಎಂಕ್ ಲಡೈದ ಕಲಟು ಬಾಯಿಗೆ ನೀರಿದ್ದಿಂದ ಸೈತೇರೆ ಪಂಡದ ಆವರ ಬಲ್ಲಿ ನೀರು ಬೋಡೆ ಅಂದು ಮಗ ಉಂತಲಿ ನೀರು ಎಂದ ನುಡಿಯನು ಕೇಳಿದ ಆ ವೀರ ಕೆಂದಾಡೆ ಮರವೇರಿದ ಆ ವೀರ ಕೆಂದಾಡೆ ಮರವೇರಿದ ಎಂದ ನುಡಿಯನು ಕೇಳಿದ ವೀರ ಕೆಂದಾಡೆ ಮರವೇರಿದ ವೇರಿದ ತಂದಾಗ ಗೆಳನೀರನು ತಂದಾಗ ಎಳನೀರನು ಬಾಗೆರೆದು ಚಂದದಿ ಕುಡಿ ಚಂದದಿ ಕುಡಿ ಎಂದನು ಆ ವೀರ ಕೆಂದಾಣೆ ಮರವೇರಿದ ಬಾಯಿಗೆ ನೀರೆರೆದಂಗೆ ಆ ಬಾಲೆ ಕೊಂಡಾಲೆ ಹಣ ಮಗ ಬಾಜಲು ಕೊರಿಯ ನಾನೊಂಜಿ ಉಪಕಾರ ಮಲ್ಪೋನ ಮಗ ದಾದವು ಪಲ್ಲೆ ಈ ನೆತ್ತೆರ್ದ ಕಂಡೋಡು ಯಾನು ಬೂರ್ದೆ ಮಗ ಏನನ್ನೊಂಜಿ ದೆತ್ತದ ಕಟ್ಟಪುನಿಟ್ಟು ಜಪಡಾವನ ಬಲೆ ಬಲೆ ಬಾಲೆ ಮೆಚ್ಚಿಯ ಮಗ ನಿನ್ನನ್ನು ತೂದು ಭಾರೀ ಸಂತೋಷಾನ ಮಗ ನಿನ್ನ ಸಮ್ಮಲೆ ಯಾನು ಎಂಕಲ್ಲೆ ಕಂತನಕಲ್ನ ಕಾಲ ಕರೀಬೊಕ್ಕ ನನ ಪೊಸತ್ತು ಯವನಿಯರು ಪೆಟ್ಟಿಡಿ ಏರುಳ್ಳೇರಿಂದ ಆಲೋಚನೆ ಮಲ್ತೊಂದಿತ್ತೆ ಆಂಡ ನೀನನು ತೂದಾಯ್ಬೊಕ್ಕ ಗೊತ್ತಾಣ ಮಗ ಬಂಟೆರ್ನಕಲ್ನ ಶಕ್ತಿ ಬನ್ಪುರವು ನನ್ನಲ್ಲ ಉಂತು ಜೀಜಿ ಅವು ಉದ್ಭವಗ ಬರೊಂದುಂಡು ಬಂದದು ಆಣ ಮಗ ಬಂಟೆರ್ನ ಮರ್ಯಾದಿನ ಉರಿಪರ ಪುಟ್ಟುನಂಚಿತ್ನ ಬಂಟೆರ್ನ ಕುಲ ತಿಲಕೆ ಪನ್ಪುನೆಟ್ಟು ಸಂಶಯ ಇಜ್ಜಿ ಬಾಲೆ ನಮಗ ಪತನು ಕತ್ತಿ ಕಡ್ಪು ಮಗ ಎಲ್ಲತಾರೆ ಕೊಂಡಾಲೆ ಈರ್ನ ಈ ಸ್ಥಿತಿನ ತೂದಾನಿಗೆ ಮನಸ್ಸಿಗೆ ಬೇಜಾರ ಒಂದುಂಡು ಎಲ್ಲ ಈರ್ಲ ಮುಲ್ಪ ಲಡೈ ಮಲ್ತರಕ್ಲಿ ವಾ ಪುರುಷಾರ್ಥ ಉಂಡು ಈರೆಗಳ ಎಂಕಲ ವಾ ಪಗೆಲ ಏನಿ ಮುಟ್ಟ ಆತನ ವಿಂಚಿ ಪಗೆ ಉಪ್ಪುನು ಬಂಗೆರಗಲ ಅಜಿಲರೆಗಲ ಬಂಗೆರ್ನ ಕಡಿಡ್ದು ಈರು ಬತ್ತೆರು ಅಜಿಲರ್ನ ಕಡಿಡ್ದು ಯಾನು ಬತ್ತೆ ಈರ್ನ ಎಲುಮುಳ್ಳು ಪೊಡಿಯಾಪಿಲಕ್ಕೆ ಯಾನು ಈರಿನ ಪತ್ತಿಯೇ ನೆತ್ತೆಡ್ದ ಕೆಸರಡು ಪೊರಲೊಂದುಲ್ಲರು ಇತ್ತನ ಅರಗಳಿಗಡ ಈರ್ನ ಪ್ರಾಣಮೋಪಿನ ಸ್ಥಿತಿಟ್ಟು ಉಂಡು ಅಂದು ಅಂಡ ಈರ್ನಂಚಿನಾರು ಈ ಲೋಕನ ಬುಡಿದು ಪಾರಬಲ್ಲಿ ಈರ ಬೋಡು ಎಂಕ ಲಂಚಿನ ಈ ಜೋಕಲಾಟಿಗೆ ದಕ್ಲಿಗೆ ಎಡ್ಡ ರೀತಿದ ಪಾತ್ರನ ಪನಿರ ಅತ್ತ ಈಡಂಚಿನ ಇತ್ತರಂಚಿನ ವಿದ್ಯೆನ ಕಲ್ಪಾರ ನನ್ನಲ ಈರು ಬೋಡು ಪನ್ಪನಂಚಿನ ಆಶೆ ಎನ್ನವು ಅಂಚಾದ ಇಜ್ಜಿ ಕೊಂಡಾಲೆ ಈರ್ನ ತರಣ ಕಡುಪುಜಿಯಾನು ಅಂಕದ ಕಲೊಟ್ಟು ಪುಟ್ಟಾಯಿನ ಚಿತ್ರ ಅಮ್ಮೆ ಬತ್ತಂದಾಂಡಲ ಆಯ್ ಪಗೆಮಾನಿ ಅಂಕದ ಕಲೊಟ್ಟು ಈ ಬಂಟೆರ್ನ ಜಾತಿಡು ಪುಟ್ಟುದನೇ ಮಗ ಬಂಟರೆಗೆ ಭಾಷೆ ಮಲ್ಲೆಂಬೆ ಬಂಟರೆಗೆ ಭಾಷೆ ಮಲ್ಲೆ ಬಂಟಾಗ ಭಾಷೆ ಮಲ್ಲೆ ಬಂಟಾಗ ಭಾಷೆ ಮಲ್ಲೆ ಬಂಟಾಗ ಜದ ಸಂಗತಿಯರಿದು ನುಡಿದನು ಕಾಯ ಬಲವಾದದೊಡು ಜೈದಿದ ರಾಯ ಪೂಜೆಗೆ ಬಲವ ನೀಡಲ ಬಾಯದನಗೆ ಅಜಿಲರೇ ಹಿರೇ ಕೊರನ ಪಾತ್ರದಲ್ಲಿ ಕೊನೆ 18 ಜನತ ತರಣ ಕಡ್ತದ ಕಣ ಇದೆ ಅಲೆ ತೂಲೆ ಆ ತರೇನ್ ಕಡ್ತದ ಇಡೇಗೆ ಬತ್ತೊಂದು ಬತ್ತದ ಎಂದಪ್ಪ ಇನ್ ಮತ್ತ ದೆಪ್ಪುಲೆ ಅಂಚಿ ಎಂಕ್ಲೆ ಮತ್ತ ಇನ್ ತೂವರೆ ಆಪುಜಿ ಅಂದಪ್ಪ ಭಾರಿ ಸಂತೋಷ ಆಡು ಕಾಂತನ ಅಧಿಕಾರಲಿಗೆ ಸರಿಯಾದ 65 ಲಡಾಯಿಡು ಗೆಲ್ತದ ಬೈದ ದಂಡನು ಜಯಿತದ ಎಂಕಲ್ನ ವೇಣೂರದ ಮರ್ಯಾದೆ ನೀವು ಅರಿತದ ಕೊರತ ನಿನ್ನ ಮೇಯ್ನಿಲಿಕ್ಕೆ ನೆತ್ತೆರುಂಡು ಈ ಸ್ಥಿತಿಟ್ಟು ಮುಲ್ಪ ಉಂತುನತ್ತು ಹೋದು ಮೀದು ಎಣ್ಣೆ ಪೂಜಿದು ಮೀದು ಅಂತ ವಿಶ್ರಾಂತಿ ಪಡೆದು ಬಕ್ಕವಲ್ಲಪ್ಪ ಮೀ ಪುನ ಅಗತ್ಯ ಇಜ್ಜಿ ಈರ್ನ ಪುಗರ್ತದ ಪಾತೆರ ಅಗತ್ಯ ಇಜ್ಜಿ ಅಂಚಂದು ಪೋಪಿ ಹೊರ್ತು ಕೊಂಚ ಪಾತೆರ ಬಂತರು 7 ಅಡಿ ಭೂಮಿ ಹಿಡಿದು 1 ಅಡಿ ಭೂಮಿ ಕೊರ್ಪೆ ಅಂದು ಅವು ಕೊರ್ಪೆ ಅಂದು ಪನ್ಲೆ ಅವು ಅವು ಕೊರ್ಪುಣೆ ಐಕದಾಲ ಅನುಮಾನ ಅಜ್ಜಿ ಇತವ್ಯಾನ್ ಪಂತ ನಮ್ದತ ಪಂತ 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 ಅವು ಕೊರೋಡು ಅವು ಕೊರೋಡು ಕೊರೋಡು ಅತ್ತ ಈರು ಕೊರ್ಪೆ ಅಂದಿತ್ತ ಒಂಜಿ ಪಾತೆರ ಪನ್ಲೆ ಅವೆಡ್ದ ಬೊಕ್ಕ ಯಾನು ಮೀಪೆ ನೀರು ಮುಟ್ಟುವೆ ಅವು ಕೊರೋಡು ಇಂದು ಇತ್ತ ಗಡಿ ಬಿಡಿಬರ್ಚಿ ಇತ್ತ ಪಂಡ ಈ ಭೂಮಿಗೆ ಹಕ್ಕದಕ್ಕಲು ಬೇತೆಲ್ಲ ಮತ್ತ ಉಲ್ಲೇರು ಎನ್ನ ರಡ್ಡು ಜನ ಮರ್ಮಲಾರ್ಲೇನು ಕಲಸೋಗು ಮದುವೆ ಅಲ್ತು ಗೊತ್ತು ಅತ್ತ ಕೊರ್ಪುಣ್ಣಿಕ್ಕು ಕೊರ್ಪುಣೆ ಅಂಡ ಒಂಜಿ ಪಾತೆರ ಅಕಲ್ಡ ಕೇಂಡದು ಬೊಕ್ಕನಿಕ್ಕು ಕೊರ್ಪುಣೆ ಅಕಲ್ಡ ಕೇನುಡತ್ತೆ ಒಂಜಿ ಪಾತೆರ ಅಕಲ್ಡ ಕೇಣ್ಣಕ್ಕೆ ಒಂಜಿ ಕೇಣ್ಣಾತೆ ಇರ್ನ ಮರ್ಮಲಾರ್ಲಡ ಕೇನುಡತ್ತೆ ವಾ ಅಜಲರ ಮೋಸ ತನವನು ಕೈದೆಯೋ ತರಿದರ ಹಾಡಿದರ ಹಾಡಿನು ಏಸನಾಡಿದೆ ಈ ಸಭೆಯನ್ನು ಪುಂಜಿಸಿದ ಎಲೆ ಮೇಲೆ ಪೂಜಿದೆ ನೀ ದಾಸರಿನ್ ಕೀಳಾದೆಯ ಆ ದುಗ್ಗಣ್ಣ ಕೊಂಡ ಈಡಗೆ ದಂಡಿದತ್ತದ ಬರ್ಪೆ ಬರ್ತಗು ಇರ್ನ ಮರ್ಮಲರ್ಲನ್ನ ನೆನಪಿಜಾಂಡು ಅಮಸರ ಮಲ್ಪೊಡ್ಚಿ ಈ ಗಳಿಗಡೆ ಮರ್ಮಲರ್ಲ ನೆನಪಾಡತ್ತೆ ಈರ ಪಂಡಿ ಪಾತ್ರದ ಲೆಕ್ಕ ನಡಪೋರ ಬರ್ಪಂಚಿನ ವಿಶ್ವಾಸ ಎಂಕೆತ್ತಡು ಪಾತ್ರಗು ತತ್ತರು ಒಂದು ಎಂಚಾಂಡು ಗೊತ್ತುಂಡೆ ಹೊರ ಅಗ್ಗಿದ್ದು ಉಪ್ಪಿನನು ಕೂಡ ಪೆದ್ದಿದ್ದು ತಿಂದಿಲೆ ಕಾಂಡು ಹೊರ ಬುಡ್ನ ಪಡೆದಿನ ಕೂಡ ಹಾಸಿಗೆಗಳೆತ್ತಿಲೆ ಕಾಂಡು ಏಪ ಪಂಡಿ ಪಾತ್ರ ಈ ಅಜಿಲ ಸೀಮೆಡು ಇಜ್ಜ ನಾನು ಅರ್ಧ ಗಳಿಗೆಲ್ಲ ಈ ಸೀಮೆಡು ಉಂತಾಯ ಈರು ಸೈಯಂದ ಈ ಅಜಿಲ ಸೀಮೆಗೆ ಕಾರದೀವಯ ಎನ್ನ ಜಾತಿದಕ್ಲೆ ಕಾರದೀವಂದ್ರೆ ಕಾದು ಪಾಡು ಮಲ್ಲ ರಗಲೆದ ಬೇರಾಣ್ ಮಾತ್ರ ಜವನೆ ಬೋಯ್ ಆಯೈನಟ್ ಆಯ ಬಂಟಿ ಅಂಚಾಯಿನಟ್ ಏನನ್ ಬಿಡ್ತೆ ಬಾಕಿ ದಂಡ ಎನ್ನ ತರಗಾಡ್ತಿರ್ದು ಎಂಕ ತಿಗಲೆ ನಲಿಪುಂಡು ಪೋಡಿ ಅಂದ ನರಮಣೆ ಅತ್ತನ ಪಣ್ಣೆನ ಮತ್ತ ಕೊರ್ರೆ ಆಪಂಡ ಒಂಚೂರು ಯಾನ್ಲ ಪಣೇತ್ ಕುರ್ರೆ ಮಲ್ತೆ ಆ ವಿಷಯ ಅಂದು ಎಂಚಿನ ಆಯ ಬತ್ತದು ಉಂತುನಗನೆ ತೆಡಿಲು ತೆಡಿಲ್ದ ಲೆಕ್ಕ ಮುಗಲ್ದ ತಿಗಲೆ ದರಿ ಲೆಕ್ಕ ನಾಲ್ ಬಾಸೆದ ಪಾತೆರ ಪಂಡದು ಪೋಯತ್ತ ತೂಕ ಅವು ಪರಬ್ಬಡ ಪಾತೆರ ಬೊಕ್ಕ ಸಮ ಪರ ಪಂಡ ಜವನಿರು ಲತ್ತು ನೆತ್ತೇರು ಆಲೋಚನೆ ಮಲ್ಪುಗ ಪೊಡವೆ ಬಾತಿಗೆ ಇಳೆಯ ಸಡಗರ ಬಂಗರದ ಪೊಡವೆ ಬಾತಿಗೆ ಇಳೆಯ ಸಡಗರದಿ ಬಂಗರಸ ಕೊಡಮೂಲಗವ ಪಪ್ಪು ನುಡಿದ ಬಿಡದೆಮ್ಮ ಧರ್ಮದಲ್ಲಿ ಬಡವ ಬಲ್ಲಿದರೆಲ್ಲ ಬಿಡದೆಮ್ಮ ಧರ್ಮದಲ್ಲಿ ಬಡವ ಬಲ್ಲಿದರೆಲ್ಲ ದೃಢ ಮನದಿ ನಡೆಯುವರು ಸತತ ಕೊಡವಿ ಪದಿ ಕೇಳಯ್ಯ ರಾಣಿ ಸೋಮಲ ಸ್ವಾಮಿ ಮೂಡಾಯ್ದ ಪುಡಿಟ್ಟು ನೇತ್ರಾವತಿತ್ತ ಬರಿಟ್ಟು ಇಪ್ಪುನವೇ ನಮ್ಮ ಬಂಗಾಡಿ ಬಂಗಾರದ ಅಡಿ ಪನ್ಪುನವೇ ಪೋದು ಪೋದು ಬಂಗಾಡಿ ನಾಡು ಎಂದು ಊರು ಮತ ಪ್ರಚಾರ ಅಂತೂ ತುಳುನಾಡು ಮಾತಾರ ಸುಲ್ಲಕಲ ಹಿಡಿದ ಶ್ರೀಮಂತಿಗೆಡು ಮಿತ್ತ ಜಾಗಡಿ ಇಪ್ಪುನವೇ ಈ ಬಂಗಾಡಿ ಸರಿ ನೇತ್ರಾವತಿ ಸುದೆ ಪುಟ್ಟುದು ಕಡಲು ಮುಟ್ಟುನೆಟ್ಟ ಏತು ಜಾಗುಂಡ ಆತ ಜಾಗ ಪೂರ ಎಂಕನಾಡಳಿತಡೆ ಇಪ್ಪು ನಾವು ಇಂಚ ವ್ಯವಸ್ಥಿತವಾದ ಈ ಬಂಗಾಡಿನ ಯಾನಿತ್ತೆ ಆಳೊಂದುಲ್ಲೆ ಒಂದು ಪರಂಪರೆ ಬತ್ತನಂಚಿತನ ಒಂಜಿ ದೇಣಿಗೆ ಅಂಕ ಸರಿ ಉಲ್ಪ ಬಡವೆ ಶ್ರೀಮಂತೆ ಬಲಿಷ್ಠೆ ಅತ್ತನ ದುರ್ಬಲೆ ಪನ್ಪನ ತಾರತಮ್ಯನು ನಮ್ಮ ತೋತುಜ ಜೈನ ಸಂಪ್ರದಾಯಕ್ಕೂ ಸರಿಯಾದ ಯಾನ ಆಚರಣೆಯನ್ನು ಮಲ್ತಂಡಲ ಮುಲ್ಪೈತನ ನಮ್ಮ ಒಕ್ಕಲ್ದಕ್ಕಲಿಗೆ ಮಾತ ಅಕ್ಕಲಕ್ಕಲ್ನ ಜಾತಿ ಸಂಪ್ರದಾಯ ಉಂಡ ಆಯ ಕಟ್ಟುಪಾಡು ಮಾತ ಸರಿಯಾದ ನಡಪವಡು ಇದಕ್ಕೆ ನೇಪಲ ಬೆಂಬಲ ಉಂಡು ಬರೆದು ಘೋಷಣೆ ಮಲ್ತನೆ ಯಾನು ಸರಿ ಇನಿ ಅಕಲೆ ಮಾತ್ರ ಘೋಷಣೆ ಮಲ್ತಂಡ ಯಾವುಂಡ ನಮ್ಮಲ ಆಚಾರ ಸಂಪ್ರದಾಯ ಬುಡಿಯರ ಆಪುಂಡ ಸೋಮಲ್ಲ ಬಲ್ಯತ್ತಿ ಐಕ ಬೋಡದು ಬಸ್ತಿಡು ನೋಂಪಿ ವ್ರತ ಆ ಪೂಜೆ ಅನಂತ ನೋಂಪಿ ಹಾ ಐನ ಮಲ್ಪೋಡು ಪಣದು ಯಾನ್ ಇಂದ್ರಿಗೆ ಅಪ್ಪಣೆ ಮಲ್ತದೆ ಹಾ ಹಾ ಕಣ್ಣು ಕುಡಿದು ಇರುವೆಲ್ಲ ಕುಲ್ಲುನ ಪದ್ಧತಿ ಸರಿ ಈ ಅಡೆಮುಟ ಬರ್ಪಾತ ಈ ರೆಟ್ಟೆ ಕೆಲಸ ಮಲ್ಪೋರಂದ ನನಗೆ ಬೊಡದೆ ಅಲ್ಲಿ ಯಾನ್ ಬರೋಡ್ಚಿ ಅಂಚಾಂಡ ಅಡಿಗೆ ಪೋಯಿ ನಮ್ಮ ಆ ಅಡಿಗೆ ಪೋಯಿ ಸ್ವಾಮಿ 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 ಓಹೋ ಕೈ ಮುಗಿಯಂಡ ಎಂಕಲ್ನ ರಾಜಮನೆತನದ ಪುರೋಹಿತರಿಗೆ ಅನ್ನನ್ ಜೈನ ಸಂಪ್ರದಾಯದ ಪೂರಾ ವಿಚಾರ ಆಚಾರ ಗೊತ್ತಿತ್ತನಾರಿ ಅಂದಪ್ಪ ಅನಂತ ನೋಪಿ ನಿನ್ನ ಮಲ್ಪೋಡು ಪಣದು ಮುರಣಿ ಪಣದಿತ್ತೆ ಅನ್ನನ್ ಪೂಜಾ ವ್ಯವಸ್ಥೆ ಪೂರ ಆತನತೆ ಪೂರಾ ತಯಾರು ಮಲ್ತದಿತ್ತೆ ಅಂದೆ ರಾಣೀರು ಪಂಡಿನೇರ್ ದುಕ್ಕನೆ ಇತ್ತ ಬಗ್ಗೆ ಯೋಚನೆ ಮಲ್ಪರ ಶುರು ಮಲ್ತೆ ನನಂಚಂಡ ಬರೋಡಾಯಿನ ಪಂಡ ಮೀಯರ ವ್ಯವಸ್ಥೆ ಮೀಯರೊಂಜಿ ವ್ಯವಸ್ಥೆ ಅವಡು ಮೀದ್ ಬರೋಡು ಸುರುಕು ದಯನ್ ಪಂಡ ಶುದ್ಧ ಆದೆ ಬೈದ ಸ್ವಾಮಿ ಮೀ ಒಂದು ಬೈದ ಅವು ಒಂಜಿ ಪಾತೆರಂಡು ಇಲ್ಲದ ತಾರಾಯಿನ ದೆಕ್ಕದುಕೊಂಡು ಬತ್ತನಲ್ಲ ದೇವಸ್ಥಾನದಲ್ಲಿ ಪೂರ ಮುರ್ಕ ಒಂದೊಂಜಿ ಕ್ರಮ ಉಂಟು ದಯನ್ ಪಂಡ ಅಂಚಾದ ಪುನಗ ಮೀದ್ ಬರ್ಪನೆಟ್ಲ ಪುಣ್ಯು ನೊಕ್ಲೆ ಸುರುಕು ಮೀಯಾಡು ಹೌದೇ ಅಕಲ್ ಮೀಪು ನಾನು ಒಂಡ ಕಂಡಾಪಟ್ಟೆ ಕೊರ್ತಾಪ ಅವು ಬೆದ್ರ ಬುಂಡೆಲ್ ಬೊಲ್ಲೆ ಬೋಯ್ಲೆ ಐಕ್ ಬೋಡಾದೆ ಎತ್ತ ಸ್ವಾಮಿ ಅಂದತ್ತ ಐಕ್ ಐಕ್ ಸುರುಕು ಬೇರೆ ಮೀದ್ ಬರ ಸೋಮಲೆ ಅವೆಲ್ಲ ನೀ ಮಲ್ತೆ ಆವ್ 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 ಇಂದ್ರೆ ಬರ್ಪುನಕ್ಲು ಮತ್ತ ಬೈದಿರತ್ತ ಘಟದಾಕ್ಲೆಗ್ ಮಂತ ಪಂತಂದ್ರೆ ಬಾರಿ ದೂರ ಪೂರ ವ್ಯವಸ್ಥೆ ಮಲ್ತದೆ ಕೆಲದಾಕ್ಲೆಗ್ ಬಳಂತೇರಿ ಜಪ್ಪು ಜತ್ತ ಕೃಪೆಲಾರಿತ ವ್ಯವಸ್ಥೆ ಮಾಡ್ತಿದ್ರು ಅವು ನಮ್ಮ ಮುಲ್ಪ ದಾಖಲೆ ತುಳುನಾಡು ದಾಖಲೆ ಗಟ್ಟಡದ ಮಿತ್ತು ಬರ್ಪನ ಇರತ್ತ ಅಗಲೇಗ ಬುಳಂತೆ ಬೇತೇನೆ ಮಲ್ತದೆ ಅವೇ ಅತಲ್ ದಯಪಂಡ ಪದ್ಧತಿ ಅನ್ನಂದ ಎಲ್ಲಿ ಹಿಡಿದು ಒಯ್ಯಿನ ಮಾತ ಆಚರಣೆಗೆ ಅತ್ತಂಡ ತಿಂಡಿ ತಿನಸನ ಮಲ್ತೊಂದು ಬೈದೇರ ಅನ್ನಂದ ಐನು ಬೊಕ್ಕರ ಬುಡಿಯರ ಆ ಪೂಜಿ ಆಯ್ ತಿಂದದ ಪೋನಾಗ ಬೇಜಾರ್ಡು ಪಾರ ಇಲ್ಲಿ ಸಂತೋಷ ಹೊಡಿಬೋ ಕೆಲವು ಜನ ಆರೋಗ್ಯದ ಮಿತ್ತು ಬಾರಿ ಗಮನ ಕೊರ್ಪೇರು ಅನ್ನಂದ ಅಕುಲು ನೇನು ಮಾತ ಮುಗಿಪು ನೆಜ್ಜಿ ಬುಡುಪು ನೆಲಜ್ಜಿ ಅಂಚೆ ಪರ್ಪನಕುಲು ಅಂತ ಬೈದಿರತ್ತ ವ್ಯವಸ್ಥೆ ಮಾತ ವ್ಯವಸ್ಥೆ ಆತನತ್ತ ಸೋಮಲೆ ನೀದಂಡ ಅಪ್ಪಕ ಬೇರೆ ಮೀದು ಬರ ಅಂಚಂಡ ಯಾನು ಒಂಜಿ ಮೀದು ಈರು ಮೀದು ಬಲೆ ಈರು ಮೀದು ಬನ್ನಾಗ ಪೂರ ವ್ಯವಸ್ಥೆ ಅಮ್ಮ ಇಂದ್ರೇ ಓ ಇತ ಆ ರೀತಿ ಕಲ್ಗಿದುಲೆ ಬರ್ಪೇರು ಈರು ಬಂಡ್ಲಕ ಎನ್ನ ಅಂತ ಪೊರ್ತಾಂಡ್ಲ ಆರ್ನ ಪೊರ್ತಾ ಆ ರೀತಿ ಬರ್ಪೇರತ ಅಪ್ಪಕ ತಾಡ ಮಲ್ಪುಂಡೆ ಈರು ಕುಲ್ಲುಲೆ ಸ್ವಲ್ಪ ಕುಲ್ಲೋಡು ಸೂರ್ಯ ರೇಖೆ ಚಂದ್ರ ರೇಖೆ ಅಂದ್ರೆ ಅಡ್ಡ ಮನೆ ಉಂಡು ಅಂಚಿರ್ದು ತೋಜುಣ ಒಂಜಿ ಬಲತ ಬುಡಿಟ್ಟು ಒಂಜಿ ದತ್ತ ಬುಡಿಟ್ಟು ಅವು ಬಲತ ಬುಡೇತ ಬಲತ ಬುಡೇತ ಆ ರೇಖೆ ಎಡತ್ತ ಬುಡೇತ ಈ ರೇಖೆ ಸೂರ್ಯ ರೇಖೆದ ಮನೆ ಅರಸುಲೆಗೆ ಚಂದ್ರ ರೇಖೆದ ಮನೆ ಅವು ಈ ರೇಖೆ ಯಾನು ಈರು ಕುಲ್ಲೋಡ ಮುಲ್ಪ ಯಾನು ಕುಲ್ಲೋಡ ಈರೇ ಕುಲ್ಲೋಡ ಹಿನಿದುವ ಯೋಜನೆ ಏನಿದೆ ನರ್ಜಗರೆ ತನ್ನನು ಹಿನಿದುವ ಯೋಜನೆಯ ಬಿಡಿ ಬಿಡಿ ಇನಿಯ ನಿಂಗೆಡ ವಂಕ ಬಲದೊಳು ರಾಣಿಗೆ ನಲೂಯೋ ಇನಿಯ ನಿಂಗೆ ಎಡವಂಕ ಬಲದೊಳು ರಾಣಿಗೆ ನಲೂಗೋ ಇಂದ್ರನೇ ಪೂಜನೀಯ ವ್ಯಕ್ತಿ ಅನ್ನನ್ ಅವತ್ತಿನ ಪ್ರಾಯದಾರ ಅನುಭವಿಸ್ತೀರಿ ಈ ಬಸದಿಡು ಅವೇತೋ ವರ್ಷದಿಂದ ಇತ್ತಿನಾರೀರಿ ಮಾತಿನ ತೆರಿನಾರೀರಿ ಅಂದಪ್ಪ ತೆರಿದಾರಿಂದ ಬಂಡಿ ಬೆಟ್ಟಿಗೆ ಈ ಬಂಡಿನ ಪಾತ್ರನಿಗೆ ಏನಾಗ ಬಾರಿ ಆಶ್ಚರ್ಯ ಒಂದುಂಡು ಅಂದಲ್ಲ ತಪ್ಪು ಎಲ್ಲೇ ನೋಂಪಿ ಅರಸಲು ಮಲ್ಪನ ಹೊತ್ತು ಅನಂತ ನೋಂಪಿ ನೋಂಡ ಬಾರಿ ಮಲ್ಲ ನೋಂಪಿ ಸಂಭ್ರಮದ ವಾತಾವರಣ ಇಂದು ಮುಲ್ಪ ಈರು ಪಣ್ಣಂದುಲ್ಲಾರಿ ಸೂರ್ಯ ರೇಖೆದ ಮಣೆ ಚಂದ್ರ ರೇಖೆದ ಮಣೆ ಬಲತ ಬುಡತವು ಸೂರ್ಯ ರೇಖೆ ದತ್ತ ಬುಡತವು ಚಂದ್ರ ರೇಖೆದ ಮಣೆ ಅರಸುಲು ಬರೋಡು ತುಂಬು ಯಾನ್ ಅಲ್ಪ ಗುಲ್ಲೋಡು ದತ್ತ ಬುಡಕ್ತಿ ಯಾನು ಆರು ಬಲತ ಬುಡಿಟ್ಟು ಕುಲ್ಲೋಡು ಒಂದು ದಾನೆ ಸ್ವಾಮಿ ಯಾನು ಬುಡದಿಂದ ಐಪೆಟ್ಟಿಗೆ ದತ್ತದ ಕಿಡೆ ಕುಲ್ಲೋಡು ಉಂಡ ಕಂಡನೆ ಬೊಡೆ ಜೀವನ ಪುನಃ ಸಂಸಾರದ ಆ ಜಾಗ ಇಡಿ ಯಾನ ದತ್ತದ ಕಿಡು ಕುಲ್ಲೋಡು ಆಣ ಮುಲ್ಪಲ ದತ್ತದ ಕಡೆ ಕುಲ್ಲೋಡು ದಾನಲ್ಲ ಶಾಪ ಉಂಡೆ ಎಂಕ್ ಮುಲ್ಪಲ ಕಂಡನೆ ಬುಡಿದ್ದೆ ಕುಲ್ಲೋಡು ಅಥವಾ ಏನನ್ನ ಎಲ್ಲಿಯ ಮಲ್ಪನವಾದ ಇನ್ ಕರಿಪುನ ಆಲೋಚನೆ ಈರ್ನವು ಅತ್ತಪ್ಪ ಆಹಾ ಈರ್ ಪಂಡಿಲ ಕಾಪುಜಿ ಯಾನು ದತ್ತದ ಬುಡ ಇಟ್ಟು ಕುಲ್ಲೇರ ಖಂಡಿತವಾದ್ಲ ಎನ್ನ ಮನಸ್ಸುಕೇನುಜಿ ಐಕ್ ಒನ್ ಪ್ಯಾನ್ ಏನನ್ನ ಎಲ್ಲಿಯ ಮಲ್ಪೊಡ್ಚೀರಿ ಆತ ಅಗ್ರ ಮಲ್ಪೊಡ್ಚಿ ಯಾನು ದತ್ತ ಬುಡ ಇಟ್ಟು ಕುಲ್ಲುನಾಲ ಅತ್ತು ಕುಲ್ಲೆಯ ಕುಲ್ಲೆ ಒಡನೆ ಪೂಜಕನಿಂದ ತನ್ನ ನಡತೆಯಲ್ಲಿದು ಪೂರ್ವಜರ ಕ್ರಮ ಪೂರ್ವಜರ ಕ್ರಮ ಕೊಡುವೆ ಬಗೆ ಬಲ ಭಾಗದೊಳ ಮನೆ ಕೊಡಲು ಬೇಕು. ಈರ್ ಪಂಪುನ ಪಾತ್ರ ಸರಿ ದಯಂದು ಪಂಡ ಈ ಸೂರ್ಯ ರೇಖೆ ಚಂದ್ರ ರೇಖೆಗೆ ಐಕ ಐಕ ಮಲ್ತನ ಸ್ನಾನ ಎಂಕುಲು ಬತ್ತದ ಮಲ್ತನ ಒಂದು ಪೂರ್ವೀಜರೇ ಮಲ್ತನ ಪದ್ಧತಿಲು ಮಾತ ಉಂದೇನು ಇತ್ತೆ ಏನು ಬತ್ತದ ಬೇತೆ ಮಲ್ತಂದ ಆ ಕ್ರಮ ತಪ್ಪು ಉಂದಾಪುಂಡ ಪಲ್ಲೆಗೆ ಅಂಚಾದಿ ಪುಣ್ಣಗೆ ಆನೆ ಇತ್ತಿನ ಏನು ಪನ್ನಿ ನೀರು ಎಡತ ಬುಡ್ಡೆಟ್ಟು ಕುಳ್ಳೋಡು ಆರು ಬಲತ್ತ ಬುಡ್ಡೆಟ್ಟು ಕುಳ್ಳೋಡು ಗೊತ್ತುಂಡಿ ಎಂಕ್ ಬಲ್ಲೆ ಬಲ್ಲೆನು ಪೂರ್ವ ನಡತೆಯೋ ಬಲ್ಲೆ ಬಲ್ಲೆನು ಪೂರ್ವ ನಡತೆಯ ಬಲ್ಲಿನ ಹೀನ ಮನ್ನಣೆಗೆ ನಲ್ಲಯಾದ ರಾಣಿಯ ಕೊಲೆಯೇ ಬೇಡಿ ನಲ್ಲಯಾದ ರಾಣಿಯ ಕೊಲೆಯೇ ಬೇಡಿ. ದಾನಾಂಡಲ ಸಮಸ್ಯೆ ಬರ್ತದಂಡ ಈತ ಬಂಡ ಅಂಡತ್ತ ಇನ್ನು ಪರಂಪರೆ ದುಂಬುದಕ್ಕಲು ಮಲ್ತಿ ನಾವು ಆತ ಬಂಡಿ ಬೆಟ್ಟಿಗೆ ಪಕ್ಕ ವಾತೇರ್ರೆ ಇಜ್ಜಿಂದ ದಾಯ ಗೊತ್ತುಂಡ ಸುಲಾಬಡ ತಪ್ಪವನೇರಿ ಇನ್ನೊಂದು ಸಾದಿ ಪರಂಪರೆ ಒಂಡ ಪಕ್ಕ ಪ್ರಶ್ನೆ ಇಜ್ಜ ಅದು ಪರಂಪರೆ ಮಂಡ ದುಂಬುದಕ್ಕಲು ಗೊತ್ತುಂಡಿ ಗೊತ್ತುಂಡಿ ಇಂಕ್ ದಯವಂಡ ದುಂಬುದಕ್ಕಲು ಎಂಚಿನ ಮಲ್ತದೇರಿ ದಾದ ಮಲ್ತೀರಿ ನಾವು ಪೂರ ಹೆಂಗ್ ಗೊತ್ತುಂಡು ಐನ ಈರಡ ಕೇಂಡದ ಆವಡೊಂದು ಇಜ್ಜಿ ಅಥವಾ ಈರಿನ ಪಾತ್ರೆ ಕೇಂಡದು ಐಕೆ ಆನ ಮನೆಟ್ಟು ಕುಲ್ಲೋಡೊಂದು ಲಜ್ಜಿ ಇಂದ್ರೇ ತೆರಿನಾರಿ ಈರ್ ನನ ಈರ್ ಎನ್ನಡ ಪ್ರಶ್ನೆ ಮಲ್ಪೆರಬಲ್ಲಿ ವಾ ಕಾರಣಗಳ ಒತ್ತಾಯಲ ಮಲ್ಪೆರಬಲ್ಲಿ ದುಂಬುದ ಉಪ್ಪಡಿ ದುಂಬುದ ಉಂಡುಂದು ಪಂಡದ ದಾಯ ನನ್ನಲ್ಲ ಬಲ್ಲಿ ಎತ್ತು ನೋಡು ದಾಯ ಪರಿವರ್ತನೆ ದಾಯ ಮಲ್ಪೆರಬಲ್ಲಿ ಅತ್ತೆ ಅಪ್ಪಣ ಪರಿವರ್ತನೆ ನಮ ಮಲ್ಪುನವು ಅಂಚ ಆತನು ನನ್ನಲ್ಲ ಅಂಚನೆ ಆವಡುಂದಾಲೆಜ್ಜಿ ಓ ಸರಿ ಐನು ನಮ್ಮ ಸರಿ ಮಲ್ತೊಂದು ಬೋಲಿ ದುಂಬುದ ಲೆಕ್ಕನ ಐಕೆ ಬಲ್ಲಿ ಎತ್ತು ನೋಡುಂದಾಲೆಜ್ಜಿ ಅತ್ತೆ ಆಯ್ನ ಹಿಡ್ದ ಅವರ ವಾ ಕಾರಣಗಳ ಈರು ಪಂಡಿನ ಪಾತೆರದ ಲೆಕ್ಕ ದತ್ತ ತಿಕ್ಕಡು ಕುಲ್ಯರ ಎಂಕ ಸಾಧ್ಯ ಇಜ್ಜಿ ಸಾಧ್ಯ ಇಜ್ಜಿ ಸಾಧ್ಯ ಆ ಪುಣ್ಯ ಆ ಪುಣ್ಯ ಸ್ವಾಮಿ ಇಂಜಿನ ಮುಲ್ಪ ಮತ್ತ ಬಾರಿ ಗಲಾಟೆ ಒಂದುಂಡತಿ ಗಲಾಟೆ ಅಂದ್ ಬಂಡ ಐರ್ ಮೀದ ಬರ್ಪೆಂದು ಪೋಯಾರ ಐದು ಈರ್ ನಂಡ್ಲ ಪಕ್ಕ ಮೀದ ಆಪುಂಡು ಪಂಡದ ಅರೇನು ಪಂಡೆ ಈರು ಚಂದ್ರ ರೇಖೆ ಇಡ್ಬೋದು ಕುಲ್ಲುಲೆ ಇತ್ತಾರು ಬರ್ಪೇರು ಅವು ಕುಲ್ಲು ಅಲ್ಲ ಕುಲ್ಲು ಅಲ್ಲಂಡ ಈತ್ ಹೊರ್ತು ಯಾನು ಇಂಚ ಬಿರಿ ಬಿರಿ ಮಲ್ಪರಂದ ದಾನ ತಿನ್ಬೇಕ ಕುಲ್ಲು ಜೇರಿಗೆ ಅತ್ತ ಹೌದಾನಿಗೆ ಕುಲ್ಲು ಜೇರಿಗೆ ಅವು ಏನ್ ಪಂಡೆ ಯಾನ್ ಮಲ್ತನ ಕ್ರಮ ಅತ್ತು ಇನಿ ಕೋಟೆ ಬರ್ತದೆ ದುಂಬು ಪರಂಪರೆದ ಕ್ರಮ ಅಂತ ಪಂಡಿಗೆ ಐನು ಮಲ್ಪೋಡು ನಿಜ್ಜಿಂದ ಚರ್ಚೆ ಅಂದ ಅಂದ ಕುಲ್ಲು ಜೇರಿಗೆ ಅಲ್ಲ ವಿಚಾರ ಯಾನು ತೋನ್ವೆ ಇರ್ಬೋದು ಬೇಜಾರು ಪಡ್ತೀನಿ ಹಾರಣಿ ನನ್ನ ಇಂದ್ರಡ ಪಾತಿರಂದಿತ್ತಿನ ಗೆಣ್ಣೆಂಕ್ ಅನ್ನಂದು ವಿಷಯ ಪಂಡ ಸೂರ್ಯ ರೇಖೆ ಚಂದ್ರ ರೇಖೆದ ಮನೆ ದತ್ತದ ಕಡು ಕುಲ್ಲೋಡು ಮಂಡೇರಿ ಪರಂಪರೆ ಆ ಪೂಜೆದ ಮಂಡೆ ಹಾ ಆ ಪೂಜೆಯಿಂದ ಬಂಡ ಅನ್ನಂದು ಅವ ಅಂಚ ಪನ್ನಿರ ಬಲ್ಯತ ದಯೆ ದಯಂದು ಕೆಂಡ ಅನಾದಿಡ್ದು ನಡತೊಂದು ಬತ್ತನ ಪದ್ಧತಿ ಅನಂತ ನೋಂಪಿಡು ಎಂಚ ಏರು ಕುಲ್ಲೋಡು ಪನ್ಪನವು ಈ ಯಾನು ಮಲ್ಪನ ತೀರ್ಮಾನ ಅತ್ತು ನಮ್ಮ ಹಿರಿಯಾಕುಲು ಮಲ್ತನ ತೀರ್ಮಾನ ಅವು ಆಚಾರ ಅವು ಪರಂಪರೆ ಮಲ್ತನ ಅಂಚಿತನ ವ್ಯವಸ್ಥೆ ಪುರೋಹಿತ ವರ್ಗದ ವ್ಯವಸ್ಥೆ I ನಮ್ಮ ತೀರ್ಮಾನ ಮಲ್ಪನ ಎಂಚ ಅಪಣ ಬನ ಅರಸುಲೇ ಓ ಎರೆಯಲಾಲಿದು ನಿನ್ನ ದೊರೆತನಕ್ಕೆ ದುಕ್ಕೊಂದು ಬರುವುದು ಇಟವಾದರೆ ಆ ಎರೆಯಲಾಲಿದು ನಿನ್ನ ದೊರೆತನಕ್ಕೆ ದುಕ್ಕೊಂದು ಬರುವುದು ಹಿತವಾದರೆ ಹೊರೆಯೋ ಬೈಲಂಗಡಿ ಕರಸಿ ನಾನಾಗಿ ಹೊರೆಯೋ ಬೈಲಂಗಡಿ ಕರಸಿ ನಾನಾಗಿ ಮರುಗ ಒಪ್ಪುದು ಮನಗೆ ಎರೆಯಲಾಲಿದು ನಿನ್ನ ದೊರೆತನಗಿದುಕೊಂಡು ಬರುವುದು ದಿಟವಾದರೆ ಆ ಆ ಅರಸುಲೆ ದಾನೆ ದಾದ ಪಾತಿರಂದುಲ್ಲರ್ ಬಲ್ಲೆ ದಾನೆ ಬಂಡೆ ದಾಯನ್ ಮಂಡ ನೋಂಪಿ ಎಡ್ಡೆ ಕೆಲಸ ಈರ್ ಮಲ್ಪನ ಎಡ್ಡೆ ಕೆಲಸ ಅನುಕೂಲವಾದ ವರ್ತಿಸಾವಡು ಅನ್ಮನವು ಅವು ಎಂಕ್ ಸರಿಯಾದ ನೆನಪುಂಡು ಎಂಕ್ ఒకదాನೆ ಆಂಡ ಇಂದ್ರೇರು ಬಂಡಿನಂಚಿನ ಪಾತ್ರೆ ಹೋಗುಂಡು ಐನ ಕೇಂದ್ರದಾನಗ ಎನ್ನ ಮನಸ್ಸಿಗೆ ಅವು ಸರಿ ಎಂದು ತೋಜಿಜಿ ದಾನ ಮಂಡೇರು ದತ್ತ ಬುಡೆಟ್ಟು ಕುಲ್ಲೋಡು ಸರಿ ಅರಸುಲೀರು ಬಲತ ಬುಡೆಟ್ಟು ಕುಲ್ಲೋಡು ಖಂಡನಿ ಬಡತ ಬುಡೆಟ್ಟು ಬುಡೆದ್ದಿ ದತ್ತ ಬುಡೆಟ್ಟು ಕುಲ್ಲೋಡು ಒಂದು ಜೈನ ಸಂಪ್ರದಾಯ ಜೈನ ಸಂಪ್ರದಾಯ ಮಾತ್ರತೆ ಈರು ಮಾಡಂದುಲ್ಲರತ್ತೆ ಅರಸುಲೀರು ಇತ್ತೆ ನಮ್ಮ ಖಂಡನಿ ಬುಡೆದಿ ಮನ್ಪುನೇನು ಬುಡ್ಕ ಅವು ನಮ್ಮ ಸಾಂಸಾರಿಕ ವಾಯನ ವಿಚಾರ ಆಂಡ ಈರು ಒಂಜಿ ಊರ್ದ ಅರಸು ಒಂದು ಈರಿನ ಪ್ರತಿಷ್ಠೆದ ಬಗ್ಗೆ ಇದೆ ತೊನ್ನಾಗ ದೆತೊನೊಡಿ ದಯಬಂಡ ಈರು ಈ ವಂಗವಾಡಿದ ಅರಸುಲಿ ಈರು ಯಾನಿತ್ತೆ ಬಲತ ಬಡಿಟ್ಟು ದಾಯ ಕುಲ್ಲೋಡು ಬಂಡ ಅರಸು ಅದು ಅರಸು ಅದು ಅಂಡ ಯಾನ್ಲ ಒಂಚೂರು ಆಲೋಚನೆ ಮಲ್ಪಡತ್ತ ಈನ ಬೊಡಿದಿ ಮನಪುನೇನು ಬುಡ್ಡ ಯಾನ್ಲ ಬೈಲಂಗಡಿದ ಮಹಾರಾಣಿ ಅತ್ತೆ ಅತ್ತೆ ಅಪ್ಪಣ ಒಂಜಿ ಊರ್ನ ಆಳ್ಳಂಚಿನ ಮಹಾರಾಣಿ ಆನ್ಲ ಅದುಲ್ಲೆ ಇತ್ತೆ ಈರ್ನ ಬೊಡಿದಿ ಅದುಪ್ಪು ಎಂಕ್ಲ ಒಂಜಿ ಪ್ರತಿಷ್ಠೆದ ಪಾತ್ರ ಅಂದುಂಡು ಒಂಜಿ ಜಾಗೆ ಉಂಡು ಸ್ವಾಭಿಮಾನ ಸ್ವಾಭಿಮಾನ ಐಕು ಬಳದು ಅನ್ಪೆ ಈರೆಗೆ ಎಂಚ ಮುಲ್ಪ ಕುಲ್ಲೇರೆ ಎಲ್ಲಿ ಆಪರ ಇರು ಅಂಚನೆ ಯಾನು ಕುಲ್ಲುಂಡಲ್ಲ ಎಲ್ಲಿ ಆಪೆ ಅನ್ಪನ ಪ್ರಜ್ಞೆ ಈರೆಗಳ ಬೊಡ್ಚ ಯಾನು ವಾ ಕಾರಣಗಿಲ್ಲ ಐನು ಮರತದ ವ್ಯವಹಾರ ಮಲ್ಪನಲತ್ತು ಬೈಲಂಗಡಿದ ವಿಚಾರ ಸುರೂಕು ಎನ್ನ ಊರು ಯಾನು ಪುಟ್ಟಿನ ಊರು ಸೋಮಲೆ ಐಕು ಮಾಡೋದು ಬಲತ್ತನ ಎಡ ಎಡತ್ತನ ಬಲ ಮಲ್ಪೆರ ಆಪುಂಡ ಯಾನ್ಲ ಇಂಚ ಕುಲ್ಲೇರೆ ಆಪು ಜತ್ತಿ ನೀನಾದರೂ ಪರಿಣಯದೊಳಗೆ ಎನ್ನ ಕರ ಹಿಡಿದ ಕಾರಣ ಅರಸಿ ನೀನಾದರೂ ಪರಿಣಯದೊಳಗೆನ್ನ ಕರವ ಪಿಡಿದ ಕಾರಣ ಎನ್ನ ಕರವ ಪಿಡಿದ ಕಾರಣ ಅರಸ ನಿನ್ನಯ ರಾಜ್ಯ ಕಾಣದೆ ಅರಸ ನಿನ್ನಯ ರಾಜ್ಯ ಕಾಣದೆ ಅದರಿಂದ ಸರಸುಗೊಳ್ಳದಿ ನ್ಯಾಯವೋ ಅರಸಿ ನೀನಾದರೂ ಅರಸುಲೆ ಇದು ದಾಂಪತ್ಯದ ವಿಚಾರ ಖಂಡನೆ ಬಡಿದಿನ ವ್ಯವಸ್ಥೆ ಉಂಡ ಐನು ಬಿಡುದು ಈ ರಾಜಕ್ಕಿಗೂ ಕೈಪಾಡ್ಯ ಯಾನು ಎಣ್ಣಿ ಜಿಂಡಲ ಈ ಐನು ಆ ತೀರ್ಮಾನದ ಮಿತ್ತಂದೆ ಒಪ್ಪುಜಾರು ಎಂದು ಈ ನಿನ್ನಾತಿಗೆ ಯೋಚನೆ ಮಲ್ತ ಸರಿ ಆವು ರಾಜಕೀಯ ವಿಚಾರಡೆ ಚಿಂತನೆ ಮಲ್ಪುಗ ಯಾನು ಬಂಗಾಡಿದ ಅರಸು ಈ ಎನ್ನು ಬಡಿದಿ ಬೈಲಂಗಾಡಿದ ರಾಣಿ ಈ ಅಂದ ಮುಲ್ಪಂಜಿ ವ್ಯತ್ಯಾಸ ಗೊತ್ತು ನನಗೆ ಓ ಮಲ್ಲೆ ಆಳರಸುತನ ಅರಸಾಳುತನ ಅಂದ ಅತ್ತ ನಿನ್ನ ಊರುಡು ಎಂಚ ರಾಣಿಯಾಯ ಜನಕುಲ್ ಮಾತ ಸೇರಿದು ಎಂಕಲೆಗಳೊಂಜಿ ರಾಣಿ ಬೋಡು ಒಂಜಿ ಅರಸೊತ್ತಿಗೆ ಬೋಡು ಪನ್ಪುನ ತೀರಮ್ಮನೋಡು ಅಕುಲು ನಿಕ್ಕ ಪಟ್ಟ ಕಟ್ಟೀರು ಯಾನು ಮುಲ್ಪ ಎಂಚ ಅರಸಾಯೆ ಅರಸಾಳುತನ ಪರಂಪರೆ ಹಿಡ್ದೆ ಎಂಕಲ್ನ ವಂಶಡ್ ಬತ್ತನಕುಲು ಅರಸುಲ್ನಕುಲು ಸರಿ ಒರಿ ತಾಯಿನಾಗ ಬೊಕ್ಕರಿ ಬತ್ತ ಕುಲ್ಲೋಡು ಮುಲ್ಪ ಅಡಿಗಲ ಇಡಿಗಲ ವ್ಯತ್ಯಾಸ ಉಂಡು ಐನು ಬುಡುಕ ಈ ಬುಡೆದ್ದಿ ಕಂಡನಿನ ವಿಚಾರನ ಪತ್ತೊಂದು ಪೋಂಡಲ ಈ ಬೈಲಂಗಡಿಗೆ ಮಹಾರಾಣಿ ಆಯಂಡ ನೀನನ್ನು ಮದುವೆ ಆಯನೇ ಯಾನ್ ನಿಕ್ಕಲ ಕಂಡನಿ ನಿನ್ನ ಊರುಗುಲ ಅರಸು ಒಂದು ಸ್ವಾಭಾವಿಕವಾದ ಬತ್ತನಸಲ್ಲ ನಿಕ್ಕೆಯಪ್ಪ ಅಂದ ಖಂಡನಿ ಆಯನ ಅಪ್ಪಗ ಹಾವು ಅವ್ರಲ್ಲ ಎನ್ನ ಸ್ವಾಧೀನನೇ ಬತ್ತನು ಅಂಚ ಅದು ನಿನ್ನ ಬೇತೆ ಎನ್ನ ಬೇತೆ ಅಂದ ಆಪುಜಿ ಅಡೆಗಲ ಯಾನೆ ಇಡಗಲ ಯಾನೆ ಕುಲ್ಲಲ್ಪ ಆಪುಜಿ ಅರಸಾಳು ತನಗಿದು ಸರಿಯಪ್ಪುದಾದರು ಆಳರಸರ ನೆಲೆಯ ಅರಸಾಳು ತನಗಿದು ಸರಿಯಪ್ಪುದಾದರು ಆಳರಸರ ನೆಲೆಯ ಇರವು ನಮ್ಮಯ ದೇಶದೊಳಗದ ಮರೆಯೇನು ಪರಿಕಿಸು ನ್ಯಾಯವನ್ನು ಪರಿಕಿಸು ನ್ಯಾಯವನ್ನು ಓ ಅರಸುಲೆ ಆತರದ ಬಗ್ಗೆ ಆಲೋಚನೆ ಮಲ್ತಂದಾಂಡ ಆಳರಸುತನ ಅರಸಾಳುತನ ಅತ್ತ ನಿಖಲ ಅರಸಾಳುತನ ಈರು ಊರ್ದ ಅರಸುಲು ಒಬ್ಬೇ ವಿಚಾರ ಇತ್ತಂಡಲ್ಲ ಅವು ಈರ್ನ ತೀರ್ಮಾನ ಅವೊಂದು ದಾವಂಡ ಈರ್ನ ಊರ್ದ ಪ್ರಜೆಗಳಿಗೆ ನೆರೆಜ್ಜಿ ಯಾನು ಪ್ರಭು ಅತ್ತ ಈರ್ ಬಂಡಿನ ನಡಪುಂಡು ಎನ್ನಲ್ ಪಂಚತ್ ಅರಸಾಳುತನ ಅತ್ತ ಅಂದು ಆಳರಸುತನ ಅರಸಾಳುತನ ಎನ್ನ ಆಳರಸುತನ ಅಲ್ಪದ ಪ್ರಜೆಕ್ಲಿ ಏರುಲ್ಲೇರ ಅಕಲ್ನ ಒಪ್ಪಂದದ ಮಿತಿ ಯಾನು ಬೈಲಂಗಡಿದ ಮಹಾರಾಣಿ ಆದುಪ್ಪನೆ ಅಕಲ್ನ ಗೌರವನೇ ನಿನ್ನ ಗೌರವ ಆಳರ ಸುತನ ಓಲಾಂಡಲ್ಲ ದನಾಂಡಲ್ಲ ಹೆಚ್ಚು ಕಡಿಮೆ ಅಂಡ ಅಕ್ಲಿ ಪ್ರಶ್ನೆ ಮಲ್ತೇರಿಂದಾಂಡ ಯಾನು ಉತ್ತರ ಕೊರಡು ಒವೇ ಮಲ್ತಂದಾಂಡಲ್ಲ ಅಕ್ಲಿ ಉತ್ತರ ಯಾನು ಬರೋಡು ಯಾನು ಮಲ್ತಿನವೇ ಎಂದು ಮಂಡದ ಅಕ್ಲು ಒತ್ತು ಸಾಧ್ಯ ಇಜ್ಜಿ ಅಪ್ಪಂಡ ಯಾನು ಓಲಾಂಡಲ್ಲ ಈರು ಪಂಡಿ ಲೆಕ್ಕಡು ದತ್ತ ದಿಕ್ಕಡು ಚಂದ್ರರೇಖೆದ ಮಣಿಟು ಕುಲ್ಲಿ ಅಂದಾಂಡ ಎನ್ನ ಊರ್ದಕ್ಲು ಓಲಾಂಡ ಪ್ರಶ್ನೆ ಮಲ್ತಿರ್ನಾಂಡ ಅಲ್ಪ ಉತ್ತರ ಕೊರಿಯರೆ ಇಂಕ್ ಉತ್ತರ ಇಜ್ಜಿ ಅತ್ತೆ ಈರೇ ಕಂಡ ಕೇಣಿರಿಜ್ಜಿ ಅತ್ತ ಅಪ್ಪಂಡ ಇಂದಿನ ಸುಧಾರಿಪೇರು ಈರಿಗೆ ಸಾಧ್ಯ ಉಂಡತ್ತೆ ಆಯ್ನ ಹಿಡ್ದವರ ಈ ಸಮಸ್ಯೆಯನ್ನು ಪರಿಹಾರ ಮಲ್ಪೇರ ಸುಲಭದ ಸಾಧಿ ಈರ್ನ ಕೈಟೆ ಉಂಡು ಕೈಟೆ ಉಂಡು ಯಾನ್ ಬಂತೈತೆ ಇತ್ತನ ಆಪುನಂಚಿತನ ಅನಂತನ ನೋಪಿ ವ್ರತ ಉಂಡ ಅವು ಈ ಪದ್ಧತಿಗೆ ಸರಿಯಾದ ನಡಪಾಡು ನಿನ್ನ ಊರುಡು ಒಂಜಿ ವ್ರತ ಮಲ್ಪುಗ ಅಪ್ಪಗ ಅಡಿಗೆ ಸರಿಯಾದ ಮಲ್ಪುಗ ಇತ್ತ ಈ ಕುಲ್ಲು ಯಾನು ಮುಲ್ಪ ಕುಲ್ಲು ಅವು ಆಪುಂಡೆವು ಮುಲ್ಪ ಪೋಯಿನ ಮರ್ಯಾದೆ ಅಲ್ಪ ಮರ್ಯಾದೆ ಸಾಧ್ಯ ಉಂಡ ಪೋಯಿನ ಪೋಯಿಲಕ್ಕನೆತ್ತ ಮುಲ್ಪ ಪೋಪುಜಿ ಮುಲ್ಪಲ ಬರ್ಪುಂಡು ಅಲ್ಪಲ ಬರ್ಪುಂಡು ಇಜ್ಜಿ ಎನ್ನೈತೆ ವಾದ ಅಲ್ಪನೆ ಯಾನಿತ್ತೆ ಓಲಾಂಡ ಈರ್ ಪಂಡಿಲಕ್ಕ ಕೇಂದ್ರದ ದತ್ತದಿಕ್ಕದ ಮನೆಟ್ಟು ಕುಲ್ಲೆಂದಾಂಡ ಎನ್ ಎಂಕ್ ಕೇವಲ ಎನ್ನ ವೈಯಕ್ತಿಕ ಪೋಪನ ಮಾನ ಮರ್ಯಾದೆ ಅತ್ತು ಎನ್ನ ಊರ್ದಕ್ಲೆ ಆಪನಂಜಿನ ಅಪಮಾನ ಸಾಮಾನ್ಯ ಖಂಡನೆ ಬಿಡಿದಿನ ನ್ಯಾಯನ ಬಿಡುದು ಇದು ರಾಜಕೀಯ ತಗೊಂಡು ದಿಯಾಯಿ ದಾಯಿಗೆ ಬಡಿತ್ರ ನಿಕ್ಕಾವು ಅಂಚಣ ಮುಲ್ಪ ನಮ್ಮ ಖಂಡನೆ ಬಿಡಿದ್ದಿ ದಂಪತಿಲು ಅಂದ ದಂಪತಿಲಿಡ ಆ ಮನೆತ ವ್ಯವಸ್ಥೆ ಗೊತ್ತಾಯ್ಯಾ ಒಕ್ಕಡೆ ಬಡದು ದಾಯ್ದ ನಂಗೆ ಎಲ್ಲೆಲ್ಲಿ ನ್ಯಾಯ ಕೊಡ್ತದೆ ಮತ್ತೆ ಪಾತ್ರೆ ಹೊಡ್ಚಿ ಪೂಜೆಗೆ ಮತ್ತೆ ತೊಂದರೆ ಅಪ್ಪುಂಡು ಬಲ ಈ ಕುಲ್ಲು ಈರ್ನ ಬೊಡಿದಿ ಬರ್ಪುನ ಈರ್ ಪಂಡಿ ಲೆಕ್ಕಕೇನ್ವೆ ಅಂಡ ಬೈಲಂಗಡಿದ ಮಹಾರಾಣಿ ಅದು ಈರ್ ಪಂಡಿ ಲೆಕ್ಕಕೇನೇರಿ ಇಂಕ ಸಾಧ್ಯ ಬೈಲಂಗಡದ ಮಹಾರಾಣಿ ಅಲ್ಲ ನನ್ನ ಬುಡಿದ್ದಿ ಅಂದತ್ತ ದಾವಂಡ 10 ಜನತ್ತ ಅಭಿಪ್ರಾಯಕ್ಕೆ ನೋಡಾಪುಣ್ಯಾನು ಆಕಲೆ ಉತ್ತರ ಯಾನು ಕೊರ್ಪ ಇತ್ತ ಕೊಲ್ಲು ಮುಲು ಈರ್ ಉತ್ತರ ಕೊರ್ಪುಣ ಬೊಕ್ಕತ್ತ ಇತ್ತೆ ಬತ್ತ ಕೇಂದ್ರ ಉತ್ತರ ಯಾನು ಕೊರೊಡ್ಚ ಕೇನು ವೇರುಂದತ್ತ ದಾನೆಂಡ್ಲ ಆಂಡ ಈರಡ ಬತ್ತಕೇನು ಜೇರಿ ಮಹಾರಾಣಿನ ಕಣ್ಣ ನೀರು ದಾನೆಂಡ್ಲ ಸರಿಮಲ್ಪಲೆಂದು ಈರಡ ಪ್ರಶ್ನೆ ಬರಿಯರ್ನ ಬರ್ಪುಜಿ ಎನಡಕೇನು ಇರಿ ಈರು ಕುಲ್ಲಿ ನಾವು ಕುಲ್ಲೇರೆ ಎಂಕ್ಲ ಮಾನ ಮರ್ಯಾದೆ ಪೋಂಡೆ ಊರ್ದ ಮಾನ ಮರ್ಯಾದೆ ಪೋಂಡೆ ಎಂದು ಕೇಂದ್ರ ಉತ್ತರ ಉಂಡೆ ಎಂಕ್ ಏರು ಕೇನು ಎನ್ನ ಊರ್ದಕ್ಲ ಅಂದು ಅಂದ ಕೇನು ಬತ್ತದೆ ಅನ್ನಡ ಕೇನಡ ಉತ್ತರ ಯಾನು ಮನ್ ಅಲ್ಪ ಅವಾಪುಜಿ ಅವಾಪುಜಿ ನಂದು ಆಪುಜಿ ಈರೊಂದು ಹೊಂದಾಣಿಕೆ ಮಲ್ಪಲಿ ಈರನ್ನ ಕಂಡನಿ ಊರ್ದ ಅರಸುಲು ದಾಲ ಈರ್ನ ಮರ್ಯಾದೆ ದತ್ತ ಬಲತ್ತು ಅನ್ಪನ ಉಂಡು ನನ್ನ ಮರ್ಯಾದೆ ಬಾಯರ್ದ ನಿನ್ನಲ ಬಾಯರ ಜೊತೆ ಇಲ್ಲ ಅಂಚನೆ ಒಂಜಿ ಮತ್ತೊಗ ಬರಲಿತ್ತ ಎಂಕಾಪುಜಿ ಮಾತ್ರ ನಿಕ್ಕಾತು ಸಾಬಿನ ಮಾನೊಂಡಿಗೆ ಯಾನು ದಯ ಬಿಡೋಡು ಎನ್ನ ಊರೊಂದು ಯಾನು ಮುಲ್ಪದ ಅರಸು ನಿನ್ನ ಕಂಡನಿ ಈರ್ನ ಬೊಡೆದಿ ಆದ ಕಾರು ಬತ್ತವೆ ಒಡ್ನ ಅಂಡ ಈ ನ್ಯಾಯ ಯಾನು ದುಮುವಿರ ಆಲೋಚನೆ ಅಲ್ಪೇರ್ನೆ ಇದ್ದೀನ ಯಾನು ಲಘು ವಿಚಾರಡು ಪನ್ಪುಣೆತ್ತೊಂದು ಪೂಜೆ ಅನಂತನ ನೋಂಪಿ ನಮ್ಮ ಆಚಾರ ಈರ್ಲ ಒತ್ತುನಿಲ್ಲ ಆಚಾರ ಅಂದ್ಕೊಂಡೊಂದು ಅವು ಎಂಚಾಪುಂಡು ಬೊಕ್ಕ ಕಂಡನಿಗುಲು ಕೋಡಿ ಬುಡೆಜ್ಜಿಗುಲುಂಡ ಆಚಾರ ಆಪುಂಡ ಪೂಜೆಗೆ ಪೂಜೆ ಕಂಡಲವು ಪುರೋಹಿತರು ಒಪ್ಪು ಬೇರ ಕೆಲವು ಪೂಜೆ ಕತೆ ಗೊತ್ತುಂಡ ಈರಿಗೆ ಕೆಲವು ಪೂಜೆ ಕುಲ್ಲು ನಲ್ಪ ಬುಡೆಜಿ ಏನಾಲ್ ದತ್ತಿಡೆ ಗುಲ್ಲೋಡು ನಿಜ ಬಲತದ ಗುಲ್ಲೋಡು ಉಂಡು ಗೊತ್ತುಂಡ ಅಂದು ಅವು ಏಪ ವಾ ಪೂಜೆ ಅವು ಬೇತ ವೈದಿಕ ಧರ್ಮಡ ಆದಿಪ್ಪು ಅಂಡ ಈ ಧರ್ಮೋಡಿ ಅಂಕಲ್ ಅಂಚಾಪುಜಿ ಈ ಅನಂತನ ಓಂಪಿಡಿ ಎಂಚ ಕುಲ್ಲೋಡು ಅಂಚನೆ ಅಕುಲು ಬಂಡಿಲೆಕ್ಕ ಯಾನ್ ಬಂಡ ಆಪುಜವು ವಾ ಪರಂಪರೆಲ ನಮ್ಮ ಮಲ್ತಿನ ಸಾದಿಡ ಅವ್ವ ಪರಂಪರೆ ಆದೋರಿ ಪುರೋಹಿತ ವರ್ಗದ ಸಂಪ್ರದಾಯ ಒಂದು ಅವ ಆಚಾರ ಎನ್ನ ಯಾನು ಒತ್ತುನುಜಿ ಈ ಪುರೋಹಿತ ದತ್ತತ್ತ ಪುರೋಹಿತ ದತ್ತು ಯಾನು ಒತ್ತುನುಜಿ ಈ ಒತ್ತೊಂಜಂಡ ಯಾನ್ ಒತ್ತುನುಜಿ ಒತ್ತೊಂಜಿ ಮಂಡ ದಯಪಂಡ ಪುರೋಹಿತ ವರ್ಗಗೂ ನಮ್ಮ ಕೊರ್ಪುನ ಜೈನ ಧರ್ಮದ ಸಂಪ್ರದಾಯ ಪ್ರಕಾರ ಆ ಮರ್ಯಾದೆ ಪ್ರಕಾರನೇ ವಾವಡು ನಿಕ್ಕಬಡದ ಇನ್ನು ಪದಲ್ಪೇರ ಆಪುಂಡ ಒತ್ತೊಂದು ಜರ ಎಲ್ಲ ಮಂತ್ರ ಬನ್ನಗ ಅವು ಬಡ್ಚಿಂದೇನು ಬನ್ನಿ ಅವ ಆಪುಜಿ ಇನ್ನೂ ಆಪುಜಿ ಒತ್ತೊಂದು ಜರತ್ತ ಯಾನು ಒತ್ತೊನುಜಿ ಅಪ್ಪಣ ಯಾನ್ ಕುಲ್ಲುಜಿ ಮಣ್ಣಿಟ್ಟು ಯಾನ್ ದತ್ತದ ಈ ಕಡೆ ಕುಲ್ಲೇರನ ಉಲ್ಲುಜಿ ದಾನೆ ಅಲ್ಪ ಹೋಗ್ಬಕ್ಕ ಕುಲ್ಲು ತಿನ್ ಮಣ್ಣಂಡ ಯಾನು ಎನ್ನ ಸಾಧಿ ತೂಪೆ ನಿನ್ನ ಸಾಧಿ ಉಂಡವಕ್ಕ ಅರಮನೆಯಲ್ಲಿ ಗುಳ್ಳಿ ಅಪುಜಿ ನಿಕ್ ಎನ್ನ ಊರಿಜ್ಜ ಎಂಕ ನೆಟ ಇಜ್ಜಂಡ ಅಲ್ಪ ಇಜ್ಜ ಎಂಕ ನಿಕ್ಕ ಅಹಂಕಾರ ಅವು ಮುಲ್ಪ ಇಜ್ಜಿಂಡಲ ಅವಲು ಉಂಡು ಬಕ್ಕ ಅತ್ತ ಕೇನ್ನಕ್ಲು ಉಲ್ಲೇರು ಅವಳು ಊರಿಪ್ಪು ನಿಕ್ ಕಂಡನಿಜ್ಜಿ ನೆನಪದಿವಲ್ಲ ಕಂಡ ನೀರು ಮುಲ್ಲರ್ತ ಅಂದು ಅಂಚಂಡ ಈಲ ಮೂಲೆ ಕಂಡನಿ ಮನ್ಮನ ಸಂಬಂಧ ಕಡ್ತು ಓಪನ್ ಅತ್ತು ಬೊಡ್ಚಿ ಬೊಡ್ಚಿ ಅಹಂಕಾರ ಮಲ್ಪೊಡ್ಚಿ ಸೋಮಲೆ ದಾಯಂದು ಕಂಡ ಅನರ್ಥಕ್ಕೂ ಕಾರಣ ಆಪುಂಡು ಅನರ್ಥಕ್ಕೆ ಕಾರಣ ಮಲ್ಪುನೇರು ಅನರ್ಥ ಆಪುಣ ದಂಡ ಈರೆಡ್ದವರ ಅನರ್ಥ ಆಯರ ಬಲ್ಲಿ ಎತ್ತ ಸರಿ ಮಲ್ಪಲೆ ಬಗ ಸಿಂಗಿದ ಬಿತ್ತನ ಪಾಡದನ ಈ ಎನ್ನ ಸಿಂಗಿದ ಬಿತ್ತ ಸಂಪ್ರದಾಯನ ವಿರೋಧ ಮಲ್ತನಾಲ ಈ ಆಪುಜಿ ಆಪುಜಿ ನಂದುಲ ಆಪುಜಿ ಉಂತು ಜಾನು ಪಿದಾಡಿ ಇತ್ತನೆ ಪಿದಾಡಿ ಒಡೆ ಎನ್ನ ಊರಿಗೆ ಬೈಲಂಗಡಿ ಸೋಮಲೆ ದಾನೆ ಒಕ್ಕಡೆ ಅನರ್ಥ ಮಲ್ಪೊಡ್ಚಿ ಆಪುಜಿ ಬೊಡ್ಚಿ ಕೇನುಜಿ ಆಪುಣೈತೆ ಮಲ್ಲಿ ಆಪುಜಿ ನಡೀತೆ ಪಿದಾಡಿ ಯಾನು ತುತ್ತಿ ಸೀರಡ್ ಪಿದಾಡಿ ಇಂದು ಆಪುಜಿ ಆಪುಜಾತ ಇಂದು ಆಪುಜಿ ಯಾನ್ ಪಿದಾಡಿ ಸೋಮಲೆ ಪಿದಾಡಿ ಇಂಚಿ ದಾನ ಮಲ್ಪೆರ ಸಾಧ್ಯ ಎನ್ನೊಂದು ವ್ಯವಸ್ಥೆ ಅಂಡ ಎನ್ನ ರಾಜಕೀಯದ ಆಡಳಿತದ ತೊಂದರೆ ಅಂಡ ಸರಿ ಮಲ್ಪೊಲಿ ಪುರೋಹಿತರ ವರ್ಗದ ಆಚಾರನೇ ಬದಲು ಮಲ್ಪೊಡು ಹೆಂಗ್ ಓರು ಸಾಧ್ಯ ಉಂಟು ಮಲ್ಲೆತ್ತು ಬಿಸಿಲು ಪೋತಾಲು ಬರ್ವಲ್ಲಪ್ಪ ಗಡಿ ಅಂಚಿನ ಒಂಜಿ ಅನಂತ ನೋಂಪಿ ಮನ್ಪನ ಒಂಜಿ ಪುಣ್ಯದ ಕೆಲಸ ಏನರ್ದ ಅವರ ಉಂತುನು ಅನ್ಪನ ಒಂಜಿ ಬೇಜಾರು ಉಂಡು ಅವು ಉಂತಿರ ಬಲ್ಲಿ ಅವು ನಡಪೋಡೆತ್ತ ಅಂದು ತಿಳುಹಿದಳು. ತೀರ್ಮಾನ ಬತ್ತಿನಾಲೆ ಯಾನು ಅಂಡ ಬಸದಿ ಆವಡತ್ತ ನೆಟ ಬಸದಿ ಇಜ್ಜಿ ಹಾ ಬಸದಿ ಆವಡಂದು ಎಂಚ ಸರಿ ಸರಿ ಎಂಗ್ಲ ಕೆಲಸ ಹಾಕಲಿ ಗುಟ್ಟುಡು ರಾತಾರಾತ್ರೆ ಬಂಗಾಡಿಗೆ ಕಡಪುರ್ದು ಅಲ್ಪದ ಬಸದಿದ ನಕ್ಷೆನಿದೆ ತೊಂದು ಇಡ ಬತ್ತದು ಒಂಜಿ ತಿಂಗಳು ಉಲಾಯಿ ಬಸದಿಲ್ಲ ಆವುಡು ಬಸದಿ ಮಾತ್ರ ಅತ್ತು ಯಾನ್ ಆಲೋಚನೆ ಮಲ್ತಿನ ಆ ನೋಂಪಿಲ ಮುಲ್ಪ ನಡಪಾವಡು ಅನ್ನ ಒಂಜಿ ಆಸೆ ಉಂಡು ಎಂಕ್ ಐಕ್ ಓಡದು ಎನ್ನಕ್ಲು ಪೂರ ಐಕ್ ಸಹಾಯ ಸಹಕಾರ ಮಲ್ತೊಂದುಲ್ಲೇರಿ ಅಂಚಿನ ಪುಣ್ಯದ ಕೆಲಸನ ಮಾತೇರ್ನ ಪರವಾದ ಈ ಊರ್ದಕ್ಲ ಎಡ್ಡೆಪ್ಪು ಓಡದು ಯಾನೇ ಮುಲ್ಪ ಮುಲ್ಪ ಮಲ್ಪಾಯ್ತು ಬನ್ಪುಣ ಪಾತೆರಗು ಸರಿಯಾದ ಎನ್ನ ರಾಣಿ ನಡತೊಂಡಲು ಮೊದಲು ಇಲ್ಲಲ್ಲ ಮಾತ್ರ ಕುಲ್ಲು ನತ್ತು ಇಲ್ಲನ್ನು ದೆಪ್ಪೆರಲ ತುಯಲ್ ರಾತಾರಾತ್ರೆ ಏರೇನೋ ಗುಟ್ಟುಡು ಕಡಪುಡ್ದು ಮುಲ್ಪದ ಬಸ್ತಿದ ಆಯನು ಮಾತ್ರ ದೆಪ್ಪದು ಅಂಚಿತ್ರ ನಂಜಿ ಬಸ್ತಿನ ಅವಳು ಕಟ್ಟಾದು ಕೂಡ ನೋಂಪಿದ ವ್ರತ ಇನ್ನು ಮುಂಕುನು ಕೊಯ್ದು ಎನ್ನ ಕೈಟು ಕನ್ನಡಿ ಕೊರ್ಪುನ ವ್ಯವಸ್ಥೆ ಬಲ್ಲ ಬಲ್ಲಿ ಈ ಬಂಗಾರ ಸುಜೀವಡು ಇತ್ತನಾತ ದಿನ ಬೈಲಂಗಾಡಿ ರಂಚಿತ ಬಸ್ತಿಲ ಪೆರವಲ್ಲಿ ಆ ನೋಂಪಿ ನಾಡ ಪೆರಲವಲ್ಲಿ ದಂಡು ತಕಲನ್ನು ದೆತ್ತಂದ್ಬೋದು ಬಸ್ತಿನ ಪೊಡಿ ಮಾಡ್ತದೆ ನೋಂಪಿನ ಉಂತಾದು ಅನ್ನ ದಿಟ್ಟು ಕೈಬಾರ್ದು ಹೋಯ್ತಂದು ಬಾರಡು ಹೋಗ್ಬೇಡ. ದಾದಾ ಅವಸ್ಥೆಯಿಂದ ಎನ್ನಾತಿಗೆ ಯಾನು ಮನೆ ಪಂದ ಕುಲ್ಲುವೆ ಎನ್ನಾತಿಗೆ ಯಾನು ಎಡ್ಡೆ ಕೆಲಸನ ಮಲ್ತಂದು ಒಪ್ಪೆಂದಂಡಲ್ಲ ಬುಡುಪು ಜರತ್ತ ಅಲ್ಪ ಯಾನು ಪೂರೆಲ್ಲ ಇನ್ಕರಿತದ ಬತ್ತಿನ ಅಲ್ಲಿ ಯಾನು ಈತನಗಾರಿಗೆ ಬೊಡೆದಿದ್ದು ಅನ್ಪುನ ಸ್ವಾಭಿಮಾನ ಎನ್ನ ಬೊಡೆದಿದ್ದು ಅನ್ಪುನು ಏನನ್ನು ವಿಚಾರಣೆ ಮಲ್ಪೇರು ಬರ್ಪೇರಿಗೆ ಎಡ ಬಸ್ತಿ ಬೊಡಿ ಅಲ್ಪುನಗೆ ಬೊಕ ಆಪುನಂಚಿನ ನೋಂಪಿನ ಉಂತವನಿಗೆ ಅದು ಇಂಚೆಲ್ಲ ಉಂಡಪ್ಪಗ ಅಪ್ಪಣ ನೆತ್ತ ಅರ್ಥ ಎಂಚಿನು ಅಹಂಕಾರ ಯಾನು ದಾಲ ಎಂಜಿನ ಮಲ್ತುಂಡಲ್ಲ ತೀರುಡು ಅನ್ಪುನು ಅಂಬೇರ್ನ ತರೆಟುಂಡು ಏರುಲ್ಲಿರುತ್ತೆ ಇತ ಒಂದು ವೇಳೆ ಆರ ದಂಡ ಜೊತೆ ಬತ್ತಿರ್ನಾಂಡ ಮುಲ್ಪ ಆರೇನು ಎದುರ್ಸಾವನಕ್ಲಿ ಏರುಲ್ಲಿ ದಾದ ಹಾ ಸರಿ ಸರಿ ಒರಿ ಉಲ್ಲೇರಿಗೆ ತುಳುನಾಡು ಬಾರಿ ಮಲ್ಲ ಬಿರ್ಸೆ ಪೆಟ್ಟದ ಬಿರ್ಸೆ ದೇವು ಪೂಂಜನ್ ಮನ್ಪುನಾರು ಸರಿ ಇತ ಆರು ದೂರಡುಲ್ಲೇರು ಆರೇನು ಬರ್ಪಾವನಂಚಿನ ವ್ಯವಸ್ಥೆ ಹೊಡ್ತ ಇತ್ತೆ ಅಡಿಗೆ ಏರೇನು ಜನ ಕಡಪುರ್ನೆ ಹಾ ಒರಿ ಉಲ್ಲೆ ಜನ ಆಪುಂಡ ಆಯೇನಿ ಬೇತೇರ್ಲತ್ತು ಸೋಂಪಿ ಎಂದು ಓ ಸೋಂಪ ಸೋಂಪ ಅಂದಪ್ಪ ಈ ಒಲಿ ಅಯ್ಯೋ ದೇವರೇ ದಾದ ಮಾರಾಯ ನಿಂಚಿನ ಬುಡ್ಲವರ ವರ ಬುಡ್ಲ ಏ ತೂರ್ದುವ ಏ ತೂರ್ದುವ ಉರ್ದಿನಾತಲ ಮುಗ್ಗಿದೆ ಆಗ್ತದೆ ಅವು ಎಂಚ ಮುಗ್ಗಿನ ಮಾರ್ರೆ ಈ ಜನ್ಮದ ಅತ್ತವು ಮುಗ್ಗ್ಯಾರೆ ಬಹುಶಃ ದುಮ್ಮುದನ್ನ ನಾನು ಅದಕ್ಕೂ ಸೋಂಪ ಓಳು ದಾದ ಮಲ್ತೊಂದಿತ್ತ ಯಾನು ಕಿದೆಟ್ಟು ಗೊಬ್ಬರ ಮತ ಒಟ್ಟು ಮಲ್ತೊಂದಿತ್ತೆ ಈ ಬೊಲ್ಪ ಹಣ್ಣು ಕಿದೆಟ್ಟೆ ಉಪ್ಪುನಿ ಅದು ಈರುಲೆತ್ತಾರೆ ಗೊಬ್ಬರ ನಲ್ಪನೆ ದೀಯ ಸೀದಾ ಬತ್ತೆ ಯಾವ ಮಾರೆ ಇಂಚಿನ ಯಾವು ನಿನ್ನೊಂದು ಕೆಲಸ ಹೊಡಿಂಗ್ ಕೆಲಸ ಯಾನ್ ಕೆಲಸರಿಗೆ ಇತ್ತಿನ ಹಾಕ್ಯಾರೆ ನಾನು ಜೀವನ ನೀರು ಕೆಲಸ ಗೆತ್ತ ಅಂದ್ ಏ ಆವಡು ಅಂದ್ ಯಾನೇ ಆವಡು ಅಂದದ ಯಾನೇ ಆವತ್ತ ತಾವಂದೆ ಜೀವನ್ದಿನಿ ದಾದ ಹಾಕ್ಯಾರೆ ಇತ್ತೇನೆ ಪೋಡಿ ಓ ಓ ದೂರ ಬಿದ್ದಾಡ್ನಿ ಈ ರೀತಿಯೇ ಪೋಡು ಬಂಡಾರ ತಾಕಿ ಬಿದ್ದಾಡಿಯ ಓಡೇಗಿ ಓಡಗಂದ ಬಂಡಾರ ಈ ಕೆಂಡನ ಈ ಪಣ್ ಪರ ಬಂಡದ ಅನ್ಕೆ ಅಂಜಿ ಹೌಲ್ಲ ಅಂದು ಯಾನ್ ಓಡೆಗಂದು ಕೇಂದ್ರ ಬಲ್ಲಿಂದು ಅಂತೀನಿ ನಾನು ಅಂದ ಓಡೆಗಂದು ಕೇಂದ್ರ ಬಲ್ಲಿ ಅತ್ತ ಓ ಓಡೆಗ್ ಈ ಇತ್ತೇನೆ ಈ ಕೇಂದ್ರ ಪೂಜಾರಿ ಕೇಂದ್ರನೇ ಪೂಜಾರಿ ಕೇಂದ್ರ ವಾ ಪೂಜಾರಿ ಇತ್ತೆ ದೇವ ಪೂಂಜಾರನ ಬುದ್ಧ ಸಂಗತಿ ಕೇಂದ್ರನೇ ದೇವ ಪೂಂಜಾರ ಸಂಗತಿ ಕೇಂದ್ರ ಈ ಅಡೆಮುಟ್ಟವರು ಬೋದವರು ಆತೇನ ಆ ಬತ್ತೆ ಏ ಬಲ ಎಡೆ ದಾಯಿ ಬೋಪನ ದೇವ ಪೂಂಜಾರ ನಡೆ ದಾಯನ್ನು ಕೇಂದ್ರ ಬಲ್ಲಿ ಅಂತೀನ ತೈರು ಅದು ಐಕಿ ಕೇಂಜಾನ ಓಡೆಗಿಂದಿಗೆ ನೇರ ಬಲ್ಲಿ ಅಂತೀನಿ ದಾಯಗಿಂದಿಗೆ ನೇರ ಬಲ್ಲಿ ಅಂತಿದ್ಯಾ ನಾವು ಅವಳು ಪೋದು ಪಾತೆರೆ ಉಂಡಾರೆ ಪಾತೆರೆ ರಿಜ್ ಪಾತೆರೆ ಕೊರಿಯರ ಮಾತ್ರ ಕೈಟ ಬಕೋ ಇಟ್ಟು ಕೊರ್ಪ ಅತ್ತೆ ಕೈಟೆ ಕೊರ್ಪಿನ ಅತ್ತೆ ಕೈಟು ಕೊರ್ಪುನ ಕೈಟೆ ಕೊರಡತ್ತಿ ಆರು ಓಲು ಪುಣ್ಯ ನಲ್ಲ ಗೊತ್ತುಂಡ ನಿಕ್ ಗೊತ್ತುಂಡು ಓಲು ಏರೇ ಗೊತ್ತು ಬಕ ಗೊತ್ತುಂಡು ನಿಂಚಿ ನೋಡಿ ಈರು ಪಂಡರ್ ಗೊತ್ತಾಪುಂಡು ಇರುವತ್ತೂರು ಸಾಯದ ಬರ್ಕೆ ಓಲು ಓಲು ಇರುವತ್ತೂರು ಸಾಯದ ಬರ್ಕೆ ಇರುವದ ಊರು ಸಾಯದ ಬರ್ಕೆ ಇರುವದ ಊರ ಹತ್ತು ಮಾರೆ 20 ಸಾಯದ ಬರ್ಕೆ ಅವನೊಂದು ಊರ 20 ಸಾಯದ ಬರ್ಕೆ ಬಾಯಿ ಬಟ ಮಲ್ಪಟ್ಟೆ ಕೆಲ ದಿನ ಬಾಯಿ ಬಟ ಮಲ್ಪಡ್ತೀನಿ ನೆನಪಿತ್ತು ನಾನು ಬಾಯಿ ಬಟ ಮಲ್ಪೇರೆ ಇಂದು ನಾಟಕನು 20 ಸಾಯದ ಬರ್ಕೆ 20 ಸಾಯದ ಬರ್ಕೆ 20 ಸಾಯದ ಬರ್ಕೆ ಯಾವ ಆತ ನೆನಪಿತ್ತು ನಾನು ಯಾನ ಕೊಂಚ ಓಲೆ ಕೊರ್ಪೇನು ಓಲೆ ಅಂದ್ ಐನು ಕೊಣದು ಕೊರಡವ ಏರೆಗೆ ಆರೆಗೆ ದೇವ್ ಕುಂಜರಿ ಆರೆಗೆ ಕೊರಡ ಅನ್ನಂದು ಆರು ಚಿಕ್ಕ ಜೇರ ಬೇತೆ ಬೇತೆ ಎರಡೆಲ್ಲ ಕೊರ್ಪುನತ್ತು ಆರೆರಡನೆ ಆರ್ನ ಕೈಟೇ ಕೊರಡು ಅಕ್ಕೆ ಕೊರ್ತಿರ್ನು ನೋಡಿ ಈರು ಕೊಡ್ತಾರೆ ಬಣ್ಣದು ಅನ್ನಂದು ಈರಿನ ಪುದೇರ ಬಣ್ಣಲ್ಲ ಪನೊಲ್ಲಿ ಸೋಮಕ್ಕೆ ಕೊಡ್ತೇರು ಬಣ್ಣದು ಸೋಮಲಾದೇವಿ ಸೋಮಲಾದೇವಿ ಅಕ್ಕೆ ಕೊಡ್ತೇರು ಬಣ್ಣದು ದೇವಿ ನೋಡ್ಬೇಕು ಅಕ್ಕೆ ಬಿಡ್ಚಿಯ ಬಿಡ್ಚಿಯ ಇಜಿನ ಅಕ್ಕೆ ಕೊಡ್ತೀರ ಅಕ್ಕೆ ಕೊಡ್ತೇರು ಸೋಮಲ ಅಕ್ಕೆ ಕೊಡ್ತೇರು ಐಟು ಊಲ ಇವರು ಬರೆದುಪ್ಪೇನು ಐಟು ಬರೇರುಂಡ ಈ ಅತ್ತು ಯಾನ್ ಬರೆತೆ ಇರೇ ಬರಪರ ಓದರ್ಲ ಬರ್ಪುಜಿ ಅವನಿ ಉಪಕಾರ ಇತ್ತನೆ ಬಿದರೋಡಿ ಓಲೆ ಉಂಡು ಓಲೆಯನ್ನು ವ್ಯವಸ್ಥೆ ಮಲ್ಪೆನಿಕ್ ಓಲೆ ಮಾತ್ರ ಪಾರಿತ ದೂರ ಇಜ್ಜ ಖರ್ಚಿದ ವ್ಯವಸ್ಥೆ ಎಲ್ಲ ವಚ್ಚ ಅಂದ್ ಖರ್ಚಿಗೆ ಆವಡತ್ತೆ ಹಿಂಗಾಯ್ತ ನೆನಪಿ ಜಿಪ್ಪಿದ ಅಣ್ಣ ಕೇನುಗ ಆತ ಈ ಕೇಂದ್ರ ಜನಲ್ಲ ಕೊರಡತ್ತೆ ಕೊರಡತ್ತ ಈರೆ ನೆನಪುಂಡತ್ತ ಭಂಡಾರಿ ಲುಲ್ಲೇರೋಲು ಭಂಡಾರದ ಬೀಗದ ಕೈ ಯಾರಡು ಉಂಡು ಭಂಡಾರಿ ಇತ್ತಿನಡಿ ಕಡಪುಡು ಹೊಡ್ಚಿ ಹಾಕ್ಯಾರೆ ಆರು ಮಿತ್ತೇ ಕೆತ್ತುನು ಏ ನಿಕ್ಕೆ ಖರ್ಚಿಗೆ 6 ರೂಪಾಯಿ ಅಣ್ಣೆ ಭಂಡಾರದ ಬೀಗದ ಕೈ ಇತ್ತಿನಕ್ಲಿ ಭಂಡಾರಿಲು ಭಂಡಾರಿಲು ಯಾನು ಅಲ್ಲ ಮಿತ್ತಿಗೆ ಅವ ದಯಮಂಡ ಪೂರಾ ಹೊಣೆಗಾರಿಕೆ ಆರಡು ಒಪ್ಪನತ್ತ ಆರ್ ಕೇನ್ನಾತು ಕೊರುವೇರ ಕೇನ್ನಾತು ದಿಕ್ಕಂದು ಕೇನ್ನಾತು ಈ ಕೇನೇರೆ ಏತ್ಲಗೇನು ಅಣ್ಣ ನಿಕ್ಕ ಲೆಕ್ಕಾಚಾರ ಒಂಜಿ ಅಲ್ದು ಇಡಮುಟ್ಟ ಅಡೆಮುಟ್ಟ ಪೋದು ಅಲ್ತುರು ಇಡೆ ಬರಿಯರೆ ಏತ್ ಬೋಡು ಆತು ವ್ಯವಸ್ಥೆ ಆಪುಂಡು ಆರ್ಡಪ್ಪ ನೋಡಿ ಇಂಚಿನ ಪೋರ ಎಂಕ್ ಬಂಡು ಈ ನೋಡಿ ವ್ಯವಸ್ಥೆ ಏನು ಮಲ್ಪ ಮಲ್ಪೋರ ಯಾಪ ಬಿದ್ದಾಡು ಇತ್ತಿನ ಬಿದ್ದಾಡು ಆಯ್ತು ಬಿದ್ದಾಡು ಬೆಳ್ಳೂರಾಗುತ್ತಿ ನೋಳು ನೆಲೆ ಕಂಡ ವಿಕ್ರಮಿಯು ವಿಕ್ರಮಿಯು ಬಲ್ಲಿದನು ದೇವು ಕುಲ್ಲ ಜನಪರ ನೀತಿ ಧಿಕ್ಕರಿಸಿ ಮೆರೆದಿರನು ಕುಲ್ಲ ಜನಪರ ನೀತಿ ಧಿಕ್ಕರಿಸಿ ಮೆರೆದಿರನು ಸಲ್ಲಿಸಿದ ವಂದನೆಯ ಚರನು ದೇವು ಪೂಜಾ ಸ್ವಾಮಿ ಜೂಮಾದಿ ಬಂಟರೆ ರಕ್ಷಣೆ ಮಲ್ಪುಲಿ ಹಿರಿಯಾಗಲು ಬಣ್ಣಂಚಿನ ಒಂಜಿ ಪಾತೆರ ಸತ್ಯ ಬಂಡದ ಎಂಕಿತ್ತೆ ನೆನಪಾವೊಂದುಂಡು ಮರ ಪುಟ್ಟಿನವಳಿಗೆ ನರಮಾನಿ ಪೋಯಿನವಳಿಗೆ ಇಚ್ಚಿನ ಓಲು ಇಪ್ಪೊಡೈನೆ ಯಾನಿತ್ತೆ ಓಡೆ ಬತ್ತು ಮುಟ್ಟಿಯೆ ಮಾಮಣ್ಯಗಳ ಪುಡಿಯರು ಲಡೈದ ಕಳಕ್ ಅಚಿಲರ ಬಂಡರು ಲಡೈಗಲ್ತು ಬತ್ತನೆ 7 ಅಡಿ ಭೂಮಿ 1 ಅಡಿ ಭೂಮಿ ಕೊರ್ಪೆ ಬಂಡದು ಲಡೈನಿ ಜೈತು ಬತ್ತೆ ಪಂಡಿ ಬಾತರು ಅಜಿಲೇರು ಪಂಡಿ ಬಾತರು ದತ್ತಿನ ಅಜಿಲೇರ್ನ ಭೂಮಿಡಿ ಕಾರ್ದೀವಾಯ ಬಂಡದ ಅಲ್ಪಾರ್ದ ತಿರುಗಿದು ಬತ್ತೆ ಮಾಮಣ್ಣಡ ವಿಚಾರನು ತೆರಿಪಾಯ ಮಾಮಣ್ಣೇ ಅಡೆ ಪಂಡದ ಹೇಳ ಬಿಡಿಯಾರು ಕರ್ತರಂಜಿನ ತರೇನು ಮಾತ ಅವಲೇ ಬಿಡ್ತೇರು ಐನು ಪೊತ್ತಾಲೆ I ಕೊಂಚ ವ್ಯವಸ್ಥೆ ಮಲ್ಪುಲೇ ಬಂಡದ ಜನಗಳ ಪುಡಿಯರು ಆಂಡ ಯಾನು ಬಣ್ಣಂಚಿನ ಪಾತೆರು ಕೆನ್ನಗ ಕಣನೀರ್ ದೆತ್ತೇರು ಅಜಿಲ ಸೀಮೆಡಿ ಉಂತು ಜನ ಎಂಕೇರುಣ್ಣು ಮಗ ಏನನ್ನು ಬುಡ್ದು ಪಾಯರ ಬಲ್ಲಿ ಬಂಡದು ಬಂಡೇರು ಆಂಡ ನರಮಾನೆಗೆ ಪೊಲ ಪಂಡಿ ಪಾತೆರ ಮಲ್ಲೆ ಬಂಡದು ಮಾಮಣ್ಣಗೆ ಸಮಾಧಾನದ ಪಾತೆರನು ಪಂಡೆ ಎನ್ನ ಅಪ್ಪೆಲ್ಲ ಜೊತೆಟ್ಟೆ ಲೆತೊಂದು ಅಜಿಲ ಸೀಮೆನು ಬುಡುದು ಬತ್ತೆ ಎನ್ನ ಅಕ್ಕ ಇತ್ತನಂಚಿನ ಈ ಬೊಳ್ಳೂರು ಕೆಲವು ಸಮಯ ಆಂಡಿತ್ತೆ ಬತ್ತದು ಬುಡಿ ಮಾಮಣ್ಯ ಆರೋಗ್ಯ ಬಂದ ವಿಚಾರ ತೆರಿದು ಮನಸ್ಸಿಗೆ ಸಂತೋಷ ದೇವರ ಅಂಚನೇ ಆರಿನೊಂಜಿ ಪೊರ್ಲು ಊಟ ದೀವ ಏರಿಯಾ ಏರಿಗೆ ಅವಳು ಬಾಕಿಲ್ದವಳು ಕಾತೋದಿತ್ತೀನಿ ಏನ ಯಾನೆ ಯಾನೆ ಬರ್ಪಿನಿ ಬಂಡದೆ ಈ ಊರ್ದ ಎತ್ತೆ ಯಾನ್ ಈ ಊರ್ದ ಎತ್ತೆ ಉಳ್ಪಾರ್ದು ಬತ್ತ ಯಾನ್ ಬೈಲಂಗಡಿ ಹಿಡಿದು ಬರ್ತೀನಿ ಓ ಬೈಲಂಗಡಿ ಹಿಡಿದು ಬರ್ತೀನಿ ಬೈಲಂಗಡಿ ಹಿಡ್ದ ಅಂದೆ ಹಾ ಈ ಓಡೆ ಬತ್ತೀನಿ ಯಾನು ಇಡೆಗೆ ಬತ್ತೀನಿ ಇಡೆಗೆ ಬತ್ತೀನಿ ಅಂದೆ ಏನಂತೀರ ಬತ್ತಪ್ಪ ಎಂಗ್ ಪೂಂಜೆರ್ಡ ಅಂತ ಪಾತೆರ್ರೆ ಉಂಡು ಪೂಂಜೆರ್ಡ ಅಂದ ಅಂದ ವಾ ಪೂಂಜೆರ್ಡ ಪೂಂಜೆರು ದೇವ ಪೂಂಜೆರು ದೇವ ಪೂಂಜೆರ್ಡ ಅಂದಪ್ಪ ಓ ಇತ್ತೆ ದೇವ ಪೂಂಜೆರ್ ಅಂತೀರ ಬತ್ತೀನಿ ಅಂದ ಅಂದಪ್ಪ ನಿಕ್ ದೇವ ಪೂಂಜೆರ್ನ ಗುರ್ತುಂಡ ದಾನಿ ಗುರ್ತದ ಅಂತೆ ಅಂದ ಅವು ಎಂಚ ಎಂಗುಲು ಏತು ಸತ್ತಿ ಒಟ್ಟಿಗೆ ಮಾತ ಕೋರ್ದಗಟ್ಟ ಪೋತ ಮಗ ದೇವ ಪೂಂಜೆರ್ಲ ಈಲ ಕೋರ್ದಗಟ್ಟ ಒಟ್ಟಿಗೆ ಹೋತಾರ ಮುರಣ್ಣಿ ಒಂಜಿ ಕಡ್ಲ ದೂದು ಆರ್ಗೆ ತೊಂಡೇರು ಗೆತೊನ್ನೆ ಕಡ್ಲೆ ಕಾದಂಡೆ ಆರು ಉಪ್ಪರ್ನೆ ಇಜ್ಜೇರು ಅಂದ ಆರೇನ್ ಚಿಕನ್ ನಣ್ಣಂಚನೆ ಬಿಡ್ಪುಜಿ ಮೂಜಿ ಗೆರೆ ಬಾರ್ದು ದೀಲೆ ಬಕ್ಕ ಪೋಲೆ ಅಂದ್ ಬಂಡ್ಪಿರಲ್ಲ ಪೋಲ್ಲೇರು ಪೂಂಜೇರು ಅಂದಪ್ಪ ಭಾರಿ ಕುಸೇಲ್ದೆ ಕುಸೇಲತ್ತೆ ನಿನ್ನ ಪುದರ್ ಎಂಚಿನ ಮಂಡೈ ಎನ್ನ ಪುದರ್ ಸೋಂಪೆ ಅಂದ್ ಸೋಂಪೆ ತೈ ಸೋಂಪೆ ಬೈಲಂಗಡಿದೆ ಬೈಲಂಗಡಿದೆ ಅಂದ ಸೋಂಪ ವಾ ದೇವ ಪೂಜೆ ಮಂಡೈ ಆನೆತ್ತೆ ಎಂಗು ಗೊತ್ತಾಯ್ತಣ್ಣ ಯಾನು ಏರದಣ್ಣ ಪಾತೇನೆ ಅಣ್ಣ ದಮ್ಮಯ್ಯ ಈ 10 15 ತರ ನಟ್ಟ ಎಲ್ಲ ತಾರೆ ಒಂದು ಬುಡ್ಲೆ ಪೂಂಜರೆ ಎಲ್ಲ ತಾರೆ ಒಂದು ಬುಡ್ಲೆ ಅಂದೇ ಸೋಂಪ ಕೆರಡೆ ಅಣ್ಣ ಯಾರು ತರೆಗಡ್ತೀನಿ ಏರ್ನೆ ಏರ್ನ ಏರು ಅನ್ಯಾಯ ಮಲ್ತೊಂದುಳ್ಳೇರ ಅಂದೆ ಅಂಚಿನಗಳನ್ನ ತರೆಗಡ್ತದೆ ನಿನ್ನಂಚಿನ ಪಾಪ ತಗಲಿನ ತರೆಗಡ್ತೇನೆ ಯಾಲ್ನ ಒಂಜಿ ಬೊಡ್ಚಾಂದಿನ ಪಾತೇರು ಬಿಡಿ ಎತ್ತ ಅವು ತೆರಿಯಂದ ಪಾತೇರ್ನಿ ಎತ್ತ ಅಂದ ತೆರಿಯಂದ ಲಗಲ್ಪಡ್ದು ಲಗ ಕತ್ತಿ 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 ಇಜ್ಜಿಯ ಅವು ಇತ್ನ ತರೆಗಡ್ಪೇರು ಇತ್ರ ಕತ್ತಿ ಎತ್ತವು ಲಗಲ್ಪಡ್ದು ನಾ ತರೆಗಡ್ತೇನೆ ಇಲ್ಲಡ್ ಬೇತೇರ್ಲ ಜೇರು ಯಾನೇ ವರಿಪ್ಪುನು ಅಂದ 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 ಅಂದೆ ಸೋಂಪ ಬೈಲಂಗಡಿ ಹಿಡ್ದು ಈ ಆದೇ ಬತ್ತನ 10 ದಿನ ಗಡಪುರ್ದು ಕೊರಿಯರ ಅಕ್ಕೆ ಗಡಪುಣ್ಯ ಓ ನಿನ್ನ ಪಲಿಗಡ ಪುಣ್ಯ ಪಲ್ಲಿ ಅತ್ತ ಪುಂಜರ ಅಲ್ತವ ರಾಣಿ ಇಜ್ಜರ ಅಂದ ಸೋಮಲಾ ದೇವಿ ಓ ಅಂಚ ನಿಗಲ್ ಮಾತ ಊರ್ದ ರಾಣಿನ ಅಕ್ಕೆ ಮಾಡಿದ ಆತ ಸೋಮಲಾದೇವಿ ಏ ಇರೇನು ತೂದು ಪಾತೆರಡು ಬಂಡು ಕಡಪುಡಿಯರು ಏತು ಕೊಡಿ ಪೋಯ ಗೊತ್ತುಂಡೆ ಒಡವೆ ಈರು ಸುರುಟಿ ಎಲ್ಲಿ ಪುನಃ ಹೋಲುತ್ತಾರೆ ಎಲ್ಲಿ ಪುನಃ ಬೆರಿಂಜ ಹಿಡಿತೆ ಆಡೆ ಬಾಯ ಪೆರಿಂಜ ಬಾಯ ಇತ್ತ ಪೆರಿಂಜಗಳ ಬಾಯನ ಆಡೆ ಪೋಂದ ಅಲ್ಪಾರ್ದು ಬತ್ತ ಕೆಲವು ಸಮಯ ಕರಿಜೆ ಅವ 21 ಸಾವಿರದ ಮಾಮಣ್ಣನವಳು ಮಾಮಣ್ಣವಳು ಆಡೆ ಬಾಯ ಅವಳ ಇಜ್ಜಾರು ಬೊಕ್ಕ ಯಾರ ಪಂಡರು ಈರು ಮೂಲುಲ್ಲಾರು ಬಂಡು ಬೊಳ್ಳೂರು ಬೊಳ್ಳೂರುಲ್ಲಾರು ಬಂಡು ಅವೆಂತು ದಿಡ ಬತ್ತ ಅಂಚನ ಭಾರಿ ತಿರುಗದೈ ಭಾರಿ ತಿರುಗದೈ ಗರೆ ಕೆಲವು ವರ್ಷ ತಿರ್ಗೊಂದೆ ಪುಣಿ ಇತ್ತೆ ಇನಿ ಕೆಲ ತಿರುಗಿ ಬೋಡಪ್ಪ ಅಣ್ಣ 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 ಅಂಚೆ ಅತ್ತಿಯ ನಿಷ್ಠೆ ಬಂಡ ಇಂಚೆ ಇಪ್ಪೋಡು ನನೋರಿ ಅಂದನ ಅಲ್ಪರ್ದೆ ತಿರುಗಿದು ಬೋತ್ವಿ ಏನಾರ್ದ ಆ ಪೂಜೆ ಬಂಡದು ಈ ಅಂಚತ್ತು ಇಡೆಗಾಲ ನಾಡೊಂದು ಬತ್ತತ್ತೈ ಬರೋಡತ್ತ ಬೋಡಂಚ ದಾನೆ ವಿಷಯ ದಾಲಜ್ಜಿ ಇಂಚನೆ ಪಾತೆರ್ದು ಬೋರೆ ಬತ್ತೀನಿ ಇಂಚನೆ ಪಾತೆರ್ದು ಪಾತೆರೆ ಏನಡ ಪಂಡ್ರೆ ದಾಲಜ್ಜಿ ಬೊಕ್ಕ ವಿಷಯ ಪಂಪಿನ ದಾಲಜ್ಜಿ ಪಣಿಯಾರ ದಾಲಜ್ಜಿ ಈಜಿ ವಿಷಯ ಉಂಟು ಅವು ಎಂಚಿನ ಅವು ಈರೆ ತೆರಿಯೋ ನೋಡು ಅಯ್ಯೋ ದೇವರೇ ಎಂಕ್ ಅಂಚ ಮಾತ ಈ ಮುಖ ಲಕ್ಷಣ ಮಾತ ಗೊತ್ತಾಪುಜತ್ತ ಮಾರ ಮನದುದತ್ತೆ ಬೊಕ್ಕ ಈರು ಓದುದೇ ತೆರಿಯೋ ನೋಡು ಎಂಚಿನ ಅಂದು ಓದುದು ಅಂದ ಓದೋಡು ನನ್ನ ದಾನೆಲ್ಲ ಬೊಡ್ಚ ಮಾರಾಯ ಉಂಡು ಓದರೆ ಉಂಡು ಓದರೆ ಉಂಡ ಓಲೆ ಈರೆ ಓದರೆ ಬರ್ಪುಂಡತ್ತೆ ಅತ್ತು ಈ ಪೊಟ್ಟಾಡ ಒಂಜಿ ಪೊಡಿ ಮರ್ದು ಬಂಡದು ನಿನ್ನಡ ಪೊಡಿ ಮರ್ದು ಅಂತ ಉಂಡು ಅಂದು ಓದೇರೆ ತೆರಿಯು ನೇರ ಬಂಡೇರು ನಿಕ್ ಎಂಕ್ ಗೊತ್ತಜ್ಜಿ ಅಂಚ ಹೀರೆ ಕಾಂಡಲ ಗೊತ್ತುಂಡ ಅಂದದು ಎಂಕ್ ಓದೇರೆ ಗೊತ್ತಿ ಜನ ಬರೆದು ಕಡಬಿಡುವರೆ ಅವು ಅಂದತ್ತ ಬೊಕ್ಕ ಕೆಲ ಜನ ಬರೆದು ಕಡಬಿಡು ಮತ್ತೆ ಅಧಿಕ ಪ್ರಸಂಗಿ ಒಂದಿ ಅವು ಇತ್ತಿನಟ್ಟಿ ಈತ ಸಮಯ ನೂಕಿ ಅಲ್ಲ ಆತ ಅಲ್ಲಿ ಅಲ್ಲ ಅತ್ತಿಯ ಮಹಾರಾಣಿ ಕಡಪುಡ್ದಿನ ಓಲೆ ನಿನ್ನ ಕೈ ಟಿಪ್ಪನಾಗ ಈತ ಮಾತ ಪಾತೆರದಯ್ಯ ಅಂಡಲ ಯಾನು ಕೊರಿಯ ಪೋಯ ಬಂಡದ ಕೊರಿಂಚಿ ಕೊರಿಂಚಿ ಎಂಚಿನ ಅಂಡಲ ಒಂಜಿ ಪಾತೆರ್ನಪ್ಪ ವಿಷಯ ಪೂರ ನೆಟ್ಟುಂಡು ಐಟ್ ಬರತ್ತೆ ಬಂಡೇರು ಅಕ್ಕೇರು ಆವ್ ಯಾನು ಓದು ತೆರಿವೆ ತೂರಡು ಬತ್ರೆ ಅಂದ ಪೋದ್ರಟ್ಟು ಉಣ್ಣೋದು ಬಲ ದಾನೆ ಕಜಿಪು ಎಂಚಿನ ಕಜಿಪು ದಾನೆಲ್ಲ ಇಪ್ಪಿಯ ಹ್ಮ್ ಕೆಮ್ಮುಡಂಡ ತಿನ್ಪುಜಾನ ಹೌದಾನೆ ಅವು ಆ ಪೂಜೆ ಮೇಯ್ ಮೊತ್ತ ದಪ್ಪ ದಪ್ಪ ಆತ ಕೆಮ್ಮುಡ ನಿಕ್ಕೊಂತೆ ಕಿರ್ಮುಡ ದೋಸೆ ಉಂಡು ಹೌದು ಮುಳುಂಚಿನ ಉಂಡು ಅವು ತೂನಾನೆ ಲೆಕ್ಕ ಪಾಡಿ ಏನು ಅವ ಮಲ್ಲೆ ನಿಕ್ ಬೋಡ ಕೊರುವಿರಲ್ಪ ಉಂಡೋದು ಅವ ಯಾನು ಬರ್ಪ ಆವಿಯ ಎನ್ನ ನೆನಪುಪ್ಪಾಡೆ ನಾ ಉಂಡುದು ಬಲ ಇಡಿ ಬೊಕ್ಕ ಬಾತಿರ್ಕ ದಾನೆ ಓ ದಾದಗೆ ಓಲೇಡು ವೀರಾಧಿ ವೀರ ಕೇ ಎನ್ನಯ ಪತಿದೇವ ದೇವನೊಡನೆ ಪಂಥವನಂದು ನಾನು ವೀರಾಧಿ ವೀರಗೆ ಎನ್ನಯ ಪತಿ ದೇವನೊಡನೆ ಪಂಥವನಂದು ನಾನು ವರನೋಬಿಯನು ಮಾಳ್ಬೆ ವರನೋಬಿಯನು ಮಾಳ್ಬೆ ಎಂದರಿಯುತ್ತ ಧುರಗಾಗಿ ಬರುದಿಬ್ಬರಯ್ಯ ಆತ ಧುರಗಾಗಿ ಬರುದಿಬ್ಬರಯ್ಯ ವೀರಾಧಿ ವೀರ ಓಹೋ ವಿಷಯ ಇಂಚ ಆಂಡ ಯಾರ್ಯಾಡಿಗೆ ಬರ್ಪುಣೆ ಇಂಚ ಕಂಡನಿ ಬಡದಿನ ನ್ಯಾಯ ನಿನ್ನ ಇತ್ಯರ್ಥ ಮಲ್ಪೆರೆ ಯಾನಾಡೆ ಬರೋಡು ನನದಾರಲಿ ಇತ್ತಿಲ್ಲ ಯಾನು ಪೋಪುಣವು ಸರಿಯಾಪುಂಡ ಒಂಜಿ ವೇಳೆ ಯಾನು ಪೋವಂದ ಇತ್ತೆಂದಾಂಡ ಒಕ್ ಈ ಓಲೆನ ಗಡಪುಡ್ನಾರು ಬೈಲಂಗಡಿದ ಮಹಾರಾಣಿ ಆರ್ನ ಓಲೆಗೆ ಬೆಲೆ ಕೊರ್ಲೆ ಕಾಪುಂಡ ಎಂಚನೆ ಇಪ್ಪಡು ಆರ್ನ ಓಲೆಗೆ ಬೆಲೆ ಕೊರ್ಲೆ ಕಾವುಡು ಪೋತ ಎಡ್ಡೆ ಬುದ ಒಂಜಿನಟ್ಟು ಪಾತಿರುಡು ಆರ್ನ ಪಾತಿರುಡು ಒಯ್ಕ್ಲ ಬೈಲಂಗಡಿ ಬಿಟ್ಟ ಪೋಪೆದುಕ ಮಹಾರಾಣಿ ನಮಸ್ಕಾರ ಹೌದು ಅನ್ನದೇವನೇ ಬಂದೆಯೇ ಅನ್ನದೇವನೇ ತಂದೆಯೇ ಸಣ್ಣವಳ ಭಿನ್ನಭವ ಕೇಳಲು ಸಣ್ಣ ಬೇಡುತ್ತೀಯ ಎನ್ನ ಮಾನವ ಎನ್ನ ಮಾನವ ಎನ್ನವಾಗಿಯೇ ಪಾಲಿಸು ಪುಣ್ಯ ಪುರುಷ ಅನ್ನದೇವನೇ ಬಂದೆಯೇನೆ ಸಣ್ಣವಳ ಭಿನ್ನಭವ ಕೇಳಲು ಬಂದೆಯೇನೆ ಮಹಾರಾಣಿ ದುಂಬಾದ ಕೈ ಮುಗಿಯಂಡೆ ಸುಲ್ಬೇನು ಆವಡಿ ಓಲೆಯನ್ನು ಕೊಡದು ಕಡ ಪುರತ್ತೆ ಬರ್ಪರ ಇಜಾರ ಬರ್ಪರ ಒಂಜಿ ಅನುಮಾನ ಇಂಕಿತ್ತಂಡಿ ಬತ್ತರತ್ತ ಮನಸ್ಸಿಗೆ ಸಂತೋಷ ಆಂಡಿ ಬಲೆ ಕುಲ್ಲಿಲಿ ಆಸರದ ನೆಂಡ್ಲ ಬೋಡಿ ಇರಿಗೆ ಪಾಸರು ಪರ್ಲೆ ಕಾಣಿರ ಪಾತ್ರೆಗೆ ನಗ ಪುಂಜರೆ ದಾನೆ ಆವೊಂದುಂಡು ದಾದ ಆತುಂಡು ಬರ್ಮನ ವಿಚಾರನೆ ಸಂಕ್ಷಿಪ್ತವಾದ ಯಾರು ಓಲೆಡೆ ಇರಿಗೆ ತಿರಿಪಾದೆ ಐನಿ ಯಾನು ತಿರಿದೆ ಅಂದಿ ಆಂಡ ಈರ ಓಲೆನ ಓದುದು ಇಡಮುಟ್ಟ ಬತ್ತದಾರಂದ ಅನ್ನಗ ತಂಗಡಿ ಹೊರ್ತಿ ಕಷ್ಟಡಿ ಇತ್ತಲ್ಲ ಅಲ್ಲ ಕಷ್ಟ ಪರಿಹಾರ ಮಲ್ಪೆರೆ ಪಲಯವರಿ ಆಯ್ನೈ ವಾರೀತದ ಹೊಣಗಾರಿಕೆ ಇಡು ಬರ್ಪೇನು ಅವೇ ನಮ್ಮ ನಡಿಯರು ಬತ್ತಾರ ನೋರ್ಮನು ಸತ್ಯನೇ ಆದು ಪೋಂಡು ಮನಸ್ಸು ಕೊಂದು ರೀತಿಯ ಸಮಾಧಾನ ಅಂಡಿ ಯಾನು ಎಲ್ಲಿ ಆಲಿ ಈ ವಿಚಾರನ ಪೂರ ಇರಡ ತಿರಿಪಾದೆ ಪಲಯ ಬನ್ಮನ ನೆಲೆಟ್ಟಿ ಎನ್ನ ಮಾನ ಮರ್ಯಾದೆಯನ್ನು ಕಾತುಕೊರುಡು ಇರಡ ಕೈ ಮುಕ್ಕಿದ್ದು ನಟ್ಟೊಂದುಲ್ಲೆ ಮಹಾರಾಣಿ ದಾತ ಗಂಡ ಹೆಂಡಿರ ಚಿಕ್ಕ ಜಗದೊಳು ಜಗಳದುಳಾನು ಕರಗಳ ಇಕ್ಕಲಾರೆನು ಆ ಅಕ್ಕಗೇಳಿ ಗಂಡ ಹೆಂಡಿರ ಚಿಕ್ಕ ಜಗಳದುಳಾನು ಕರಗಳ ಇಕ್ಕಲಾರೆನು. ಕಲಾರೆ ಆ ಆ ಆ ಮಹಾರಾಣಿ ದೇವ ಪೂಂಜರೆ ಬತ್ತರಂಚಿನ ಎಗ್ ಕುರ್ಪುನ ಗೌರವನು ಕೊರಿಯರು ಅಣ್ಣ ಮನ್ಪುನಂಚಿನ ಪಾತ್ರ ಈರ್ನ ಬಾಯಿಡ್ದು ಬತ್ತಂಡು ಏಪ ಅಣ್ಣ ಮಣದೇನನ್ನು ಎತ್ತರ ಆ ಪಾತ್ರದ ಮರ್ಯಾದೆ ಹೊರ್ತೊರಡ ನೋವು ಎನ್ನ ಕರ್ತವ್ಯ ಅದುಂಡು ಓಲದ ಒಕ್ಕಣೆ ತೆರಿದೇ ಬತ್ತರೆ ಯಾನು ನ್ಯಾಯ ಇಪ್ಪುನು ಈರೆಗ್ಲ ಈರ್ನ ಕಣ್ಣರೆಗ್ಲ ಕಂಡನಿ ಬೊಡೆದಿನ ನ್ಯಾಯಡು ಮೂಜಂದಯೇ ಕೈಬಾಡ್ ನೋವು ಸರಿಯಾಪುಂಡೋ ಈ ಬಗ್ಗೆ ಯಾನು ಯೋಚನೆ ಮಲ್ಪಡಾದ ಪರ್ಪುಂಡು ಸರಿ ಅತ್ತೆ ಪನ್ಪಂಚಿನ ಒಂಜಿ ತೀರ್ಮಾನಗಳ ಯಾನು ಬತ್ತೆ ಓಲಾಲ ಮೂಜಂದೆ ಆಯ್ನ ಯಾನು ಈ ವಿಚಾರಡು ಪ್ರವೇಶ ಮಲ್ತೆಂದಾಂಡ ಐದು ಭಾರಿ ಮಲ್ಲ ಅನಾಹುತಾಯರ ಸಾಧ್ಯತೆ ಉಂಡು ಬೊಕ್ಕ ಗಂಡನಿ ಬೊಡೆದಿ ಪನ್ಪಂಚಿ ಸಂಬಂಧ ಉಂಡತ್ತಿ ಅವು ಈ ಲೋಕಡ ಆಯ್ನವತ್ತು ಅವು ದುಂಬುದ ಜನ್ಮೊಡೆ ಆದಿಪ್ಪುಂಡು ಅತ್ತೆ ಒಂಜಿ ಪಾತ್ರೆ ಉಂಡು ಈ ತುಳುನಾಡು ಕಂಡನಿ ಬೊಡೆದಿನ ನ್ಯಾಯ ಮಾತ ಅವು ಉಂಡು ತಿಂದದ್ದು ಜೆಪ್ಪುನಾಡೆ ಬಿಟ್ಟ ಬಂಡದು ಒಂಜಿ ಸಾಮಾನ್ಯವಾಯಿನ ಪಾತ್ರೆ ಆಂಡ ಎಡ್ಡೆ ಮಹತ್ವ ಆ ಪಾತ್ರೆಗುಂಡು ತುಳುನಾಡಿನ ಮಾತ ಪ್ರದೇಶ ಒಂಜಿ ವಾಡಿಕೆದ ಪಾತ್ರೆ ಅತ್ತ ಅಂಚಾದು ಒವ್ವ ಒಂಜಿ ವಿಷಯಗಳಿಗೆ ನಿಗಲೋಳಾಯಿ ಒಂಜಿ ನ್ಯಾಯ ಬತ್ತು ಕೊಂಡ್ಲ ಎಲ್ಲವು ಸರಿಯಾದ ಸಾಧ್ಯತೆ ಉಂಡು ಐಡ್ದವರೆ ನಿಗಲಿರುವಿರಲ್ಲ ಒಂಜಿ ಹೊಂದಾಣಿಕೆಗೆ ಬತ್ತದು ಆಪುನಂಚಿನ ಘರ್ಷಣೆಯನ್ನು ದೂರ ಮಲ್ತೊಂದು ಎಡ್ಡೆ ಪುಡು ಇಪ್ಪಡು ಪನ್ಪಂಚಿನ ಭಾವನೆಯನ್ನ ಏನನೇ ನ್ಯಾಯ ಪೆರಬಲ್ಲಿ ದೇವ ಪುಂಜರೆ ಈರ್ ಪಂಡಿನ ಪಾತರ ಸತ್ಯ ಆಂಡ ಇಂದು ಕೇವಲ ಕಂಡಾನಿ ಬಡಿದವನ ನ್ಯಾಯದಡ ಉಂತು ಈಜಿ ಇಂದು ಸಾಂಸಾರಿಕವಾಯಿನ ನ್ಯಾಯ ಬುಡುದು ಇಂದು ರಾಜಕೀಯಕ್ಕೆ ಸೇರಿದ ನಿಂದು ರಾಜಕೀಯ ಆಯ್ನ ಹಿಡಿದವರನ್ನೇ ಯಾನು ಬಂಗಾಡಿದ ಬೂಡುನು ಬುಡುದು ಯಾನು ಈ ಬೈಲಂಗಡಿಗೆ ಬತ್ತಿನಲ್ಲಿ ಬೈಲಂಗಡಿ ಬಂಡ ಇಂದು ಎನ್ನ ಸ್ವಂತ ಅನ್ನಂದು ಮುಲ್ಪಾಂಡಲ ನೆಮ್ಮದಿ ಇಡು ಆಲೋಚನೆ ಮಲ್ತಿಂದಂಡ ಯಾನ ಕಂಡಾನಿ ಮನ್ಪುನ ನೆಲೆಟ್ಟು ಆರು ಬರೊಂದಿಲ್ಲ ಅಂಡ ಕಂಡಾನಿ ಮನ್ಪುನ ನೆಲೆಟ್ಟು ಬತ್ತುಂಡ ಅರಿಗೆ ವಿಶೇಷವಾದ ಗೌರವಲ ಮಲ್ಲ ಮಣೆಲ ಕೊಡ್ತು ಮಲ್ಪುನಂಚಿನ ಆ ನೋಂಪಿನ ಉಂತಾವೆ ಪಂಡ ಕಂಡನೆ ಎತ್ತವು ಆರು ಬಂಗಾಡಿದ ಅರಸು ಅದು ಬರೊಂದುಪ್ಪನೆ ಅಪಗನಟ ಬೈಲಂಗಡಿದ ಮಹಾರಾಣಿ ಅನ್ಪುನ ಎನ್ನ ಪ್ರತಿಷ್ಠೆ ಎಲ್ಲ ಒಂಜಿ ಚೂರಿಜ್ಜೆ ಈಕೇನುಡ ಬಡ್ಚ ಅಂಚಾದ ಇಂದೆತ್ತ ಬಗ್ಗೆ ಈ ಆಲೋಚನೆ ಕಂಡನಿ ಬಡದಿನಿ ನ್ಯಾಯನೇ ಅತ್ತು ಬಂಗಾಡಿದಲ ಬೈಲಂಗಡಿದಲ ಒಂಜಿ ರೀತಿಯ ಘರ್ಷಣೆ ಘರ್ಷಣೆ ಸರಿ ಐಕು ಬೋಡಾದು ಬೈಲಂಗಡಿದ ರಾಣಿ ಅದು ಈ ಊರ್ದ ಮಾನ ಮರ್ಯಾದಿನ ಉರ್ಪೊಡಾಯಿನವು ಇರ್ನ ಕರ್ತವ್ಯ ಅಂಚ ಎಂಕನೆಟೆ ಏರ್ಲ ಕೇನ್ನಕ್ಲು ಪತ್ತನಕ್ಲು ಇಜ್ಜೇರಿ ಬಲಿಷ್ಠರಾಯನಕ್ಲು ಬೋಡು ತೀರ್ಮಾನ ಅಡಿಯನ್ನ ಪಲಾಯನ ಜಾಗ ಇಡೀ ಪಡಾದಿ ನೀಡಿ ಇತ್ತಾನ್ಲ ಅರ್ಥ ಆಂಡತ್ತಿ ಆವಡು ಮಲ್ಲತ್ ತೆರಿಯಂಡೆ ಯಾನು ಈರ್ನ ಮನಸ್ಸ ಭಾವನೆ ಎಂಚಿನ ಪನ್ಪಿನ ಅರ್ಥ ಮಲ್ತೊಂಡೆ ಸರಿ ಪೊಣ್ಣು ಮಂಜುವಾಯಿನ ಈರ್ನ ಮಾನ ಮರ್ಯಾದೆ ಪಾಯರೆ ವಾ ಕಾಲುಗಳ ಯಾನು ಬುಡೆ ಆಂಡ ಕಣ್ಣನಿ ಬುಡೆದಿನ ನ್ಯಾಯಡು ಕೈವಾಡ್ ನೋವುಲ ಸರಿಯಾತ್ತು ಪನ್ಪಿನ ದುಂಬೆ ಈರೆಗೆ ತೆರಿಪಾದೆ ಅತಿ ಯಾನೆ ಪಂತತಿ ಈರು ಈರೆಗೆ ತೊಂದರೆ ಆಯರ ಬಲ್ಲಿ ಅತ್ತಿ ಈರು ಪೋಲೆ ಉಲೈ ಅರೆ ಬಣದ ಉಲೈ ಇತ್ತೊಲ್ಲಿ ಈರ್ನ ಪೂಜೆ ಪುರಸ್ಕಾರ ಎಂಚಿನ ಉಲ್ಲ ಒಂಜಿ ಪೊರ್ಲು ನಡಪೋಡು ಐನು ಮಲ್ತೊಂದಿಪ್ಪುಲೆ ಅಡೆಗಾರು ಬರಂದ ಲೆಕ್ಕ ಈ ಬಾಕಿಲ್ ತುದು ಈರೆಗೆ ರಕ್ಷಣೆ ಕೊರ್ಪೆಯ ಆತ ಮಲ್ತಾರ ಆಂಡ ಒಂಜಿ ಪಾತ್ರ ಮಾತ್ರ ದಾದಿ ಒಂಜತ್ತು ರಡ್ಡು ಸರ್ತಿ ಮೂಜಿ ಸರ್ತಿ ಸಾರ್ದು ಬನ್ಪ್ಯಾರಿ ಓಲಾಲ ಸಂದರ್ಭ ಪಾತ್ರೆಗೂ ಬೆಲೆ ತಿಕ್ಕಂದ ಇತ್ತಂಡ ತಾನೆಲ್ಲ ಹೆಚ್ಚು ಕಡಿಮೆ ಆಗಿದ್ದು ಕಾದು ಬೋಂಡ ದೇವ್ ಪೂಂಜಾರ ಒಂಜಿ ದೂರಿಯರ ಬಲ್ಲಿ ಈರೆಗೆ ತೆರಿ ಲೆಕ್ಕ ಮಲ್ಪುಲೇರು ಸರಿಯತ್ತೆ ನೆಟ್ಟದಲ್ಲ ತೊಂದರೆ ಜೊತೆ ಪೋಲೆ ಆಳು ಮಲ್ಲತ್ ಬೈಲಂಗಡದ ಮಹಾರಾಣಿಗೆ ಧೈರ್ಯದ ಪಾತ್ರೆಯನ್ನು ಕೊಡ್ತೆ ಉಲೈ ಬೋಪುರೆತ್ತು ಅರಮನೆಗೆ ಪೊಗ್ಗುನಂಚಿನ ಈ ಪಿದಾಯ್ದ ಬಾಕಿಲುಂಡತ್ತ ಬಾಕಿಲ್ ಬದುಕ ಏರು ಮಾತ ಬಾರಿಟ್ಟು ಅಂತದೆ ಶ್ರದ್ಧಾ ಕೇಂದ್ರ ಬಸ್ತಿ ನೆತ್ತ ಉಲಾಯಿ ಪೊಗ್ಗುದು ಅಲ್ಲಿನ ಮಂಗಟ್ಟದ ಬಿದಾಯಿಲೆ ತಂದು ಬರಡು ಎನ್ನ ಪೊಗ್ಗುನ ರಭಸಗೆ ಅಲ್ಲಿ ಶರಣ ಬರಡು ನಿಲ್ಲು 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 ಬಂದಗೆಲ್ಲಿ ಬೋಬೆ ನರಪದೆ ನಿಲ್ಲು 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 ಕಾಲು ಇರದ ನಿನ್ನ ತಿಳಿವೆ ಪಾದಾಗಿ ನಿಲ್ಲು ಒಂತಲೆ ಬಾರಿ ದೂರದೇ ಇರು ಬರ್ಪಣ ಪೊರ್ಲು ಒಂದು ಲೇಯಾನು ಬರ್ಪಣಂಚಿನ ಒಂದು ಕ್ರಮ ಇರ್ನ ಮೋನದ ಗಾಂಭೀರ್ಯ ಮೆಟ್ಟವಾಡಿನಂಚಿನ ದುತ್ತಾಯ್ತ ಪದ್ದೋಯ್ ಬಂಗಾರು ನಿನ್ನ ಮಾತ ತೂನಗ ಈರೊಂಜಿನ್ ಗಣ್ಯ ವ್ಯಕ್ತಿ ಬರ್ಪಣ ಅರ್ಥ ಮಲ್ತೊಂಡೆ ನೆತ್ತ ಕಿರಾಯ ತಂದು ನಿಕ್ಕಲ ಕಾಲ್ ಬರ ಬಂಗಾವ್ ಆವಡು ಆಂಡ ಯಾನು ತೆರಿಲೆ ಕೈ ಜಾರಿ ಬಡ್ದು ಕೈತಾರೆ ಬತ್ತಿಕೊ ಉಂತಿ ಉಂತಿ ಇತ್ತೆ ತೂನಗ ಈರು ಬಜಿ ಜಲ್ಲು వండದ ಅರ್ಥ ಮಲ್ತೊಂಡೆ ಯಾನು ನೆತ್ತವಳ ಇದಾಲ ತಿರುಲಿಜ್ಜಿ ಹೌದಯ್ಯ ಇಂದು ಜಾಗೆ ಅವು ಬಸ್ತಿ ಅಂದ ಆ ಒಂದುಂಡು ಉಳಾಯಿ ನೋಂಪಿ ನೋಂಪಿ ಗೊತ್ತುಂಡಿ ಎಂಕ್ ಈ ಎಡ್ಡೆ ಕೆಲಸ ಆಪನ ಜಾಗೆಗೆ ಈ ರೀತಿ ಕೈತೆ ಕತ್ತಿ ಮಾತ ಬತೊಂದು ಜನಮಾನ್ಯರ ಮಾತ ಬೆರಿಪರ್ದೆ ಲೆತೊಂದು ಬತ್ತರತ್ತ ಏರು ದಾಯ ಬತ್ತಾರೆ ಏನನ್ ಪೋಯರ ಬಿಡು ಪೂಜೆ ಐಕಾತ ಉಂತ್ರೆ ನಿನ್ನ ತಿಗಲಡು ಕಲ್ಲು ಬುಲೆದನಿಯೇ ಬಾಕಿಲ್ ಉಂತಂತ ಮಲ್ಲ ನರಮನ್ಲೆಗ ತೋಜುವ ಬುದ್ಧಿದ ಸಂತಾನಜ್ಜಿ ಓಹೋ ದಯ ಗೊತ್ತುಂಡ ಪಂಡತೆ ನನಗೆ ಜಲ್ಲಂದು ಜಲ್ಲಂದು ಬನ್ನಿರ ನಿಕ್ಕು ಇನ್ನು ಎಡ್ಡೆ ಬಾರ್ದ ಗೊತ್ತುಂಡ ಈ ಕಂಡ ಬೆಂತಾನೆ ಓ ಉಣ್ತುನೆ ಮಾತ್ರ ತಂದೆ ಬೆಂದದ್ದು ಗೊತ್ತು ನನಗೆ ಅವು ಈರ್ತರಿ ನಿಂಚ ಯಾರು ಪುನಿ ಎನ್ನ ಬಿಡದ್ದಿ ಬೈಲಂಗಡ ಮಹಾರಾಣಿ ಮಹಾರಾಣಿ ಸೂಬುರುಂಡು ಎನ್ನ ಬಿಡದಿ ಸೋಮಲಾದೇವಿ ಓಹೋ ಗೊತ್ತು ನನಗೆ ಅಲ್ಲೇನು ಲೆತ್ತೊಂದು ಲೆತ್ತೊಂದು ಬೋಪನತ್ತು ಉಲಾಯಿ ಪೊಗ್ಗುದ ಅಲ್ಲ ಜೊಟ್ಟುಗು ಕೈ ಮಾಡುದು ತರ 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 ಅಂದು ಹೋಯ್ತೊಂದು ಪಿದಾಡ್ದೇನೆ ಎನ್ನ ಪುದಾರ್ ಗೊತ್ತುಂಡ ನಿಕ್ ಎಂಚನ ಎನ್ನ ಪುದಾರ್ನ ಕೇಂಡ ಜನ ಬುಡು ಇಡೀ ಊರು ಕಡ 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 ಅಂದ ಬಂಗಾಡಿದ ಲಕ್ಷ್ಮಪ್ಪ ಬಂಗಾರಸೊಂದು ಬಂಡ ಈರೇ ಲಕ್ಷ್ಮಪ್ಪ ಬಂಗಾರಸು ಇಪ್ಪಡಿ ಏನಕ್ಕೇನು ಅತ್ತ ಪುಣ್ಯಾತ್ಮ ಅಂದು ಇತ್ತ ಯಾನೆ ಯಾರು ಗೊತ್ತಾಗಿದೆ ಲಕ್ಷ್ಮಪ್ಪ ಬಂಗಾರಸುಳು ಯಾನೆ ಎಂಕ ತೆರೆಯು ಬೈಲಂಗಡಿದ ಮಹಾರಾಣ್ನ ಕೈಪತ್ರ ಕಂಡನಿ ಲಕ್ಷ್ಮಪ್ಪ ಬಂಗಾರಸು ಮನ್ಬಿಡಿ ತೆರಿದೇ ಮೂಲಂತ್ರೇ ಯಾನು ಗೊತ್ತಿತ್ತದೆ ಯಾನೆ ಯಾರಂದಿರ ಗೊತ್ತಾಯ್ತತ್ತ ಓಲ ಬೇಲೆ ಇದ್ದಂದೆ ಸಮಪೇಟಗಾಯಿ ಬರ್ತದೆ ದಿನದೇತನೆ ಅವು ಈರು ತೆರೆಯೊಣ್ಣಿ ಅಂಚತ್ತು ಎನ್ನ ಪರಿಚಯ ಇರಬೇಕು ಭಾರಿ ಕೈತಲ್ಲಿ ಇಪ್ಪೊಡಿ ಎನ್ನತ್ತ ನನ್ನ ಹಿರಿಯಾಗಲ ಪರಿಚಯ ಇರಬೇಕು ತುಂಬಾ ತೈಪೊಡು ಬನ್ನ ಬನ್ನ ಎಂಕ್ ಮಂಡಿ ಬೇಲೆಗೊರಡು ಆವಡು ಎನ್ನ ಪರಿಚಯ ಯಾನೆ ಬನ್ಪೆ ಬನ್ನ ಪೆರಿಂಜ ಗೊತ್ತುದ ಮಂಜಣ ಪುಂಜರ್ನ ಗೊತ್ತುಂಡ ತಾಯಿರಿ ಅವು ಮತ್ತೆ ಅಧಿಕ ಪ್ರಸಂಗ ಪಡಿಸಿ ಈ ಎರಿಂದ ಬನ್ ಆರ್ನ ಮಗೆ ಸಾಯದವರಿಕೆ ಕಾಂತಣ್ಣ ಅಧಿಕಾರಿನ ಅರುವದೆ ದೇವು ಪೂಂಜೆ ಬಂಡ ಯಾನೆ ದಾನೆ ಕತ್ತಿ ಜಾರ್ದು ತಿರ್ತು ಯಾರ್ದು ನತ್ತವು ಈ ಚಿತ್ರವನ್ನು ಕೇಂಡ ವರ ಶರೀರ ನಡುಗುನೆ ಇತ್ತು ನವಿ ಕೆಲವು ಸಮಯಕ್ಕೂ ತುಂಬು ಈರ್ನ ದಂಡದ ದಳವಾಯಿ ಆ ದುಗ್ಗಣ ಕೊಂಡೆನ ಲಡಾಯ್ದ ಕಲಟ್ಟ ತರತ್ ವೀರ ದೇವು ಪೂಂಜೆ ತುಳುನಾಡ ಬಂಟೆ ಯಾನೆ ನಿನ್ನ ಪುರಾಣ ಬಡ್ತಿ ದೇವು ಪೂಂಜೆ ಎಂದು ಪನ್ನಾಡೆಗೆ ಪೂರ ಗೊತ್ತಾಣೆ ದಾನೆ ಯಾನು ಪೋಡಿದು ಕತ್ತಿ ಜಾರಿನತ್ತೆ ಬೊಕ್ಕಂಚ ತೆಡಿಲು ಗುದ್ದುನ ಗೌರವ ನಂಕ್ ಇಲ್ಲಲ್ ಗುಳ್ಳಿ ನಕಲಿ ತಾನೇ ಪುಂಡಿಯ ಅಲ್ಕದ ಬುರ್ಲೆ ಕಾಪುಜ ಅಂಚನೆ ನಿನ್ನನ್ನು ತೂದತ್ತು ಓಲಾ ಇತ್ತನ ದೇವ ಪೂಂಜೆ ಇದೇ ಬತ್ತೆತ್ತ ಇಂದು ಎಂಕ್ ಆಶ್ಚರ್ಯ ಅತ್ತ ನಿಖಲ ಸ್ವಲ್ಪ ದಾನ ಸಂಬಂಧಯ ಸಂಬಂಧ ಉಂಡು ಈ ಜೈನ ಮತಾಂತರ ಇಜ್ಜಪ್ಪ ಆ ಜಾತಿಯೇ ಎಂಕುಲತ್ತು ಓಕೆ ಬಂಗಾರದರ ಸುಳೆ ಎನ್ನ ಬಡಿದಿನ ಕೈತಾಡೆ ಈ ಹೊತ್ತದ ಮೂಲು ಸರಿಯಪ್ಪ ಇರು ಪನ್ಪುಣೇನು ಮಾತ ಕೆಬಿ ಕೊರ್ದು ಕೇಳೋದಿತ್ತೆ ಎನ್ನ ಬಡದಿನ ಜುಟ್ಟುಗು ಕೈ ಕೊರ್ದು ಮುಳ್ಪಾಡ್ದು ಒಂದು ಬೋಪುನಿ ಅತ್ತತ್ತು ಈರ್ನ ಬೊಡೆದೀದು ಬಂಡಿ ಬೊಕ್ಕ ಆ ಜುಟ್ಟು ಕೈ ಕೊರ್ದು ಒಯ್ತೊಂದು ಬೋವೆ ನನ್ನ ಪಾತ್ರ ಅವು ಸರಿ ಬರ್ಪು ಪುಂಜೆಯನ್ನು ಬೇತವಲ್ಲ ಪತ್ತೇರ ಪುಂಜಿ ಜುಟ್ಟುಡೆ ಬತ್ತದ ಒಯ್ತೊಂದು ಪುಂಜಿ ಎಂಕ ಮದುವೆ ಆತಿ ಅಂಜಣ್ಣ ಸಂಸಾರದ ಕತೆ ಗೊತ್ತಿದ್ದಿ ಅವು ಎಂಚನೆ ಇಪ್ಪಡು ಒಂಜಿ ಪಾತ್ರ ಬಣಪೆ ಮರ್ಯಾದಿಡು ಮುಲ್ಪ ಆಪಣಂಚಿನ ನೋಂಪಿ ಕರಿಯುನಾಡೆ ಮುಟ್ಟ ಈರು ಮುಲ್ಪಾರ್ದು ತಿರುಗಿದು ಪೋಡು ಅವು ಹತ್ತು ನಾಡ ಮಾತೆಲ್ಲ ಬತ್ತೆರ ಅಥವಾ ತುಯ್ಯರ ಬಂಡದ ಭಕ್ತಾದಿಗಳು ಅಗಲ್ನ ಜೊತೆಟ್ಟೆ ಕುಳ್ಳುದು ಒಣಸು ಒಣಸು ಮಲ್ತು ಬೋಡು ಅತ್ತಂದೆ ಓಲಾಲ ಉಳಾದೆ ಪೋಯಾರ್ದಂಡ ಜಾಗ್ರತೆ ಎಂಕ ಸಂಬಂಧ ಬಿಟ್ಟ ವಿಚಾರ ಸರಿ ಅಲ್ಲಿ ಎನ್ನ ಬಿಡಿದ್ದಿ ಅಲಗಾನು ಕಂಡನೆ ಸಂಸಾರ ಗೊತ್ತು ನನಗೆ ಗೊತ್ತುಂಡು ನಿಕ್ ಮೂಜನೆ ಕೈ ಬಾಡ್ರೆ ಬಲ್ಲಿಂದು ಗೊತ್ತುಂಡ ನಿಕ್ ದಾನೆ ಅಗತ್ಯ ಓಹೋ ಈ ಅಲ್ಲಿಗೆ ದಾನೆ ಅವಡಿಯ ಫಲಯನ ಮೆಗ್ಗಿನ ಸಮ್ಮಲಿನ ಸಿದ್ದಮ್ಮೆನ ಅಸಿ ನೇಲೆ ಬನ್ನಿ ಏರು ದಾಯಿಗೆ ಮಾಡೋದು ಗೊತ್ತಾ ಕೈ ಬಾಡೋಡ್ಚಿ ಆನಿದ ನ್ಯಾಯಗೂ ನ್ಯಾಯ ಉಂಟು ಇನಿತ್ತಕ್ಕೆ ನ್ಯಾಯ ಇಜ್ಜಿ ತೀರಾ ಸಂಸಾರ ವೈಯಕ್ತಿಕ ವಿಚಾರ ಮರ್ಯಾದಿಡು ಪೋಪನ ಅತ್ತ ನಿಕ್ಕದಲ್ಲ ಬತ್ತನಿಕ ಫಲಾರ ಬೋಡ ಅರಸುಲೆ ಒಂಜಿ ಪಾತ್ರ ಬಣ್ಪೇರಿ ರಕ್ಷಣೆ ಕೊರ್ಪೆ ಪನ್ಪುನ ಪಾತ್ರೆನ ನಾಲಾಯ್ತು ಪೂರ್ತ ದಾಯ ಬತ್ತ ಯಾರು ರಕ್ಷಣೆ ಕೊರ್ರೆಂದು ಪಣಿಯರೆ ಹೇಳಿಕೆ ಜನ ಬರ್ಪುನ ಸ್ವಭಾವ ಎಂಕಲ್ನ ಅತ್ತು ಎಂಕ್ಲೆ ಕಷ್ಟವತ್ತಿನ ಸಹಾಯ ಮಲ್ಪುಳೆ ಪಂಡದ ಏರು ಕೇಳ್ಪೇರೋ ಆವು ನಿಂಕ್ಲು ಪಂಡದಲ್ಲ ಅಲ್ಲಿಗೆ ರಕ್ಷಕರು ಇದ್ದೀರಾ ಅನಾಥ ನಾನು ಏರು ರಕ್ಷಕರು ಯಾನೇ ಈರು ರಕ್ಷಕೆತ್ತಿತ್ತ ಭಕ್ಷಕೆತ್ತಿಡ ಬತ್ತಾರತ್ತೇರು ಅವು ಬೊಕ್ಕದ ವಿಚಾರ ಎಲ್ಲ ಇತ್ತ ರಕ್ಷಣೆ ಅರೇಬೋಡ ಇಕ್ಕೆ ಕೊರ್ಪನ ಈ ರಕ್ಷಣೆ ಪಂಡಿ ಪಾತ್ರೆ ತಪ್ಪನೆ ದೇವು ಪೂಂಜೆ ಎತ್ತು ದುಂಬುದಿನ ಕಾರಣ ಪಿರದೀಪನೆ ಬಂಗಾರ ಸುಲ ಸಾರ್ದ ಬಣಪೆ ಎಡ್ಡ ಪುದರ್ಗೆ ಅಂದಾರು ತುಳುನಾಟು ಆ ಪುದರ್ ಶಾಶ್ವತವಾದ ಇರ್ಡನೆ ಇಪ್ಪಡು ಮನ್ಪುನ ಭಾವನೆ ನಾವು ಐನು ಒರ್ತೋರ್ನ ಕರ್ತವ್ಯ ಇರ್ ನಾವು ಓಲಾನ ಪಂಡಿ ಪಾತ್ರಗೂ ಬೆಲೆ ಕೊರಂದ ಇತ್ತರ್ನಾಂಡ ಇತ್ತರಂಗ ಇರುವ ಗೌರವನು ಪಡೆತಾರ ಆ ಗೌರವನು ನಾವು ಜಾಗ್ರತೆ ಅಂಜಣ್ಣವರ ತೂಡವು ಅಂದ ದೆಪ್ಪು ನೆಂಚ ಈರಾಗ ಹಟೋನೆ ಅದು ಹೋಯ್ತಾರ ಆಟ ಅಂತ ಬೊಗ್ಗುನ ನಾನು ಒಂದು ಬಾಕಿಲು ಎಂಕ ಪಾನೋಡ್ಚಿ ಕಣ್ಣು ತೋಜಿ ಈ ಬಾಕಿಲು ಉಂತದೆ ಈರಾಗ ಒಂಜತ್ತು ರಡ್ಡು ಸರ್ತಿ ಮೂಜು ಸರ್ತಿ ಮರ್ಯಾದೆ ಕೊರುವೆ ಎಂಕ್ ದಾಯ್ ಎನ್ನ ಬಡಿದ್ದಿನ ಊರ್ನು ಬರ್ತದೆ ಎಂಕ್ ದಾಯ ಗೊತ್ತುಂಡೆ ಈರು ಬಂಗಾರದ ಅರಸುಳು ಮನ್ಪುನ ನೆಲೆಟ್ಟು ಒಂಜಿ ಸರ್ತಿ ಮರ್ಯಾದೆ ಕೊರುವೆ ತತ್ತದೆ ಅನ್ನ ಪಾತ್ರಗೂ ದುಂಬು ಬತ್ತರ ನಾಡ ಬೈಲಂಗದ ಮಹಾರಾಣಿನ ಕೈ ಬತ್ತನ ಕಂಡಾಣಿ ಮನ್ಪುನ ನೆಲೆಟ್ಟು ರಡ್ಡು ಸರ್ತಿ ಗೌರವ ಕೊರುವೆ ಇನ್ನೆಲ್ಲ ಹಿಡಿದು ಒಕ್ಕಳ ಓಲ ಅಲ್ಲ ದುಂಬು ಬತ್ತರ ನಾಡ ಎಲ್ಲ ಪಗೆ ಮಾಡಿ ಮಾಡಿ ಕಾಡ್ಪೆ ಜಾಗೃತ ಮಾಡ್ತೊಳ್ಳಿ ಪಗೆ ಬುಡ್ಬುಜಿ ಬುಡ್ಬುಜಿ ಬಾರಿ ಒಂದೇ ಪಾತ್ರ ಪಾತೆರ್ನ ಪಾತೆರಡು ತಿದ್ದುಪಡಿ ನಿನ್ನ ಬಂಟನ ಅಬ್ಬರ ಏನಡ ತೋಜಪ್ಪ ಹೊಡ್ತಿ ಏನೇ ಬಂಟ ಬಂಟನ ಸುದ್ದಿ ಪಡಿಸಿ ಬಂಟನ ಜೈನರ ಸುದ್ದಿ ನಿಕ್ಕಲ ಪಡಿಸಿ ಎಲ್ಲ ಯಾನೇನು ಸುಮಾರು ಮಲ್ಸಿ ಅತ್ತೆ ಈ ಸುಮಾರು ಮಲ್ಸಿ ಉಂತುರವ ಸುಮಾರು ಎಂಕು ಎಲ್ಲ ಯಾನ್ ರಕ್ಷಣೆ ಬರ್ಪೇದು ಮಂತಾರೆ ಎಂಕ ಬೊಗ್ಗುದ ಆವಡು ಪಕ್ಕೆರ ಬಿಡು ಪೂಜೆ ಮೊಟ್ಟುಗು ಕಾರ್ದಿ ಒಂದೇ ಬಿಡೆ ತುಕಾರ ಇದಕ್ಕೆ ಬಜ್ಜೆ ಪೂಜೆಗೆ ತೂಕ ಇರು ಬಜ್ಜೆ ಪೂಜೆಗೆ ನಿಕ್ಕ ಪೋಪಾಯಿ ಅಂದೇ ನಾ ಒಂಜಿ ಬಂಗಾರದ ಅರಸುಂದು ಬಿಡ್ತೆ ಬೈಲಂಗಡದ ರಾಣಿ ಮನದ ಮರ್ಯಾದೆ ಕೊಡ್ತೆ ಹೊರಗಿನ ಪತಿಯನ್ನು ಕಂಡ ಕ್ಷಣದೋಳ್ ಶಂಕರಿ ದೇವಿಯು ಪತಿಯಂಗದೋಳು ಹೊರಳುತ್ತೆ ಶೋಕಿಸುತ್ತಗಳು ದುರುಳೆಯರುಳು ನಾ ಮಹಾ ದುರುಳೆಯು ಎನ್ನುತ್ತ ಧರೆಯೊಳಗೆ ಒರಗಿ ಓದೇದಗೆ ಒರೆಯೋ ಎನ್ನ ಪ್ರಿಯತಮ ಮರೆತೆಯ ತನ್ನನು ಭಾವಿಸಿ ಪ್ರಜೆಗಳ ಹಿತಕ್ಕಾಗಿ ಪಿರಿದಾಗಿಹ ಪಂಥವನ ನರಿಯದೆ ನಿಮ್ಮೊಡನೆಯ ಸಗುತ ತರಿದರೆ ಎನ್ನಯ ಕರದೋ ಮಹಾಪಾತಕ ಮಹಾಪಾತಕ ದುರುಳೆಯರುಳು ನಾ ಮಹಾದುರುಳೆ ನಾ ಮಹಾದುರುಳೆಯು ಏನು ದಶೋ ಅಯ್ಯೋ ದೇವರೇ, ಹೆಂಚಿನ ಅಪರಾಧ ಏನಾಡ್ದು ಪೋಂಡು ಎನ್ನ ಕಣ್ಣನಿನ ಸಾವುಗೆ ಯಾನೇ ಕಾರಣ ಅದು ಪೋಯೆ, ಯಾನೇ ಕಾರಣ ಅದು ಪೋಯೆ. ಈ ಲೋಕನ ಬಿಡುದು ಆ ಲೋಕಕ್ಕೆ ಸಂದಿರ ದೇವರೇ, ಈ ಪ್ರಪಂಚ ಪೋಂಡೋಡ್ತಿ ಮಲ್ಪಂದಂಚಿನ ಅನ್ಯಾಯ ನಡೆದು ಅದು ಪೋಂಡೆ. ಮಾತಿರ್ಲ ಇನ್ ಕರಿಪಲೆಕ್ಕ ಚೀ ತೂಂದು ಬರ್ಪನಂಚಿನ ಸ್ಥಿತಿಯನ್ನ ಪಾಲಿಗೆ ಅದು ಪೋಂಡೆ. ಎಂಚಿನ ತಪ್ಪು ಮಲ್ತೆ ಯಾರೇ, ಎಂಚಿನ ತಪ್ಪು ಮಲ್ತೆ ದೇವರೇ ದೇವರೇ. ಪೂಂಜರೇ ಎಡ್ಡೆ ಬೇಲೆ ಮಲ್ತಾರೆ ಸ್ವಾಮಿ, ಎಡ್ಡೆ ಬೇಲೆ ಮಲ್ತಾರೆ. ನಂಗಡಿನ ಮಾನ ವರ್ತಿಕೊರ್ಲೆ ಮರ್ಯಾದೆ ವರ್ತಿಕೊರ್ಲೆ ಪಂಡಿನಂದು ಇರ ಕಾರು ಪತ್ತಿ ಯಾರು ಆಂಡ ವಾಪಲ ಎಲ್ಲ ತಂಗಡಿನ ಮುತ್ತೈಸರ ಭಾಗ್ಯದ ಮಿತ್ತು ಮುನಿಯುಜೆ, ಮುತ್ತೈಸರ ಭಾಗ್ಯದ ಮಿತ್ತು ಮುನಿಯುಜೆ. ಎಂಡ ಎನ್ನ ಮುಂಡದ ಕುಂಕುಮದ ಬೊಟ್ಟು ಎನ್ನ ಕಣ್ಣಿಗೆ ಕಂತಂಡೆ ಸ್ವಾಮಿ. ಎನ್ನ ಮಂಕುತಿ ಎನ್ನಕ್ಕೆ ಕಿಲ್ಲ ಕರಿಯಾಣಿ ಇರಗೆ ತೀರ ಸಾಧ್ಯ ಒಂದೇ ಪೋಂಡೆ. ಎನ್ನ ಕಣ್ಣಾನೆ ಎನ್ನ ಕಣ್ಣೆದುಳು ಕುತ್ತದ ಕೆರಿಯರ ಇನ್ನು ಇರಗೆ ಸರಿಯಿಂದ ತೋಜಿಂಡೆ, ಸರಿಯಿಂದ ತೋಜಿಂಡೆ. ಆದರ್ಶ ದಾಂಪತ್ಯ ಎಂಕೆಲ್ಲವು ದಾದನ ಇಸಗಳಿಗೆ ಎಂಚಿನವ ಆದು ಪೋಂಡು ಹಾಂಡ ಇಂಚಿನ ದುರಂತಕ್ಕೆ ಕಾರಣ ಯಾನಾದು ಪೋಯೆ, ಯಾನಾದು ಪೋಯೆ. ಈ ನಮ್ಮನೆಲ್ಲ ಮುನಿದು ಬಿಡಿಯರತ್ತೆ, ಇದಕ್ಕೆ ಪೊರುಳೊಂದು ತೋಜಿಡತ್ತೆ, ಇದಕ್ಕೆ ಸಂತೋಷ ಆಂಡತ್ತೆ ಪೂಜಾರೆ, ಸಂತೋಷ ಆಂಡತ್ತೆ. ಎನ್ನ ಕಣ್ಣನೆ ಸಹಿತದ ಆಲೋಕಕ್ಕೆ ಸಂಧಿಯರು ನನ್ನ ಯಾರು ಈ ಪುತ್ರ ಪೋಯಿನವ ಮೋನಿನ ತೊಯ್ಪೋದು ಈ ಪ್ರಪಂಚದ ಬದುಕುಲಕ್ಕೆ ಇಜ್ಜಿ. ಯಾರು ಬದುಕಣ್ಣ ಎನ್ನ ಬದುಕಿಗೆ ಅರ್ಥ ಇಜ್ಜಿ, ಎನ್ನ ಬದುಕಿಗೆ ಅರ್ಥ ಇಜ್ಜಿ. ಯಾರು ಬದುಕಿರಬಲ್ಲಿ, ಯಾರು ಬದುಕಿರಬಲ್ಲಿ, ಯಾರು ಬದುಕಿರಬಲ್ಲಿ. ಅಯ್ಯೋ ದೇವರೇ, ಪರಿಸ್ಥಿತಿ ಈ ರೀತಿ ಆದ ಹೋಗ್ಬಿಡು ನಾನು ಕನ ಮನಸ್ಸಿಲ್ಲ ಇನ್ನೆಲ್ಲ ಪೋಯ್ತಿರಿ. ಅಲ್ಲಿ ಕೊಂಜೋ ಇಲ್ಲ ಸ್ವಭಾವ ಎಂಚಿನ ಮಾಡಿದ ಇತ್ತೆ ಅರ್ಥ ಆಡತ್ತ. ಪೊಣ್ಣ ಮನಸ್ಸು ಚಂಚಲ ಇತ್ತೆ ಚಂಚಲ ಅಂದು ತೋಜಿದ ಬತ್ತನತ್ತ. ಈರಾಗ ಮನಸ್ಸು ಬತ್ತಲೇಗ ಮಲ್ಪಲೆ ಮನ್ಪಣ ಪಾತೆರನು ಪಂಡೇರು ಇತ್ತೆಯನ್ನು ಮುತ್ತೇಸಿ ಭಾಗ್ಯವನ್ನು ದೆತ್ರಿಯರತ್ತ. ಒಡಿ ಪುಟ್ಟುನ ಅರಮನೆಯಾಗ ಒಂಜತ್ತು ಒಂಜಿ ದಿನ ಸಾವು ಬರೋಡಿ ಐಟ್ಲ ಕಂಡಣಿ ಬಡಿದಿ ಜೊತೆ ಆದ ಈ ರೀತಿ ಸೈತ್ಯರಿದ ಬಂಡ ಸೈತ್ಯನಾಗ್ಲಿ ಶಾಶ್ವತ ಆಯ್ನ ಸ್ವರ್ಗ ಸ್ಥಿತಿ ಬಂಡ ನಮ್ಮ ತಿರುಗಿ ನೋಡು ಎಂಚನೆ ಇಪ್ಪಡು ನಾನು ದೆತ್ತ ಬಗ್ಗೆ ನಮ್ಮ ವ್ಯತೆ ಪಡೆದಲ್ಲ ಪ್ರಯೋಜನ ಇಜ್ಜಿ ಆಗ್ಲ ಸಂಬಂಧದಾಗ್ಲಿನ ಮಾತಾಡಲಿ ಎಪ್ಪಡಾದು ವಸ್ತು ಸ್ಥಿತಿನಾಗ್ಲಿ ಮನವರಿಕೆ ಮಲ್ತದೆ ಇರುವೇರಿಲ್ಲ ಒಂಜಿ ಕಾಟುಡ್ದು ಪೊತ್ತವನ ವ್ಯವಸ್ಥೆಯನ್ನು ಮಲ್ಪೆ ಎನ್ನ ಸಾಧನೆ ಅನ್ಪತ್ತದೆ. ಅಜಿಲೇರು ಸೈತ್ಯರು ಮಲ್ಪಂಚಿನ ವರ್ತಮಾನ ದಿಕ್ಕಲು ಆರ್ನ ಮರ್ಮನಲ್ಲಿ ಜನಗಳ ಪುಡಿದಿತ್ತೇವೆ ಪೂಂಜರೆ ಬಲೆ ಮಾಮಣ್ಣೆ ಬಣ್ಣ ಪಾತ್ರದಲಕ ಎಂಕು ನಡಪುವ ಬಣ್ಣದು ಆಗಲ ಪಾತ್ರೆಗೂ ಬೆಲೆ ಕುರಿತಾಡಿ ಮುಟ್ಟ ಪೋದು ಆಗಲ ಪಾತ್ರದ ವಿಚಾರ ವಿನಿಮಯ ಮಲ್ತೆ ಎಂಕು ಭೂಮಿ ಬದುಕದ ಆಸೆ ಎಂಕು ಒವುಲ ಇಜ್ಜಿ ಪಂಡಿ ಪಾತ್ರೆಗೂ ಅಜಿಲೇರು ತತ್ತೇರ ತಗೊಂಡ್ಬಿಡ ಎತ್ತೆಟ್ಟು ಯಾನು ಪಿದಾರ್ದು ಪೋಯೆ ಅಜಿಲ ಸೀಮೆಗೆ ದನ ಬರ್ಪಣೆಗೆ ವಾತೊಂದರೆಲ್ಲ ಇಜ್ಜಿ ಬಂಡದು ಅಡಿಗೆ ಪೋಯಿನೆಲ ಅಂದು ಆಂಡ ಅಲ್ಪದ ಭೂಮಿದ ಆಸೆ ನಂಕಿಜ್ಜಿ ಐನು ಏರೇರು ಆಪುನಗ್ಲು ಪೋಪುನಗ್ಲು ಉಳ್ಳೇರ ಆಗ್ಲೇನು ತೂವನಂಚಿನ ವ್ಯವಸ್ಥೆಯನ್ನು ಮಲ್ತೆ ಯಾನು ಬೊಳ್ಳೂರಿಗೆ ಬತ್ತೆ ಆಂಡ ಒಂಜಿ ವಿಚಾರ ಮಾತ್ರ ಒಂಜಿ ಪೊರ್ತುರು ಲಡಾಯ್ದ ಕಳಕ ಪೋಯಿನ ಬಗ ಆ ಕೊಂಡಾಲು ಎನ್ನ ತರೆಗಡ ಕಡ್ಪೇರ ಬಂಡದು ಕತ್ತಿದಿರ್ತನಂಚಿನ ಸಂದರ್ಭಡು ಜೋಮಾವಧಿ వంటರನೆ ಯಾನು ಮನವರಿಕೆ ಮನವರಿಕೆ ಮಲ್ತೊಂದಿತ್ತೆ ಎನ್ನ ಮಾನ ಮರ್ಯಾದೆ ಒರಿತಿರಲೇ ಬಂಡದು ಮಾಮಣ್ಣೆ ಲಡಾಯ್ದ ಕಡಪುಡ್ದು ಕೊರ್ನಾಗ ಗೆಲ್ತು ಬತ್ತೆ ಎನ್ನ ಅರ್ವದೆ ನಿಗ್ಲಿಗೆ ನೇಮ ಕೊರ್ಪೆ ಬಂಡ್ಪಡಂಚಿನ ಪಾತಿರಲ್ಲ ಬಂಡದಿತ್ತೇರು ಆ ನೇಮ ಒಂಜಿ ಅಂಚನೆ ಒರಿದು ಹೋತನು ಆ ನೇಮನು ಕೊರಡಾಯನ ಎನ್ನ ಕರ್ತವ್ಯ ದಿನಮಾನಕ್ಕೆ ಎನ್ನಗ ಎಲ್ಲ ಎಲ್ಲ ಹಂಗಾರಿ ಎಡ್ಡೆ ದಿನ ಬಂದ್ಬಿಡ ಬಂತೇರು ಐಕ್ ಬೋಡ ಅಪ್ಪನ ಸಾಮಗ್ರಿ ಮಾತ ಬೋಡತ್ತ ಆಪುರಗ್ಲಿ ಪೋಪುನಗ್ಲಿ ಮಾತ ಹೇಳಿಕೆಯನ್ನು ಕಡಪುಡ್ದಾತನೆ ಬೋಡ ಅಪ್ಪನ ಸಾಮಗ್ರಿ ಅಗಲ್ದ ಮುಗುಲ್ದ ತರ್ಪುಡ್ ನೆತ್ತು ಯಾನೇ ಬಂಟ್ವಾಳದ ಪೇಂಟೆ ಬೋಡು ಅನ್ನೋದು ತೀರ್ಮಾನ ಮಾಡಿದೆ. ಓ ಪಕ್ರು ಸಾಹೇಬರೇ ಅವರ ಗಾಡಿ ಗಟ್ಟಲೆ ನಮ್ಮ ಬಂಟ್ವಾಳ ಬಿಟ್ಟಬಹುದು ವರ್ಕ. ನಂದಾರದರಸನ ಸಂಗದ ಗಣಿಕೆಯು ನಂದಾರದರಸನದ ಸಂಗದ ಗಣಿಕೆಯು ಬಂಡ ನಿಂಗಿರುತ್ತಿರುವ ಬಂಡ ಜುಮೋದಿಯರ ನಂಟನು ಬಿಡಿಸಲು ನಿಂದಿರೇ ದ್ವಾರದಲ್ಲಿ ನಿಂದಿರೆ ದ್ವಾರದಲ್ಲಿ ಗಣಿಕೆಯು ಆ ಗಣಿಕೆಯು ನಿಂದಿರೆ ದ್ವಾರದಲ್ಲಿ ನಿಂದಿರೆ ದ್ವಾರದಲ್ಲಿ ಹೇ ದೇವರೇ, ಈ ಬಂಟ್ವಾಳದ ಊರುಡು ಅನ್ನ ಗುರುತ ಅಂತ ನನ್ನ ಅರಮನೆ ಇಜ್ಜಿ ಅಂದಪ್ಪ. ಈ ಬಂಟ್ವಾಳದ ಊರುಡು ಜಿಂಜ ಜನ ಬತ್ತು ಒಬ್ಬನ ಕೆಲವು ಜಾಗ ಉಂಟು ಗೊತ್ತು ನೀರಿಗೆ. ಒಂಜಿ ವೆಂಕಟರಮಣ ದೇವರ ದೇವಸ್ಥಾನ, ಬೊಕ್ಕಂಜಿ ನಮ್ಮ ಇಲ್ಲತ್ತಿ ಅಂದಪ್ಪ. ಅತ್ತ ಅಂಚತ್ತಪ್ಪ ಇತ್ತೆ ಅಲ್ಲ ವೆಂಕಟರಮಣ ದೇವರನ ದೇವಸ್ಥಾನ ಇಪ್ಪನ ದೇವರು ಬನ್ಲೆಗೆ ಆಣ ದೇವರು ವೆಂಕಟರಮಣ ದೇವರು. ಹಾ ವೆಂಕಟರಮಣ ದೇವರು ನಮ್ಮ ರಮಣ ಸ್ವಾಮಿ. ಆ ನಮ್ಮ ಇಲ್ಲಡಿಪ್ಪನ ದೇವರು ಯಾನೆ ಎತ್ತಿ. ಹಾ ಹಾ ಈ ದೇವಿನ ಈ ದೇವಿನ ದರ್ಶನಕ್ಕೆ ಏತು ಜನ ಬರ್ಪುನುಂಡು ಗೊತ್ತುಂಡೆ. ಬೊಲ್ಪನಿಗೆ ಎಲ್ಲ ಬರ್ಪುಜರಪ್ಪ ಏರಿಗೆ ದರ್ಶನ ಅರ್ಪಣೆ ಅಂಚತ್ತು ಏ ನನ್ನ ಅಂದಾಜ ಜನ ಬಯ್ಯದ ಪುರ್ತು ಮಾತ್ರ ಎಂಕ್ಲ ಇಲ್ಲ ಬರ್ಪುನು ಅವಲ ಲತ್ತ ಜವನೇರು ಬರ್ಪುನೆ ಎನ್ನ ಇಲ್ಲಾಗ. ಅಂದಪ್ಪ ಇರು ದಾಯ ನೆನಪ ಅನ್ಪುನವರೆ ಮನ್ಪಂದುಕೊಳ್ಳೇರು ಇತ್ತು ನನ್ನೆಲ್ಲ ಗೊತ್ತಾಯ್ತ ಮತ್ತೊಬ್ಬನ ಒಬ್ಬನ ಕ್ರಮ ಉಂಡಿ ಅತ್ ಈರ್ದಾನೆ ಇಂಚ ಬತ್ತಿನ ಹೆಚ್ಚು ಮುದ್ದು ಮತ್ತೆ ಬರೋದಿತ್ತಾರಪ್ಪ ಅಂದ ಅಂಚತ್ತಿ. ಇತ್ತ ಈ ಬಂಟ್ವಾಳದ ಊರುಡು ಬಂಟ್ವಾಳದ ಊರುಡು ಸಿದ್ದುನ ಪುದರ್ ಗೊತ್ತಾಂದ್ರೆ ಏರುಲೇರು ಬನ್ಲೆಗೆ ಅಂದ ಪನ್ಪನಗಳು ಪನ್ಪೆರಿಯ ಸೂಳೆ ಸಿದ್ದು ಸೂಳೆ ಸಿದ್ದಂದು ಪನ್ಪನಗಳು ಸೈಯಾಡು ದಾನ ಪನ್ಪನಗಳು ನುಪ್ಪು ಆಡುವೆರ. ಆಹಾ ಪಾಡುಜೇರು ಎನ್ನ ಅಪ್ಪೆ ಬಂಡಿ ಒಂಜಿ ಪಾತೆರ ಉಂಡು ಮಗ ಪುಟ್ಟುಂಡೆ ಯಾವೊಂದು ನಾಲ್ ಜನದ ಕಣ್ಣುಗು ಬೂರೋಡು ಒಂಜಿ ಪುದರ್ ಮಲ್ಪುಡು ಮಗ ಅಂದ್ ಬಂಡೇರು ನಾನು ಎಂಚಿನ ಅಲ್ಪುನು ಆಲೋಚನೆ ಮಲ್ತೆ they ಮೋನೆಗ್ ಸೆರಗು ಬಾಡೊಂದು ಇಲ್ಲದ ಮೂಲೆಡು ಕುಲ್ಲುಂಡ ನಮ್ಮ ಜೀವನ ಒಪ್ಪುಂಡೆ ಪೋಪುಜಿ ಒಂಜಾ ಬೆಂದದೆ ನೋಡು ಇಜ್ಜಿಂದಾಂಡ ದಾದಾಣ ವಸ್ತುವನ್ನು ಮಾರಾಟ ಮಾಡ್ತದ ಅಂಚಂಡ ಬ್ಯಾರ ಮಾಡ್ತದ ಜೀವನ ಪೋಡತೆ ಬ್ಯಾರ ಅಲ್ಪ ನೆಂಚಿನ ದಾಲ ಇಜ್ಜಾಂಡ್ ಅಪ್ಪಗ ಯೋಚನೆ ಮಲ್ತೆ ಪನ್ಪುನಕ್ಲು ಪನ್ಪೇರು ಪೊಣ್ಣಾಯಿನಲ್ಲಿ ಇಲ್ಲಡೆ ಕುಲೊಂದು ಇಪ್ಪಡಂದು ಆ ಅಕಲ್ ಬಂಡಿ ಲೆಕ್ಕ ಯಾನ್ ಇಲ್ಲಡೆ ಕುಲೊಂದು ಇತ್ತುಂಡ ಅಕಲ್ ಬಂಡಿ ಲೆಕ್ಕ ಯಾನ್ ಮೋನೆಗ್ ಮೋನೆಗ್ ಸೆರಗು ಬಡಂದು ಇತ್ತುಂಡ they ಇತ್ತ ಬಟ್ಟನ ಇಲ್ಲಡೆ ಯಾನು ತೋಟ ಗೊಬ್ಬರ ತುಂಬೊಂದು ಇತ್ತು ಇಪ್ಪಡಿತ್ತುಂಡು ಆ ಅಂದ ಬೇಲ ತಂದು ಇಪ್ಪಡಿತ್ತುಂಡು ಈ ರಡ್ಡು ಮಾಳಿಗೆ ಇಲ್ಲಡೆ ಯಾನ್ ಕುಲ್ಲರ್ ಇತ್ತುಂಡ ಆ ಎಂಕಲ ಎಂಕಲ ಭಯಂಕರ ವ್ಯಾಪಾರ ಬ್ಯಾರ ಆತು ಎಂಕಲ್ನ ಎಂಕಲ ಅವಳ ದಾನ ಎಂಕಲ್ನ ಆ ದಾನ ಅಲ್ಪನ ಎಂಕಲು ಆ ಶ್ರೇಷ್ಠವಾಯಿನ ದಾನನೇ ಮೈದಾನ ಆ ಅಂದಜಾಯಿಗೆ ಮೈದಾನ ಅಂದಪ್ಪ ಓ ಜೋಕುಳು ಗೊಬ್ಬುನವ್ವ ಅತ್ತಿ ಈ ಪೊರ್ಲು ಕಂಟದ ಪಜ್ಜಿ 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 ಈ ಬೊಲ್ದು ಮೈ ಉಂಡಂದ ಆ ಈ ಬೊಲ್ದು ಮೈ ಬತ್ತಿನ ತನ್ನ ಜವನೇರು ಹೊರ ತರ್ಕದ ಬತ್ತಂಡ ಯಾರು ಅಂದಪ್ಪ ಅಪ್ಪ ಇತ್ತಿನ ಕಾಸುಬುರು ಮುಲ್ಪನೆ ಕೊರತು ಒಪ್ಪುಜೇರ ಅಂಚ ಅದು ತಲೆ ಈತ ಮಲ್ಲ ಇಲ್ಲಿ ಕಟ್ಟಿದ ಯಾನು ಹಿಂದೆ ಓ ಆ ಸಾದಿಡು ಮುಚ್ಚಿನಾರು ಜನ ಮರ್ಲೇರು ಒಪ್ಪನ ತೋಜುಂಡು ಏರಿಗೆ ಅಂದಪ್ಪ ಇದು ಕತೆ ಗೊತ್ತುಂಡು ಏರಿಗೆ ಅಕ್ಲೇರ್ಲ ಮರ್ಲೇರ್ ಅತ್ತಣ್ಣ ಅಕ್ಲು ದುಮ್ಮ ಮಲ್ಲ ಮಸ್ತ್ ಕಾಸಿತ್ತನ ಅಕಲು ಆ ಅಕ್ಲಿತ ಮರ್ಲೇರ್ ಆಯ್ನಿಂಚ ಎನ್ನ ಇಲ್ಲ ಬರ ಶುರು ಮಾಡ್ತಿ ಬಕ್ಕ ಮರ್ಲೇರ್ ಆಯ್ನಕಲು ಅಂಚದಿತ್ತ ಈ ಇಲ್ಲಂತ ಒಂದು ಒಪ್ಪನ ಅಕಲು ಏ ದೇವರೇ ಎನ್ನ ಆಸ್ತಿ ಎನ್ನ ತೋಟ ಎನ್ನ ಬದುಕು ಭಾಗ್ಯ ಮಾತ ಈ ಇಲ್ಲಗು ಫೋಂಡೆ ಇದು ಮರಲು ಒತ್ತಂತ ತಿರ್ಗುನು ಬೊಕ್ಕ ಜವ ನೋಡಿ ರೇಗ್ ಊರು ಎಡ್ಡೆ ಆವಡ ಮಲ್ಲ ಅಕ್ಲಿಗೂ ಮರಲು ಒತ್ತೋಡು ಆ ಅಕ್ಲಿ ಮರಲು ಬತ್ತಿ ಸತ್ತಿಗೆ ಚಟ ಶುರು ಆಪುಂಡು ಅಂದ ಅಪ್ಪಗ ಬೇರೆ ಅಲ್ಪರ ಶುರು ಅಲ್ಪೇರು ಅಪ್ಪಗ ಊರುಡು ಕಾಸು ತಿರುಗುಜ ಅಂಚಂದ್ ಅಂಚಂದ್ ಯಾನ್ ತಿಕ್ಕಿನಕ್ಲೆ ಒಟ್ಟು ಮಾತ ಜೆಪ್ಪುನಲ್ಲ ಅತ್ತಿಯೇನು ಯಾನ್ ಏರಂದ ಆಲೋಚನೆ ಹೇಳ್ತಾರೆ ನಂದವ್ರದ್ದು ನಂದವ್ರ ಹೆಸರು ಗೊತ್ತು ನೀರಿಗೆ ಅರ್ರ ಮಲ್ಲ ಕೈಯತ್ತೆ ಯಾನು ಬಲತ್ತ ಕೈ ಯಾನು ಆ ಆರೆನ ಪುಂಡಿದಲ್ಲ ಉಳ್ಳೇರು ಅಂದಪ್ಪ ಆ ಇನಿ ಬಂತಿರಾರು ಇಂಚಿಂಚ ಪೂಂಜರಿ ಬರ್ಪೇರು ಆರೆಗ್ ನೇಮ ಕೊಂಚ ಫೋರೆ ಬುಡಿ ಹೊಡ್ಚಿಂದು ಇಡೀ ಬಂಟ್ವಾಳದ ಪೇಂಟದ ಅಂಗಡಿಗೆ ಮಾತ್ರ ಬಾಕಿಲ ಮಾಡ್ದುಂಡು ಆ ಏರ್ನಾಂಡು ಇಲ್ಲದ ಬಾಕಿಲ ಇದ್ದುಂಡ ಎನ್ನ ಇಲ್ಲಡಿ ಅನ್ನ ಬಾಕಿಲ ತುಕೊಲ್ಲೊಂದೆ ದಾಯೇ ಪೂಂಜರು ಬತ್ತರ ಒಂಜಿ ಬೊಟ್ಟು ನೀರು ಬರಡೋಣ ಇಂಕ್ಲೆಲ್ಲ ಬರಡು ತೂಕ ಬರಂದೆ ಒಡೆ ಪೇರು ಬತ್ತರ ಬಗ್ಗೆ ದಾನಿಂದ ಆಲೋಚನೆ ಮಾಡ್ತಾನೆ ಬಾಗಿಲ ಬಳಿಯೊಳು ಪೋಬಲ ಕಾಣುತ್ತ ಸುಂದರಿ ದೂರದಲೇ ಬಾಗಿಲ ಬಳಿಯೊಳು ಪೋಬಲ ಕಾಣುತ್ತ ಸುಂದರಿ ದೂರದಲೇ ಬಾಗಿಸಿ ಕರಗಳ ಬಾಗಿಸಿ ಕರಗಳ ಕಂಗೊಳುಳಾತನ ಕಂಗಳೊಳಾತನ ಬಾ ಬಾ ಕಂಗಳೊಳಾತನ ಬಾರಿನು ಕರೆಗೆ ಬಾಗಿಲೋಳಿಯುಳು ಪೋಪನ ಕಾಣುದ ಸುಂದರಿ ದೂರದಲೇ ಸುಂದರಿ ಜನ ಒಂದುವೆ ಅಂದಪ್ಪ ಅಂಚಂದ ಸಾಧನೆ ಪೋನಲ್ಲೇರು ದಾದಪ್ಪ ನಟಗೋರಿ ದೊಂಬು ಬಹುಶಃ ಏರೋ ಜಾಲ್ಡ್ ಬಾರ್ ವಾರ್ದಿಪೋಡು ನುಂಗೇರೆ వండదు ಅಂಚ ಕಕ್ಕೆದೇರೊಂದುಲ್ಲೇರೋ ಅಂತ ತೋಚುಂಡು ಅಲ್ಲಿ ಪಟ ಪಟ ಅಂತ ಹೇಳು ದಾನೆ ಕೋವೆ ತೆಮ್ಮ ಶುರುವಾತನ ಅಂದು ಬಾರಿ ತೆಮ್ಮ ಅಲ್ಪಣಗೆಂಡು ಓಯ್ ಅಂದ ಮಾರ್ಯಾರೆ ಮಿತ್ತು ಮುಖಾಲು ತೋಚುಜಿ ಈ ಪಲ್ಲಿ ಬುಳ್ತಾರೆ ಅಂತಾನೆ ಬರ್ಸ ಬರ್ಪುಂಡಿಗೆ ಅಲ್ಲೇ ಪಲ್ಲಿ ಬುಳ್ತಾನ ಸೊರಗೇನುಂಡು ಈ ಮುಖಾಲಿದ್ದೆ ಬರ್ಸ ಎಂಚ ಬರ್ಪುಂಡು ಆಲೋಚನೆ ನಮ್ಮ ಬೇಲೆ ಆವಡ ಗಾಡಿ ಪೂರ ಸಾಮಾನು ನಿಂಜಾಲೇನು ಬಂತೆ ಆಯ್ನ ಅದು ಬೇಗ ಪೋಡು ಪೋಪೆದುಕ ಸಂಕ್ರಾಂತಿ ಇಂದು ಆ ಮರ್ದುಂಡಿ ದಾನೆ ಪೋವೇರ ಒಂಬೇರು ತುಂಬ ಪೋವೇರಾ ಎಂಚ ಹೋವೇರಿಂದೆ ಎಂಕಲ ಇಲ್ಲದ ಬಾಕಿದ ಒಂಜಿ ಬಚ್ಚಿರದ ಬೈತು ದೈತು ಯಾರ ಇರು ಆ ಬಚ್ಚಿರ ದಾಯ ಎಂಕಲ ಎಂಕಲ ದೀನಿ ತಿನ್ಯರತ್ತು ಒಂಜಿ ಬಚ್ಚಿರ ದೆತ್ತದ ಏನು ಮಂತ್ರದ ಅಂಚಿ ದಕ್ಕಿ ಎಂದಾಂಡ ವಾ ಕಲ್ಲು ತಿಗಲ್ದ ಎಂದಾಂಡಲ ಎಂಕಲ ಇಲ್ಲ ಇಲ್ಲದ ಉಲೈ ಬರೋಡು ಇದೆ ಒಂಜಿ ಪಂಚೋಡದ ಬಚ್ಚಿರದ ಏರನ್ನ ದೆತ್ತದೆ ಮಂತ್ರ ಮಲ್ತದೆ ಆರ್ ಪೋಪನ ಸಾಧಿಗ ದಕ್ಕಬೇಕಕ್ಕ ಅಂಬೆ ಆಯ್ನಾತು ಬೇಗ ಪೋಡು ಬಂಡದ ಪಿದಾರ್ದು ಬತ್ತನೆ ಯಾನು ಗಿಡೆ ಬನ್ನಗ ದಾದನಾ ಒಂಜಿ ಮನಸ್ಸೇ ತಿರುಗಿದು ಹೋಯ್ತಿರನತ್ತ ಬಾರಿ ಬಚ್ಚೊಂದಲುಂಡು ದಾ ಓ ಹೋ ಹೋ ಅಲೆ ಓ ಅವಳೊಂಜಿ ಪೊಣ್ಣು ತೋಜೊಂದುಳ್ಳಲು ಬಹುಶಃ ಈತ ಮಾತ ಬೊಬ್ಬೆ ಗೌಜಿ ಗದ್ದಳವಂತ ಮಲ್ತಾನೆ ಆಲೇನಾ ಅಂದು ಇಪ್ಪಡಿ ಏ ಬಾರಿ ಬಚ್ಚಿದುಲ್ಲೆ ಎಂಚಿನ ನಮಸ್ಕಾರ ಮಲ್ತಂಡೆ ಇಪ್ಪಡಿ ಆತನ ಕಾಲನ ತೊಳೆಯುತ್ತ ಜಲದಿಂದ ಸರಸದು ಸರಸದು ಇಂದು ವಾ ಪುಣುಗು ವರಮಂಜವನೇರಿದೆ ಗುಣದಿಂದ ಗಣಿಕೆಯೋ ವಿಧ ವಿಧದಿ ವಿಧ ವಿಧದಿ ಉಪಕರಿಸುತ್ತ ಕುಲ್ಲಡು ಕುಲ್ಲಡು ಪೂಂಜರೇ ಕುಲ್ಲಡು ದೇವರೇ ಕುಲ್ಲಿ ಅಂಚತ್ತೆ ಏರ್ದಾನೆ ಕೊಂಬಚೇಳ ಕೈತಲ ಒತ್ತಲೆ ಕಾನ್ಪುನಿ ಕೊಂಬಚೇಲತ್ತೆ ನಿಕ್ಕಿ ಮೆಯ್ಯುವರೆ ಸೊಂದಿ ಜನ ಆಪುಜಾಂದು ಇಜ್ಜಪ್ಪ ಇಂಕ ಆಪುನಿ ಜಾವ್ ಏರಾನ ಕೈತಲ ಓಡಿ ಅತ್ತ ಮಾರಾಯತಿ ಒಂಜಿ ಗುರ್ತಾರ್ಥ ಜನ ಅಂಜೋವಿಯಾನ್ ಏನನ ಅಲ್ಪಾರ್ದಿಡೆ ಮುಟ್ಟ ಒಯ್ಲೆ ತೊಂದು ಬತ್ತ ಐತ ಬಿತ್ತಿ ಎತ್ತರದ 12 ಕೊರಿಯ ಕುಲ್ಲ ಎಂಚಿನ ಮಾರಾಯತಿ ಇನ್ನು ಏ ದೇವರೊಂಜಿ ಪಾತ್ರ ಉಪಚಾರ ಅಲ್ಪರ ಗುರ್ತಾತದ ಹೇಗೆ ಐಡು ಬಕ ಗುರ್ತಾವಲ್ತೊಂಡ ಅಂಡು ಕೋಮಲೆ ಕೇಳು ನೀನಿಯೇ ತೆರದೊಳಗಿನ್ನ ಪ್ರೇಮ ಕೊಳಿಪುದೇತಗೆ ಎನ್ನ ಪ್ರೇಮ ಕೊಳಿಪುದೇತಗೆ ಆ ಆ ಕೋಮಲೆ ಕೇಳು ನೀನಿ ತೆರದೊಳಗೆನ್ನ ಪ್ರೇಮ ಗೊಳಿಪುದೆಯೇ ಎನ್ನ ಪ್ರೇಮ ಗೊಳಿಪುದೆಯೇಕೆ ಹೇಮಾಂಗಿ ಕೋಪಿನಾಯ್ ತಡವಪ್ಪುದು ಹೇಮಾಂಗಿ ಕೋಪಿನಾಯ್ ತಡವಪ್ಪುದೇನೆ ಮಾಮಾಂಗಿ ಎಂತವಳು ಕೋಮಲೆ ಕೇಳು ನೀನಿದರದೊಳಗೆಲ್ಲ ಪ್ರೇಮಗೊಳಿಪುದೇತಕ್ಕೆ ಆ ಆ ಆ ಆ ಆ ಈ ಒಂಜಿ ಉಪಕಾರ ಮಲ್ಪಡು ದಾದೆ ಆಯ್ನಾತ್ ಏನಾದ್ರು ದೂರನೇ ಉಂಟು ಪಾತೆರಡು ಅಂದ ಆವಡ ಪೇರಿಗೆ ಸಮಾಧಾನ ಆಪುಂಡು ನಾಡು ಒಂದೇ ದೂರ ಅಂತಂದು ಪಾತಿರುವೆ ಅಂದ ಮಾರಾಯತಿ ಆ ಬೀದಿಯೇ ಪೋವಂದಿತ್ತೆ ಯಾನು ಅಡೆಗು ಬತ್ತ ಅಂದಿ ಅಲ್ಪಾರ್ದಲೆ ತೊಂದು ಬತ್ತ ಅಂದು ಮಂಚಡು ಕುಲ್ಲಾದೆ ಕುಲ್ಯ ಕುಲ್ಲಯ ಅತ್ತ ಏರಿಗೆ ತಾನ ಪೋಡಿಗೆ ಬಿಡ್ಚಪ್ಪ ಒಂದು ಪರ ಮಂಚಡ್ಲ ಗಟ್ಟಿ ಉಂಡಿ ಅಯ್ಯೋ ಆ ಪೋಡಿಗೆದ ಪ್ರಶ್ನೆನೇ ಎತ್ತು ಗುರ್ತಾರ್ಥ ಅಂದ್ರೆ ಏನನು ಈ ರೀತಿ ಸತ್ಕರಿಸದೆ ಕೊಡತ್ತು ಕುಲ್ಲಾದು ಈತ ಮಾತ ಒಂಜಿ ಮೋಕೆಡು ಪಾತೆರಡು ನಾಂಡ ದಾದ ಕಾರಣ ಮಾರಾಯದಿ ಅತ್ತ ಎನ್ನ ಗುರ್ತ ಇರಗ ಜಂಡ್ಲ ಈರ್ನ ಗುರ್ತ ಇಂಕುಂಡು ಎನ್ನ ಗುರ್ತ ನಿಕ್ಕೊಂಡ ದೇವ ಪೂಜರತ್ತೆ ಇರು ಎಲ್ಲ ಕತೆನೆ ಅಂದಪ್ಪ ಎನ್ನ ಮಾತಾ ವಿಳಾಸ ವಿಚಾರ ತಿಳಿಯೊಂದೈ ಅಂದು ಈರೆನ್ನ ಇಲ್ಲಗ ಬತ್ತಿನ ಮಂಡ ಬಡೆಯವರೆಲ್ಲಗ ಭಾಗೀರಥಿ ಬತ್ತಿನ ಕಾಂಡು ಬಡವೇರ್ನಿಲ್ಲಡೆ ಭಾಗೀರಥಿಯ ಅಂದಪ್ಪ ಬಡವೇರ್ನಿಲ್ಲಡೆ ಭಾಗೀರಥಿ ಬತ್ರ ಅಂಚಿ ಕೊಚ್ಚಿದ ಪೋಪುಂಡು ಅಂಚಿ ಇಲ್ಲ ಅಂಚತ್ತು ಎಂಕ್ಲು ಪುಣ್ಯಾತ್ಮರಾಯ ಅಂದ್ ಇಡಲೆ ಕುಲ್ಲಿ ಆ ಇರೆಗ್ ಬೆಚ್ಚನ ಓ ಇರೆಗ್ ಬೆಚ್ಚನ ಎಂಕ ಅಂದ್ ನಿಕ್ಕ ತೂನಾಗ ಅಂಚ ತೋಜುವೆರೇನು ಇಜ್ಜಪ್ಪ ನಮ್ಮ ಚಪ್ಪೆಲ್ಲರು ಅತ್ತ ಬೆಚ್ಚದಾಗಲ್ಲ ತೋಜುವೆರ ಅಂಚತ್ತು ಪರಿಯರೆ ಪರಿಯರೆ ಅಂದ್ ಬೆಚ್ಚ ಪೇರವ ಬೆಚ್ಚನ ಅಂದ್ ಪೇರ ಅಂದ್ how they ಪೇರು ತರ್ಪೆ ಹಾ ಅಕೆ ಲಕೆ ಐತು ಬೋರಂಚವು ದಾದೆ they ಪೂಂಜರೆ ಅಪ್ಪೆದಿಲ್ಲದ ಗಂಟ ಪುಚ್ಚಿ ಬತ್ತದು ಪೇರ್ ಪೂರ ಪರ್ತು ಬೊಂಡಿ ಅಪ್ಪದ ಇಲ್ಲದ ಗಂಟ ಪುಚ್ಚನ ಅಂದಿ ಇಂದು ಸುರು ಬರ್ನಿಯ ಅತ್ತು ಅಪ್ಪಗಪ್ಪ ಬತ್ತು ಬರೊಂದು ಹೇಳ್ಪುಂಡು ಅಪ್ಪ ಅಪ್ಪಗ ಬರ್ಪುಂಡಿಯವು ಅವು ನೀನು ತೂರ ಲೆಕ್ಕಾಚಾರ ಪಾಡಿಯನು ಅವಳ ಗಂಟ ಪುಚ್ಚವು ಅಂಚತ್ತು ಅಪ್ಪದ ಇಲ್ಲದ ಪುಚ್ಚ ಪೇರ್ ಬರ್ನೇನು ಪರೊಂದಿತ್ತಿನಲ್ಲಿ ಈ ನಡದ ಲೆಕ್ಕಾಚಾರ ಪಾಡಿಯನು ಅಂದ್ ಅತಿರೆಗ್ ಬೊಂಡಾವ ಓ ಬೊಂಡಾವ ಪೇರಿಜ್ಜತ್ತ ಪೇರಿಜ್ಜಿ ಅವು ಮಲ್ಲತ್ತು ಬೊಂಡಾವ ಬೊಂಡಾವ ಅಂಡ ಒಂಜಿ ಪೂಂಜರೆ ಪರಾಮರ ಉಂಡು ರಡ್ಡು ಬೊಂಡ ಉಂಡು ಅತ ಅಂದು ಆವ ಹಾ ಹಾ ಪರಾಮರ ಎತ್ತರ ಉಂಡಪ್ಪ ರಡ್ಡೇ ಬೊಂಡ ಆವ ನಲ್ಲ ಪರಾಮರಟ್ಟು ಬೊಂಡ ಒರಿದು ನತ ಉಂಡಪ್ಪ ಅವು ಚೆಂಡೆಲ್ದೆ ತಾಳಂದ್ರೆ ಅವು ಪುಣ್ಯ ಇಜ್ಜಪ್ಪ ಆವ ಹಾ ಬಡ್ಚಿ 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 ಬಡ್ಚ ಯಾ ಪರಾತಾರದೆಂದು ಪುನಃ ಬಡ್ಚಿ ಬಡ್ಚ ಅವು ಇಪ್ಪಡಂಚೆನೆ ಅಂಚಂಡು ಬಾಯಿಡೇ ಉಪಚಾರ ಮಲ್ಪ ಮಲ್ಲತ್ತು ನಾವು ಮತ್ತೆ ಇಪ್ಪಡೆ ಎಂಕ ಆಯ್ನಾತ ಬೇಗ ಪೋಡಾಪುಂಡು ಉಂತಲೇ ನಿನ್ನಡ ಚಕ್ಕನ ಪಾತಿರು ಅದು ಪಾತಿರ ಪುರ್ಸೋತಿಜ್ಜಿ ಅಮಸರ ಅನ್ಪದೆ ಅಂಚತ್ತು ಎಂಕಲ ಅತ ತೀರ್ ಬತ್ತಿನ ಮಾಡಿ ಯಾನು ಭಯಂಕರ ಕೇಂದೆ ಯಾನು ಈರ ಗುಪ್ಪು ಈರ ಪುದರ್ ಮತ್ತೆ ಯಾನು ಬಾರಿ ಕೇಂದೆ ಅಂದು ಅತ ಈರ್ ಬಾರಿ ಮಲ್ಲ ಪೆಟ್ಟದಾರಿಗೆ ಈರು ಎಲ್ಲ ಕತೆನೆ ಪೆಟ್ಟಿದಾರು ಉಂಡ ಐಕ ಐಕ ಅತ ಬಾರಿ ಬಿರ್ಸಗೆ ಈರು ತಂಕ ಇತ್ತಿನರಿಗೆ ಅವು ತೆರಿದತೈ ಪಂಡೊಂಜಿ ಲಡೈ ಬಂಡಿರಿಗೆ ಗೊಬ್ಬಿತ್ತಿ ಲೆಕ್ಕಗೆ ಅಂದು ಅಂಚಣ ಯಾರ್ಲ ಇರ್ಲೊಂಜಿ ಗೊಬ್ಬು ಗೊಬ್ಬುಗನ ಪೆಡತ್ತೆ ಹಾಕ್ಲಿ ಅವರ ಅಂಚಣ ಹೊರ ಮೇವು ಮುಟ್ಲಿ ಈ ಪಾತ್ರ ಉಂಟು ಗೊತ್ತುಂಡೆ ಈ ನಾಯಿಗೆ ನಸೆ ಕೊಡ್ತೇನೆ ಮುಸುಂಡು ನಕ್ಕುಣೆ ಉಂಡದು ಯಾನಂತ ಸಲುಗೆಟ್ಟು ಪಾತ್ರ ಇದ್ದೆ ಒಂಜಿ ಪೊಣ್ಣು ಅತ್ತ ಉಂಡದು ಅಲ್ಲೇ ಇತ್ತ ಮೆಲ್ಲ ಮಿತ್ತು ಮಿತ್ತು ಬಾರಸು ಎಂಚಿನ ಒಂಜಿ ಗೊಬ್ಬು ಗೊಬ್ಬು ಗೊಬ್ಬ ತಿನ್ನ ಚೆನ್ನೆ ಗೊಬ್ಬುನು ನತ್ತಿಗಲ್ದ ಒಬ್ಬನ ಗೊಬ್ಬು ಎಂಚಿನ ನಿನ್ನ ಪಾತ್ರ ಬರ್ರಿ ಉದೆ ಉದಲೆ ಆಬುಜ ಗೊಬ್ಬರ ಆಬುಜ ಅಯ್ಯಯ್ಯ ಬಾರಿ ಮಲ ಬಿರ್ಸದಾರಿಗೆ ಪ್ರೇಮ ಬಂಟರ ಭಟ ನೀನು ಬಂಟರ ಭಟ ನೀನು ಬಂಟರ ಭಟ ನೀನು ಬಂಟರ ಭಟ ನೀನು ಆ ಆ ಆ ನಿನ್ನೋಳು ಪ್ರೇಮ ಬಂಟರ ಭಟ ನೀನು ಬಂಟರ ಭಟ ನೀನು ಬಂಟರ ಭಟ ನೀನು ಒಂದಾಟ ಚೆನ್ನೆಯ ಆಡುವ ಒಂದಾಟ ಚೆನ್ನೆಯ ಆಡುವ ನಾವು ಆಡುವ ನಾವು ಆಡುವ ಆ ಉಂಟು ನಿನ್ನೋಳು ಪ್ರೇಮ ಬಂಟರ ಭಟ ನೀನು ಒಂದಾಟ ಚೆನ್ನೆಯ ನಾಡುವ ಇಂಟು ಪಾಲನು ಮುಂದೆ ದಾಂಟು ನೀನೇನೆಂದೆ ಇಂಟು ಪಾಲನು ಮುಂದೆ ದಾಂಟು ನೀನೆಂದನೆ ಕುಂಟು ಕೊಂಡಿತು ಮನವು ಕುಂಟು ಕೊಂಡಿತು ಮನವು ಆ ಬಂಟರ ಭಟ ನೀನು ಒಂದಾಟ ಚೆನ್ನಯ್ಯ ನಾವು ಆಡುವ ಚೆನ್ನಯ್ಯ ನಾವು ಆಡುವ ಭಟ ನೀನು ಒಂದಾಟ ಆಡುವ ನಾವು ಬಂಟರ ಭಟ ನೀನು ಒಂದಾಟ ಆಡುವ ನಾವು ಚೆನ್ನಯ್ಯ ಮಾಡುವ ಆ ಆ ಆ ತಾನ ಒಂಜಿ ಬೇಜಾರು ಬೋರೆ ಒಂಜಿ ಗೊಬ್ಬು ಗೊಬ್ಬುಗ వంಡ ಆಪುಜ ಇರೆಗ್ ಗೊಬ್ಬು ಗೊಬ್ಬುನ ಅಂದಿ ಒಂಜಿ ಚೆನ್ನದ ಗೊಬ್ಬು ಗೊಬ್ಬುನು ಈ ಪೊಣ್ಣು ಮನ್ಪಿನ ಮರತ್ತಿರ್ದ ನಾನು ದಾನಂಡ ಪೊಣ್ಣ ಅವಡ ಆಣ ಅವಡ ಒಂಜಿ ಗೊಬ್ಬರ ವಲ್ಯ ಒಂಜಿ ಮನಸ್ಸದ ಬೇಜಾರು ಬೋರ್ ಒಂಜಿ ಸಂತೋಷ ಅವರೆ ಯಾನ್ ಕೇಂಡದೆಪ್ಪ ಬಂಟರ್ನ ಕುಲಟ್ ಈರ್ನಾಥ ಬಿರ್ಸೆ ತಂಕ ಇತ್ತನವ್ರು ಏರ್ಲ ಇಜ್ಜಿಗೆ ಬಂಟರ್ನ ಕುಲಟ್ ಈರೇ ಒರಿ ಬಂಟೆಗೆ ಮಲ್ಲ ಮಲ್ಲ ಭಟಗೆ ಈರು ಅಂದಿ ಈರಾಣ ಅಂಜೋ ಅಂದ ಹೌದಾ ಅನುಮಾನ ನನಗೆ ಅಂಚತ್ ಒಂಜಿ ಪೊಣ್ಣು ಬತ್ತ ಒಂಜಿ ಗೊಬ್ಬು ಗೊಬ್ಬು ಅಂದ್ರೆ ಲೆಪ್ಪನಾಗ ಆಣ ಅಂಜು ಆದಿತ್ಯ ನೀರು ಪೋದೆ ಪುಜ್ಜದೆ ಅತ್ತ ಪಂಡದು ಪೋಂದಲ್ಲ ರತ್ತ ಅಂದೆ ಅಂದೆ ನಿನ್ನಡ ಎಂಜಿನ ಗೊಬ್ಬುಣ್ಣೆ ಅಂದಿ ನಿನ್ನಡ ಎನ್ನಡನಿ ಈ ಈ ವಾ ಗುತ್ತುದಾಲು ವಾ ಅರಮನೆ ತಾಲು ವಾ ಮಲ್ಲ ಅರಸುನ ಬುಡೇತಿ ಮತ್ತೆ ನಿನ್ನಡ ಗೊಬ್ಬರ ಅವು ಬನೋಡ್ಚಿ ಬಕ್ಕ ಸರಸ ಸಂಬಂಧ ಸಮರ ನೆಕ್ಕಮತ ಒಂಜಿ ರೀತ ಸಮಾನತೆ ಬೋಡಾಪುಂಡು ನಿಕ್ಕಲ ಎಂಕಲ ಈ ಕಾಟು ಸು ಇದೆ ಇದೆ ಎಂಕ ಪಣಿರ ನಾಚಿ ಇದೆ ಈ ಎಂಕ ಕಂಡನಿ ಜಿನನ್ನು ನೋಡ್ಚಿ ಊರುಡಿತ್ತಿನ ಮಾತಾಡ ಅಂಜೋ ನಕ್ಕಲ ಎನ್ನ ಕಂಡನಿ ಯಾನೇ ರೆಗ್ಲ ಬುಡಿದೆ ಅತ್ತು ಸ್ವಾಮ ಅವು ಪಣಂಬಾಯಿ ಯಾನ್ ಲೆಕ್ಕಾಚಾರ ಪಾಡಿ ನಿನ್ನ ಸರ್ರೋಡಿ ಎಲ್ಲೂ ಇಜ್ಜಿ ಮಾಡಿದೆ ಕಡೆ ಲೆಕ್ಕಾಚಾರ ಪಾಡ್ದೆ ಇಂದೆ ಇರೆ ಇರೆ ಪಿಸಿರುಂಡೆ ಇರೆಗ್ ಏರೆಗ್ ಇರೆನ ಅಪ್ಪೆ ಪೆದ್ದಿನ ಅಂದ ಇರೆಗೊಂಜಿ ಈ ತಾಂಡ ಕೈಪೆ ಉಂಡ ಅಪ್ಪೆನ ಬಂಜಿಡು ಬನ್ನಗ ಇರೆಗೊಂಚೂರು ಒಂದು ಒಂತಾಡ ಕೈಪೆ ಎತ್ತಂಡ ಇರೆ ನಡುಗೊಬ್ಬಡು ಓಲ ಬಂಜಿಡ್ದು ತಿರ್ತು ಬೂರಾಗನ ಕೈಪೆ ಪುಡೋದನ್ನ ದಾನ್ನ ನಿನ್ನ ಒಂಜಿ ಸೊಡ್ಡು ನಿನ್ನ ಒಂಜಿ ಸುರ್ಪನ ನಿನ್ನ ಒಂಜಿ ನಾಲಯ ಅಂಚಾಣ ಮುಟ್ಟಲಿ ಅಂಚಾತ ನಿನ್ನ ಕಂಟೆಲ್ ಏತು ಸುತ್ತ ತಿರ್ಗಂಡು ನಾನು ಎತ್ತಿರ್ಕಂದ ಅತ್ತೆ ನಾಲಯದಾಲ ಮಗರ್ಪ ಪುರ್ಸೋದಿಜ್ಜಂದೆ ಹೋ ದೇವರೇ ಅತ್ತೆ ಸಿಗಲೇ ಉಂಡು ಆತ್ಮಲ್ಲೆ ಅಂಕಜ್ಜಿಗೆ ಇಂಚಿನ ಇಂಚೆ ಇದಕ್ಕೆ ಇಂಚಣ ತಾನೆ ಒಂದು ಗೊಬ್ಬಲಿ ಈ ಕೆಪಿ ಗಾಡಿಗೆ ಬಲ್ಲೆಡೆ ಒಬ್ಬನಿಗೆ ತಾನೆ ನಡೆದು ಅನ್ಪೇರ ತಂಚ ಇನ್ನು ಕೆಪಿ ಗಾಡಿನ ಒಂದೆರಡು ಬೋಳೆ ಬೋಡಲ್ಲ ಒಬ್ಬನಂಚಿ ಗೊಬ್ಬಲಿ ಅಬುಜ ಅತ್ತೆ ನಿನ್ನಡ ಗೊಬ್ಬುನೆ ಎನ್ನಡನಿ ನಿನ್ನಡ ಒಂಜಿ ಗೊಬ್ಬುನೆ ಎನ್ನಡ ಸಂಬಂಧ ಅಲ್ಲ ಜನ ಗೊಬ್ಬು ಗೊಬ್ಬಲಿ ನಿನ್ನಡ ಗೊಬ್ಬುನ ಆತ ಪುರ್ಸೋತಿ ಎಂಕಿಜ್ಜಿ ಗೊಬ್ಬುನ ತತ್ತೆ ನಿನ್ನಡ ಪಾತೆರ್ನು ಆತ ಪುರ್ಸೋತಿಜ್ಜಿ ಅತ್ತೆ ಜನವಾನಿ ಮಾತ ಅಲ್ಪ ಬತ್ತು ಸೇರ್ದೇರು ಭೂತದ ನೇಮದ ಹೊರ್ತು ಈ ಅಲ್ಪ ಗೊಬ್ಬು ಆಣವೇ ಸಮಲ್ತನ ಚಿತನ ಪೊಣ್ಣು ಇರು ತಿಗಲ ಅನಪನ ವಿಜ್ಜಿ ಇರೆ ಒಂಜಿ ಈತ್ಲ ಪಿಸಿರಿಜ್ಜಿ ಒಂಜಿ ಎಲ್ಲಿ ತೋಂಡಿ ತರು ಕೆತ್ತಿನ ಆತ್ಲ ಕೈಪೆ ಎನ್ನ ಎನ್ನ ಕೈಪೆದ ಬಗ್ಗೆ ಮಾತಾಡ್ಚಿ ಎನ್ನ ಕೈಪೆದ ಬಗ್ಗೆ ಮಾತಾಡ್ಚಿ ಎನ್ನ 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 ತಾಳ್ಮೆ ಪರೀಕ್ಷೆ ಇಜ್ಜಪ್ಪ ಯಾನು ಒಟ್ಟಾರೆ ತೆಗೆದು ಬುದಿಯ ನಾನು ತಾಯಿ ಇಡೀ ಬತ್ತಿರಿಯ ಮಾಡಿದ್ ಅತ್ತು ಅತ್ತು ಈತು ಮೋಕೆಡಂಜು ಬುಡದೇನ ನಾಳಲ್ಲಿ ಎಪ್ಪುವಲ್ಲ ಆತು ಪ್ರೀತಿ ನಿನ್ನಡ ಪಾತಿರ್ಜಿ ದಾಯ ಗೊತ್ತುಂಡ ನಿನ್ನಡ ಪಾತಿರ್ನೆಂದಂಡ ಎಂಕ್ ಮರ್ಯಾದೆ ಬರ್ಪುನೆತ್ತು ಏರೆಗಾಲ ಏರಲ್ಲ ತುಯ್ಯರ್ದಂಡ ಏರಲ್ಲ ಕೇಂಡೇರ್ದಂಡ ಎನ್ನ ಇಚ್ಚಿನ ಮರ್ಯಾದೆ ಅವು ಅವು ಮತ್ತೆ ಇಪ್ಪಾಡು ನಿನ್ನಡ ಇಂಚಿನ ಗೊಬ್ಬಡ ಚೆನ್ನೆ ಗೊಬ್ಬಡ ನಡಿ ಚೆನ್ನೆ ಗೊಬ್ಬಡ ಒಂಜೇ ಒಂಜಿ ಆಟ ಗೊಬ್ಬುವೆ ಕಡೆಸನು ನಿನ್ನಡ ಪಾತಿರ್ದು ರಾತ್ರಿ ಪುರ್ಸೋತಿ ಒಂಜಾಟ ಗೊತ್ತಾಡತ್ತ ಆ ಒಂಜಿ ಆಟೋಡು ನಿಕ್ಕ ನಿನ್ನ ಇಲ್ಲಿಗೆ ಸೂಬೂರ್ನೆಂದಂಡ ಆಡೆ ಸೋಲ್ ಒತ್ತು ನೋಡು ಏನಾದ್ರು ಪಡೆದು ಬಿಡೋಡು ಆವತ್ತೆ ಆವತ್ತ ಖಂಡಿತ ಕುಡ್ಬತ್ತ ಒಂಜಿ ಗಾದೆ ಬಲ್ಲೆ ಯಾನ್ ಏಪ ಕುಲ್ಲಿ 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 ಈಲ ಅವಳು ಕುಲ್ಲು ಆಯ್ತಾ ಆಯ್ತು ತಿರ್ತು ಕುಲ್ಲಡ ಏ ಒಬ್ಬರ್ಚಿ ಕೊಡ್ತಿ ಅತ್ತ ಮುಲ್ ಕುಲ್ಲಡ ಜಕ್ಕೆಡ್ ಕುಲ್ಲಡ ಅಂದು ಅವಡ ಇದೆ ಹಾ ಇಲ್ಲಿ ಕೊಬ್ಲಿ ಅಂಚ ಅತ್ತಿಯ ನಿನ್ನ ತಿಗಲ್ದ ಇಂಚ ಬರು ಹಾ ಇಂಚ ಇಂಚ ಚೆನ್ನೆ ಒಬ್ಬನ ಇಂಚ ಅಂದ್ರೆ ಗೊತ್ತಿಲ್ಲ ಚೆನ್ನೆಯರಾಡಿದವು ಬರ್ಬಡ ಚೆನ್ನೆಯ ಸಹಿತವರು ರನ್ನೆಯ ಹೊರುಮಣೆಯನ್ನು ಗದೋಲಿದೆ ಮನ್ನೆಯ ಪದಿ ನೋಡಿಲ್ಲಿ ಪಗಡೆಯನ್ನು ಚೆನ್ನೆಯರಾಡಿದರು. ನಿನ್ನ ಇಲ್ಲಿಗೆ ಸೂ ಬುರ್ದಾತನ ಎನ್ನ ಬಿರ್ಸತಿಗೆ ಆಯ್ತು ನಿಕ್ಕು ಗೊತ್ತಾಡತ್ತ ಚೆನ್ನೆ ಒಬ್ಬ ನಡೆಯನ್ನು ಬಿರ್ಸೆನ್ ತೆರೀನತ್ತ ಆಡತ್ತ ಬರ್ಪೇನ ಬರ್ಪೇನ ತಾನೆ ಈ ಒಡೆಗೆ ಅದು ಸೋತಿನಲ್ಲತ್ತ ಅಂದು ಅಂತ ಅಂಚದ ಇರ್ನ ಬೆತ್ತಡಿ ಯಾರ್ಪಣ ಯಾನ್ ಈ ಆಚ ಮನೆಯಲ್ಲ ತರಿಟ್ಟು ಮತ್ತೆ ಎನ್ನ ಬೆರಿ ಒಡೆಗೆ ಅದು ಯಾನ್ ಗೊತ್ತಾವಡತ್ತ ಈರೋಡು ಈರೋಡು ಗೊಬ್ಬಡು ಸೋತೆ ಅಂದು ಈತೆ ನೊಟ್ಟಿಗೆ ಬರ್ಪಣ ಈರೋಟ್ಟುಗು ಒಡೆ ಎಣ್ಣೆ ಇಲ್ಲಡೆ ಅಂದು ಹೋ ದೇವರೇ ಅತ್ತೆ ಎಣ್ಣೆ ಇಲ್ಲಡೆ ಬತ್ತು ತಾನೆ ಅವಳು ಪೋಯಿ ಈರ್ನ ಬೇಲೆ ಅಲ್ಪ ಯಾನ್ ಈರ್ನ ಇಲ್ಲಡು ತೋಟಕ್ಕೆ ಮರಿ ಎರಡು ನೀರು ಉಡುಪೇನ್ ಸರಿ ಭಾರಿ ಬಿಡಿಸೈತಿ ಭಾರಿ ಬಿಡಿಸೈತಿ ನಿನ್ನ ನಾಲೈಂಜು ಭಾರಿ ಬರ್ತೇವಣ್ಣು ಮಾರಾಯ್ತಿ ಈ ವಾ ಊರಿಗೆ ಕೊಂಡ್ಲ ಬದುಕುವ ಅಂದೆ ಈ ಊರ್ಗ್ಲ ಬದುಕುವ ಆ ಊರ್ಗ್ಲ ಬದುಕುವ ಓ ದೇವರೇ ಅಂಚತ್ತು ಇತ್ತ ಚೆನ್ನಡೊಂಜಿ ಗೊಬ್ಬಿನತ್ತೆ ಅಂಚತ್ತು ಮರಿ ಅಲ್ಡಿ ಅನ್ನ ತೋಟಕ್ಕೂ ನೀರು ಉಡುಪನ ಅಂದು ಅರೆಗಲ್ಡಾ ಬುಜಿ ನಾಡ್ದು ಅರೆ ದಾಯಿಗೆ ಇಂದಾ ಆ ಮನೆ ತುಂಬ ಎನ್ನ ಬೆರಿಯ ಬರ್ಪಣ ಒರ್ಚಿ ಏರಾಳ ತುಯೇರ್ ನನ್ನ ದಾನ ಎಲ್ಲ ಕತೆ ಕಟ್ಟುವೇರು ನನಂಜಿ ಗೊಬ್ಬು ಗೊಬ್ಬಡು ಪಗಡೆ ಗೊಬ್ಬುಗ ಪಗಡೆ ಅಂದು ಅಯ್ಯೋ ದೇವರೇ ಯಾನು ಒಟ್ಟಾರೆ ತಿಕ್ಕದು ಬೂರಿಯನ ಅಂತ ತಾನೆ ಒಂದೊಂದು ಆಟ ಗೆಂದಿರಂದಾಂಡ ಒಂದೊಂದು ಆಪುಜ ತಮಾರೆ ಬಲೆ ಒಂಜಿ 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 ಆಟ ಗೊಬ್ಬುಗ ಬಲೆ ಗೊಬ್ಬುಗ ಇಂದಾ ಬೊಡ್ಚಿ ಮಾರಾಯತಿ ಬೊಡ್ಚಿ ಗೊಬ್ಬುಗ ಯಾನು ಒಂಜಿ ಪೋಯ್ತಿರುವ ಏನನ್ನು ಬಿಟ್ರಲ್ಲ ಅವು ಆಪುಜಿ ಗೊಬ್ಬಡೆ ಬಲೆ ಬಲೆ ಒಟ್ಟಾರೆ ಒಂಜಿ ಮಾಯನೊಟ್ಟಿಗೆ ಒಂಜಿ ಲೆಕ್ಕ ಅದು ಪೂರ ಪೂರ ಒಂಜಿ ಪಜೆ ಬಾರ್ದೆ ಬಲೆ ಹರೆ ಹರೆ ಜಿತೆ ಹರೆ ಜಿತೆ ಹರೆ ಜಿತೆ ಜಿತೆ ಅಲ್ಲ ಈರ ಆಡು ಆಡು ನಾನು ನಾನು ಹರೆ ಜಿತೆ ಹರೆ ಜಿತೆ ಜಿತೆ ಜಿ ದಾನೆ ಎಂಚಿನ ಗೊಬ್ಬಿ ದಾನೆ ಬಾಯಂಗ ಅವನೆ ಅತ ಅಂಚತ್ತು ಬೊಕ್ಕ ಉದೇಟಂಜಿ ಗೊಬ್ಬು ಕೊಂಚ ಉಮೇದ ಬರಡುಂದಾಂಡ ಇಂಚನ ಅಂಜಿ ನಮ್ಮ ಒಡ್ಡದು ಕೊನ ಗೊಬ್ಬುಗನ ಒಡ್ಡ ಅವನೆ ಅಂದು ಒಡ್ಡ ಅವನೆ ಅತ್ ಎಂಚಿನ ಬೋಡಂಡ ಅತ್ತಿಯ ಕಣದೀಕ ನೀ ಪಣಾತಿನ ತಿಗಲ್ದ ಕಟ್ಟದಿ ಅಂಚ ಅತ್ತಿಯ ಎಂಚಿನ ಪಣದೀಪುನೆ ಎಂಚಿನ ಅಡದೀಕ car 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 ಎತ್ತು ಮಾಡಿ ಅವೇ ತುಯರ ಹಾ ಎಕ್ಕಡೆ ಕೈತಾವಳು ಕುಳ್ಳಿಯಾಲು ಕಾರ್ ದಬಿತ್ತು ಕಾರ್ ಬಾಡು ಎಂಚಿನ ಅಣದೀಪೆ ಓಲಾಂಡಲ ಈರು ಸೋತಿ ಅರಂದಾಂಡ ಈರ್ನ ಮೇಟಿತ್ತಿನ ಮಾತ ಎಂಕೊರಡು ಎನ್ನ ಮೇಟಿತ್ತಿನ ಪದ್ದೋಯಿನ ಅಡವು ದಿವೇನೆ ನಿನಡ ಎಂಚಿನ ಉಂಡು ದಿಯರೆ ನಿನಡ ಎಂಚಿನ ಉಂಡು ಎನ್ನ ಇಲ್ಲದ ಪೆಟ್ಟಿಗೆದಲೇ ತೂವಡೀರು ಆತ ಊರುಡೆತ್ತನ ಇಲ್ಲದ ಮಾತ ಎನ್ನ ಪೆಟ್ಟಿಗೆ ಉಂಡು ಅಂದ ಅಂದು ಪೆಟ್ಟಿಗೆ ಡಿಸನತ್ತು ಈರು ಸೋತರುಂಡು ಈರ್ನ ಮೇಟಿತ್ತಿನ ಪುರಗೊರಡು ಆತ ಯಾನ್ ಸೋತೆಂಡ ಯಾನೇ ಇರೇಗು ಈಯೇ ಎಂಕು ಬೊಡ್ಚಿ ಯಾನು ಸೋತೆ ಅನ್ನಡ ಅಲ್ಲ ಅಂಗೈ ಬಳೆ ಮುಂಗೈ ಸರಪೊಡಿ ಒಂದು ಮಾತ ಏನು ಕೊಟ್ಟ ದೀಪ ಕೊಡ್ಬರತ್ತ ಅಚ್ಚಡು ಬಲೆ ಗೊಬ್ಬುಗ ಬಲೆ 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 ಗಣಿಕೆಯ ಮತದಲ್ಲಿ ಬೇಡಿದ ಧ್ವನಿಯ ಸಮಯದಲ್ಲಿ ಭಜನ ಪಯಣದ ದಟ್ಟಲು ಎಣಿಕೆಯಂಗಳ ಪರಿಣಾತಂದು ಆಂಡು ಮಾರ ಅಂಡಿ ಪಾತ್ರೆಗೆ ಪಲ ತಪ್ಪುಣ ಏನು ಆಲೋಚನೆ ಇಂದು ಇತ್ತೆ ಹರೇ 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 ಓ ದೇವರೇ ಇಂದ ಮಾರೇದಿ ಪಂಡಿ ಪಾತ್ರೆಗೂ ಆ ಕಾಲುಗಳ ಪೂಜೆ ತಪ್ಪು ಏನು ಅಂತ ಆಲೋಚನೆ ಮಾಡ್ಪಡಿಸಿ ಗೊತ್ತಾಗತ್ತಂದ ಹರೇ ಜಿತೆ ಹರೇ ಅದೇ ಅಲೆ ಇತ್ತ ಆಟಲೆನ್ನ ದಾಯಿ ಒಕ್ಕ ಆಬ್ಜಾ ಕೊರಿ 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 ಇತ್ತ ಇತ್ತ ನಂಜಿ ಪಾಡು ಪಾಡು ಹರೇ ಅಲೆ ಅಲೆ ಎನ್ನ ಎನ್ನ ಜಿತೆ ಉತೆ ಪಿತೆ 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 ಇತೆನ್ನ ಕೊರ್ಲೆ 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 ಒಕ್ಕ ಆಂಡ ಈಡೆಗೆ ಪೂರ ಮುಗಿನ ಮಾಡಿದ ಆಲೋಚನೆ ಮಾಡ್ಪಡಿಸಿ ಇತ್ತೆ ಹರೇ ಹರೇನಾ ಹರೇ ಅಂಚನೆ ಇಕ್ಕಿದ್ದು ಜಿತೆ ಹರೇ ಹರೇ ಜಿತೆ ಅಲ್ಲ ಜಿತೆ ಅಲ್ಲ ಜಿತೆ ಕೊರಿ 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 ಜೋರಿ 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 ಬೊಕ್ಕ ಬೊಕ್ಕ ಎತ್ತಿನ ಅವು ಏನಲ್ಪ ಬರ್ತೀನಿ ದಾದಪ್ಪ ಮುಂಜಾನೆ ಓ ಬೇಗ ಬರೋಡಿಗೆ ಎಣ್ಣೆ ಬರ ಬರ್ತಾನಿಗೆ ಎಣ್ಣೆವರ್ರೆ ಎಣ್ಣೆವರ್ರೆ ಬರ್ತಾನೆ ಅಯ್ಯೋ ಪುಣ್ಯಾತ್ಮ ಯಾನ್ ಮೂಲು ನೋಡ್ಚಿ ಯಾನ್ ಗಗ್ಗರ ತೀರ ನನಗೆ ಬರ್ಪೇಕಲ್ವಲ್ಲ ನಾನೇ ನಾನು ಪಂಡ್ರಾಡ ಅವ ಅಣ್ಣ ಗೊಬ್ಬರನ ಗೊಬ್ಬರನ ಇತ್ತೆ ಇತ್ತೆ ಇರಿಗೆ ಇತ್ತೆ ಇತ್ತೆ ಹರೆ ಜಿತೆ ಹರೆ ಜಿತೆ ಸುಂದರಿ ಭವನ ಕೇರಳನಾಗ ಆ ಸಮಯದ ದೈವ ನೀಡೆ ಪ್ರಸಾದವ ಬೀಸರಗೊಳ್ಳುವುದು ನಡೆಯನೆ ಪೊರಟ ಜಿತೆ ಇತ್ತೆ ಹರೆ ಜಿತೆ ಹರೆ ಜಿತೆ ಅಲೆ ಹರೆ ಅಲೆ ಏನು ಏನು ಒಬ್ಬು ಅಡ್ಡೆಗೆ ಪೂರ ಸೋತೆ ನನ್ನ ಆಲೋಚನೆ ಮಾಡ್ಪಡಿಸಿ ಇತ್ತಿನ ಇತ್ತಿನ ಪದ್ಯ ಬರಬಹುದು ಒಕ್ಕೆಂಚಿನಿ ಇರೆಂಚಿನ ಬಾರಿ ನಾನೊಂದು ಆಟ ಪಾಡು ಅಂದ ಈ ಆಟೋಡು ಯಾನು ಸೋತನೇನು ಮಾತೆಲ್ಲ ಇಂಕು ಬರೋಡು ಅಂದ ಅವು ಸೋತಲು ಈ ಪೂರ ಜಿತೆ ಜಿತೆ ಹರೆ ಜಿತೆ ಹರೆ ಜಿತೆ ಹರೆ ಅಲೆ ಜಿತೆ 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 ಬಲೆ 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 ಆಬಿಜಾರಿಗೆ ಆಬಿಜಾರ ಬಲ್ಲಿ ಇಚ್ಚಿನಿ ಎಂಚಂಡಿರಿಗೆ ಒಂದು ಲಂಕಿ ಒಂದು ಒಂದು ಲಂಕಿಯಾ ನಾನು ಒಂದು ಆಟ ಪಾಡು ಮಾರೆ ನಾನು ಒಂಜಿ ಸರಿಯಾ ಒಂದೇ ಜೂ ಆಯ್ತು ಅಲೆ ಬಕ್ಕ ಇತೋ ಇತೋ ಹರೆ ಜಿತೆ ಹರೆ ಅಲೆ ಜಿತೆ ಹರೆ ಜಿತೆ ಹರೆ ಜಿತೆ ಹರೆ ದಾದಪ್ಪ ದಾದಪ್ಪ ಗಕ್ಕಡ ದೇವರ ಬರ್ತಾಂಡಿಗೆ ಬರೋಡಿಗೆ ಗಕ್ಕಡ ದೇವರ ಬರ್ತಾಂಡು ಅಯ್ಯೋ ದೇವರೇ ಎಂದು ಅವಳು ಪೋತು ಪಣಮಗ ಯಾನು ಭೂಲೆ ಗಣಗ ಬತ್ತಿ ಎತ್ತುವೆ ಒಳ್ಳೆ ಮೂಲ ಮಾಡ್ರಲ್ಲ ಮರ್ಯಾದೆ ಇರ್ತಲ್ಲ ಒಂದು ನನ್ನ ಹಿಂದೆ ಒತ್ತು ಬೇರೆ ಗೊತ್ತೀಜಿ ಒಂದು ಕಡೆತ ಆಟ ಗೊತ್ತಾಗತ್ತ ಯಾನು ಸೋತನಂಚಿನ ಸೊತ್ತುಲೆಗೆ ಐಕು ಸೇರ್ಸಾದು ಈ ಆಟೋಡಿ ಏನು ಗೆಲ್ತೇನೆ ನಾನು ಈಗ ಪೂರ ಕೊಡು ಗೊತ್ತಾಗತ್ತ ಒಂದು ಕಡೆತ ಆಟ ಒಂದು ಕಡೆದ ಆಟ ನನ್ನ ಆಟ ಎಂಕಿತ ಹರಿ ಹರೇನಾ ಎಂಕ ಹರಿ ಜಿತೆ ಹರಿ ಜಿತೆ ಹರಿ ಜಿತೆ ಹರಿ ಜಿತೆ ಹರಿ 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 ಜಿತೆ ಜಿತೆ ಹರಿ ಕೊರ್ಲೆ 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 ಇಂಚ ಲೇ ಕೊರ್ಲೆ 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 ಹಾ ಆಂಡತ ಆಟ ಆಂಡತ ಗೊಬ್ಬ ಆಂಡತ ಓ ದೇವರೇ ಗೊಬ್ಬ ಆಂಡತ ದಾದ ಮಾಡ್ಬಿಡು ಅತ್ತ ನಾನು ಗೊಬ್ಬರ ದೇವರೇ ಎಂಚ ದೀಪ ನನ್ನ ಆಟ ಮಾಡಿ ಅದು ಆಟ ಆಡುವೇನೆ ಅನ್ನ ಮಾರಾಯದಿ ಈತ ಈತನ ಯಾರಿಗೋ ಗೊಬ್ಬುಜ ಅದು ಈತನ ಒತ್ತೆ ದೀತಿಜ ದೀತಾರು ಈತಗ ನಿಕ್ಕ ಇತ್ತ ಧೈರ್ಯ ಜನ ಧೈರ್ಯ ಉಂಡಪ್ಪ ಇತ್ತೆ ಒತ್ತದಿಲ್ಲ ಇರು ಅತ್ತಿಯ ಸಾಧ್ಯ ಓಪನ ನಾನು ಇಡಗಲೆತ್ತ ಅಂದು ಇಡಲೆತ್ತ ಇದು ಅಂಚಿನಾರು ಇಂಚಿನಾರು ಅಂತ ಪಂಡತ್ತ ಇತ್ತೆ ನಿನ್ನ ನಾಲೆಗೆ ಪೆತ್ತ ಮುಟ್ಟಿದ್ದಾನೆ ಒಂಜಿ ಆಟೋಗೆ ಇತ್ತ ಏನಾರ ದಾಲ ಒತ್ತೆ ದಿಯ ದಿಕ್ಕು ಗೊಬ್ಬರ ಆಪುಜಿ ಎನ್ನ ನಾಲೆಗೆ ಪೆತ್ತ ಮುಟ್ಟಡು ಮುಟ್ಟಡು ಇತ್ತೆ ಈರ್ ಈರ್ ಗೊಬ್ಬರ ಐತಿ ಯಾನು ಎನ್ನ ಗೊಬ್ಬುಂಡು ಈರ್ ಆಡದಿಲ್ಲ ಎನ್ನ ಗೊಬ್ಬುಂಡು ಗೊಬ್ಬುಂಡು ಆಡದಿಲ್ಲ ಎಂಚ ದೀಪರ್ ಎಂಚನ ದೀಪರಿ ಅಡ ಎಂಚನ ದೀಪರಿ ಏ ನಟ್ಟು ಪರದೇಶಲ ಕಾತರಿ ಇರು ಪೂಂಜರೆ ಬುಲ್ಲೆಗೆ ದೊಡ್ಡ ಬರೋಡಿಗೆ ಎಂಚನ ಸಾಲ ಬೋರ ಭೂಲ್ ಹಾ ಸಿದ್ದು ಓ ಯಾನು ಸೋತ್ರೆ ಮಾತಂದು ಆಡ ಅವಳು ಆವನು ನೇಮ ಸೇರ್ದೆ ಜನವಾಣಿಯರು ಮಾತಾಡಲ್ಲ ಆ ಜಾಗೆಗೆ ಈ ಸ್ಥಿತಿಯನ್ನು ಪೋಪ್ಲೆ ಕಜ್ಜಿ ಐಕ್ ಒಂಜಿ ಆಟ ಒಂಜೇ ಒಂಜಿ ಆಟ ಅವು ಕಡೆ ತಾತ ಬೊಕ್ಕ ಬೇರೆ ಐಕ್ ಆಯ್ತು ಈ ಸೋತುದು ಮಾತಾ ಆ ಸೊತ್ತುಲೆಲ್ಲ ಇಂಕ ಕೊರಡು ನಿನ್ನೊಂಜಿ ಒಂಜಿ ಆಟ ಇರು ಇರು ಅಡದಿಲ್ಲ ಇರು ಪಣದಿಲ್ಲ ಅದ ಈತನಿಗೆ ದೀತಜ ಮಾರ ನನ್ನ ನನ್ನ ದೀಜಿರದಾನೆ ಅಚಡ ಗೋಪರ ಜವಳ ಪಡ್ದು ಬೇಡ ಬಾಬುಜಿ ಬಾಬುಜಿ ತಾನೆ ಬಾಬುಜಿ ಇತ್ತೆ ನಾಯಿ ಉಡುಪೆ ಇತ್ತೆ ಇತ್ತೆ ನಾಯಿ ಉಡುಪೆ ತಬೆ ಒಲ್ಲ ತುಕ್ಕ ಯಾವ ಇತ್ತೆ ಇತ್ತೆ ಉಡುಪೆ ನಾಯಿನ ಲೆಪ್ಪಡ್ಜಿ ಮಾರೆ ಲೆಪ್ಪಡ್ಜಿ ಬಾಬುಜಾರ ಏದೇವರೇ ಎಂಕ ಅರ್ಥ ಆಪುಣೆ ನಿನ್ನ ಇಲ್ಲ ಬಾಕಿಲಿಗೆ ಏರಾಯಿನೇ ಭೋಪೇನಾ ಆ ಏನಂತೂದು ಮದಪ್ಪಡು ತಪ್ಪು ನಿನ್ನ ಒತ್ತು ಬತ್ತು ಪೊಗ್ಗಿನ ಎನ್ನ ತಪ್ಪು ಅನ್ನಂಗೆ ಇತ್ತ ಅಂತ ಅವಳು ಮಲ್ಲೆತ್ತು ನಿಕ್ಕ ದೇವರೇ ಪಡಿ ಕೊಡುವೆರು ಬರ್ಪೆ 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 ಅತ್ತ ಇದು ತೂನಾಗ ಒಂಜಿ ನಮ್ಮನೆ ಶಿರ್ಸಿದ ಮಾರಿಯಮ್ಮಲಕ್ಕೆ ತೋಜ್ಜೇನು ಎಂಚಿನಿ ಒಂಜಿ ಈ ದೇವ ಪೂಜೆ ಈತ್ವಾದ ತಿಕ್ಕಂಡು ಆರನ್ ಈ ತೋರ್ತು ಉಂತಾಯಿನೆಕ್ ನಮ್ಮ ನಂದರಸಲು ಕೊರ್ಪು ಜರ ತೂಕ ಆರ ನಿರೀಕ್ಷಣೆ ಪೇನೆ ಮಾಯನೆ ನಿಂಗೆ ಮಾಯಗ ಪೂರ ತೆರೆಯುತ್ತಿರೋ ಸಂಗತಿ ಎಂಗಲ ಪೂರ್ವರಿಗೆ ವಾಲಿಗೆ ನಿಂಗೆ ನೇಮ ಕೊಡ್ತಾರೆ ಗೊತ್ತುಜ್ಜಿ ಎಂಗಲ ಮಕ್ಕಳ ಆಟಿಕೆ ಸಂಸಾರ ಎಂಗಲೇ ತೆರಿನಲ್ಕ ಎಂಗುಳು ಪೂರ ಏರ್ಪಾಡು ಮಾಡ್ತಾ ಕೆತ್ತಿದ್ದು ಬಂಡಡಾಡು ದರ್ತಿ ತಾರಡಾಡು ಬಣೆವನಾಡು ಏರಿ ದೊಂಪಡಾಡು ವಿಷಗಳಿಗೆ ಎತ್ತಿನಾಡು ವಿಷಗಳಿಗೆ ತಪ್ಪಾದು ಅಮೃತ ಪದಿನಾಜಿಗಳಿಗೆ ಪದಿಪೂರ್ಣ ಬರಡು ನಮಸ್ಕಾರ. ಮಾತೆರ್ಲ ಬತ್ತದೇರತ್ತೆ ಮಾತೆರ್ಲ ಬತ್ತು ಸೇರಂದೇರು ಪತ್ತು ಊರ್ದಕ್ಲಿ ನೀವು ಒಂಜಿ ಒಟ್ಟುಗಾದಿ ನೀವು ಮಾತಾ ಸೇರ್ದಾರೆ ಸಂತೋಷ ಸಂತೋಷ ಅನ್ರಿ. ಈ ಬರ್ತಗು ಮಾಂತೇರ್ಲ ನಾನು ಮಾಯಡಿತ್ರೆ ನನ್ನ ಕಾಯಕ ತರ್ಪುಡ ಅದು ಉಂಡು ಮಲ್ತೊಂಡಾರು ಭಕ್ತಿ ಲೇಪುಡ ಉಂಡಾರು ದಾದ ವಿಷಯ ಅಂದು ಗೊತ್ತಾತಜಿ. ಕುರಿಕಾರನಾಗಲು ಮಾತಾ ಬೈದೇರೆ ಕುರಿಕಾರನಾಗಲು ಪೂರ ಬೈದೇರು ಬರ್ಪಿನಾಗಲು ಪೂರ ಬೈದಾರು. ಮಾಯನೇ ನಿನ್ನ ಮಾಯಾ ದೃಷ್ಟಿ ಜಗರ ಚರ್ಮ ದೃಷ್ಟಿ ಆನೆಂತೂಪ ಬೈಯಡಂತೂಪ ಎಲ್ಲಂತೂಪ ಎಲ್ಲಂದ ಒಂದೂಪ ನಿನ್ನಂಚ ಮಾಯಾ ದೃಷ್ಟಿ ಪೂರಲ ತೂವಂದುತ್ತಿಲ್ಲ ಹೆಚ್ಚು ಕಡಿಮೆ ಆತನ ಸುಧಾರ್ತದೆ. ಇದರಲ್ಲಿ ಎಡ್ಡೆಂತಿನ ಮೂಲ್ಯ ಕೊರಡು ಬಂದು ಕೇಳಂದ ಮಾಯೋಡ ಇರ್ನ ಮೋಸನೇ ಗುರಿಕಾರನಾಗಲು ಪೂರ ಬತ್ತದೇರ್ನ ಪಂಡಾರು ಮಾಯಗು ಸೂಕ್ಷ್ಮತೇನೆ ಎಂಕ ತೆರಿಪ ಒಂದುಲ್ಲಾರ ಇರು ಪಾಂತೆರ್ಲ ಬತ್ತದರಿಂದ ಪಂಡರತ್ತ ಒಲ್ಲೇರಿ ಏಳಾಡ ಗುರಿಕಾರರು ಒಲ್ಲೇರಿ ಬರುವರು ಬರ್ಪೇರು ಬರ್ಪೇರು ಪಂತೆರತ್ತ ಬರೋಡು ಬರುವಡು ಇತ್ತ ಬರುವರು ಒಲ್ಲೇರಿ ಇತ್ತ ಬರುವರು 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 ಬರುವರು. ತಾನೇ ತರೆ ತಗ್ಗಾಲ್ತಾರೆ ಮಾಯಲೆಪ್ಪುನಗ ಬರಡುಂದಲ್ಲ ಈರೆಗೆ ನೆನಪಿಜ್ಜತೆ. ಕಷ್ಟದ ಕಾಲೋಡು ಈರೆಗೆ ರಕ್ಷಣೆ ಗುರ್ನಯ್ಯಾನು ಲಡಾಯಿದ ಕಲಟು ಜುಮಾದಿ ಈ ಪೊರ್ತುಗೆ ನನ್ನ ಮಿತ್ತದೇರ್ತಂದಂಡ ನಿನ್ನ ಜೀವಮಾನ ನಂಬು ಬ್ಯಾಂದು ಪಂಡದಿತ್ತಾರೆ. ಆ ಪೊರ್ತುಗು ತೋಜಂದಿನ ಕೈ ಕೊರ್ದು ಈರನ್ನು ಮಿತ್ತದೇರ್ತೆ ಅಪಗ ಈರೆಗೆ ನಂಬಿಕೆ ಇತ್ತಿನ ಅಪಗ ಈ ಜುಮಾದಿ ಬೋಡಣ್ಣ ಹಿಡ್ದು ಬುಕ್ಕ ಈರೆಗೆ ಬಡ್ಚಾತೆ. ಜುಮಾದಿನ ಗಗ್ಗರದ ಶಬ್ದೊಡ್ದಲ ಈರೆಗು ಸೂಳೆ ಸಿದ್ದುನ ಕಾಯಿದೆ ಶಬ್ದ ಪೊರ್ಲುಗೆ ನಂಗತೆ. ಮಲ್ಲೆತ್ತು ಮಲ್ಲೆತ್ತು ಜೋಕುಲು ಅಪ್ಪೆನ ಮರತ್ತಿಂದಲ್ಲ ಅಪ್ಪೆ ಜೋಕುಲೇನು ಮರಪುಣ ಪಲ್ಲೆಗೆ ತಪ್ಪಾಪಿನ ಸಹಜ ತಿದ್ದುಪಡಿ ಮಲ್ಪುಣ ಮಾಯನೆ ಮಾತೆರ್ಲ ಸೇರ್ದಾರು ಗುರಿಕಾರ್ರೆ ಅಂದು ಪೊರ್ತುಗು ಸರಿಯಾದ ಅತ್ತಂಡಲ್ಲ ತಡಾದಂಡಲ್ಲ ಈ ಪೊರ್ತುಗು ಪೂಂಜೆ ಎತ್ತಿರತ್ತೆ ಎತ್ತಿರತ್ತ ಮೇರೆಗೆ ಸ್ವರ್ಗದ ಬೂಲ್ಯ ಕೊರಡ ನರಕದ ಬೂಲ್ಯ ಕೊರಡ ಎಂಚಿನ ಒಂದು ಏ ತೀರ್ಮಾನ ಮಲ್ತವನಿಗೆ ಮಾಯಗಾರ ನಡತ್ರಂಜಿನ ವಿಚಾರ ಎಂಚಿನ ಮಾಯಡು ಪೂರ ತೆರಿಯೊನ್ನೇ ಎಂಚನೆ ಇಪ್ಪಡು ಎಂಕ್ ನರಕದ ಬೂಲ್ಯ ಬತ್ತು ನಾನು ಏತ್ರ ಸಮಯ ಬದುಕೊಂಡು ಬರ್ಬ ಆಶೆ ಜಿ ಸ್ವರ್ಗದ ಬೂಲ್ಯನೇ ಕೊರಲ ಸ್ವರ್ಗದ ಬೂಲ್ಯ ಕೊರಡಿಗೆತ್ತ ಗುರಿಕಾರ್ರೆ ಮಾತೆರಡಲ್ಲ ಕೇಂಡೊಂದುಲ್ಲೆ ಸ್ವರ್ಗದ ಬೂಲ್ಯ ಕೊರ್ಪೆ ಸ್ವರ್ಗದ ಬೂಲ್ಯ ಕೊರ್ಪೆ ಸ್ವರ್ಗದ ಬೂಲ್ಯ ಕೊರ್ಪೆ. ಈ ಪೂರ್ಣ ಕೀರ್ತಿ ಈ ಕೇರಳ ಸೀಮೆಗೆ ಸೀಮಿತ ತುಳುನಾಡು ಈ ಕೇರಳ ಸೀಮೆಗೆ ಸೇರ್ಸವೋಡು ಒಂದು ಇಂಚ ಆಲೋಚನೆ ಮಂತ್ರದ ಬಿದಾಡುನ್ನಾಡು ಆಂಡ ಈಗಲ ಕೊಂಚ ಅಡ್ಡಿ ಉಂಡು ತುಳುನಾಡು ಅಂಕದಾಗಲೊಟ್ಟು ಬಿಂಕಡ ಮೇರೆ ತಂಕದಾಯಿ ಆ ಬಂಟೆ ದೇವ ಪೂಂಜೆ ಉಳ್ಳೆಗೆ ದೇವ ಪೂಂಜೆ ಥಿನೇಟ ಎಂದರೆ ಸಾಧ್ಯ ಇಜ್ಜಿ ಐಕು ಎರಳೆತ್ತ ಬಣ್ಣಂಚಿನ ಪಾತ್ರ ಚಾತುಕುಟಿ ನೀ ಮಂತ್ರವಾದಿ ನಿನ್ನ ಮಂತ್ರವಾದ ಮುಖೇನವಾದ ಆ ದೇವ ಪುಂಜನ ಮುಗಿಪಡುವುದು ಅಂತಾರೆ ಐಕ ಮಾಡಿದ ಅರಸನ ಪಾತ್ರ ಕಲೆ ವಿತಾರ್ದವಂತದೆ ತಡ ಮಾಡ್ಕೊಂಡಾಯ್ ನಾಡೊಂದು ಲಡಾಯಿದಗಳಕ್ಕೆ ಓಡು ಮಂಡದು ನಂದಾವರದು ಹೇಳಿಕೆ ಬೈದನು ನೀಲೇಶ್ವರದ ಅರಸು ದಂಡದೆ ತಂದು ಬತ್ತದೆಗೆ ತುಳುನಾಡುವ ತೊಳು ಬಂಡದು ಆವಡು ತುಳುನಾಡದ ಮಾನ ಮರ್ಯಾದಿನ ಒರಿಪೋಡಾಯಿನೋ ಎನ್ನ ಕರ್ತವ್ಯ ಬಂಡದು ಬತ್ತರಂಚಿನ ಭಗವಾನ ಪಿರವೆ ಪೆರಿ ಬತ್ತಬೆ ಅತ್ತನಗಳನ್ನ ತರೆನಗಾಡ್ತ ಪ್ರಂಚಿನ ಪಾತೆರನ್ನು ಕೊರದು ಲಡಾಯ್ದ ಕಳಕ್ಕೆ ಬಂಡದ ಬಿದಾಡಿಯೆ ಲಡಾಯ್ದ ಕಳಕ್ಕೆ ಪೋಪುರಂಚಿನ ಸಂದರ್ಭಡು ಎನ್ನ ಹಿರಿಯಾಗಲ ಕಾಲೊಳದಿಂಚಿ ನಂಬೊಂದು ಬತ್ತನಂಚಿನ ಜೂಮಾವಧಿ ಬಂಟೇರು ಅಂಚಿನ ಜೂಮಾವಧಿ ಬಂಟೇರು ಆ ಉಜ್ಜಾಲಿಗೆ ಒಂಜಿ ದೀಪ ಬೊತ್ತಾದ ದೀದು ಐದು ಬೊಕ್ಕ ಪಿದಾರ್ದ ಪೋಪುಣ ಎನ್ನ ಕರ್ತವ್ಯ ತುಕ ದೀಪ ಬೊತ್ತ ದೀಪ ನಂದಿದೆ ಮಮ ದೀಪವಿಂದಿಗೆ ನಂದಿತೆ ದೇವರೇ ಮಮ ದೀಪವಿಂದಿಗೆ ಕಂದಿದೆ ಜುಮಾದಿಯ ಸತ್ಯದೇ ಆ ಜುಮಾದಿನ ಕಂದಿತೆ ಜುಮಾದಿಯ ಸತ್ಯತೆ ಸಂದಿತೆ ಮಾತುಳನ ಕರುಣಗಳು ಸಂಧಿತೆ ಎನ್ನ ಮಾಮಣ್ಣನ ಮಾತುಳನ ಕರುಣಗಳೆಂಬಿನಾಗಿನು ಸಂದನೈ ಮಮತಾದ ಪಿಂದಕ್ಕೆ ಇಂದು ಪೊಂದಿದಳವು ಕಂತಿದನು ಮಾತುಲನು ಸಹಿತಲೇ ಅಂತ್ಯತನಗಾಯ್ತು ಎಲ್ಲ ಬಾಲಿಗೆ ಅಂತ್ಯ ತನಗಾಯಿತು ನಂದಿತೆ ಮಮ ದೀಪವಿಂದಿಗೆ ಕಂದಿದೆ ಜುಮಾದಿಯ ಸತ್ಯತೆ ಸಂದಿದೆ ಮಾತುಳನ ಕರುಣಗಳು ಸಂದಿತೆ ಆ ಲಡಾಯಿದಗಳಕ್ಕೆ ಬಿದಾಡು ಬಂಡದು ಜುಮಾದಿ వంటి పొరలు దుకాందు ಮಂಚಮದ ಎದುರುಡು ದೀಪನು ಪೊತ್ತಾಯನಾಡ ಯಾನು ಪೊತ್ತಾಯಿನಂಚಿನ ಆ ನಂದ ದೀಪ ಒರಡ್ದೊರನೆ ತೆಕ್ಕದು ಹೋಯ್ತು ಜೂಮಾದಿ వంటರಿಗೆ ಪೊತ್ತಾಯಿನ ನಂದಾದೀಪ ತೆಕ್ಕನು ಬಂಡದೆ ಅರ್ಥದಾದ ಲಡಾಯ್ದ ಕಳಕ್ಕೆ ಪೋನಾಗ ಜಯಸಿರಿನಿ ಅನ್ನ ಬಾಲಿಗೆ ಒದಗಿ ಸಾಧುಕೊರಲಾ ಬಂಡದು ಯಾನ ಕೈ ಮುಗಿಯೋಡದು ಬತ್ತನೆ ಅಂಚಂದನ ಇಂದು ನಂದಾದೀಪ ತೆಕ್ಕಿನ ಎತ್ತು ಎನ್ನ ಉಡಲದ ದೀಪನೇ ತೆಕ್ಕದು ಪೋಯ್ತರು ಎಂಕ್ ಇತ್ತೆ ಅರ್ಥ ಒಂದುಂಡು ದಾಯಗಿಂಚಾಂಡು ಒಂಜಿ ಪೊರ್ತುಡು ಎನ್ನ ಎನ್ನ ಜನ್ಮಕುರು ನಂಚಿನ ಎನ್ನ ಅಮ್ಮೇರು ಎನ್ನ ಎಲ್ಲಿಯ ಪ್ರಾಯುಡೇ ನನ್ನ ಬುಡುದು ದೂರ ಅದು ಪೋಯ್ತಿರಿಯರು ಪೆದಿ ಅಪ್ಪೆ ಇತ್ತಾರೆ ರಚ್ಚನೆ ಕೊರಿಯರು ಬಂದು ಒಂಜಿ ಆತ್ಮ ಸಮಾಧಾನ ಎಂಕಿತ್ತನೆಂದ ಆರ್ಲಾ ಈ ಸಂದರ್ಭಡು ಏನನ್ನು ಬುಡುದು ಆಲೋಕನು ಸೇರೊಂಡೇರು ಎಂಕ ಬುದ್ಧಿನ ಕಲ್ಪ ನನ್ನ ಮಾಮಣ್ಣ ಇತ್ತಾರೆ ಕಾಂತಣ್ಣ ಅಧಿಕಾರಲು ಆರ್ಲ ಸೈತ್ಯರು ಪನ್ಪುನಂಚಿನ ಆ ವಿಚಾರನು ತಿರಿಯೊನ್ನಯ್ಯಾನು ಅಂಚನರ ಬುದ್ಧಿಗಲ್ಪಾಯಿನಂಚಿನ ಮಾಮಣ್ಣೆ ಪೋಯೇರು ಜನ್ಮಗುರುನಂಚಿನ ಅಮ್ಮೆರು ಪೋಯೇರು ಪೆತ್ತಿನಂಚಿನ ಅಪ್ಪೆರುಗಳೇ ಒಂಡೆ ಏರು ಪೋಣಲ ಮಲ್ಲೆತ್ತು எனக்கு ರಚನೆ ಗುರುಪುನಗ್ಲ ಆ ಜುಮಾದಿ వంటేరు ಪಂಚಿನ ಒಂಜಿ ಭರವಸೆ ಎಂಕಿತ್ತನು ಆಂಡ ಇನಿಕಾನಗ ಜುಮಾದಿ వంటేರ್ಲಾ ಎನ್ನ ಕೈ ಬಿಡ್ರಿಯೇರ ಆವಡು ಮಲ್ಲೆತ್ತು ನರಮನೆಯ ದೇಹ ಸ್ಥಿರತ್ತು ಸೈತಿನಲ್ಲ ಆಯ್ ಮಲ್ತನಂಚಿನ ಎಡ್ಡೆಪುರ ಆ ಒಂಜಿ ಬೇಳೆ ಅವು ಶಾಶ್ವತವಾದ ನರಮನೆಯ ಬಾಯಿಡು ಒರಿದು ಬತ್ತನೆಂದ ಅವೇ ಮಲ್ಲ ಸಂಪತ್ತುಗೊಂಡದು ತೆರಿಯೊನ್ನೆಯಾನು ಅಳಿಯುವುದೇ ಕಾಯ ಉಳಿಯುವುದು ಕೀರ್ತಿ ಮಲ್ಲೆತ್ತು ಜೋಮಾದಿ ಬಂಟೇರ್ನ ಅನುಗ್ರಹ ಅವು ಎನ್ನ ಪಾಲು ಉಂಡು ಪಂಚಿನ ಭರವಸೆನೇನು ಮನಸ್ಸಿಗೆ ರೇತೊಂಡೆ ತೆಕ್ಕಿನಂಚಿನ ಆ ದೀಪ ಪಿರ ಪೊತ್ತಾದ ದೀಪ ಜೋಮಾದಿ ಬಂಟೆ ಕೈ ಮುಗಿಯೇ ನಾನು ತಡಮಲ್ಪುಣೆತ್ತು ಆಯ್ನಾತ ಬೇಕ ನಡೆಯದ ಕಳಕಬೋಡು ಜೂಮಾದಿ ಬಂಟೆ ನಿಗ್ಲೇ ರಕ್ಷಣೆ ಮಲ್ಪು ನಿಗ್ಲೇ ರಕ್ಷಣೆ ಮಲ್ಪು. ಮತ್ತೆ ಬತ್ತು ಬತ್ತು ಎತ್ತರಂಚಿನ ಜಾಗೆ ಒಂದು ಸೋಮೇಶ್ವರ ಒಳ್ಳೆ ತೂಳೆ ದೇವಸ್ಥಾನ ತೋಜೊಂದುಂಡು ಎನ್ನ ಜೊತೆ ಬಚ್ಚಿದುಲ್ಲೇರು ಇತ್ತರಂಗೆ ಮಾತೆಲ್ಲ ಉಲ್ಲಾಸ ಹೊಡಿತಾರೆ ಆ ಸೂರ್ಯ ದೇವರು ಪಟ್ಟು ಈ ಕಡಲಿಗೆ ಹೋತು ಮುರುಕಿ ಬೆಟ್ಟಿಗೆ ಮಾತೆರೆಗಳ ಬಚ್ಚಲು ಗೊತ್ತಾಂಡು ವಿಶ್ರಾಂತಿ ಪಡೆಯೋಡು ಪಂಚಿನ ಆಸೆ ಅಗಲ ಮನಸ್ಸುಂಡು ಒಂದು ತೆರಿಯೊಂಡೆ ಅಗಲಿಂದತ್ತು ಬಚ್ಚಲು ಎನ್ನ ಶರ್ರೋಡ್ಲಾ ಉಂಡು ಅಂಚಂದನ ಈ ರಾತ್ರಿದ ಹೊರತು ವಿಶ್ರಾಂತಿ ಪಡೆದು ಎಲ್ಲೆ ಪುಳ್ಯಗಾಂಡೆ ವಾ ಭಗವಾನಿಯ ಬರಡು ಪತ್ನಾರ ತಾರೆ ಕರ್ತದೆ ಕೊರಿ ಪಾತೆರನು ಒರಿತನೋಡು ಪಂಚಿನ ಭರವಸೆಯನ್ನು ಅದ್ಭುತ ಅಂಚನ ವಿಶ್ರಾಂತಿ ಪಡೆಪುರೆಂದಲ್ಲ ಓಲು ಓಲು ಅವರು ವಿಶ್ರಾಂತಿ ಪಡೆಪುರೆತ್ತು ಅಲೇ ಸೋಮನಾಥನ ಸನ್ನಿಧಿಡೆ ಇನಿತ ರಾತ್ರಿ ನೊಂಜಿ ಕಳೆದು ಎಲ್ಲ ಪುಳ್ಯ ಕಾಂಡೆ ಆ ಉದಿಪುನ ಸೂರ್ಯ ದೇವರೇ ಎನ್ನ ಭಾಗ್ಯೋದಯನು ಈ ತುಳುನಾಡು ತೀರ್ಥ ಪತ್ತಾಡಿ ಬಂದು ಪ್ರಾರ್ಥನೆ ಮಂತೊಂದು ಈ ದೇವಸ್ಥಾನದ ಬಾಕಿದಾರಗಳಿಗೆ ಜಿಪ್ಪು ಎತ್ತ ಸ್ವಾಮಿ ಕೆಲವರು ಅಂಚಿಂಚಿ ಭೋಂದುಲ್ಲೇರು, ಕೆಲವರು ಕುಲೊಂದುಲ್ಲೇರು, ಕೆಲವರು ನಿದ್ರೆ ಮಲ್ತೊಂದುಲ್ಲೇರು, ಮೊಕ್ಕಳೆಗಲ ತೆರಿಯರವಲ್ಲಿ ಇಂಗಲ ಗೊತ್ತವರವಲ್ಲಿ ಎಂಚ ಕೆರ್ಪುನಿ. ಹಾ ಯಾನು ಮಂತ್ರವಾದಿಯೇ ಎನ್ನ ಮಂತ್ರದ ಮುಖೇನವಾದೆ ಎಡತ್ರಂಚ ಬಸ್ಪನು ಮೊಕ್ಕಳ ಮಿತ್ತ ಕರಿಪರವಲ್ಲಿ ತಾರೆ ನೀರು ತಂಡತ್ತ ಈ ತರಕ್ಕೆ ಒಂದೇ ಪೆಟ್ಟು ತಾರೆ ಕರ್ತದೆ ತೆಲಿಪುಣಿ ತಾರೆ ತುಂಡಾದ ಬೊರ್ದುಂಡು ಅಲ್ಪರ್ದುಲ ತೆಲಿತೊಂದುಂಡು ಒಂದು ವಿಚಿತ್ರ ಮುಲ್ಪಲ ದೇವ ಪುಂಜನ ಪ್ರತಾಪನ ಎಂಕು ತೋಜಾದ ಕೊರತೆ ಸರಿ ಇಂಚೆನೆ ಬುಡಿಯರವಲ್ಲಿ ಒಂಜಿ ಗಂಧ ಚಂದನದ ಪೆಟ್ಟಿಗೆ ಮಲ್ಪುಣಿ ಆ ಪೆಟ್ಟಿಗೆ ಮೇಲೆ ತಲೆಯನ್ನು ಪಾಡ್ನಿ ತೋಜಿನಂಚಿನ ಈ ಸೋಮೇಶ್ವರದ ಸಮುದ್ರ ಉಂಟು ಅಡಿಗೆ ಬಾರ್ದು ಬಿಡ್ತೆ. ಎನ್ನ ಅರಸುಲೇಕುರಂಜ ಪಾತ್ರ ಪಾತ್ರನ ಒರಿತೊಂಡೆ ಈ ತುಳುನಾಡು ಎಂಗ್ಲೆ ತಿಕ್ಕೊಂಡು ದೇವಡು ದೇವ ಪೂಂಜೆ ಸಹಿತದ ಆಂಡು ಆಂಡಲು ದೇವ ಪೂಂಜೆ ಪ್ರತಾಪಡು ಮೇರೆ ಇಮ್ಮೆನ ಪುದರು ಶಾಶ್ವತವಾದ ಒರಿಪಡು ಅಡ ಯಾನು ಮೂಲೆ ಪರಬಲ್ಲಿ ಎನ್ನ ಊರುಂಡು ನೀಲೇಶ್ವರ ಪಾಪೆದುಕಂ ಧರೆಯುಳು ಬೆದರೋಂದ ಒಂದು ಧರ್ಮಸ್ಥಳದಲ್ಲಿ ಧರೆಯುಳು ಬೆದರೋಂದ ಒಂದು ಧರ್ಮಸ್ಥಳದಲ್ಲಿ ಸ್ಥಿರವಾಗಿ ಜಲ ಸೇರುವ ಶ್ರೀ ಮಂಜುನಾಥಗೆ.